ಸಾಮವೇದಾಯ ಸ್ವಾಹ. ತಿರ್ತು ಬರಲೆ ಬಲ ತೆಗಿಟ್ ಬತ್ತಲೆ ಅರೆ ಕೊರ್ಲೆ ಕೈದಕ್ಕೆ ತಿರ್ತು ಬಿಡ್ಲೆ ಅಮ್ಮ. ಓಂ ಋಗ್ವೇದಾಯ ಸ್ವಾಹ. ಓಂ ಯಜುರ್ವೇ ಮೂಸರ್ತಿ ಯಜುರ್ವೇ ಮೂಸರ್ತಿ ಗೊತ್ತ ನೋಡು. ಓಂ ಸಾಮವೇದಾಯ ಸ್ವಾಹ. ನಾಲ್ಕು ಸರ್ತಿ ತಿರ್ತು ಬಿಡೋಣ. ಕೇಶವಾಯ ನಮಃ, ನಾರಾಯಣಾಯ ನಮಃ, ಮಾಧವಾಯ ನಮಃ, ಗೋವಿಂದಾಯ ನಮಃ, ವಿಷ್ಣವೇ ನಮಃ, ಮಧುಸೂದನಾಯ ನಮಃ, ವಾಮನಾಯ ನಮಃ, ಶ್ರೀಧರಾಯ ನಮಃ, ಋಷಿಕೇಶವಾಯ ನಮಃ, ದಾಮೋದರಾಯ ನಮಃ, ಶಂಕರ್ಷಣಾಯ ನಮಃ, ವಾಸುದೇವಾಯ ನಮಃ, ಪ್ರದ್ಯುಮ್ನಾಯ ನಮಃ, ಅನಿರುದ್ಧಮಾಯ ನಮಃ, ಪುರುಷೋತ್ತಮಾಯ ನಮಃ, ಅಧೋಕ್ಷಾಯ ನಮಃ, ನಾರಸಿಂಹಾಯ ನಮಃ, ಅಚ್ಯುತಾಯ ನಮಃ, ಉಪೇಂದ್ರಾಯ ನಮಃ, ಶ್ರೀಕೃಷ್ಣಾಯ ನಮಃ ನಮಃ. ಮಂಡೆ ಪೂಜಿತರಮ್ಮ ಉಂಡತ್ತ. ಅಕ್ಷತೆ ಬಲತ ಕಾರ್ದ ಮಿತ್ತ ಇಂಚ ಇರ್ಲಕ್ಕ ಇಲ್ಲಮ್ಮ. ಓಂ ಓಂ ಭೂರ್ಭುವಸ್ವಃ ಸಮಸ್ತಕ್ಷೇದ್ವಾರ ಛಾಯಾಪುತ್ರ ಶನೀಶ್ವರಾದೇವತಾ ಪ್ರೀತ್ಯರ್ಥೆ ಪವಿತ್ರ ಪವಿತ್ರೋ ವಾ ಧ್ರುವಾಸ್ತಾಂ ಗತೋಪಿ ವಾಯುಸ್ವರೇತ. ಪುಂಡರೀಕಾಕ್ಷಂ ಸ ಬಹಭ್ಯಾಂತರಶುಚಿಃ ಮಾನಸಂ ವಾಚಿತಂ ಕರ್ಮಣಾಂ ಸೋಪಾರ್ಚಿತಂ ಶ್ರೀರಾಮಸ್ಮರಣೇನೈವಾಹ ಯಪೋ ಅತಿನಃ ಸಂಶಯಃ ಶ್ರೀರಾಮ ರಾಮಾತಿಥಿ ವಿಷ್ಣುಃ ತತವಾರೋ ನಕ್ಷತ್ರೇವ ಚ ಯೋಗಶ್ಚ ಕರಣಂ ಚೈವ ಸರ್ವಂ ವಿಷ್ಣುಮಯಂ ಗೋವಿಂದ ಗೋವಿಂದ ಆದ್ಯಸ್ತ್ರೀ ಭಗವತ ವಿಷ್ಣುರ್ಜ್ಞಾಯ ವರ್ತಮಾನೆ ಕ್ರೋಧೀ ನಾಮ ಸಂವತ್ಸರೇ ಉತ್ತರ ಆಯನೇ. ಶುಭ ಪುಣ್ಯತಿಥೋ ಉತ್ತರಾಶಾ ನಕ್ಷತ್ರೇ ಕುಜವಾಸರೇ ನಕ್ಷತ್ರೇವ ಗುಣವಿಷ್ಟಾಯ ಶುಮೃತಃ ಪುಣ್ಯಃ ಕಾಲೇ ಗ್ರಾಮದೇವತಾ ಸನ್ನಿಧೋ ತಲದೇವತಾ ಸನ್ನಿಧೋ ಇಷ್ಟದೇವತಾ ಸನ್ನಿಧೋಹಂ ಬ್ರಹ್ಮಶ್ರೀ ನಾರಾಯಣ ಗುರುದೇವತಾ ಸಾನ್ನಿಧ್ಯ ಮಧ್ಯೆ ಛಾಯಾಪುತ್ರ ಶನೀಶ್ವರ ದೇವತಾ ಪರಿಪೂರ್ಣ ಅನುಗ್ರಹ ಪರಪ್ರಾಪ್ತ್ಯರ್ಥೆ. ಮಮ ಪಲ್ಲೆ ಇನ್ನು ನಕ್ಷತ್ರ ರೇವತಿ ನಕ್ಷತ್ರ ಸರಿಯತ್ತ ರೇವತಿ ನಕ್ಷತ್ರ ಮೀನರಾಶೋ ಜಾತಸ್ಯ ಪುದರ್ ರಾಕೇ ಜನ್ಮನ ನಾಮಸ್ಯ ತಸ್ಯ ಧರ್ಮಪತ್ನ್ಯಾಃ ನಕ್ಷತ್ರ ಭರಣೇ ನಕ್ಷತ್ರಃ ಮೇಷರಾಶೋ ಜಾತಾಯಾಃ ಪುದರ್ ರಕ್ಷಿತ ರಕ್ಷಿತಾ ಜನ್ಮ ನಾಮ್ನ್ಯಾಃ ಜೋಕುಳುಂಡ ಆನಪೊಣ್ಣ ತಸ್ಯ ಸುಪುತ್ರ್ಯಾಃ ನಕ್ಷತ್ರ ನಕ್ಷತ್ರ ರೋಹಿಣಿ ನಕ್ಷತ್ರಃ ವೃಷಭರಾಶೋ ಜಾತಾಯಾಃ ಪುದರ್ ವೃದ್ಧಿ ವೃದ್ಧಿ ಜನ್ಮ ನಾಮ್ನ್ಯಾಃ ಮಕಮಾತ್ ಜನತೆಲ್ಲ ಪೂಜಾ ಸಂಕಲ್ಪಿತ ಸರ್ವಭಕ್ತತ್ಯಃ ಸಕಲ ಕಾಮನ ಸಿದ್ಧ್ಯರ್ಥಃ ಸಮಸ್ತಃ ಶನಿಗ್ರಹಚಾರ ದೋಷ ನಿವಾರಣಾರ್ಥೆ ಪೂಜಾ ಸಂಕಲ್ಪಿತಮಾನತ್ಯಮಾನ್ಯಾಃ ಪೂಜಾ ಸಂಕಲ್ಪಿತ ಸರ್ವಭಕ್ತತ್ಯಃ ಸಕಲ ಕಾಮಸಿದ್ಧ್ಯರ್ಥಃ ಧರ್ಮ ಅರ್ಥ ಕಾಮೋಕ್ಷ ಚತುರ್ವಿಧ ಪುಣ್ಯ ಪುರುಷಾದ್ಯರ್ಥೆ ಕ್ಷೇಮಸ್ಥೈರ್ಯಾಯುರಾರೋಗ್ಯ ಐಶ್ವರ್ಯ ವೃದ್ಧ್ಯರ್ಥೆ ಅನಂತನಂತಹ ಪುಣ್ಯ ಪ್ರಾಪ್ತ್ಯರ್ಥೆ ಆಧ್ಯಾತ್ಮಿಕ ಆದಿಭೌತಿಕ ಆದಿದೈವಿಕ ತಾಪತ್ರ ದೋಷ ನಿವಾರಣಾರ್ಥೆ ಛಾಯಾಪುತ್ರ ಶನೀಶ್ವರ ದೇವತಾ ಪರಿಪೂರ್ಣ ಅನುಗ್ರಹ ಪ್ರಾಪ್ತ್ಯರ್ಥೆ ಛಾಯಾಪುತ್ರ ಶನೀಶ್ವರ ದೇವತಾ ಪ್ರೀತ್ಯರ್ಥೆ ಶನೈಶ್ವರ ದೇವತಾ ಕಲ್ಪೋಕ್ತ ಪೂಜಾ ಕರ್ಮಂ ಆಚಾರ್ಯ ಮುಖಾಂತರೇನ ಅಹಂಕರಿಷ್ಯೆ. ಬಲತೈಕ್ ಬಡಲೆ ಮುಸ್ಸರ್ತಿ ನೀರು ಬಡಲೆಮ್ಮ. ಅವು ಅರಿಯೋಣಕ್ಕೆ ಬಿಟ್ಟೋಡು. ಅಪಸರ್ಪಂತು ದೇಭೂತ ವಿಘ್ನಕರ್ತಾರಸ್ತಿ ಗಚ್ಚಂತು ಶಿವಾಜ್ಯ ನಮಚಕ್ರಾಯ ಸ್ವಾಹ. ದಿಶೋ ಬದ್ನಾಮಿ ಆಗಮರ್ಥಂತು ದೇವಾನಾಂ ಗಮನಾರ್ಥಂತು ರಕ್ಷಸಾಂ ಗುರುವೇ ಘಂಟಾಹಾರಂ ದೇವತಾ ವಹನಾಲಕ್ಷ್ಯನಂ ಗುರುಭ್ಯೋ ನಮಃ. ಗುರೋ ಬ್ರಹ್ಮ ಗುರೋ ವಿಷ್ಣು ಗುರುದೈವೋ ಮಹೇಶ್ವರಃ ಗುರುಃ ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. ಓಂ ಶಿವಗಿರಿಶಿಖರಾಗ್ರದಿವದ್ಮಾಸನಸ್ಥಂ ವರದಮಭಯಸ್ಥಂ ಪಾಪವಿಧ್ವಂಸಬಾಧಂ ಸುಜನಕರಸೇವ್ಯಂ ಚಾರುಕಾರುಣ್ಯನೇತ್ರಂ ಕಲಿಕಲುಷವಿನಾಶಮಂ ನೌಮಿ ನಾರಾಯಣಾಖ್ಯಂ ಶ್ರೀಗುರುದೇವತಭ್ಯೋ ನಮಃ. ಭೂಹಾ ಗುರುಃ ದೇವತಮಾವಾಹಯಾಮಿ ಭುವಃ ಗುರುಃ ದೇವತಮಾವಾಹಯಾಮಿ ಸ್ವ ಗುರುಃ ದೇವತಮಾವಾಹಯಾಮಿ ಓಂ ಭೂರ್ಭುವಸ್ವಃ ಗುರುಃ ದೇವತಭ್ಯೋ ನಮಃ ಆವಾಹಯಾಮಿ ತಾಪಯಾಮಿ ಪೂಜಯಾಮಿ ಗುರುಃ ದೇವತಭ್ಯೋ ನಮಃ. ಆವಾಹಿತಭವಃ ಸಂತಾಪಿತಭವಃ ಸನ್ನಿಹಿತಭವಃ ಸನ್ನಿರುದ್ಧಭವಃ ಅವಗುಂಠಿತಭವಃ ಸುಪ್ರಸನ್ನಭವಃ वरदम स्वाहा श्री गुरुदेवतभ्यो नमः। आवाहयामि स्थापयामि पूजयामि ध्यायामि ध्यानं समर्पयामि आवाहनं समर्पयामि सुवर्णपीठ आसमर्पयामि स्वागतं समर्पयामि हस्तयोः अर्घ्यं समर्पयामि पादयोः पाद्यं समर्पयामि मुखात् समर्पयामि मधुपर्कं समर्पयामि प्रदात् समर्पयामि स्नानं समर्पयामि वस्त्रं समर्पयामि नानाविध परिमल समर्पयामि कल्पयामि निवेद्यार्थे निवेद्यं निवेदयामि गुरुभ्यो नमः। वनगन्धाढ्यगन्धोत्तमग्रयः सर्वः देवानां धूपोऽयं प्रतिगृह्यतां गुरुभ्यो नमः। धूपमाः अग्रयामि श्रीगुरुदेवतभ्यो नमः। धूपम् अग्रयामि नीराञ्जनं सुमङ्गल्यं कर्पूरेण समन्वितं चन्द्रार्कवहिन्धाणाः श्री गुरुदेवतभ्यो नमः। मङ्गलानीराञ्जनं अर्पयामि। ॐ ब्रह्मणे मूर्तिमते शतानां शुद्धिहेतवे नारायण इतीन्द्राय तस्मै श्रीगुरवे नमः। नमो भगवते नित्य शुद्धः मुक्तमहात्मने नारायण इतीन्द्राय तस्मै श्रीगुरवे नमः। महनीय चरित्राय ममतारहितात्मने नारायण इतीन्द्राय तस्मै श्रीगुरवे नमः। शिशिरे कुर्वते शान्ते कटाक्षे शिष्यसञ्चयान् ब्रह्मविद्या कोविदाय तस्मै श्रीगुरवे नमः। वादिनां वादिने वाचं यमाना मौनवाजिने सर्वलोकानुरूपाय तस्मै श्रीगुरवे नमः। यश्च न कल्पते सिद्धैः पादाम्बुजरजोलवः नारायण इतीन्द्राय तस्मै श्रीगुरवे नमः। श्रीगुरुदेवतभ्यो नमः। ध्यानावहनादिपूजोपचारं समर्पयामि। महागणपतिदेवतभ्यो नमः। वक्रतुण्डमहाकाय कोटिसूर्य समप्रभा निर्विघ्नं कुरु मे देव सर्वकार्ये सर्वदा। महागणपतिदेवतभ्यो नमः। भूः महागणपतिदेवतम आवाहयामि भूः महागणपतिदेवतम आवाहयामि स्वः महागणपतिदेवतम आवाहयामि। ॐ भूर्भुवस्वः महागणपतिदेवतभ्यो नमः। आवाहयामि स्थापयामि पूजयामि महागणपतिदेवतभ्यो नमः। यावत् पूजाविज्जनं तावत् त्वं प्रीतिभावेन स्वस्तिकमध्ययन्त्रमध्यः महागणपतिदेवतभ्यो नमः। आवाहयामि स्थापयामि पूजयामि महागणपतिदेवतभ्यो नमः। आवाहितभवः संतापितभवः सन्निहितभवः सन्निरुद्धभवः अवगुण्ठितभवः सुप्रसन्नवरदः स्वाहा। महागणपतिदेवतभ्यो नमः। हस्तयोः अर्घ्यं अर्पयामि पादयोः पाद्यमर्पयामि मुखादर्पयामि। गणानां तगणपतिगं हवामहे कविं कवीनामासमत्तमं ज्येष्ठराजब्रह्मणा ब्रह्मणत्पदानः सन्नन्नोतिभिः सीदसादविघ्नेश्वराय नमः। ध्यायामि ध्यानं तर्पयामि आवाहनं अर्पयामि सुवर्णपीठासनं अर्पयामि। महागणपतिदेवतभ्यो नमः। स्वागतं समर्पयामि। हस्तयोः अर्घ्यं तर्पयामि पादयोः पाद्यं अर्पयामि मुखात् अर्पयामि मधुवर्कं तर्पयामि प्रदात् तर्पयामि स्नानं तर्पयामि वस्त्रं तर्पयामि। महागणपतिदेवतभ्यो नमः। नानाविधपरिमलपत्रपुष्पमान् अर्पयामि। महागणपतिदेवतभ्यो नमः। वनस्पतिद्भवगन्धाढ्यगन्धोत्तमग्रयः सर्वः देवानां धूपोऽयं प्रतिघ्यताम्। महागणपतिदेवतभ्यो नमः। धूपमाग्रयामि। साज्यं त्रिवर्तसंयुक्तं वण्णेन योजितं मयः दीपं गृहाण देवेशः त्रैलोक्यतिमिरापहं भक्त्या दीपं प्रयच्छामि देवाय परमात्मने। त्राहि मां नरकात् घोरा दिव्यज्योतिर्नमोऽस्तु ते। महागणपतिदेवतभ्यो नमः। दीपं दर्शयामि। नैवेद्यार्थं कदलीफलाः महानैवेद्यं निवेदयामि। महागणपतिदेवतभ्यो नमः। निर्विषीकरणार्थम् अमृतीकरणार्थं पवित्रीकरणार्थं दिग्बन्धनार्थम् ॐ भूर्भुवस्वः सत्यं दुर्तेर्भिञ्चाम्यहं सुधारसं सुविफलम् आपोषणाभिदं तव ग्रहाणकलश यथेष्टबुध्यताम्। आपो अर्पयामि नैवेद्यार्थनैवेद्यं निवेदयामि। महागणपतिदेवतभ्यो नमः। प्राणाय स्वाहा अपानाय स्वाहा व्यानाय स्वाहा समानाय स्वाहा उदानाय स्वाहा। नैवेद्य मध्य मध्य पानीयार्थ स्वादूनुर्भ्यामे ओम गं गणपतये नमः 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 उत्तरापोषणमर्भ्यामि उत्तरापोषणार्थे अमृतापिदानम स्वाहा जलं अर्भ्यामि अस्तामुख प्रक्षालनार्थे उदकं अर्भ्यामि द्वादशावारं घण्टस्मर्पयामि करार्तनाचन्दप्रतिह्यतां शनि महागणपतिवतभ्यो नमः करार्तनार्थचन्दनं सर्पयामि पूगिबलाः समायुक्तं नागवल्ले द्रयितं कर्पूरचूर्णयुक्तं ताम्बूलं प्रतिह्यतां महागणपतिदेवतभ्यो नमः ताम्बूलं सर्पयामि नीराञ्जनं सुमङ्गल्यं कर्पूरेण समन्वितं चन्द्रार्कवहिनि सदृशं गृहाणाः श्रीगणाधीश्वराः महागणपतिदेवतभ्यो नमः ओम श्री महागणपतिदेवतभ्यो नमः महामङ्गलानीराञ्जमर्पयामि महागणपतिदेवतभ्यो नमः मङ्गलानीराञ्जमर्पयामि प्रणम्य शिरसा देवं गौरीपुत्रं विनायकं भक्तावात्रे नित्यमायु कामार्थसिद्धयम् प्रथमं वक्रतुण्डं च एकदन्तं द्वितीयकं तृतीयं कृष्णपिङ्गाक्षं गजवक्त्रं चतुर्थकं लम्बोदरं पञ्चमं च षष्ठमिकटमेव च सप्तमं विघ्नराजं च धूम्रवर्णं तथाष्टमं नवमं बालचन्द्रं च दशमं च विनायकम् एकादशं गणपतिं द्वादशं तु गजानं महागणपतिदेवतभ्यो नमः प्रार्थनार्थे प्रार्थनां समर्पयामि गुरुगणपतिदेवतभ्यो नमः कलशदेवतभ्यो नमः गुं गृभ्यो नमः गं गणपतये नमः आधारशक्तये नमः आदिकूर्माय नमः अनन्ताय नमः पृथ्वीये नमः पद्मात्मकाय नमः सूर्यमण्डलाय नमः सोमण्डलाय नमः उताचलमण्डलाय नमः दुर्गाय नमः आत्मने नमः परमात्मने नमः ज्ञानात्मने नमः योगाय नमः प्रभुवे नमः सत्याय नमः क्रियाय नमः अनुग्रहाय नमः ॐ कलशदेवतभ्यो नमः कलशस्य मुखे विष्णुकण्ठे रुद्रसमाचिताः मूलब्रह्माः मध्ये मातृणाः सागराः सर्वे सप्तदीपाः वसुन्धरां ऋग्वेजर्वेदः सामवेदनाः अङ्गैश्च सहिताः सर्वे कलशामत्र गायत्री सावित्री शान्तये पुष्टिकृतः आयान्तु यजमानच्चः दुरितक्षयकारकाः गङ्गे च मने चैव गोदावरी सरस्वते नर्मदे सिन्धुकावेरि जले अस्मिन् सन्निधिं कुरुः गङ्गे तच्च मन्त्रच्च सिन्धुक्यप्रमेदाः सर्वा नद्यो देवताः गङ्गावहनविनियोगः इमं मे गङ्गे मने सरस्वती तीरास्त अमृतभजन्ते अस्मिन् कलशे सर्वतीर्थान्यावाहयामि कलशदेवतभ्यो नमः आवाहितभवः संतापितभवः सन्निहितभवः सन्निरुद्धभवः अवगुण्ठित सुप्रसन्नः स्वाहा कलशदेवतभ्यो नमः आवाहयामि तापयामि पूजयामि कलशदेवतभ्यो नमः ध्यायामि ध्यानं तर्पयामि आवाहनं अर्पयामि आत्मर्पयामि अर्घ्यं अर्पयामि पाद्यं अर्पयामि आत्मर्पयामि स्नानमर्पयामि नानाविधः परिमर्पयामि कलशदेवतभ्यो नमः ध्यानावहनादिपूजोपचारार्थे पुष्पान् अर्पयामि कलशमध्ये अष्टदिक्पालकादिवतभ्यो नमः इंद्राय नमः अग्ने नमः यमाय नमः नृते नमः वरुणाय नमः वायवे नमः कुबेराय नमः ईशाय नमः अष्टदिक्पालकादिवतभ्यो नमः आवाहयामि तापयामि पूजयामि आवरणदेवतभ्यो नमः आवाहयामि तापयामि पूजयामि सूर्यादिनवग्रहदेवतभ्यो नमः सूर्याय नमः चंद्राय नमः कुजाय नमः बुधाय नमः गुरवे नमः शुक्राय नमः शनिश्चराय नमः राहवे नमः केतवे नमः सूर्यादिनवदेवतभ्यो नमः आवाहयामि तापयामि पूजयामि ॐ मेषाय नमः वृषभाय नमः मिथुनाय नमः कर्काय नमः सिंहाय नमः कन्याय नमः तुलाय नमः वृश्चिकाय नमः धनुषे नमः मकराय नमः कुम्भाय नमः मीनाय नमः द्वादशाराशिदेवतभ्यो नमः कलशमध्ये आवाहयामि तापयामि पूजयामि छायापुत्रशनीश्वरादिवतभ्यो नमः आत्माः देवानां पुनश्च गर्भो यथावशं चतुर्देवैष घोषदत्याः तन्वीरेण रूपं तस्मै विचमुख्यप्राणान्तरतः छायापुत्रशनिश्चरादेवता गच्छ गच्छ छायापुत्रशनिश्चरादेवतमावाहयामि छायापुत्रशनिश्चरादेवतभ्यो नमो नमः यावत् पूजाविद्यनं तावत् तं प्रीतिभावेन कलशमध्ये पीठमध्ये आवाहयामि तापयामि पूजयामि छायापुत्रशनिश्चरादिवतभ्यो नमः आवाहितभवः संतापितभवः सन्निहितभवः सन्निरुद्धभवः अवगुण्ठित सुप्रसन्न स्वाहा छायापुत्रशनिश्चरादिवतभ्यो नमः आवाहयामि तापयामि पूजयामि। ನೀಲಾಂಜನ ಸಮಾವಾಸಂ ರವಿಪುತ್ರಮಾಗಜಂ ಛಾಯಾ ಮಾರ್ತಾಂಡ ಸಂಭವತಂ ತಂ ಮಾಮೇ ಶನೈಶ್ಚರಂ ಛಾಯಾಪುತ್ರ ಶನೈಶ್ವರಾಧಿವತಭ್ಯೋ ನಮಃ ಧ್ಯಾಯಾಮಿ ಧ್ಯಾನಂ ತರ್ಪಯಾಮಿ ಆವಾಹನಮರ್ಪಯಾಮಿ ಸುವರ್ಣಪೀಠ ಆಸಮರ್ಪಯಾಮಿ ಛಾಯಾಪುತ್ರ ಶನೈಶ್ವರಾಧಿವತಭ್ಯೋ ನಮಃ ಸ್ವಾಗತಂ ಸಮರ್ಪಯಾಮಿ. ಓಂ ಶರ್ವಾಯ ನಮಃ. ಓಂ ಶನೈರ್ಭೋಗದಾಯ ನಮಃ. ಓಂ ಶನಿರ್ಗಮನಾಯ ನಮಃ. ಓಂ ಸರ್ವಾಭೀಷ್ಟಪ್ರದಾಯಿನೇ ನಮಃ. ಓಂ ಶರಣ್ಯಾಯ ನಮಃ. ಓಂ ವರೇಣ್ಯಾಯ ನಮಃ. ಓಂ ಸರ್ವೇಶಾಯ ನಮಃ. ಓಂ ಸೌಮ್ಯಾಯ ನಮಃ. ಓಂ ಸುರವಂಧ್ಯಾಯ ನಮಃ. ಓಂ ಸುರಲೋಕವಿಹಾರಿಣೇ ನಮಃ. ಓಂ ಸುಖಾಸನೋಪವಿಷ್ಠಾಯ ನಮಃ. ಓಂ ಸುಂದರಾಯ ನಮಃ. ಓಂ ಸೌರಯೇ ನಮಃ. ಓಂ ಸ್ತೋತ್ರಗಮ್ಯಾಯ ನಮಃ. ಓಂ ಸ್ತೋತ್ರಪ್ರಿಯಾಯ ನಮಃ. ಓಂ ಸಿದ್ಧ್ಯಾಯ ನಮಃ. ಓಂ ಘಣಾಯ ನಮಃ. ಓಂ ಘನನಿಭಾಯ ನಮಃ. ಓಂ ಗಣಾಭರಧಾರಿಣೇ ನಮಃ. ಓಂ ಗಣಸಾರ ಇಲೇಪನಾಯ ನಮಃ. ಓಂ ಮಂದಾಯ ನಮಃ. ಓಂ ಮಂದಚೇಷ್ಟಾಯ ನಮಃ. ಓಂ ಮಹೇಶಾಯ ನಮಃ. ಓಂ ಮಂದಸ್ಮಿತಮುಖಾಯ ನಮಃ. ಓಂ ಛಾಯಾಪುತ್ರಾಯ ನಮಃ. ಓಂ ಚರಸ್ತ್ರಸ್ವಭಾವಾಯ ನಮಃ. ಓಂ ಚಂಚಲಾಯ ನಮಃ. ಓಂ ನೀಲವರ್ಣಾಯ ನಮಃ. ಓಂ ನಿತ್ಯಾಯ ನಮಃ. ಓಂ ನೀಲಾಂಜನಿಭಾಯ ನಮಃ. ಓಂ ನೀಲಾಂಬರಧಾರಿಣೇ ನಮಃ. ಓಂ ನಿಶ್ಚಲಾಯ ನಮಃ. ಓಂ ನೀಲಚತ್ತಧಾರಿಣೇ ನಮಃ. ಓಂ ನಿಶ್ಚಲಾಯ ನಮಃ. ಓಂ ನೀಲಚತ್ತಧಾರಿಣೇ ನಮಃ. ಓಂ ನಿತ್ಯಾಯ ನಮಃ. ಓಂ ನಿರ್ಗುಣಾಯ ನಮಃ. ಓಂ ನಿರಾಮಯಾಯ ನಮಃ. ಓಂ ನಿಂಧ್ಯಾಯ ನಮಃ. ಓಂ ವೇದ್ಯಾಯ ನಮಃ. ಓಂ ವಿಧಿರೂಪಾಯ ನಮಃ. ಓಂ ವೇದಸ್ತುತಸ್ವಭಾವಾಯ ನಮಃ. ಓಂ ವಜ್ರದೇಹಾಯ ನಮಃ. ಓಂ ವೈರಾಗ್ಯದಾಯಿನೇ ನಮಃ. ಓಂ ವೀರಾಯ ನಮಃ. ಓಂ ವೀತರೋಗಭಯಾಯ ನಮಃ. ಓಂ ವಿಶ್ವವಂಧ್ಯಾಯ ನಮಃ. ಓಂ ವಿದ್ಯಾ ವಿದ್ಯಾಸ್ವರೂಪಿಣೇ ನಮಃ. ಓಂ ಅವಿದ್ಯಮೂಲನಾಶನಾಯ ನಮಃ. ಓಂ ವಿಷ್ಣುಭಕ್ತಾಯ ನಮಃ. ಓಂ ವಿದ್ಯುತ್ಸುತಾಯ ನಮಃ. ಓಂ ವಂದ್ಯಾಯ ನಮಃ. ಓಂ ವರಿಷ್ಠಾಯ ನಮಃ. ಓಂ ವರದಾಯ ನಮಃ. ಓಂ ವಿಶೇಷಫಲದಾಯಿನೇ ನಮಃ. ಓಂ ವಂದನೀಯಾಯ ನಮಃ. ಓಂ ವಿಶಾಲಾಕ್ಷಾಯ ನಮಃ. ಓಂ ರುದ್ರವಾಹನಾಯ ನಮಃ. ಓಂ ಗೂಢಾಯ ನಮಃ. ಓಂ ಗುಣಾಢ್ಯಾಯ ನಮಃ. ಓಂ ಗೋಚರಾಯ ನಮಃ. ಓಂ ಗರಿಷ್ಠಾಯ ನಮಃ. ಓಂ ಗುಣಾತ್ಮನೇ ನಮಃ. ಓಂ ಆಯುಷ್ಯಕಾರಕಾಯ ನಮಃ. ಓಂ ಆಪದ್ವರ್ತ್ರೇ ನಮಃ. ಓಂ ಅಭಯಹಸ್ತಾಯ ನಮಃ. ಓಂ ಅಮಿತಭಾಷಿಣೇ ನಮಃ. ಓಂ ಅಚೇಜ್ಜನವಂದ್ಯಾಯ ನಮಃ. ಓಂ ಅಶ್ವತ್ಥಪ್ರಿಯಾಯ ನಮಃ. ಓಂ ಶ್ರೇಷ್ಠಾಯ ನಮಃ. ಓಂ ಕಷ್ಟನಾಶಕಾಯ ನಮಃ. ओम काठिन्यमानसाय नमः। ओम क्रूराय नमः। ओम क्रूरचेष्टाय नमः। ओम कामक्रोधक्षराय नमः। ओम कलत्रपुत्रकारणाय नमः। ओम खोणस्थाय नमः। ओम कृष्णाय नमः। ओम कश्यपगोत्र संभूताय नमः। ओम कालाय नमः। ओम दिव्यदेहाय नमः। ओम धीराय नमः। ओम धन्याय नमः। ओम धनदाय नमः। ओम दीनार्तिहरणाय नमः। ओम धनुर्नंतंताय नमः। ओम धनुस्मते नमः। ओम तामसाय नमः। ओम यज्ञप्रियाय नमः। ओम यमाग्रजाय नमः। ओम पंगवे नमः। ओम परभीतिहराय नमः। ओम परिपोषितभक्ताय नमः। ओम पशूनां पतये नमः। ओम पावनाय नमः। ओम केचराय नमः। ओम क्रोपिणे नमः। ओम कुत्सिताय नमः। ओम दैत्यनाशकराय नमः। ओम भक्तिवश्याय नमः। ओम भानुपुत्राय नमः। ओम भव्याय नमः। ओम विरोधारभूमये नमः। ओम नमः। ओम भक्तसंगमनोभीष्टफलदायकाय नमः। ओम यमाय नमः। ओम दीर्घदेहाय नमः। ओम त्रिमच्चनेच्छराय नमः। ध्यायामि ध्यानं तर्पयामि आवाहनं अर्पयामि आसनं अर्पयामि अर्घ्यं अर्पयामि पाद्यं अर्पयामि आत्मर्पयामि स्नानं अर्पयामि वस्त्रं अर्पयामि नानाविध परिमलवत्मर्पयामि चरित्रादिवतभ्यो नमः। वनस्पतिर्भवादिगन्धाढ्यगन्धोत्तमगृहात्मः देवानां धूपोऽयं प्रतिघ्यताम्। नीराञ्जनं तु मङ्गल्यं कर्पूरेणाः समन्वितं चन्द्रार्कवहिं गृहाणाः स्नेहं छायापुत्रशनीश्वरादेवतभ्यो नमः। ॐ श्री छायापुत्रशनीश्वरादेवतभ्यो नमः। शनैश्वरादेवतभ्यो नमः। ध्यानावहनादिपूजोपचारार्थे कैटि पतनले अष्टोत्ततिलार्चन पुष्पार्चन पूजां समर्पयामि। सूर्यपित्रो दीर्घदेहो विशालाक्षिवीर्यः दीर्घचारुसन्नात्तपीठं हरतु मे शनिः। छायापुत्रशनीश्वरादेवतभ्यो नमः। ॐ छायात्मजाय विद्महे नीलवर्णाय धीमहि तन्नो शौरिः प्रचोदयात्। आशित्पुरा तुज्ये चित्प्राह चोलो देशो जतीन्द्रो नाम पार्थिवां धर्मेणापालयामास प्रजापुत्रणिसरां कदाचैव योगेन शनिमाय वशं गताः देशं कोशं राज्यं त्यक्ताः वैवान् तत्रारण्यमहावृक्षसङ्कले पक्षिप्रियायुते सिंहसार्दूलमहिषे प्रगन्ना भयङ्करे वृक्षमूला समस्ताद्यर्पोत्तदुःखमत्साहाम् एकस्मिन्नन्तरे काले नारदो मणिभङ्गवां पर्यटामि विविधालोकमर्त्यलोकानुभागतं देशं देशं समास्ताद्य राजसन्निधमागतां ऋषिं दृष्टार्पास्रष्ट साष्टङ्गमणदत्ततां नारदो अपेर्वाः तृष्टं ध्वन शनकालवचिन्त्ययातां जाताः वृत्तन्तोः च राजना चेत् ब्रवीताम् मा वैशेषणद्वाः मा भूकदुःखस्य करणं सुखदुःखमनुष्यं च सर्वदा नपगच्छतां दिवो परीयत रात्रे रात्रेण तदा दिवां तथैव सुखदुःखं च जयते प्राणिनं किलाम् एवं विधिस्थो नियमो सर्वदेवैश्च राक्षसे ब्रह्माण्डस्थैरजन्तोः पालनीयप्रयत्नदां मनुष्याः कष्टकालेऽपि सज्जन्यतिन्तनृपाः तत्त्वादिष्टं कृष्णाः नृपाववां शृणोऽपि रोमाञ्च जयते तृणं तथा आशित्पुरतुज्जयिनि विक्रमो नाम पार्थिवां धर्मेण बलयामस सर्वभूताय रदां अट्यादिमन्त्रिभिस्तैव पण्डितस्तदृश्यवे अनेन न्यायधर्मै च सहितो धर्मतत्पराः एकदा विक्रमो राजा पण्डितास्त्रलङ्कृतां मादिमागत सूच्यत्य मन्त्रिभिः परिवारकै सभास्थानसागतो भूषत्य जिनाजानसे एतस्मिन्नन्तरे दारिद्राञ्च पीडिता गृहापटे सा पेटिका भूरन्ध्रे कृत्वा तस्य भवत्किलाः राज्यविज्ञापमस्तन्तवृत्तन्तवरस्तदा नृपावच्चरीयाः भूत्वं वृश्चेन संयुतां पण्डितच्च समायुः वृत्तन्तो निवेदयेतां केन दुष्कर्म पाकेन दिशो बहुवये नृपावाक्यसमकर्ण्या प्रोच पण्डितोत्तमाः भूस्वामिन निजाचर्याः शनिपीड प्रवर्तते तस्मद्दारिद्र्यदोषन्त निधिशो भवते किलाः मुच्यते पृच्छद्य राजेन्द्र शनिपीड विचित्रकां श्रुत्वा वाक्यं तु विदुषो राजना वचनाब्रवीत् नवग्रहस्वसौम्याः इष्टार्थफलदायकाः आयुरारोग्य ऐश्वर्य वाञ्छितार्थफलप्रदाः तस्मत्पीडन्तु कृतेन किमर्थनो शनिश्चराम् अनेर्भावाक्यं समक्रण्य पण्डितो व्रतशवां शृणु राजवृक्षाणि शनिशौर्यप्रक्रमम् अनेन श्रुतन्त्रपाञ्च रोमाञ्च जयते ध्रुवां शनिदेवो पूजेस्तो चायमार्ताण्डसम्भवां महाक्रोध महाक्रूर कश्यप्य महाद्युते मानवाद्दैव सस्तित्वसदा वन्द्यस्ते राक्षसे पञ्चमास्थान शनिदेवच्चाः नृपाः कष्टते प्रदायकम् अष्टमास्थानो यदा कटो वातरोगादिपीडिकां जन्मस्थाने ऋतामन्दो रोगभेदं करिष्यति धनारासि तथा शौर्यशुकनाशं करिष्यति विहारासि कालो धननाशं करिष्यति चायमार्ताण्डसम्भूत इन्द्रनीलासमाद्यतिं नीलघृतास्थितं देवं प्रत्यैवाचनिच्वराम् जन्मकाले वक्रदुष्टवितव्याधिपीडिता अरुणोऽपि महादुःखं सूर्यं च ग्रहणं गताः निवेदया सूर्यस्त जगदाशनिपीडनं शनीश्वरा लोकं दिने दिने भूत्वा सूर्यपुरस्तो निजरूपवैवान् शनीश्वरा तत्पराः व्यतरोगादिभविष्यति वाक्यमेव समकर्ण्य विक्रमभक्तानाम् तवा वाचना सत्यं च मणिपण्डितोत्तमा महाकोपेन शङ्क्तेन शनिनिदेव नृपाः किं बोधायनि सहस्राणि जानासि विदुषोवरां मृतं नरकात् तत्र पुत्रैता व्रीयते पितृदेवो मातृदेवो भवति मुनिमङ्गवे उच्चैस्य सहस्रकार्ये च वेदवेदङ्गदर्शये वितोः कष्टकरं वृत्ताः निधयन्ति माज्जनाः तस्मत् पण्डिताः वाचा सर्वदा मानये एतच्च स्वामाय विक्रमो पण्डितानां प्रदे मन्दोणेव चैस्तैव पूज्यस्त सर्वदेवैश्च नरस्तदा यस्य स्मरणमात्रेण पातकं जोपजायते। एतस्मिन्नन्तरे काले विमानारूढं शनि काकातलिन्यायेन जयस्थानोपागताः विमानादितीर्थं विक्रमादिमागताः नृपादृष्टन्तु कोपेन तं रक्षुभयङ्कराः। उवाच वचनाचेद विक्रमतोर्वत्तमां चक्रवर्ती नमाङ्करं वृषमृतोत्तमां कोऽस्मिन् राज्यन्त प्रजाननाशिते समस्तानमाये पश्याः राज्यपरक्रमं त्वाहर्षर्पद्येन भयानकं तत्राह दुःखेन पश्यत्य पराक्रमाम्। शनिदेवस्य वचनाचेत भृत्वभयानकं विक्रमो वरदुष्टेन प्रादो निदति पताः क्षमस्त्वा प्राञ्चामेतुक्त तव सन्निधाम् एवं पुनः पुनः युक्त महाशोकक्लोभवात् ग्राणग्रहराज्यस्य रक्ष रक्षा शनीश्वराम् कृपावाक्यं तिरस्कृतैमानरूढं शनिः स्वयं कृत्वा प्राञ्चामेतुक्त भोजूयते इत्युक्ता रोषन्तो स्वागन्तमनागतां विक्रमो भयभीतस्तो धृतमने वैचे वृथा हि शनिदेवस्य निन्दाः चापि मया कृताम् इति चिन्ता प्रद्येन विक्रमादिमहीपते शनिदेवस्याः तृप्तार्था विधानं चोपबुधाः इति राजोवचाः श्रुत्वा पण्डिता प्रियदर्शनाः उवाच समीपे तु शनिवेदनिवर्णं राज्यावर्षे शारदाः सप्ताह शनिदेवश्चतुष्टये यज्ञापूजादिपञ्चैव नियतकृषे वयं स्वाजन्मदिवसे कृतेन तथा मन्दिरे उक्तवां जन्मकाले सम्प्रर्य कृत्यन्त शनिभोजनां पूजतन्त्रोक्तमार्गेण वक्ते श्रद्धा समन्वितां पूयश्वतेन कुर्यात् शनिप्रदेकं चाप आसानं वेदभुजाः तन्नीरबाणसंयोधम् अभञ्चतनुच्चैव धारेत च निश्चरां मृत्युकोपरि संहृत्य पूजेत समाहितां नीलपुष्प नीलवस्त्रे कनकफलस्तदाः अनेन सुगन्धिपुष्पैश्चाहं पूजेच्च च निश्चरां सप्ताहवर्षं कृता येन आज्यो मध्यात्ततापरम् उद्यापनकृता येन सम्पूर्णफलदायकम् शनिवेदशमनं शनिज्वारनिवर्णं विशेषता कलियोगे शनिपूजा फलप्रदा एतकरण्या वचनं प्रणीता मृत्तमाम् उवाच वचना शीघ्रपरदुःखेन परितप्तवान् शनिकोपप्रशान्त यात कर्म करोति चेत् शनैश्वरा प्रसन्नात् सर्वदा प्रसीदति दारिद्र्यद्रव्यसम्पन्न राज्यनिमुनिपुङ्गवान् ब्रह्मविष्णुश्च रुद्रश्च सर्वदेवश्च राक्षसाः शनिश्चरा स्वीडाः व्रजन्तो दिने दिने ब्राह्मणा लिखिता पूर्वविधिरेव न संशया नाचर्य जपं पूजा शनिदेवश्च तृप्तये शनिदेश भवितं भवितते भवितते निशम्याः वाचा नृपत्यत्व पण्डिताः निष्ठे जग्मासग्रचक्रिरे नृपवाच चिन्तामल समायौ मन्दस्याः वाच नृपत्तमागच्छताः इति श्री शनीश्वराव्रता कथयाम्। तं तं नमामि शनैश्चरं छायापुत्र शनैश्वराधिपतभ्यो नमो नमः। ಪೂರ್ವಡು ಚೋಳಾದೀಶ ಪುತ್ನ ರಾಜ್ಯ ಇತ್ತು. ಆ ರಾಜ್ಯಡು ಸತ್ಯೇಂದ್ರ ಮನ್ಪುತ್ನ ಮಹಾರಾಜ ಇತ್ತೆ. ಸತ್ಯೇಂದ್ರ ಮಹಾರಾಜೆ ತನ್ನ ಪ್ರಜೆಗೆ ಜೋಕುಲೆಕ್ಕನೇ ತಗೊಂಡಿತ್ತೆ ಅಂಡಲ ಶನಿದೇವರನ್ನ ಮಾಯಾ ಪಾಶಗಳಗಾದ ತನ್ನ ರಾಜ್ಯನು ತನ್ನ ಬೊಕ್ಕಸನು ತನ್ನ ಪ್ರಜೆಗಳಿನ ಮಾತ ಬುಡ್ದು ಕಾಡಿಡ ಜೀವನ ಪತ್ನ ಸಂದರ್ಭ ಅದಕ್ಕೆ ಬರ್ಪಡು. ಅಂಜನೇ ಒಂಜಿ ದಿನ ಕಾಡದ ತನ್ನ ಮಧ್ಯಡು ಒಂದು ಮರ ಒಂಜಿ ಮರ ತಡಿಡ್ಕೊಳ್ಳೊಂದು ತನ್ನ ಕಷ್ಟನು ಮಾತ ಹರಿಕೆ ಮಲ್ತೊಂದು ತನ್ನ ಕನ್ನಡ ಕನನೀರು ಜಪಡೊಂಜಿತ್ನ ಬಿಡ್ತಡು. ಏಕದಾ ನಾರದ ಯೋಗಿ ಪರಾನುಗ್ರಹಾಂಕ್ಷಿಯ ಪರ್ಯಟನ್ ವಿವಿಧ ಲೋಕ ಮರ್ತ್ಯಲೋಪಾಗತಾ ಒಂಜಾನಿಜಿದಿನ ದೇವತಾ ಸ್ವರೂಪಿಯ ಇತ್ನ ಬ್ರಹ್ಮಮಾನಸ ಪುತ್ರ ಇತ್ನ ನಾರದ ಮಹರ್ಷಿಗಳು ತಿರ್ಗೊಂದು ತಿರ್ಗೊಂದು ಕಾಡು ದಾರಿಯಾದ ಪೋನಗೆ ಆ ಕಾಡದ ತನ್ನ ಮಧ್ಯಡು ಸತ್ಯೇಂದ್ರ ಮಹಾರಾಜ ಒಂಜಿ ಮರ ತಡಿಟ್ಕೊಳ್ಳೊಂದು ದುಃಖನು ಮಲ್ತೊಂದು ದುಃಖನು ಪಡಿ ಒಂದಿಲ್ಲೆ ಮೇರು ದುಃಖನು ಪಡಂಗಿತ್ನ ತುಂಗಿತ್ನ ನಾರದ ಮಹರ್ಷಿಗಳು ತುಂಬ ಆಲೋಚನೆ ಮಲ್ತದ ಆ ಸತ್ಯೇಂದ್ರ ಮಹಾರಾಜನ ತೂಪೇರು. ಸತ್ಯೇಂದ್ರ ಮಹಾರಾಜನ ತೂನಗ ಆ ಸತ್ಯೇಂದ್ರ ಮಹಾರಾಜನ ಕಷ್ಟ ದಹದ ಬಣ್ಣದ ನಾರದ ಮಹರ್ಷಿಗೆ ಜ್ಞಾನೋದಯೋಡು ತೋಜಿದ್ ಬರ್ಪುಂಡು. ಜ್ಞಾನೋದಯ ಹ್ಯಾಂಗಿತ್ನ ನಾರದ ಮಹರ್ಷಿ ಸತ್ಯೇಂದ್ರ ಮಹಾರಾಜನ ತುದು ಸತ್ಯೇಂದ್ರ ಮಹಾರಾಜ ಈ ನಿನ್ನ ಕನ್ನಡ ಕನ್ನನೀರ್ಜ ಬಡವೊಂದಿಲ್ಲ ನಿನ್ನ ಕಷ್ಟ ದಾದಾಪಣ ನಿಂಗೆ ತಿರಿಯೊಂದುಂಡು ದಾಲ ಚಿಂತೆ ಮಲ್ಪಡ. ಮನುಷ್ಯಗೆ ಜನ್ಮ ಬತ್ಬೇಕ ಪ್ರತಿವರಿಗೆ ಕಷ್ಟ ಬರ್ಪಣಿಗೆ ಪಕ್ಷಿಗೆ ಗಿಡಕ್ಕೂ ಪ್ರಾಣಿಯರಿಗೆ ಪ್ರತಿವರಿಗೆ ಕಷ್ಟ ಪ್ರತಿಯರಿಗೆ ಬರ್ಪಣಿಗೆ ಅಂಚಾತ್ಮಕ ಸುಖ ಬಕ್ಕ ಕಷ್ಟ ಕಡಲಿನ ನೀರದ ಅಲೆಕ್ಕೆ ಸಮಾಗೆ. ಅಂಚಾದ ನಿಕ್ಕಬೂತ್ನ ಕಷ್ಟ ಪನ್ಪನ ಭಾರಿ ಅತಿ ಅಲ್ಪ ಪಣದೇನಿಲ್ಲ ನಿಜವಾದ ನಿಕ್ಕಬೂತ್ನ ಕಷ್ಟ ಆತನಿ ಮಲ್ಲ ಹತ್ತು ಮನುಷ್ಯ ಜೀವನ ಬತ್ತಿ ಬಕ್ಕ ಏಪ ನಮ್ಮ ಕಷ್ಟಲು ಮಹತ ಬರ್ಪನ ಆ ಕಷ್ಟದ ಪೊರ್ತು ನಮರ್ದ ಜಾಸ್ತಿಯಾದ ಕಷ್ಟನು ಅನುಭವಿಸಿತ್ನ ಸತ್ಪುರುಷರನ್ನ ಕಥೆನ ಕೇಂಡ ಪಣದಂಡ ನಮ್ಮ ಕಷ್ಟಲು ಮಾತು ನಿವಾರಣೆ ಆಪನ್ಗೆ. ಓ ಸತ್ಯೇಂದ್ರ ಮಹಾರಾಜ, ನಿನ್ನರ್ದ್ಲ ಜಾಸ್ತಿಯಾದ ಸಮಸ್ತ ರಾಜರನ್ನ ಕಾಣಿಕೆಯನ್ನು ಪಡೆತೊಂದು ಮಹಾಚಕ್ರವರ್ತಿ ಆಗಿತ್ನ ವಿಕ್ರಮಾತ್ ಚಕ್ರವರ್ತಿನ ಕಥೆನ ಕೇಂಡ ಪಣದಂಡ ರೋಮಾಂಚ ಆಪುಂಡು. ಮನುಷ್ಯನ ಜೀವನೋಡು ಕನ್ನಡಿ ಕನ್ನಡೀರು ಜಪನಂಚಿತ್ನ ಪರಿಸ್ಥಿತಿ ಬರ್ಪುಣ ಅಂಚಿನ ಕಷ್ಟನು ವಿಕ್ರಮಾತ್ ಚಕ್ರವರ್ತಿನ ಪಡೆತಿದ್ದೇರು. ಅಂಚಾದ ಪನಗ ಸತ್ಪುರುಷಿ ಆಗಿತ್ನ ವಿಕ್ರಮಾತ್ಯ ಚರಿತ್ರೆಡು ಆ ಶನಿದೇವನ ಮಹಿಮೆನಿ ಖಂಡಿತವಾದ ಕೇಂಡಾಪಣ ದಂಡ ನಿನ್ನ ಕಷ್ಟಲು ಮಾತ ಪರಿಹಾರ ಆಪುಂಟ ವಿಚಾರ ಪಣ್ಣೊಂದು ಸತ್ಯೇಂದ್ರ ಮಹಾರಾಜಗ ವಿಕ್ರಮಾತಿ ಚರಿತ್ರದ ಶನಿದೇವನ ಮಹಿಮೆದ ಕಥೆಯನ್ನು ಬಂಡೆಗೆ ಸುರುಮಲ್ಪೇರು. ಓ ಸತ್ಯೇಂದ್ರ ಮಹಾರಾಜ, ಒಂಜಾನೊಂಜಿ ದಿನ ಸಮಸ್ತ ರಾಜರನ್ನ ಕಪ್ಪ ಕಾಣಿಕೆಯನ್ನು ಪಡೆತೊಂದು ಮಹಾಚಕ್ರವರ್ತಿಲಾದ ಇತ್ನ ಇತ್ನ ವಿಕ್ರಮಾತ್ ಚಕ್ರವರ್ತಿ ಉಜ್ಜಯಿನ ಸಣ್ಣ ಮಹಾ ಅರಮನಿತ ತನುಮಧ್ಯಡುಕಲೊಂದು ಸಮಸ್ತ ರಾಜ ಪುರೋಹಿತರೇನು ಸಮಸ್ತ ಪಂಡಿತೋತ್ತಮ ನಡ್ಕೊಳ್ಳೊಂದು ಭಾರಿ ಸಂತೋಷಡು ಉಪ್ಪುನಂಜಿತ್ನ ಪಡ್ತುಡು ಅವೇ ಊರದ ಉಜ್ಜಯಿನಿದ ಕಡು ಕಷ್ಟ ದಾರಿದ್ರ್ಯಡು ಬಡ ಬ್ರಾಹ್ಮಣೆ ಅರಮನೆಗೆ ಬರ್ತದ ಅರಮಂಟ್ ಸತ್ ವಿಕ್ರಮಾ ಚಕ್ರವರ್ತಿಲ್ಲ ಓ ಚಕ್ರವರ್ತಿಲೆ ಯಾನು ಒಂದೇ ಊರದಂಜಿ ಬಡ ಬ್ರಾಹ್ಮಣೆ ಯಾನು ಭಾರಿ ಕಷ್ಟಗೊಳಗಾದ ಜೀವನ ಮಲ್ತಂದುಲ್ಲೆ ಎಂಕ ದಾದನ್ನಲ ಒಂಜಿ ದ್ರವ್ಯ ಕೊರುವಾರ ಪಣದಕ್ಕೆ ಎನ್ನಗ ಮಹಾಚಕ್ರವರ್ತಿಲ್ ಬಂದ್ಪೇರು ಪ್ರಜೆಕ್ನ ರಕ್ಷಣೆ ಮಲ್ಪನೇ ರಾಜನ ಮಹಾಧರ್ಮ. ಆಯ್ದ ವಿಶೇಷವಾದ ಒಂಜಿ ಬ್ರಾಹ್ಮಣನ ರಕ್ಷಣೆ ಮಲ್ಪನ ಬ್ರಾಹ್ಮಣಗೆ ದಾನ ಧರ್ಮ ಮಲ್ಪನ ಯೋಗ ಬೋಡು ಬಂಡಲ್ ತಿಕ್ಕದ ಅಂಚಿನ ಯೋಗ ಭಾಗ್ಯ ಬೋಡ್ಗೆ ಅಂಚಾತ್ಮಕ ಈರು ದಾಲ ಚಿಂತೆ ಮಲ್ಪಡಿ ಬಣದು ಒಂಜಿ ಮಲ್ಲ ಕರ್ಕಮಣಕ್ಕಂಥದ್ದು. ಆ ಕರ್ಕಮಣನು ಬ್ರಾಹ್ಮಣ ಗೊತ್ತಾನ್ಲಿಕ್ಕೆ ಒಂಜಿ ಸೈಡ್ ಓಪನ್ ಮಲ್ತದೆ. ಆ ಬ್ರಾಹ್ಮಣಗೆ ತನ್ನ ಜೀವನದೆಪ್ಪರ ಏತ್ ಏತ್ ದ್ರವ್ಯ ಬೋಡ ಆತ ದ್ರವ್ಯలను ಮಾತು ಐಟ್ ದೀದು ಅಂಚಿನ ಬಾಯಿ ಮುಚ್ಚಿದು ಭಾರಿ ಸಂತೋಷಡು ಕಡಬುರ್ದು ಕೊರ್ಪೇರು. ಬ್ರಾಹ್ಮಣೆ ಮಹಾರಾಜರು ಚಕ್ರವರ್ತಿ ಜಿತ್ನ ಕರ್ಕಮುಡನು ಭಾರಿ ಸಂತೋಷಡು ಯಥೋ ದಿನೊಂಚು ಉಪವಾಸ ಆದಿತ್ತೆ ಕೊರ್ನಿ ಜಿತ್ನ ಕರ್ಕಮುಡನೆ ಪಲೊಟ್ಟೊಂಜಿ ಭಾರಿ ಪುಷ್ಟಿದಾಯಕ ಮಿತ್ನ ಫಲಾಪನ ಸಂತೋಷ ಇನ್ಯಾವಿನ ಬೇಪಾತಿನ ಪಣದು ಭಾರಿ ಸಂತೋಷಡು ತನ್ನ ಇಲ್ಲಡೆಗೆ ಬಂದು ಪೋನಗ ರಡ್ಡು ಕಲ್ವೇರ್ ನಗಲು ಬತ್ತದು ಆ ಕರ್ಕಮುಡನ ಒಯ್ತು ಬತ್ತಂದು ಬಲ್ಪೇರು. ಬ್ರಾಹ್ಮಣಗೆ ಭಾರಿ ದುಃಖ ಬರ್ಪುಂಡು ಯಥೋ ದಿನೊಂಚಿ ಉಪವಾಸ ಆದುಲ್ಲೆ ಚಕ್ರವರ್ತಿ ಗೊತ್ತಿನ ಮಹಾ ಫಲಪ್ರದವಾಗಿತ್ನ ಕರ್ಕಮುಡನ ಕೊಯ್ದಂಡಲ ಕೊನದಂಡಲ ಅನ್ನ ಬೇಪಾತಿನ ಬಂದು ಇಲ್ಲಡೆ ಬತ್ತಂದು ಪೋನಗ ಕರ್ಕಮುಡಲ್ಲ ಪತಂದು ಪೋಯಿರತ್ತಾ ಬಂದು ಸಂಕಲ್ಪನ ಮಲ್ತೊಂದು ತಾನು ಕನ್ನಡ ಕಣ್ಣೀರ್ ಚಪಡ ಒಂದು ತಾನು ನೇರವಾದ ತನ್ನ ಸ್ವಸ್ಥಾನಕ್ಕೆ ಬೋದು ಆನಿದಾದಿನೋಡು ಉಪವಾಸನೆ ಕುಳಿದು ಕಾಣೆ ಬೇಗ ಲಕ್ಕದು ಎಡ್ಡ ರೀತಿನ ಮೀದು ಸಂಧ್ಯಾ ವಂದನೆ ಮಾತ ಮಲ್ತೊಂದು ಮನದಲ್ಲ ಅವೇ ಚಕ್ರವರ್ತಿನ ಅರಮನೆಗೆ ಪೋಕಾಪ ಸಂಕಲ್ಪ ಮಲ್ತೊಂದು ನೇರವಾದ ಮರಣಿಲ್ಲ ಮನದಲ್ಲ ಅರಮನೆಗೆ ಬರ್ತದೆ. ಚಕ್ರವರ್ತಿಲ್ಲಕ್ಕೆ ಏನ್ವೀರು ಓ ಚಕ್ರವರ್ತಿಲೆ ಆ ಮನೆ ತನ್ನ ಸ್ವಸ್ಥಾನಕ್ಕೆ ಪೋಪಿ ಪೋಪೇರು ರಾಜಭಟನ್ನಕಲು ಮಹಾಚಕ್ರವರ್ತಿಲಿ ಪಂಡಿ ಲೆಕ್ಕನೆ ಕೊರಿഞ്ഞ ಪೆಟ್ಟಿಗಿನ ದಾಲ ತೊಂದರೆ ದಾಂತಿ ಲೆಕ್ಕ ದೀದು ಬರು ಸಂಕಲ್ಪನ ಮಲ್ತೊಂದು ನೇರವಾದ ಆ ಬ್ರಾಹ್ಮಣನ ಇಲ್ಲದ ಚಾವಡಿ ದೀತನೇ ತಡ ಭೂಮಿ ಇಬ್ಬಾಗ ಅದು ಭೂಮಿ ಒಡೆದು ಆ ಪೆಟ್ಟಿಗೆ ಭೂಮಿ ಬಹಳ ಆದ ಪೋಪುಂಡು. ರಾಜಭಟನಕ್ಲು ಭಾರಿ ಆಶ್ಚರ್ಯ ಚಕ್ರವರ್ತಿಗಳು ದಾಲ ತೊಂದರೆ ದಾಂತಿ ಲೆಕ್ಕ ಆ ಬ್ರಾಹ್ಮಣೆಲ್ಲರ ಪೆಟ್ಟಿಗೆ ಬಂತಿರು ಅಂಡ ಬ್ರಾಹ್ಮಣೆಲ್ಲರ ಚಾವಡಿದ ತನುಮಜ್ಜೋಡು ಪೆಟ್ಟಿಗೆ ದೀತನೇ ತಡ ಭೂಮಿ ಇಬ್ಬಾಗ ಆದ ಪೆಟ್ಟಿಗೆ ಭೂಮಿ ಬಹಳ ಆದ ಪೋತಿರು ಬಂದು ಪಾರು ಬತ್ತದು ಚಕ್ರವರ್ತಿಲೆ ಬಂದ್ಪಿರು ಚಕ್ರವರ್ತಿಲೆ ಈರು ಕೊರಿഞ്ഞಿತ್ನ ಪೆಟ್ಟಿಗೆನ ದಾಲ ತೊಂದರೆ ದಾಂತ ಲೆಕ್ಕ ಆ ಬ್ರಾಹ್ಮಣ ಇಲ್ಲಾಡು ದೀದ ಬರಡು ಬಂತಾರೆ ಬ್ರಾಹ್ಮಣದ ಆ ಚಾವಡಿದ ತನುಮಜ್ಜೋಡು ದೀತನ ತಡ ಭೂಮಿ ಹೊಡೆಯದು ಭೂಮಿ ಪಾಲಾದ ಪೋತನು ಪನ್ನಗ ಚಕ್ರವರ್ತಿಲಿಗೆ ಬೊಕ್ಕಲ ಆಶ್ಚರ್ಯ ಆಪುಂಡು. ಕೋಡೆದ ತಿನೊಟ್ಟು ಒಂಜಿ ಕರ್ಕಮುಡದಲ್ಲ ಏತ್ ಜೀವನದೆಪ್ಪರೆ ಆ ಬೋಡ ಆತ ದ್ರವ್ಯಲನ್ ಮಾತ ದೀದ ದ್ರವ್ಯ ಕೊರಿಯೆ. ಅಂಡ ಕಾಲು ಪತ್ತನ ಪೋಯರ್ಗೆ ಇನಿತಾತಿನೋಡು ದಾಲ ತೊಂದರೆ ದಾಂತ ಲೆಕ್ಕ ಪೆಟ್ಟಿಗೆದಲ್ಲ ಏತ ದ್ರವ್ಯ ಬೋಡ ಆತ ದ್ರವ್ಯನ ದೀದ್ರ ಮಹಾಬ್ರಾಹ್ಮಣ ಇಲ್ಲಾಡು ದೀದು ಬರ್ರೆ ಬಂದು ಬತ್ತೆ ಬ್ರಾಹ್ಮಣ ಇಲ್ಲಾಡು ತ ಚಾವಡಿ ತನ್ಮೊಡು ದೀತಿನ ತಡ ಭೂಮಿ ಪಾಲ ಆದ್ಬೋತಿಗೆ ದಾದ ವಿಚಿತ್ರ ಪಣದು ಒಂದೊಂಜೆ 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 ಪಂಡಿತೋತ್ತಮ ಕೆನ್ನಗ ಏಳನೇ ಪಂಡಿತೋತ್ತಮ ಅಂಜಿತ್ನ ಶನಿದೇವನ ಭಗ್ರವಾದ ವಿಶೇಷವಾದ ಪರಿಣತಿನ ಹೊಂದಿತ್ನ ಪಂಡಿತೋತ್ತಮರು ಪನ್ಪೇರು ಓ ಚಕ್ರವರ್ತಿಲೆ ಈ ಸಂದರ್ಭಡು ಆ ಬ್ರಾಹ್ಮಣಗೆ ಯಾವದು ವಸ್ತು ಕೊರಿಯಲ್ಲ ಖಂಡಿತವಾದ್ಲ ಆ ಬ್ರಾಹ್ಮಣ ತಿಕ್ಕರ ಸಾಧ್ಯನೇ ಹೆಚ್ಚಿ ದಯಪಂಡಗ ಶನಿದೇವರನ್ನ ಮಾಯಾ ಪಾಶಗಳಿಗಾದ ಪರಸಾಧ್ಯ ಛಾಯಾದೇವ ಶನಿದೇವರನ್ನ ಮಾಯಾ ಪಾಶಗೊಳಗಂಡ ಪಂಡಗೆ ವಿಶೇಷವಾಗಿ ವಿಚಾರ ಉಂಟು. ಅಂಚಾದಪ್ಪನಗ ಈ ಸಂದರ್ಭಡು ಮಾ ಛಾಯಾ ದೇವಿನ ಪುತ್ರ ಅಂಚಿನ ಶನಿದೇವರನ್ನ ಮಹಿಮೆಗೊಳಗಾದ ಇತ್ತನ ಚಿತ್ನ ಪುರ್ತುಡು ಮಾಯಾ ಪಾಶಗೊಳಗಾಯ್ತನ ಪುರ್ತುಡು ಆ ಬ್ರಾಹ್ಮಣಗೆ ಬಂಗಾರ ಕೊಡಿಲ್ಲ ಮಧ್ಯವರ ಸಾಧ್ಯ ಉಂಟು. ಅಂಚಾದಿರ್ತನವರ ಸಮಸ್ತ ಸಮಸ್ತ ಈರ್ಕೊಂಜಿತ್ನ ದ್ರವ್ಯಲು ಮಾ ನಾಶ ಆದ್ಕೊಂಡು ಆ ಬ್ರಾಹ್ಮಣಗೆ ನಾನಾ ಥರದ ಕಷ್ಟಲು ಮಾತು ಬದುದಿಲ್ಲ. ಅಂಚಾದಪ್ಪನಾಗ ಆ ಬ್ರಾಹ್ಮಣಗೆ ದಾದ ಕೊಂಡಲ್ಲ ಅವು ಆ ಬ್ರಾಹ್ಮಣ ಕೈ ಸೇರೆ ಭಾರಿ ಕಷ್ಟ ಪಣ್ಣಗ ಚಕ್ರವರ್ತಿಲಿಕ್ಕೆ ಏನು ಬೇರೆ ಓ ಬ್ರಾಹ್ಮಣತ್ವಮರೆ ಒಂಜಿ ಸೂರ್ಯಾದಿ ನವಗ್ರಹನ ತನುಮದ್ದು ಇತ್ನ ಛಾಯಾಪುತ್ರಿ ದಾಯಮಳ್ಳ ಪೆಂಚ ಸೂರ್ಯಾದಿ ನವಗ್ರಹಕ್ಕಿರ ಏಪಲ ಬೇಡ್ನ ಕೊಡ್ನಿಚಿತ್ನ ಸಮಸ್ತ ಬೇಡ್ನ ಮಹಾ ಗ್ರಹಕಲಾಗಲು ಏಪಲಾಗಲು ಮಾತೆರಗ್ಲ ಶಾಂತಿ ನೆಮ್ಮದಿನ ಅನುಗ್ರಹ ಕೊರ್ಪುನಗ್ಲು ಅಂಚಾಡ್ದಪ್ಪನಾಗ ಆ ಛಾಯಾಪುತ್ರ ಶನಿ ದಾಯಗ ಓಡಾದಂಚಿನ ಕಷ್ಟಲು ಕೊರಂದುಲೇರು ಪನ್ನಗ ಬ್ರಾಹ್ಮಣೋತ್ತಮರಿಗೆ ಪಂಡಿತೋತ್ತಮರ ಪನ್ಪೆರು ಓ ಚಕ್ರವರ್ತಿಲೆ ಶನಿದೇವರನ್ನ ಮಹಿಮೆ ಪಂಡ್ರೆ ಭಾರಿ ವಿಶೇಷ ಆಪುಡು. ಆರ್ನ ಕಥೆನ ಕೇಂಡನೆ ರೋಮಾಂಚನ ಆಪುಡು, ಆರ್ನ ಮಹಿಮೆನ ಕೇಂಡನೆ ರೋಮಾಂಚನ ಆಪುಡು, ಆರು ಮೂನಿಯಡ್ಡದಾದ ಒಲಿಯಡ್ಡದಾದ ಪಂಡಗೆ ಅಸಾಧ್ಯ. ಓ ಚಕ್ರವರ್ತಿಲೆ ಸೃಷ್ಟಿಕ ಪಾಲಕ ಪಾಲನೆ ಅಂಚಿತ್ನ ಸೃಷ್ಟಿಕರ್ತರ ಅಂಚಿತ್ನ ಬ್ರಹ್ಮ ವಿಷ್ಣು ಮಹೇಶ್ವರರಿಗೆ ಆರು ಬಿಡ್ತುಜೇರು, ಸಮಸ್ತ ದೇವಾನು ದೇವತೆಲಿಗೆ ಆರು ಜಗತ್ತರ ಬಿಡ್ತುಜೇರು. ವಿಶೇಷವಾದ ತನಕ ಜನ್ಮಕೊಂಚಿತ್ನ ಅಮ್ಮೆರಂಚಿತ್ನ ಸೂರ್ಯ ದೇವರನ್ನ ಆರು ಬಿಡ್ತಿದ್ದೀರ ಚಕ್ರವರ್ತಿಲೆ. ಆ ಶನಿದೇವರನ್ನ ವಕ್ರ ತಿಥಿದ ಮಹಿಮೆನ ಕೇಂದ್ರ ರೋಮಾಂಚನ ಆಪುಡು. ಓ ವಿಕ್ರಮಾ ಚಕ್ರವರ್ತಿಲೆ ಒಂಜಿ ದಿನ ಆ ಛಾಯಾದೇವ ಮಹಿ ಶನೀಶ್ವರ ದೇವರನ್ನ ವಕ್ರತಿದ್ದ ಮಹಿಮೆದ ಕಥೆನ ಬನ್ಪೆ ಪಣದು ಆ ವಕ್ರತಿದ್ದ ಮಹಿಮೆದ ಕಥೆನ ಪಂಡ ಸುರುಮಲ್ಪೇರು. ಓ ಚಕ್ರವರ್ತಿಲೆ ದೇವಲೋಕುಡು ದೇವಶಿಲ್ಪಿ ಆಯ್ತನ ವಿಶ್ವಕರ್ಮಗೆ ಸುಂದರಮೈತಂಜ ಮಗಳಿತ್ತಲು ಆಲ್ನಪುತ್ರ ಸಂಜಾದೇವಿ ಪಣದು. ಆ ವಿಶ್ವಕರ್ಮಗೊಂಜಿ ಆಸೆ ಇತ್ತು ಜಗತ್ತಿನ ಅತಿ ಶ್ರೇಷ್ಠವಾಯ್ತ ಅತಿ ರೂಪವಂತ ಆಯ್ತಂಚಿತ್ತ ಒಂಜಿ ಉಡುಗಣ ತೂದು ವರಣ ತೂದು ಲಗ್ನ ಮಲ್ಪುಡುವ ಸಂಕಲ್ಪತ್ತಿನ ಸಂಕಲ್ಪ ಪ್ರಕಾರವಾದ ನಾಡೊಂದು ನಾಡೊಂದು ಪೋನಗ ಕಣ್ಣಿಗೆ ತೋಜಿನ ಸೂರ್ಯದೇವರೇ ಸೂರ್ಯದೇವರಿಗೆ ಸಮಾಯುಕ್ತವಾಯ್ತನ ವರ ಇಜ್ಜೇಪನ ಸಂಕಲ್ಪನ ಮಲ್ತೊಂದು ವಿಶ್ವಕರ್ಮ ದೇವರು ಭಾರೀ ಪೊರುಡು ಸಂಜಾದೇವಿನ ತನ್ನ ಮಗಳಿನ ಲಗ್ನ ಮಲ್ತು ಕೊರ್ಪೇರು. ಲಗ್ನ ಮಲ್ತು ಕೊರಿಬಕ್ಕ ಸಂಜಾದೇವಿ ಸೂರ್ಯದೇವರನ್ನೊಟ್ಟಿಗೆ ಪತಿವ್ರತ ಧರ್ಮನ ಮಾಲನೆ ಮಲ್ತೊಂದು ಪೋನಗ ಗರ್ಭವತಿಯಾದ ರಡ್ಡು ಜೋಕಳಿಗೆ ಜನ್ಮ ಕೊರ್ಪೇರು. ಸುರುತ ಬಾಲಿಗೆ ಯಮ ಬೊಕ್ಕ ಎರಡನೇ ಬಾಲಿಗೆ ಯಮೀ ಪನ್ಪತ್ನ ಪುದರ ದೀಪೇರು. ಇಂಚಿನೇ ಜೀವನ ಅಂತಂದು ಪೋನಗ ಸೂರ್ಯದೇವರನ್ನ ತನು ಮಧ್ಯಡು ಆ ಸಂಜ್ಞಾದೇವಿಗೆ ಜೀವನ ಅಲ್ಪರ ಕಷ್ಟಾಪನು ದಾದ ಬಣ್ಣಗ ಸೂರ್ಯದೇವರನ್ನ ಆ ಶಾಖವನ್ನು ತಾಪನು ತಡೆವರಿತಿರಂದೆ ಉಪ್ಪುನಂಚಿತ್ತ ಬಿಡ್ತು ಯಾವ ರೀತಿಯಲ್ಲ ತಪ್ಪೋಡು ಸಂಕಲ್ಪನ ಮಲ್ತೊಂದು ತನ್ನ ನೆರಳಿಗೆ ಕಲೆನ ಕೊಡ್ದು ಆ ಕಲೆ ನೆರಳಿಗೆ ಛಾಯಾದೇವಿ ಪತ್ನ ಪುದರದಿದು. ಓ ಛಾಯಾದೇವಿ ಯಾನು ಯಾವ ರೀತಿ ಎನ್ನ ಕಂಡನ ಪತಿವ್ರತ ಧರ್ಮುಡು ಯಾನು ತೂಂದ್ಬೂದನ ಅವೇ ಪ್ರಕಾರವಾದ ಚಾಚು ತಪ್ಪಂದೆ ಲೋಪದೋಷರು ದಾಂತೆ ಅವೇ ಪ್ರಕಾರವಾದ ಅರಿನ ತೂಂದು ಬಲ್ಲ ಪಂಡದು ತಾನು ತನ್ನ ಅರಮನೆಗೆ ತನ್ನ ತವರು ಮನೆಗೆ ಪೋಪೆಪಂತ ತಾನು ನೇರವಾದ ಪೋಪೇರು. ಇಂಚಿರ್ದ ಛಾಯಾದೇವಿ ಸೂರ್ಯದೇವರಿಗೆ ತೂನಗ ತಾನು ಸಂಜ್ಞಾದೇವಿ ತೂಲೆಕ್ಕನೆ ಆ ಒಂದುಂಡು. ಸೂರ್ಯದೇವರ ಜೀವನ ಮಲ್ತಂದು ಪೋನಗ ಛಾಯಾದೇವಿಲ ಗರ್ಭವತಿಯಾದ ರಡ್ಡು ಜೋಕುಲಿಗೆ ಜನ್ಮ ಕೊರ್ಪಿರು. ಸುರುತ ಬಾಲಿಗೆ ಶನಿ ರಡ್ಡೆ ಬಾಲಿಗೆ ತಪತಿ ಪನ್ಪತ್ತಾಪುದರ ದೀಪೇರು. ಇಂಚಿನೇ ಜೀವನ ಮಲ್ತೊಂದು ಪೋನಗ ಛಾಯಾದೇವಿ ತನ್ನ ಸುಪುತ್ರೇ ಸುಪುತ್ರ ಯತ್ನ ಶನಿದೇ ಶನಿಡಲ ತಪತಿಲ ಭಾರಿ ಮೋಕೆಡುಪ್ಪಿರಂಡ ಯಮಾಬಕ ಯಮಿಡ ಭೇದ ಭಾವನ ದಿಷ್ಟಿನ ತೂವನುಪ್ಪೇರು. ಈ ರೀತಿ ರೂಪನಗ ಚತುರ್ವ್ಯಾಂಚಿತ್ನ ಯಮದೇವರು ಒಂಜಿ ದಿನ ಸೂರ್ಯದೇವರಡ್ಡ ಪನ್ಪೇರು ಅಮ್ಮೆರೆ ಒಂಜಿ ಅಪ್ಪೆಂದ ಆಯ್ಬಕ್ಕ ಏತ್ ಮಾತು ಜೋಕಲ್ನ ಒಂಜೇ ಲೆಕ್ಕವಾದ ಸರಿಸಮವಾದ ತೂಪೇರು. ಅಂಡೆ ಎಂಕಲ್ನ ಅಪ್ಪೆ ಅಂಚತ್ ಶನಿ ಬೊಕ್ಕ ತಪತಿನ ಬಾರಿ ಮೋಕೆಡು ಕೊಂಡಾಡ್ರು ತೂಂದುಲ್ಲೇರು. ಯಾನು ಬೊಕ್ಕ ತಪತಿನ ಬಾರಿ ನಿಂದ ಭಾವನೆ ತೂಂದಿರು. ಅಂಚಾದ ಒಂದು ನಿಜವಾದ್ಲ ಯಾಕಲ್ಲ ಅಪ್ಪೆ ಅಂದಾತ್ತ ಬನ್ಪತ್ತ ವಿಚಾರ ತೋಜಿಡು ಬನ್ನಗ ಆ ಛಾಯಾದೇವಿಗೆ ಓಳುದ ಅಂಚಿನ ಗರ್ಭ ಅರ್ಪಣು ಗರ್ಭವತ್ನ ಛಾಯಾದೇವಿ ಎನ್ನ ಛಾಯ ಗುಟ್ಟ ಗರ್ಭವತಿ ನಾ ಛಾಯಾದೇವಿ ಓ ಯಮ ಎನ್ನ ಗುಟ್ಟನ್ನು ರಟ್ಟು ಮಲ್ತೊಂದುಲ್ಲನಾ ನಿನ್ನ ಈ ಪ್ರೇತ ಆದ ಪೋಲ ಪಣದು ಶಾಪ ಕೊರ್ಪೆ. ಈ ರೀತಿ ಶಾಪ ಕೊರ್ನಗ ಯಮಗ ದುಃಖ ಬರ್ಪುಂಡು. ಯಮದೇವರು ತಾನು ದುಃಖಡು ಉಪ್ಪುನಂಚಿತ್ನ ಪಡ್ತದೆ ಸೂರ್ಯದೇವರು ಅನ್ಪೇರು ಯಮ ಖಂಡಿತವಾದ ಉಲ್ಪಡ ಮಾತೃದೇವೋ ಭವ ಪನ್ಪುಂಡು. ಮಾತ್ರನ ಮೀರ್ರಿಗೆ ಇರಗ್ಲ ಮಾತೃ ಶಾಪನ ಮೀರ್ರಿಗೆ ಇರಗ್ಲ ಸಾಧ್ಯಜಿಗೆ ಅಂಡ ಮಾತ್ರ ಅಂಚಿತ್ನ ನಿನ್ನ ಅಪ್ಪೆ ಶಾಪ ಕೊರ್ನಿ ಅಂದು ಈ ಪ್ರೇತ ಆಪನಂದು ಅಂಡ ನಿಕ್ಕೊಂಜಿ ವರ ಕೊರ್ಪ ಪ್ರೇತ ಅಂಡಲ ಪ್ರೇತನ ತನು ಮಧ್ಯಡು ಯಮರಾಜೇ ಅದು ಜಗತ್ತರ ಎಡ್ಡೆ ಮಲ್ತಿರ ಆಲು ಮಲ್ತಿರ ಸ್ವರ್ಗಗ ನರಕರ ಕಡಪತ್ನ ಆ ಅಧಿಕಾರ ನಿನ್ನ ಆದುಪುಂಡು. ಮೂಜಿ ಲೋಕಡ್ಲ ಯಮಧರ್ಮರಾಯನ ಸಭೆ ತಂಚಿತ್ನ ಸಭೆ ನಿಜ್ಜ ಅಂಚಿನ ತವ ಧರ್ಮ ಸಭೆಯ ನಿನ್ನ ಆದುಪುಂಡು ಪಂಡದು ಆ ಯಮಗ್ ಪ್ರೇತ ಆದು ಪೋಪುಂಡ ಆ ಪ್ರೇತಡ್ಲ ಯಮಧರ್ಮರಾಯ ಆಪನಂಚಿತ್ನ ವರುಣ ಸೂರ್ಯದೇವರು ಕೊರ್ಪೇರು. ಇಂಚಿಡ್ದು ಸೂರ್ಯದೇವರನ್ನ ಅನುಗ್ರಹ ಪಡಿತ್ನ ಯಮದೇವರು ಇಂಚಿಡ್ದು ಸಂತೋಷ ಪುತ್ತ ಪುಡ್ತರು ಶನಿದೇವರನ್ನ ತುಂಗಿತ್ನ ಸೂರ್ಯದೇವರು ಎನ್ನ ಔರಸ ಪುತ್ರನ ಇತ್ನ ಯಮಗ ಈ ಶಾಪ ಕೊರಿಯತ್ತ ನಿನ್ನ ಮೋಕೆದ ಪುತ್ರನ ಇತ್ನ ಶನಿಗೆ ಯಾನ್ನ ಶಾಪ ಕೊರ್ಪೆ ಪಣದು ಶನಿದೇವರು ಅಂಚಿತ್ನ ಸೂರ್ಯದೇವರು ಓ ಶನಿ ನಿನ್ನ ನಿನ್ನ ದೃಷ್ಟಿ ವಕ್ರವಾದ ಪೋಡು ಭೂಲೋಕುಡು ಚರಾಚರ ಸತ್ತುಲಿನ ಏಪ ತೂಪರ ಐಕ್ಲಿಗೆ ನಾನಾರ್ಥದ ಕಡು ಕಷ್ಟ ತಾಪತ್ಯ ದೂಷಲು ಬದು ಬದುಕರಣಿ ಕಷ್ಟಾಡು ಬಂದ ಶನಿದೇವರಿಗೆ ಶಾಪ ಕೊರ್ನಗ ಶನಿದೇವರಿಗೆ ತನ್ನ ಮನಸ್ಸಿನ ಬೇಜಾರಾಪುಂಡು. ಯಾನು ದಾಳ ತಪ್ಪು ಮಲ್ದಿಜ್ಜಿ ಎನ್ನ ಅಮ್ಮ ಬಕ್ಕ ಯಮನ ನ್ಯಾಯಡು ಎಂಕ್ ಶಾಪ ಕೊರಿಯರತ್ತ ಅವನ ಸಂಕಲ್ಪನ ಮಲ್ತಂದು ಜಗತ್ತರ ತುಯತ್ನ ಪ್ರತಿ ವಕ್ರ ದೃಷ್ಟಿ ತುಯತ್ನ ಎನ್ನ ದೃಷ್ಟಿ ವಕ್ರಾದ ಬೋಡು ಪ್ರತಿವರಿನ ತೂಣಗೆ ಹಾಕ್ಲಿಕ್ಕೆ ನಾನಾರ್ಥದ ಕಷ್ಟಲು ಬರೋಡು ಬಂದು ಎಂಕ್ ಶಾಪ ಕೊರಿಯರತ್ತ ಎರನ ವಕ್ರದೃಷ್ಟಿ ತೂಪು ನಡೆದ ಸೊರಟು ಎಂಕ್ ಶಾಪ ಕೊರಿಯತ್ನ ಎನ್ನ ಅಮ್ಮಿನ ಇತ್ನ ಸೂರ್ಯದೇವರಿನ ತೂಪೆ ಪೆಣದು ತಾನು ನೇರ ದೃಷ್ಟಿ ವಕ್ರ ದೃಷ್ಟಿ ಆ ಸೂರ್ಯದೇವರನ್ನ ತೂಪೇರು. ಸೂರ್ಯದೇವರನ್ನ ತೂತನಿನ ತಡ ಆ ಸೂರ್ಯದೇವರನ್ನ ಕಡಿತ್ನ ಆ ರಥ ಕಡಿತ್ನ ಆ ಕುದುರೆಲಿಗೆ ಕಾರು ಬರ್ಪುಜಿ ಸೂರ್ಯದೇವರಿಗೆ ನಾನಾಥರದ ವ್ಯಾಧಿಲು ಮಾತ ಬರ್ಪ ಸಾರಥೆ ಇತ್ನ ಅರುಣಗೆ ನಾನಾರ್ಥದ ಕಷ್ಟಲು ಮಾತ ಬರ್ಪ ಈ ರೀತಿ ರೂಪ ಪಡ್ತರು ಪಗೆಲೇ ಆ ಒಂದು ಜಿ ರಾತ್ರಿ ಸೂರ್ಯದೇವರು ತೋಜೊಂದು ಇಚ್ಚಿರಿ. ಈ ರೀತಿ ರೂಪನಾಗ ಸ್ಥಿರದೇವರು ಅನ್ಪೇರು ಸಮಸ್ತ ದೇವಾನು ದೇವತೆಲ್ಲ ಎನ್ನ ಮಿತ್ತು ಶನಿದೇವರು ವಕ್ರದೃಷ್ಟಿ ತೂನಿಡ್ದವರ ಎಂಕಿಂಜಿನ ಕಷ್ಟಲು ಬೂದ ಪಡೆದು ಬನ್ನಗ ಸಮಸ್ತ ದೇವಾನು ದೇವತೆಲು ಶನಿದೇವರನ್ನ ಪ್ರಾರ್ಥನೆ ಮಲ್ಪೇರು. ನೀಲಾಂಜನ ಸಮಾಭಾಸಂ ರವಿಪುತ್ರಮಾಗಜಂ ಛಾಯಾ ಮಾರ್ತಾಣ ಸಂಭೂತಂ ತಮ್ಮನ ಮಾವಿ ಶನಿಚ್ಚರಂ ಪಣದು ಶನಿದೇವರನ್ನು ಕೊಂಡಾಡುವಿರು. ಶನಿದೇವರ ಪ್ರಾರ್ಥನೆ ಮಲ್ಪೇರು. ಶನಿದೇವರ ಪ್ರಾರ್ಥನೆ ಮಲ್ತಿನ ತಡ ಶನಿದೇವರು ಆ ಸೂರ್ಯದೇವರನ್ನ ಮಿತ್ತದಿತ್ತಿನ ವಕ್ರದೃಷ್ಟಿನ ದೆಪ್ಪುವೇರು. ಯಾವ ರೀತಿ ವಕ್ರದೃಷ್ಟಿ ದೆಪ್ಪುವೇರ ಅವೇ ಪ್ರಕಾರವಾದ ರಾತ್ರ ಬಗೆಲಾವರ ಸಾಧ್ಯ ರಾತ್ರ ಬಗೆಲಾವನ್ ಬತ್ತನ ಪಣದು ಪಂಡಿತೋತ್ತಮೇರೆ ಚಕ್ರವರ್ತಿಲ್ದ ಬನ್ನಗ ಚಕ್ರವರ್ತಿಲಿಗೆ ಓಲುದಾಂಚಿನ ಗರ್ಭರ್ಪುಂಡು. ಪಂಡಿತೋತ್ತಮೇರೆ ನಿಗಲ್ನ ವಾದ ಅಡೇಗೆ ವಂತವಲೆ ಪಿತೃದೇವೋಭವ ಮಾತೃದೇವೋ ಪನ್ಪುಡು ಜಗತ್ತಿನ ಪಿತೃಬಕ್ಕ ಮಾತೃ ಮಲ್ಲಂಚಿ ದೇವರು ಯಾವುದೇ ಇಚ್ಛಿಂದ ಪನ್ಪುಡು ಅಂಚಾದಪ್ಪನಗ ನಿಗ್ಲು ದಾದ ಪಂಡೊಂದುಲ್ಲರು ಶನಿ ಸಮಸ್ತ ದೇವಾನು ದೇವತೆಲ್ಲ ಪೂಜೆ ಮಾಡಿದ ಯೋಗ್ಯವಾಯಿನ ಗ್ರಹ ಪಂಡೊಂದುಲ್ಲರು. ಖಂಡಿತವಾದ ನಿಗುಲು ಪಂಚ ವಿಚಾರ ತಪ್ಪು. ಯಾವ ಬಾಯಿಡು ಆ ಶನಿ ನಿಗಲು ಒಗಲೊಂದುಲ್ಲರ ಆ ಶನಿನ ಏಪಲೆ ತಿರಸ್ಕಾರ ಮಲ್ತಂದುಲ್ಲೆ ಆಯ ಸಮಸ್ತ ದೇವಾನು ದೇವತೆಲ್ಲ ಪೂಜೆ ಮಾಡ್ತಾ ಯೋಗ್ಯ ಗ್ರಹ ಪಂಡರ ಆಯ ನಿಜವಾಯಿನ ಗ್ರಹತ್ ಆಯ ಅಶುಭ ಗ್ರಹ ನೀಚ ಗ್ರಹ ಆಯನ ಪೂಜೆ ಮಲ್ಪರೆ ಬಲ್ಲಿ ಆಯನ ಏಪಲ ಗೃಹರ್ದ ಆಯನ ಪಿದಾದಿಯೋಡು ಆಯ ನಿಂದೆ ನಿಂದೆ ಮಲ್ಪನಗ ಮೇರು ನಿಂದೆ ಮಲ್ಪತ್ನ ವಿಚಾರ ಶನಿದೇವರಿಗೆ ಮಾಯಡು ಗೊತ್ತಾಗ್ಬಿಡು. ಓ ಚಕ್ರವರ್ತಿಲೆ ಸಮಸ್ತ ರಾಜರನ್ನ ಕಪ್ಪ ಕಾಣಿಕೆ ಪಡೆದ ಮಹಾಚಕ್ರವರ್ತಿ ಮನ್ಪತ್ನ ಮದ ಅಹಂಕಾರಡು ಸಭಾ ಮಧ್ಯಡು ಎನ್ನ ಕಾರನ್ ನಿನ್ನ ಕಾರನ್ ನೆಲಕ್ಕೆ ಬಿಟ್ಟದ್ದು ಕೈನ ಚಪ್ಪಾಳೆ ತಟ್ಟು ನಿಂದಾಮ ಅವನು ತೂಂದುಲ್ಲನ. ಓ ವಿಕ್ರಮ ಚಕ್ರವರ್ತಿಲೆ ಸಾರ್ವಮ್ಮನ ಬಹುಮನ್ಪತ್ನ ಅಹಂಕಾರಡು ಮೆರವೊಂದುಲ್ಲನ ನಿಕ್ಕಿನ ತಕ್ಕಂಥ ಪರಿಸ್ಥಿತಿ ಕಲ್ಪ ಪಡೆದು ಅಪಕನೆ ಗರ್ಭರತ್ನ ಶನಿದೇವರು ಛಾಯಾಪುತ್ರನ ಶನಿದೇವರು ನೇರವಾದ ಕಾಕತಾಲಿಯ ನ್ಯಾಯ ಪ್ರಕಾರವಾದ ಪುಷ್ಪಕ ಇಮನೋಡು ನೇರವಾದ ಅರಮನೆಗೆ ಬರ್ಪಿರು. ಅರಮನೆ ತಪ್ಪಿದೈ ಆ ಪುಷ್ಪಕ ಇಮನ ಉಂದುದುಂಡು ಐಡ್ದ ತನು ಮಧ್ಯ ನಡತೊಂದು ನಡತೊಂದು ಸಭಾ ಮಧ್ಯಕ್ಕೆ ಬನ್ನಾಗ ಸಭೆನೇ ಗಡ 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 ನಡಗೊಂದುಂಡು. ಶನಿದೇವನ ಕಣ್ಣು ತುನಗ ಕೆಂಪು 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 ಕೆಂಪಾದುಂಡು. ಇಂಚಿರ್ದ ವಿಕ್ರಮಾರ್ತಿ ಚಕ್ರವರ್ತಿರು ಒಂಜಿ ತಿರಸ್ಕಾರ ಮಲ್ತ ನಿಂದೆ ಮಲ್ತದ್ದು ಒಂಚೆ ಪೊರ್ತೆ ಬೋದಿದ್ದ ಆದ ತನುಮಧ್ಯಡೆ ಆ ಶನಿದೇವರು ಪ್ರತ್ಯಕ್ಷವಾದ ಗರ್ವರೂಪಡು ಅರಮನೆತ್ತ ತನುಮಧ್ಯಡು ಮತ್ತು ಮೇರಿನ ತೂನಾಗ ವಿಕ್ರಮ ಚಕ್ರವರ್ತಿಲೆಗೆ ಭಾರಿ ವಿಶೇಷವಾಗಿತ್ತು ಒಂಜಿ ಆಶ್ಚರ್ಯ ಆಪುಂಡು. ಯಾನ ನಿಂದೆ ಮಲ್ತಂದ್ರೆ ಒಂಜಿ ಕ್ಷಣ ಕಾಲಡು ನಿಂದೆ ಮಲ್ತಿನ ತಡ ಆತ ಬೇಗನೆ ಶನಿದೇವರು ಎನ್ನ ಆತ್ಮನೋಡು ಬದುಕುಳ್ದಿರತ್ತ ಎನ್ನ ಜೀವನೋಡು ಏಪಲೆ ಅನ್ನ ಒಂಜಿ ಬಾಲೆಗ್ಲ ತತ್ತದ ನಡತ್ನಂಚಿನ ವಿಚಾರಣೆ ಇಚ್ಚಿ ಕ್ಷಣಕಾಲಡು ಎಂಕ ಇಂಚಿನ ಒಂಜಿ ಅಂಚಿನೊಂಜಿ ದಾಯ ಬುದ್ಧಿ ಬತ್ತನಪ್ಪ ಶನಿದೇವರ ನಿಂದ ಮಲ್ತೆ ನಿನ್ನೆ ಮಲ್ತೆ ನಿನ್ನ ತಡ ಶನಿದೇವರ ಕಾಕತಾಲಿಯ ನ್ಯಾಯ ಪ್ರಕಾರವಾದ ಗರ್ವ ರೂಪುಡು ಅರಮನಿತ ತನ್ಮಡ್ಡು ತನ್ನ ಸಿಂಹಾಸನದ ಎದುರೇ ಬತ್ತುಕೊಳ್ಳುದೇರ ಉಂತುದಿರತ್ತಾಪಣ ತನ್ನ ಸರ್ವಲ ತಪ್ಪಾಣ ಬಂದು ಸಾಷ್ಟಾಂಗ ನಮಸ್ಕಾರ ಶನಿದೇವರಿಗೆ ಪಾಡುವಿರು ಶನಿದೇವರೆಯನ್ನ ಸರ್ವಲ ತಪ್ಪಾಂಡು ಪಡೆದು ಸಾಷ್ಟಾಂಗ ನಮಸ್ಕಾರ ಪಣ್ಣಗ ನಿನ್ನ ನಮಸ್ಕಾರಗೆನ್ನ ತಿರಸ್ಕಾರ ಸಮಸ್ತ ಪಂಡಿತೋತ್ತಮನ ತನ್ನ ಕಾರು ನೆಲಕ್ಕೆ ಬಿಡದು ಕೈಗೆ ಕೈಟ್ ಚಪ್ಪಾಡತ ನಿಂದೆ ಮಲ್ತಾನ ಈ ಸಂದರ್ಭಡು ಎನ್ನ ತಪ್ಪಾಡಂದು ಕಾರು ಗಡ್ಡ ಬಿಡುದು ಎನ್ನ ನಮಸ್ಕಾರ ಮಲ್ತಾನ ನಿನ್ನ ನಮಸ್ಕಾರಕ್ಕೆನ್ನ ತಿರಸ್ಕಾರ ಯಾವ ರೀತಿಯ ನಮಸ್ಕಾರ ಮಲ್ತಾರಲ್ಲ ಯಾವ ರೀತಿ ನಿನ್ನ ತಪ್ಪು ಕ್ಷಮೆ ಕೇಳಲ್ಲ ಯಾ ತಪ್ಪು ಖಂಡಿತವಾದ ಕ್ಷಮೆಯನ್ನು ಕೋರನೇ ಸಾಧ್ಯ. ಸಮಸ್ತ ರಾಜರನ್ನ ಕಪ್ಪ ಕಾಣಿಕೆಯನ್ನು ಪಡುತ್ತಂದು ಮಹಾಚಕ್ರವಂಚಿತ ಮಹಾ ಅದಂಕರುಡಿನ ಮದ ಮಹಾ ಮದಹಂಕರುಡು ತಿರಸ್ಕಾರ ಮಲ್ತಾನ ಅಂಚಾದಪ್ಪನಾಗ ನಿನ್ನ ರಾಶಿ ಪ್ರವೇಶ ಮಲ್ತದೆ ತೀರುವೆ ನಿನ್ನ ರಾಶಿ ಆಯ್ತು ನಾ ಕನ್ಯಾ ರಾಶಿ ಪ್ರವೇಶ ಮಲ್ತದೆ ಏರುವರೆ ವರ್ಷ ಕಷ್ಟನು ಕೊರ್ದೇ ತೀರುವೆ ನಿನ್ನ ನಮಸ್ಕಾರಗೂ ತಿರಸ್ಕಾರ ನಿನ್ನ ರಾಶಿ ಪ್ರವೇಶ ಮಲ್ತದೆ ಏಳುವರೆ ವರ್ಷ ಕಷ್ಟ ಕೊರ್ಪೆ ಒಂಜ ಈ ಸೋಪಡು ಇದನ್ನ ಯಾನು ಸೋಪಡು ಬಂದು ಯಾವ ರೀತಿಯ ಪ್ರಾರ್ಥನೆ ಮಲ್ತನಲ್ಲ ಯಾವ ರೀತಿಯ ನಮಸ್ಕಾರ ಮಲ್ತನಲ್ಲ ಆ ಶನಿದೇವರು ಕ್ಷಮೆ ಕೊರಂದೆ ತಾನು ನೇರವಾದ ತನ್ನ ಸ್ವಸ್ಥಾನಕ್ಕೆ ಹೋಗ್ಪಿರು ಇಂಚಿಡಿದು ಚಕ್ರವರ್ತಿಗಳಿಗೆ ಕನ್ನಡ ಕಣ್ಣೀರು ಜತ್ತುಂದುಂಟು ಅಯ್ಯ ಯಾನು ಎನ್ನ ಜೀವನ ಒಂಜಿ ಬಾಳೆಗಳ ತತ್ತು ನಡತದ ನಜ್ಜಿ ಅಂಡ ಇನಿತ ದಿನೊಟ್ಟು ಒಂಜಿ ಕ್ಷಣಕಾಲುಡು ಎಂಕ್ ದಾಯಗಿಂಚನ ಬುದ್ಧಿ ಬತ್ತನಪ್ಪ ಆ ಶನಿದೇವರನ್ನ ಯಾನು ನಿಂದೆ ಮಲ್ತೆ ನಿಂದೆ ಮಲ್ತಿನ ಬರ ಕ್ಷಣಕಾಲು ಆರ್ ಎನ್ನ ಎದುರುಡೆ ಗರ್ವರೂಪ ಪ್ರತ್ಯಕ್ಷವಾದ ಬತ್ತಿರು ಯಾವ ರೀತಿ ಕ್ಷಮೆ ಕೇಂಡಲ ಕ್ಷಮೆಕಾರ ಅನುಗ್ರಹಣೆ ಮಲ್ತಜೀರ ನಿನ್ನ ನಮಸ್ಕಾರ ಎನ್ನ ತಿರಸ್ಕಾರ ಪನ್ಪಂತ ಪನ್ನೊಂದು ನಿನ್ನ ರಾಶಿ ಪ್ರವೇಶ ಮಲ್ತದ್ದು ಏರುವರೆ ವರ್ಷ ಕಷ್ಟನು ಕೊರ್ದಿ ತೀರು ಒಂಜಿ ಯಾನ ತೀ ಸೋಪೋಡು ಒಂಜಿ ಈ ಸೋಪೋಡು ಪಣದು ಸಪಥಾರ್ಥ ಪೋಯಿರುತ್ತ ಪಣದು ತನ್ನ ಕನ್ನಡ ಕನ್ನಡೇರು ಜಪಡು ಉಪ್ಪಂತ ಪಡ್ತರು ಪಂಡಿತೋತ್ತಮೇರ ಮಹಾ ಚಕ್ರವರ್ತಿ ಚಕ್ರವರ್ತಿಲ ಖಂಡಿತವಾದ್ಲ ಬುಳಿಪಡೆ ಶನಿದೇವರು ಯಾವ ರೀತಿಯ ಶಾಪ ಕೊರಿಯಡ್ಡಲ್ಲ ಯಾವ ರೀತಿ ಕ್ಷಮೆ ಕೊರಂದೆ ಪೋಯಡ್ಡಲ್ಲ ಆರ್ನ ಪೂಜೆ ಮಲ್ತಾರಂದ್ರ ಶನಿವಾರ ದಿನ ತಾನೇ ಬಯ್ಯದಾದ ಮೂರ್ತುಡು ಅದಕ್ಕೆ ವಿಶೇಷವಾದ ನೈವೇದ್ಯ ಆ ಎಳ್ಳು ನೈವೇದ್ಯ ಕಲ್ಪೋಕ್ತ ಪೂಜೆ ಮಲ್ತಾರ ಬಂದಂಡ ಖಂಡಿತವಾದ್ಲಾರು ಇರ್ ನಮ್ಮಿತ್ತು ವಕ್ರ ದಿಷ್ಟಿ ದೀತಿರಲ್ಲ ವಕ್ರ ದಿಷ್ಟಿನ ದೀತದು ಶುಭ ದಿಷ್ಟಿ ದೀದು ಇರಿಗೆ ಎಡ್ಡೆ ಮಲ್ಪಿರು ಪನ್ನಗ ಚಕ್ರವರ್ತಿಲ ಬನ್ಪಿರು ಪಂಡಿತೋತ್ತಮರೆ ಯಾನ ಪ್ರತ್ಯಕ್ಷವಾದ ಎನ್ನ ಸರ್ವಲಾ ತಪ್ಪಾಣ ಬಂದು ಶಾಸ್ತಾಂಗ ನಮಸ್ಕಾರ ಮಲ್ಪನಗ ನಿನ್ನ ನಮಸ್ಕಾರ ಎನ್ನ ತಿರಸ್ಕಾರ ಯಾವ ರೀತಿಯನ್ನು ಕ್ಷಮ ಪ್ರಾರ್ಥನೆ ಮಲ್ತನಲ್ಲ ನಿಕ್ಕ ಕ್ಷಮೆನೇ ಕೊರ್ಪುಜೆ ನಿನ್ನ ರಾಶಿ ಆಯ್ತು ಕನ್ಯಾ ರಾಶಿ ಪ್ರವೇಶ ಮಲ್ತದ ಏಳುವರೆ ಕಷ್ಟ ಕಷ್ಟನು ಕೊರ್ದಿ ತೀರುವೆ ಒಂಜೆ ಈ ಸೋಪೊಡು ಯಾನ ಸೋಪೊಡು ಪನ್ನದು ಪ್ರತ್ಯಕ್ಷವಾದ ಪುನಜಿತ್ತ ಪೊರ್ತುಡೇ ಯಾರು ಪನ್ನಗ ಯಾನ ಪರೋಕ್ಷವಾದ ಪೂಜೆ ಮಲ್ತನ ಖಂಡಿತವಾದ ಅನುಗ್ರಹ ಮಲ್ಪೇರಾರು ಎನ್ನ ಜೀವನುಡು ಇಂಚಿನ ಬರಿತನ ಅವು ಅವದೇ ತೀವಡ್ ಬ್ರಹ್ಮ ಘಟನೆ ಇಂಚುಂಡ ಅವು ಅದೇ ಪುಣಗೆ ಅಂಚಾದ ಪುನಗ ಯಾನ್ ಶನಿದೇವನ ಪೂಜೆನ ಮಲ್ಪುಣೆಜ್ಜಿ ಆರು ಇಂಚಿನ ಮಲ್ಪರಂಡ ಅವು ಮಲ್ಪಡು ಪಣದು ತಾನು ವಾದನೆ ಮಲ್ಪುತ್ತ ಪಡ್ತಡು ಪಂಡಿತೋತ್ತಮರ ಸ್ವಂಪೆರ ಈ ಚಕ್ರವರ್ತಿಗೆ ಯಾವ ರೀತಿಡು ಎಂಕುಲು ಪಂಡಡಲ ಆರು ಚಕ್ರವರ್ತಿಲು ಪರಿವರ್ತನೆ ಆಪಿಂತ ವಿಚಾರ ತೋಜ್ಜಿ ಆರ್ನ ಜೀವನಡು ಇಂಚಿನ ಆಪಣ ಅವು ಆದೇ ತೀರಡು ಪಂಡದು ಪಂಡಿತೋತ್ತಮರ ಪೂರ ಅಗಲನಗಲ ಸ್ವಸ್ಥಾನಕ್ಕೆ ಹೋಪೆರು ಇಂಚಿರ್ದು ವಿಕ್ರಮಾತಿ ಚಕ್ರವರ್ತಿಲು ಶನಿದೇವರು ಕೊನಿಜಿತ್ನ ಆ ಕೋಪಡು ಪಂಜಿತ್ನ ಆ ಶಾಪಗೊಳಗಾದ ಮತ್ತ ಬಿಡ್ತು ತನ್ನ ಕನ್ನಡಿ ಕನ್ನಡೀಜ ಪುಡ ಒಂದು ಚಿಂತನ ಮಲ್ತೊಂದು ಪುನಜಿತ್ತ ಬಿಡ್ತುಡು ಶನಿದೇವರ ಪಂಡಿ ಪ್ರಕಾರನೇ ನಿನ್ನ ರಾಶಿ ಆಯ್ತು ಕನ್ಯಾ ರಾಶಿ ಪ್ರವೇಶ ಮಲ್ತದ ಏಳುವರೆ ವರ್ಷ ಕಷ್ಟ ಕೊಡ್ದೇ ತೀರುವೆ ಬಂತಿರು ಅಂಚಾದ ಶನಿದೇವ ವಿಕ್ರಮ ಚಕ್ರವರ್ತಿನ ರಾಶಿ ಪ್ರವೇಶ ಮಲ್ಪತ್ನ ಸುಯೋಗ ಒದಗ್ಬತ್ತಿನ ಸಂಕಲ್ಪನ ಮಲ್ತೊಂದು ತಾನು ಒಂಜಿ ಕುದುರೆ ಬಾರನ ರೂಪುಡು ಒಂಜಿ ಪೊರ್ಲ ಗಂಟದ ಒಂಜಿ ಪೊಣ್ಣ ಕುದುರೆನ ಪತ್ತೊಂದು ಅರಮನೆಗೆ ಬರ್ಪೇರು ವಿಕ್ರಮ ಚಕ್ರವರ್ತಿನ ರಾಶಿ ಕನ್ಯಾ ರಾಶಿ ಪ್ರವೇಶ ಮಲ್ಪಡು ಪಣದು ಸಂಕಲ್ಪನ ಮಲ್ತೊಂದು ಮಾಯಾ ವೇಷಧಾರಿಯಾದ ಒಂಜಿ ಕುದುರೆನ ಪತ್ತದ್ದು ಬಾರಿ ಪೊರ್ಲದ ಕುದುರೆನ ಪತ್ತದ್ದು ಅರಮನೆಗೆ ಬರ್ಪಿರ ಅರಮನೆಗೆ ಬರ್ಪತ್ತ ಬಿಡ್ತರು ಅರಮನೆತ ಜಾಲಡು ಬಾರಿ ಪೊರ್ಲದ ಕುದುರೆನ ಪತ್ತೊಂದು ಆ ಛಾಯಾಪುತ್ರ ಶನಿದೇವರ ಮಾಯಾ ವೇಷರೂಪಧಾರಿಯಾದ ಕುದುರೆ ಬಾರನ ರೂಪಡು ಬತ್ತ ಕುದುರೆನ ಪತ್ತೊಂದು ಇಂತಿರ್ದ ಚಕ್ರವರ್ತಿರು ತಾನು ವಿಶ್ರಾಂತಿಗೋಸ್ಕರವಾದ ಉಪ್ಪರಿಗೆಡ್ಬೋದು ಕೊಡುವುದಿರ ಇಂಚಿದ ರಾಜಭಟರನ್ನು ತಂಗಳು ತೂನಗ ಅರಮನೆತ ಆ ಅಂಗಲಡು ಭಾರಿ ಪೊರ್ಲದ ಒಂಜಿ ಕುದುರೆ ಬಾರನ ಇತ್ತ ವ್ಯಾಪಾರಿ ಭಾರಿ ಪೊರ್ಲದ ಒಂಜಿ ಕುದುರೆನ ಪತ್ತೊಂದು ಉದ್ದಿರ ಈ ಕುದುರೆನ ತೂನಗ ರಾಜಭಟ್ಟನಗಳಿಗೆ ಭಾರಿ ಆಶ್ಚರ್ಯ ಆಪುಂಡು. ಇಂಚಿನ ಒಂಜಿ ಕುದುರೆನ ತೂತನೇ ಅಂಚಿನ ಒಂಜಿ ಕುದುರೆ ಕುದುರೆ ತೂನಗನೆ ಆತೊಂಜಿ ಪೊರ್ಲು ತೋಜುಂಡು ಆತೊಂಜಿ ಕೊಂಡಾಡಾಪುಂಡು ಆ ಕುದುರೆನ ಎಂಚಂಡಲ ಅರಮನೆಗೆ ಗೆತೊನ್ ಲೆಕ್ಕ ಮಲ್ಪೋಡು ಮತ್ತು ಆ ಸಂಕಲ್ಪ ಅಂಗಲಿಗೆ ಬರ್ಪುಡು ಸಂಕಲ್ಪ ಇತರ ಇತ್ನಾಕುಲು ನೇರವಾದ ಉಪ್ಪರಿಗೆ ಬೋದು ಉಪ್ಪರಿಗಿದ ಮಿತ್ತುಗಳು ಇತ್ನ ಆ ವಿಕ್ರಮಾ ಚಕ್ರವರ್ತಿಲ್ಲ ಚಕ್ರವರ್ತಿಲ್ಲ ಓ ಚಕ್ರವರ್ತಿಲೆ ನಮ್ಮ ಅರಮನೆತ ಅಂಗಳದ ಎದುರು ಭಾರೀ ಪೊರ್ಲು ಒಂಜಿ ಕುದುರೆ ಕಂತಿರ ಕುದುರೆ ಮಾರನಂಚಿತ್ನ ವ್ಯಾಪಾರಿ ಅಂಚಿನ ಕುದುರೆನ ತೂವರೆಗೆ ಸಾಧ್ಯ ಅಂಚಿನ ಒಂಜಿ ಕುದುರೆ ಚಕ್ರವರ್ತಿಲೆ ಏತೇ ಖರ್ಚಾಂಡಲ ಮಲ್ಲಜ್ಜಿ ಏತೇ ದೊಡ್ಡ ಆಂಡಲ ಮಲ್ಲಜ್ಜಿ ಆ ಕುದುರೆ ನಮ್ಮ ಅರಮನೆ ಹಿಡ್ದು ನನ್ನ ಪೋರೆ ಸಾಧ್ಯನೆಜ್ಜಿ ಈ ಏತು ದೊಡ್ಡ ಆಂಡಲ ಗೆತನುಡು ಪನ್ನಗ ಉಪ್ಪರಿಗೆ ಚಕ್ರವರ್ತಿನ ನೇರವಾದ ಅರಮನೆತ ಅಂಗಳ ಬನ್ನಗ ಆ ಕುದುರೆನ ತೂನಗ ಭಾರಿ ಸಂತೋಷ ಆಪುಂಡು ಭಾರಿ ಆಶ್ಚರ್ಯ ಆಪುಂಡು. ತನ್ನ ಜೀವನಡು ಚಕ್ರವರ್ತಿಲಾದ ಸಮತ್ತ ರಾಜನ ಕಪ್ಪ ಕಾಣಿಕೆಯನ್ನು ಪಡೆದ ಮಹಾಚಕ್ರವರ್ತಿಲಾದಂದಲ್ಲ ಅಂಚಿನ ಕುದುರೆನೇ ಕನ್ನಡ ತೂತು ಅಂತ ಆ ಸಂಕಲ್ಪ ವಿಕ್ರಮಾ ಚಕ್ರವರ್ತಿಲ ಆತ್ಮಡು ಬುಡ್ದು ಬರ್ಪುಂಡು. ವಿಕ್ರಮ ಚಕ್ರವರ್ತಿಲ ಆಲೋಚನೆ ಮಲ್ಪಿರು ಏತೇ ದೊಡ್ಡಾವಡು ಈ ಕುದುರೆನ ಖಂಡಿತವಾದಲ ಪೋರೆ ಬಿಡ್ಪುಜೆ ಪನ್ಪುನ ಸಂಕಲ್ಪನ ಮಲ್ತಂದ ಮಾಯಾವೇಶದ ಯತ್ನ ಕುದುರೆ ಮಾನ ರೂಪುಡುತ್ನ ಶನಿದೇವೆಡ್ಡ ಪನ್ಪಿರು ಅಯ್ಯ ಈ ಕುದುರೆನ ತುನ ಇಂಕ ಭಾರಿ ಸಂತೋಷ ಒಂದುಂಡು ಕುದುರೆ ಏತು ದೊಡ್ಡವಡು ಯಾನಕ್ಕೆ ತೊನುವೆನೆ ಈ ಕುದುರೆದ ರೇಟ್ ಏತಪ್ಪ ಬಂದು ಕ್ರಯ ಏತಪ್ಪ ಬಂದು ಕೆನ್ನಗ ಮಾಯಾವೇಶದಾರಿ ಯತ್ನ ಶನಿದೇವರು ಪನ್ಪೆರು ಓ ಚಕ್ರವರ್ತಿಲ ಯಾವುದೇ ಒಂಜಿ ವಸ್ತು ಗತನುಲ್ಲ ಸರಿಯಾದ ವಿಮರ್ಶೆ ಮಲ್ತದೆ ಅವೇನು ಸರಿಯಾದ ಪರೀಕ್ಷೆ ಮಲ್ತದ ಗೆತನುಡು ಆ ಪರೀಕ್ಷೆ ಪಾಸ್ ಆಂಡನ್ನ ಮಾತ್ರ ಗೆತನು ಪರೀಕ್ಷೆ ಪಾಸ್ ಆಗಿ ನನ್ನ ಯಾಪಲ್ಲಿ ಯಾವುದು ವಸ್ತುನ ಗೆತನ ಬಲ್ಲಿ ಅಂಚದ ಸರಿಯಾದ ಪರೀಕ್ಷೆ ಮಲ್ಪಲೆ ಆ ಪರೀಕ್ಷೆ ಇರಿಗೆ ಆ ಕುದುರೆ ಆವು ಪಣದಾನ ಇರಿಗೆ ಕೊರ್ಪ ಐದು ಬೊಕ್ಕಾಯ್ತ ಕ್ರಯ ಪನ್ಪ ಪನ್ಪೆರು ಮಹಾಚಕ್ರವರ್ತಿಲ ಆವು ಪಂದು ಒಪ್ಪಿರು ಪರೀಕ್ಷೆಗೆ ಬೋಡಾದ ತಾನು ನೇರವಾದ ಪೋದು ಆ ಕುದುರೆದ ಮಿತ್ತು ಕುಳಿದ್ರೆ ತಡ ಮಾಯಾವೇಶದ ಯತ್ನ ಕುದುರೆ ನೆಲಟು ಪತ್ನ ಕುದುರೆ ಮಾಯಾವೇಶಧಾರಿಯಾದ ಗಗನ ಮಾರ್ಕೊಡು ಗ ದರ ಧರ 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 ಪೋಪುಂಡು ಕುದುರೆಯ ಫಲ ಪೋಪು ನೆಲತ ಮಿತ್ತು ಅಂಡ ಈ ಮಾಯಾವೇಶಧಾರಿಯತ್ನ ಕುದುರೆ ನೆಲ ಬುಡ್ದು ಆಕಾಶ ಮಾರ್ಗ ಪೋಪುತ್ನ ಬುಡ್ತುಡು ಮಹಾಚಕ್ರವರ್ತಿಲಿಗೆ ಆಶ್ಚರ್ಯಾಪನು ದಾದಪ್ಪ ನೆಲಟ ಪೋಪತ್ನ ಕುದುರೆ ಮಾಯಾವೇಶಧಾರಿಯಾದ ಗಗನ ಮಾರ್ಗಡು ಆಕಾಶ ಮಾರ್ಗ ಪೋರ್ದುಲ್ಲ ತಾನು ಬಂದು ಪೋದು ಒಂದುಂಡು ಸಂಕಲ್ಪ ಒಂದುಂಡು ಇಂಚಿನ ಪೋದು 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 ಕತ್ತಲೆ ಆಪು ಇತ್ತ ಪಡ್ತಡು ಒಂಜಿ ಕಾಡದ ತನು ಮದ್ದಿಡ್ಕೊಂಡು ಆ ಕುದುರೆ ನೆಲತ ಮಿತ್ತು ಅಂತ ಉಂಡು ಇಂಚಿರ್ತಿ ಚಕ್ರವರ್ತಿಲ ಅಂಚಿತ್ನ ಆ ವಿಕ್ರಮ ಚಕ್ರವರ್ತಿ ಒಂಜಿ ಸಾಮಾನ್ಯ ಒಂಜಿ ಮನುಷ್ಯ ಲೆಕ್ಕ ತೋಜ್ವಿರು ಚಕ್ರವರ್ತಿ ಅಂಚಿತ್ನ ಆರ್ನ ಮಿತ್ತಿನ ಕಿರೀಟ ಮಾಯಾದ ಪೋಪುಂಡು ಕೈಡಿತ್ನ ಖಡ್ಗ ಮಾಯಾದ ಪೋಪುಂಡು ದೇಹಡು ಚಿತ್ನ ವಸ್ತ್ರ ಬರಣು ಒಂಜಿಲಜ್ಜಿ ಸಾಮಾನ್ಯ ಮನುಷ್ಯ ಲೆಕ್ಕ ಕಾಡದ ತನ ಮಧ್ಯಡು ಬೋದುಕೊಳ್ಳುಂಡು ಕುದುರೆ ಮಾಯಾದ ಪೋಪುಂಡು ಇಂಚಿಡ್ದು ಒಲ್ಪ ತುಂಡದ ಅಲ್ಪ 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 ಕುದುರೆ ಆನೆ ಸಿಂಹದ ಗರ್ಜನುಡು ಆ ಕುದುರೆದ ಸಿಂಹದ ಆನೆದ ಗರ್ಜನೆಡು ಮಾತ ಒಳಗಾಗಿತ್ನ ಆ ಚಕ್ರವರ್ತಿಲು ಏತು ಪೋಡಿಗೆ ಅಂಡಲ ತಾನು ಕಾಡದ ತನ ಮಧ್ಯಡೆ ಕುಳ್ಳುವೆರು. ನೀಲಾಂಜನ ಸಮಾಭಾಸಂ ರವಿಪುತ್ರಿ ಮಾಗಜಂ ಛಾಯಾ ಮಾರ್ತಾಂಡ ಸಂಭೂತಂ ತಮ್ಮ ಮಾಮಿ ಶನೈಶ್ಚರನ ಪುತ್ನ ಆ ಶನಿದೇವರನ್ನ ಆ ತೋತ್ರನು ತನ್ನ ಮನಸ್ಸಿಡು ಬನ್ಪೆರು ಒಂದು ಮಾತು ಶನಿದೇವರ ಮಹಿಮೆ. ಒಂಜಿ ಕುದುರೆ ಮಾಯಾದ ಪೋಡುಂದಂಡ ಎನ್ನ ಮೇಡುತ್ನ ಆ ಮುತ್ತು ರತ್ನದ ಆಭರಣ ಮಾತ ಮಾಯಾದ ಪೋಡುಂದಂಡ ಎನ್ನ ಕೈಡಿತ್ನ ಖಡ್ಗ ಮಾಯಾದ ಪೋಡುಂದಂಡ ಎನ್ನ ತರಡಿತ್ನ ಕಿರೀಟ ಮಾಯಾದ ಪೋಡುಂಡ ಒಂದು ಮಾತು ಶನಿದೇವರನ ಮಹಿಮೆ ಪಣದು ಶನಿದೇವರನ್ನು ಕೊಂಡಾಡ್ಬೇರು. ಅಂಚಿಡ್ದು ಉಜ್ಜಯಿನಿದ ಚಕ್ರವರ್ತಿಲು ಪೋದು ಪೋತನಾರನ ಸುದ್ದಿ ಹೆಜ್ಜೆ ಕುದುರೆದ ಮಿತ್ತ ಕುಳಿದು ಪೋತನಾರನ ಸುದ್ದಿ ಹೆಜ್ಜೆ ಬಣ್ಣದ ಅಗುಲ್ಲ ಚಿಂತನೆ ಉಪ್ಪೇರು ಶನಿದೇವಡ್ಡ ಪ್ರಾರ್ಥನೆ ಮಲ್ತದ ಉಪ್ಪೇರು ಇಂಚಿನೇ ಉಪ್ಪುನ ಇತ್ತ ಪಡ್ತುಡು ರಾತ್ರಿ ಪೋದು ಪುಲ್ಯ ಒಂದು ಬರ್ಪುಂಡು ಪುಲ್ಯ ಆಪತ್ತ ಪಡ್ತುಡು ಒಲ್ಪ ನಾನ ಈ ಕಾಡದ ತನ್ನ ಮಾಡಿದ ದುಂಪೊಂಡ ದಾದನ್ಲ ಊರು ತಿಕ್ಕ ಸಂಕಲ್ಪನ ಮಲ್ಪುಣ ಪಡ್ತುಡು ಪೋದು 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 ಪೊನಗ ಒಂಜಿ ಮಲ್ಲ ಸರೋವರ ತಿಕ್ಕುಡು ಆ ಸರೋವರುಡು ಎಡ್ಡ ರೀತಿನ ಮೀದು ಏತು ಆಯಾಸವರ ಚಿತ್ನ ಚಕ್ರವರ್ತಿಲಿಗೆ ಏತು ನೀರು ಬೋಡ ಆತ ನೀರಿನ ಮೀದು ನೀರಿನ ಪರ್ದು ತಾನು ದುಂಬು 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 ಪೊನಗ ಒಂಜಿ ಪಟ್ಟಣ ತಿಕ್ಕೊಂಡು ಅವಿ ತಾಮಲಿಂದ ಪಟ್ಟಣ ಆ ತಾಮಲಿಂದ ಪಟ್ಟಣಡು ಒಂಜಿ ಆಲದ ಮರ ತಿಕ್ಕೊಂಡು ಆಲದ ಮರತ ಆಡಿಟ್ಟುಬೋದು ವಿಶ್ರಾಂತಿಗೋಸ್ಕರವಾದ ಕುಳ್ಳುವರು ಅಲ್ಪ ವಿಶ್ರಾಂತಿಗೋಸ್ಕರವಾದ ಆಲದ ಮರತ ಆಡಿಟ್ಟುಕೊಳ್ಳಿದ್ದಾರೆ ಅಲ್ಪನೆ ಸಮೀಪಡು ಮುತ್ತು ರತ್ನ ವಜ್ರದ ವಿಪ ಯಾಪ ಇತ್ನ ನಂದಯ ಶಿಟ್ಟಿನ ಒಂಜಿ ಅಂಗಡಿ ತಿಕ್ಕುಡು ಎದುರು ಅಂಗಡಿದ ಎದುರುಡೆ ಆಲದ ಮರ ಉಂಡು ಆಲದ ಮರತ ಅಡಿಟ್ಟು ಯಾಪ ಆ ಚಕ್ರವರ್ತಿಲು ಹೋದು ಕುಳಿದರ ಐದು ಬೊಕ್ಕ ನಂದಯ ಶಿಟ್ಟಿಗೆ ವ್ಯಾಪಾರ ಕೊರಿ ಸಾಧಿಜ ಆತ ವ್ಯಾಪಾರ ಜಾಸ್ತಿ ಒಂದುಂಡು ಎತೋ ದಿನದಿಂಚಿ ವ್ಯಾಪಾರದ ಅಂತ ಖಾಲಿ ಬರ್ಪನ ಬೋಪನ ಇಂಚಿನ ತಿಥಿ ತಿಂಡ ಯಾವ ರೀತಿಯ ಆ ಯಾವ ದಿನೊಟ್ಟು ಆ ನಂದಯ ಶೆಟ್ಟಿನ ಅಂಗಡಿದಿದ್ರ ಆಲದ ಮರ್ತಾಡಿಟ್ಟು ವಿಕ್ರಮಾ ಚಕ್ರವರ್ತಿ ಕುಳಿದರ ಐದು ಬೊಕ್ಕ ವ್ಯಾಪಾರ ಜಾಸ್ತಿ ಒಂದುಂಟು. ವಿಕ್ರಮ ಚಕ್ರವರ್ತಿ ನಂದಯ ಶೆಟ್ಟಿಗೆ ಭಾರಿ ಆಶ್ಚರ್ಯ ಆಪುಂಡು. ದಾದಪ್ಪೊಂದು ವಿಚಿತ್ರ ಎತೋ ದಿನ నుంచి ವ್ಯಾಪಾರದ ಅಂತ ತಾನು ಕೈ ಕಾಲಿ ಕೈ ಪೋದಿತ್ತೆ ಅಂಡ ಇತೋ ರಡ್ಮೂಜಿ ದಿನ నుంచి ಭಾರಿ ವ್ಯಾಪಾರ ಒಂದುಂಡು ಎನ್ನ ಅರಮನೆ ಎನ್ನ ಅಂಗಡಿದೆದುರು ಒಂಜಿ ಬಾ ಅರಮನೆ ಅಂಗಡಿದೆದುರು ಆಲದ ಮರ್ತ ಭಾರಿ ಪೊಲದ ವ್ಯಕ್ತಿ ಬತ್ತ ಕುಳುದಂತ ವಿಚಾರ ತೋಜುಂಡು ಆಯನ ತೂನಗ ಸಾಕ್ಷಾತ್ ಲಕ್ಷ್ಮಿನ ಮೋಣಿನೇ ತೂ ಲೆಕ್ಕ ಒಂದುಂಡು ದಾದ ವಿಚಿತ್ರ ಪಡೆದು ಉಂಬೆ ಏರು ಪಣದ ಕೇನೋಡು ಮೋನ ಏಪ ತೂತೆನ ಐದು ಬಕ್ಕೆ ಇಂಕ ವ್ಯಾಪಾರೋಡು ಅಭಿವೃದ್ಧಿ ಒಂದೇ ಉಂಡು ಪಣದ ತೆರಿಯೊಂದು ಏರು ಪಣದ ತೆರಿಯೋಡು ಬಂದು ಸಂಕಲ್ಪನ ಮಲ್ತೊಂದು ನೇರವಾದ ಆಲದ ಮರತ ಅಡಿಟುಕುಲ ವಿಕ್ರಮಾತಿ ಚಕ್ರವರ್ತಿ ಅಂತದ್ದು ಹಬ್ಬ ಇರು ಹೇರಪ್ಪ ಒಲ್ತಬೋದನರಪ್ಪ ರಡಮೋಜಿನ ಒಂದೇ ಆಲದ ಮರತ ಅಡಿಟು ಕುಳೊಂದುಲ್ಲರತ್ತ ಎಂಕ ವಿಚಾರ ಪನ್ವರ ಪಣದ ಕೆನ್ನಗ ಚಕ್ರವರ್ತಿ ಪನ್ಪೆರು ಓ ಸ್ವಾಮಿ ಯಾನು ಭಾರೀ ದೂರ ಬತ್ನ ಯಾತ್ರಕ್ಕೆ ಏನು ತುಂಬ ಆಯಾಸ ಆತದ ಆಯಾಸ ಭರಿತರಾದಿತ್ತ ಯತ್ನ ಯಾನು ಈ ಆಲದ ಮರೆತು ಕುಳೊಂದುಲ್ಲ ಬಣ್ಣದ ಬನ್ನಗ ನನ್ನ ದಯಚಿಟ್ಟು ಪನ್ಪೆರು ಓ ಪಾಂತ ಯಾನ್ ಎಂಕಲ್ನ ಊರುಡು ಒಂಜಿ ವಿಶೇಷ ಒಂಜಿ ಕ್ರಮ ಉಂಟು ಏರು ದೂರದ ಬರ್ಪರಾಗಲಿ ಅಸತ್ಕಾರ ಮಲ್ಪನ ಉಂಟು ಅತಿಥಿ ದೇವೋಭವ ಅಂತ ಅನ್ಬಿಡು ಒಂಜಿ ದೇವರನ್ನ ಏರು ಪೂಜೆ ಮಲ್ಪೇನ ಆಗ್ಲಿನ ಅತಿಥಿನ ಅವೇ ಪ್ರಕಾರವಾದ ಪೆರ್ಗೆ ಅಂಚದ ಎಂಕಲ್ನ ಊರುಡು ಏರು ದೂರಡ್ದು ಬರ್ಪೆರ ಆಗ್ಲಿನ ಅತಿ ಸತ್ಕಾರ ಮಲ್ಪೊತ್ತ ಒಂಜಿ ಕ್ರಮ ಎಂಕಲ್ಲ ಉಂಟು ಅಂಚದ ನಡುಮುದ್ದಿರುಣಚಿ ಆಯಾಸ ಭರಿತರಾದ ಮೂಲೆಯೇ ಕುಳ್ಳೊಂದುಲ್ಲರು ಅಂಚಾದ ಪನಕ ಇರಿಗೆ ಅತಿ ಸತ್ಕಾರ ಮಲ್ಪನ ಸಂಕಲ್ಪ ಎಂಕ ಒದಗಬಹುದು ಅಂಚಾದ ಪನಕ ಇರು ಎನ್ನ ಇಲ್ಲಡೆಗೆ ಬತ್ತಿದ್ರು ಅತಿ ಸತ್ಕಾರ ಮಲ್ಪಡು ಪನ್ನಗ ರಡ್ಮೂದ್ದಿನುಣಚಿ ನುಪ್ಪು ನೀರು ದಾಂತಿ ಆಯಾಸ ಭರಿತ ವಿಕ್ರಮ ಚಕ್ರವರ್ತಿ ಆವು ಪಣದು ಉಪ್ಪೇರು ನೇರವಾದ ನಂದಾಯ ಚಿಟ್ಟ ಇಲ್ಲಾಗ ಪೋಪೇರು ಇಲ್ಲಾಗ ಪೊಯ್ಪಿಟ್ಟಿಗೆ ಕೈ ದೆಕ್ಕರೆ ಕಾರ್ ದೆಕ್ಕರೆ ಭಾರಿ ಪೊಲ್ಲುಡು ನೀರು ಕೊಡ್ದು ಎಡ್ಡ ರೀತಿಯ ಮೀರಿಗೆ ಬಡಪತ್ನ ನೀರು ಕೊಡ್ದು ಮಧ್ಯಾಹ್ನದ ಬಿಡ್ತಡು ಭಾರಿ ಬೂರಿ ಭೋಜನ ಮಾತ ಬಲಸ್ಬೇರೆ ಬೂರಿ ಭೋಜನ ಮಾತ ಐಬಕ್ಕ ಎಡ್ಡ ಜೊಪ್ಪರಿಗೆ ಬಾಳದು ರತ್ನ ಖಚಿತವಾಯಿತ ಕಂಬನಿನ ಬಾಳ ಜೊಪ್ಪರಿಗೆ ಕೊರ್ಪರಿ ಇಂಚ ರತ್ನ ಖಚಿತವಾಯಿತ ಕಂಬನಿ ಜೋದಿನ ವಿಕ್ರಮ ಚಕ್ರವರ್ತಿಗಳಿಗೆ ಓಳುದ ಅಂಕಿತ್ ನಾನಿದ್ರೆ ಬರ್ಕೊಂಡು ಇಂಚಿಡ್ದು ನಂದಯ ಶೆಟ್ಟಿ ತನ್ನ ಮಗಳಾಯ್ತನ ಲೋಲನ ತೋದು ಓಲ್ ಹೋಲ ಈ ಪುಟಿ ಬೆಟ್ಟಿಗೆ ನಿನ್ನ ಅಪ್ಪೆ ಮರಣಾದ ಪೊಯ್ಯಲು ಅಂಡ ನಿನ್ನನ್ನು ಅಮ್ಮೇನ ಯಾನ್ ತೀರ್ಥದಿಂದ ಪಿಜನು ಕೊಡು ಮಿತದಿಂದ ಪಕ್ಕಿ ಕೊಡು ಪಂತ ಪ್ರಕಾರವಾದ ಭಾರಿ ಪೊರುಳು ತಾಂಕೆ ಮಖ ಅಂಡ ಈ ಯೌವನ ಪ್ರಾಯಗಬಹುದ ಯೌವನ ಪ್ರಾಯಗ ಮುತ್ತ ನಿಕ್ಕ ಒಂಜಿ ಎಡ್ಡರಿತ ವರಣತದ ಸಂತೋಷ ಲಬ್ಲ ಮಲ್ಪೋಡು ಮನ್ ಸಂ ಯಾನ ಸಂಕಲ್ಪ ಮಲ್ತಿದೆ ಪನ್ಪೆರು ಈ ರೀತಿಯ ಪನ್ನಗ ಲೋಲ ಪನ್ಪುಲ ಅಮ್ಮೇರೆ ಇರ್ ಲಗ್ನ ಮಲ್ಪೋಡು ಪಣ್ಣದು ಎಂಕ ಪಂಡೊಂದುಲ್ಲರತ್ತೆ ಓಲಂಡಲ್ಲಿ ಎಂಕ ವರನ ಆನನ ತೂತಾರ ತೂತಾರಂದನ್ನ ಮಾತ್ರ ಎಂಕ ಲಗ್ನ ಮಲ್ಪಲಿ ಆನನ ತೂ ಅಂದ ಯಾನ್ ಯಾವ ರೀತಿಯ ಮಜ್ಞಾಪನ ಪನ್ನಗ ನಂದೇ ಶೆಟ್ಟಿ ಪನ್ಪೆರು ಓಲೋಲ ಇನಿತ ಆತಿನ ನಮ್ಮ ಅರಮನೆಟ್ಟು ಲಕ್ಷ್ಮೀ ಸ್ವರೂಪಿ ಹಾದಿತ್ನ ಆ ವ್ಯಕ್ತಿ ವ್ಯಕ್ತಿಗೆ ನಮ್ಮ ಭೂರಿ ಭೋಜನ ಮಲ್ತ ಸತ್ಕಾರ ಮಲ್ತತ್ತ ಆ ವ್ಯಕ್ತಿನೇ ಯಾನ್ನಿಕ್ಕ ಮದ್ನೆ ಮಲ್ಪಡು ಸಂಕಲ್ಪ ಮಲ್ತದ್ದೆ ಯಥೋ ದಿನೋದಿಂಚಿ ಹೆಂಗೆ ವ್ಯಾಪಾರನೇ ಒಂದಿತ್ತು ಆ ವ್ಯಕ್ತಿಯನ್ನು ಅಂಗಡದಿದ್ರೆ ಏಪ ಬಂಜಿ ಆಳದ ಮರ್ತ ಅಡ್ಡಿಕೊಲ್ದಾರೆ ಐದು ಬೊಕ್ಕ ಹಿಂಗೆ ವ್ಯಾಪಾರ ಕೊರ್ರೆ ಸಾಧ್ಯ ಜಾತಿ ವ್ಯಾಪಾರ ಒಂದುಂಟು ಆ ಲಕ್ಷ್ಮೀ ಸ್ವರೂಪ ಆಯ್ತು ವ್ಯಕ್ತಿ ನನ್ನ ಒಡೆಲ ಹೊರ ಬಿಡಬಲ್ಲಿ ತನ್ನ ಇಲ್ಲಡೇ ಕುಲ್ಲೋನು ಸಂಕಲ್ಪ ಒಂದು ಒಂದು ಆ ವ್ಯಕ್ತಿನೇ ನಿಕ್ ಮದ್ಮೆ ಅಲ್ಪಡು ಸಂಕಲ್ಪ ಮಲ್ತೆ ಪನ್ನಗ ಲೋಲ ಪನ್ಪುನ ಅಮ್ಮೇರೆ ಇರು ಪಂಡಿ ಪ್ರಕಾರ ಮದ್ನೆ ಆಪಣ ಖಂಡಿತವಾದ ಲಾಪಚಿ ಇರು ಪಂಡಿ ಪ್ರಕಾರ ಮದ್ನೆ ಆಪನೆ ಜೆ ಮದ್ನೆ ಆವಡುಂದರ ಸರಿಯಾದ ఆయన ಪರೀಕ್ಷೆ ಮಂತೋಡು ಆ ಪರೀಕ್ಷೆ ಪಾಸ್ ಅಂಡ ಮಾತ್ರ ఆయన ಮದ್ನೆ ಆಪು ಜಂಡೆ ఆయన ಮದ್ನೆ ಆಪುಜಿ ಪನ್ನಗ ಚಕ್ ನಂದೇ ಇಷ್ಟ ಪನ್ಪರ ಆವು ಮಗ ಈ ಪಂಡಿ ಪ್ರಕಾರನೇ ಆವಡು ಪರೀಕ್ಷೆ ಮಲ್ತು ತೂಕ ತೂಲ ಯಾವ ರೀತಿಯ ಪರೀಕ್ಷೆ ಮಲ್ಪ ಪನ್ನಗ ಆ ಲೋಲ ಪನ್ಪುಡು ಅಮ್ಮೇರೆ ಇನಿ ಬಯ್ಯದಾತ ಪೋಡ್ತುಡು ಆ ವ್ಯಕ್ತಿನ ಏರು ನಮ್ಮ ಇಲ್ಲಾಗ ಅಸತ್ಕಾರಕ್ಕೆ ಬೋದ ಬರ್ಪೇರ ಅತಿಥಿ ಬರ್ಪೇರ ಆಗ್ಲಿಕ್ಕೆ ರಂಗಮಹಲ್ ಪಂಡ ಕಟ್ಟದಿತ್ತ ಆ ರಂಗಮಹಲ್ ಡಾರಿನ ಭಾರಿ ಪೊರ್ಲುಡು ಕಡಬಿಡ್ದು ಕೊರಡು ಅವಳು ಆರು ಜೊಪ್ಪು ಪೋಡು ಆ ರಂಗಮಹಲ್ ಏರ್ಲ ಬರ್ರೆ ಬಲ್ಲಿ ಯಾನು ಮಾತ್ರ ಪೋಡು ಯಾನು ಪೋದ ಬೊಕ್ಕ ಆ ರಂಗಮಹಲ್ ಕಂಪ್ಲೀಟ್ ಯಾನು ಬಾಕ್ ಅವೇನು ಬಾಕಿಲು ಪಾಡುವೆ ಐದು ಬೊಕ್ಕಾರಿನ ಪರೀಕ್ಷೆ ಮಲ್ಪೆ ಆ ಪರೀಕ್ಷೆ ಆವುಂದನ್ನ ಮಾತ್ರ ಯಾನಾರಿನ ಮದ್ನೆ ಪನ್ನಗ ಆ ಲೋಲ ಪಂಚಿನ ಪಾತ್ರೆಗೆ ಒಪ್ಪೇರು ಆವು ಮಗ ಪೇರು ಇನ್ನು ಬಯ್ಯಾದ ಬರ್ಪುಣು ಕತ್ತಲ ಅಂದ್ ಬರ್ಪುಣು ಕತ್ತಲ ಪಡ್ತಿಡು ಆ ಯಥೋ ದಿನ ಆಯಾಸ ಬರಂಜಿತ್ನ ಚಕ್ರವರ್ತಿರು ಘೋರ ನಿದ್ರೆ ಗೊರಕೆ ಪಾಡೊಂದುಲ್ಲೇರು ಐದು ಬೊಕ್ಕ ಕತ್ತಲಾಯಿ ಬೊಕ್ಕ ಆ ನಂದೇಶ್ ಲಕ್ಕವೇರು ಲಕ್ಕೈ ಬೊಕ್ಕ ಬಯ್ಯಡ್ಲ ಎಡ್ಡ ರೀತಿಯ ಮೀಯರಿಗೆ ನೀರು ಮಾತ ಕೊಡ್ದು ಭಾರಿ ಪೊರುಡು ಬಯ್ಯಡ್ಲ ಬೂರಿ ಭೋಜನ ಮಾತ ಬಲಸದು ಚಕ್ರವರ್ತಿಲ್ಲ ಬನ್ಪೆರು ಅಯ್ಯ ಬಯ್ಯದಾತ ಬಿಡ್ತುಡು ಏರಿ ಅಂಕಲ್ನ ಇಲ್ಲಗ ಆ ಚಕ್ ಅತಿಥಿಲು ಬರ್ಪರಾಗ್ಲಿಕ್ಕೆ ವಿಶೇಷವಾದ ಒಂಜಿ ಆ ರಂಗಮಹಲ್ನ ಕಟ್ಟದೀತ ಆ ರಂಗಮಹಲ್ ಪೋದು ಈ ಎಡ್ಡ ರೀತಿಯ ಜಪ್ಪೋಡು ಎಡ್ಡ ರೀತಿಯಲ್ಲಿ ಅಲ್ಪ ಕುಳ್ಳೋಡು ಪನ್ನಗ ಚಕ್ರವರ್ತಿಲ ಆವು ಪಣದು ಒಪ್ಪೇರು ನೇರವಾದ ರಂಗಮಹಲ್ ಪತ್ತ ಪೋಪಿಲ್ಲ ತೋಪೇರು ರಂಗಮಹಲ್ ಪೋಪನ ಜಿತ್ತ ಪಡ್ತರು ಅಲ್ಪ ಮುಲ್ಪ ತೂನಗ ವಾರಿ ವಿಶೇಷ ತೋಜುಂಡು. ತಾನು ಚಕ್ರವರ್ತಿಲಾದ ರಾಜರಿಗೆ ರಾಜರೇ ಆದ ಮಹಾಚಕ್ರವರ್ತಿಲಾದ ತನ್ನ ಅರಮನೆಟ್ಲ ಇಂಚಿನ ಒಂದು ವ್ಯವಸ್ಥೆಲಿಜ್ಜ ಈ ರಂಗಮಹಲನ್ನು ತೂನಗ ಭಾರಿ ಆಶ್ಚರ್ಯ ಆಪುಂಡು. ಆ ಗೊಂಬೆಲು ಜೀವಂತವಾದೇ ಬತ್ತದ ಉಂತದ ಲೆಕ್ಕ ತೋಜುಂದುಂಡು. ಪ್ರತಿ ಒಂಜಿ ಗೊಂಬೆಲ್ಲ ಜೀವಂತವಾದ ನಲ್ತೊಂದು ಲೆಕ್ಕ ತೋಜುಂಡು. ಆ ಚಕ್ರವರ್ತಿಗೆ ಆಶ್ಚರ್ಯ ಆಪುಂಡು. ದಾತಪ್ಪ ವಿಚಿತ್ರ ಒಂಜಿ ಅರಮನೆದ ಚಕ್ರವರ್ತಿಲಾದ ಎನ್ನ ಅರಮನೆಟ್ಲ ಇಂಚಿನ ಒಂಜಿ ವಿಚಾರಗಳು ಇಂಕ ತೋಜುದುಜ್ಜ ಅರಮನೆಟ್ಲ ಇಂಚಿನ ಒಂಜಿ ಎನ್ನ ಇಂಚಿನ ಒಂಜಿ ವ್ಯವಸ್ಥೆ ಇಜ್ಜಿ ಅಂಡ ಈ ಈ ವ್ಯಕ್ತಿ ನಂದೇ ಶೆಟ್ಟಿನ ಇಲ್ಲಡು ಆ ಇಂಚಿನ ಒಂಜಿ ವ್ಯವಸ್ಥೆ ಉಂಡತ್ತ ಒಂದು ಖಂಡಿತವಾದ್ಲ ಶನಿದೇವನ ಮಹಾ ಮಹಿಮೆ ನೆತ್ತ ಬೆತ್ತರ ದಾದನ್ಲ ವಿಶೇಷಮೈತ ವಿಚಿತ್ರ ಉಂಟು ಪಡೆದು ತಾನು ಜುಪ್ಪುವೇರು. ಯಾವ ರೀತಿ ಜೊತ್ತುಂಡಲ ಚಕ್ರವರ್ತಿಲಿ ನಿದ್ರೆ ಬರ್ಪುಜಿ ನಿದ್ರೆ ಬರಂಜಿತ ಬೊಡ್ತುಡು ನಿದ್ರೆ ಬರಂಜಿತ್ನ ಪೊಡ್ತುಡು ಎಣ್ಣೆ ಎಣ್ಣೆ ತನ್ನ ಅರೆ ಕನ್ನಡ పండగ ಒಂಜಿ ಕಣ್ಣು ಬುಳಾದು ಒಂಜಿ ಕಣ್ಣು ಅರೆ ಕನ್ನಡ ತಾನು ಜೊತ್ತುಂದುಪ್ಪೇರು. ಇಂಚಿನ ಲೋಲ ತನ್ನ ಅಮ್ಮೆಡ್ಡ ಪಂತಲು ಬಯ್ಯದ ಆತ ಪೊಡ್ತು ರಂಗಮಹಲ ಪೋದಾರಿನ ಪರೀಕ್ಷೆ ಮಲ್ತದ ಪರೀಕ್ಷೆ ಪಾಸ್ ಆಯಡ್ಡ ಮಾತ್ರ ಏನ ಮದ್ಮೇಪ ಪಂತನ ಅಂಚಾ ಪನಕ ವಯ್ಯದ ಪೊಡ್ತುಡಾರೇನು ಪರೀಕ್ಷೆ ಮಲ್ಪುಡು ಸಂಕಲ್ಪ ಲೋಲ ಭಾರಿ ಎಡ್ಡ ರೀತಿಯ ಮೀದು ಎಡ್ಡ ರೀತಿ ರೀತಿನ ಚಿತ್ತ ವಸ್ತುನು ಧಾರಣ ಮಲ್ತು ಮಲ್ತೊಂದು ಮೈಕು ಸುಗಂಧ ಲೇಪನ ದ್ರವ್ಯಲು ಮತ್ತ ಲೇಪನ ಮಲ್ತೊಂದು ಬಂಗಾರದ ಅರಿಯನೋಡು ಬೊಳ್ಳಿದ ಚೆಂಬುಡು ಬಾರಿ ಪೊರ್ಲು ನೀರನ್ನು ಪತ್ತೊಂದು ತಾಂಬೂಲಾದಿ ವಿಚಾ ತಾಂಬೂಲಾದಿಲಿನ ಮಾತು ಐತಮಿತ್ತದಿ ಒಂದು ಕೈಟೆ ವೀಣೆ ಬತ್ತೊಂದು ನೇರವಾದ ರಂಗಮಹಲ್ ಪೋಪಲೋ ರಂಗಮಹಲ್ ಪೋದು ತಾನು ಬಾಕಿಲು ಪಾಡೋಲು ಬಾಕಿಲು ಪಾಡ್ದು ವಿಕ್ರಮ ಚಕ್ರವರ್ತಿಯ ಜೋದನ ಇತ್ತ ಆ ಆಸನದಲ್ಪ ಜೋದನ ಪೆತ್ನ ಆಸನದಲ್ಪ ಪೋತುನಗ ವಿಕ್ರಮ ಚಕ್ರವರ್ತಿ ಜೋದಿ ಲೆಕ್ಕನೆ ತೋಜುಂಡು ಅಂಡಾರೆಗೆ ನಿದ್ರೆ ಬೋಸುಜಿ ಅರೆ ಕನ್ನಿಡು ತೂಂದುಲ್ಲೇರು ಅಂಚಾದ ಪುನಜಿತ್ನ ಪೊಡ್ತುಡು ಆರು ಜೋದಿರು ಪಂಡದು ತುಂಬ ರೀತಿಯ ನರ್ತನ ಮಲ್ಪೋಲು ವೀಣೆಯನ್ನು ಬಾರಿ ಸಂಗೀತ ಮಲ್ಪೋಲು ಯಾವ ರೀತಿಯ ವೀಣೆ ಬಾರಿಸನಲ್ಲ ಯಾವ ರೀತಿ ನರ್ತನ ಮಲ್ತಲ್ಲ ವಿಕ್ರಮ ಚಕ್ರವರ್ತಿಲು ಮನೆ ತೊಂದೆಜ್ಜಿರು ಅಂಡಲಾರು ಅರೆ ಕನ್ನಿಡು ತೂಂದುಲ್ಲೇರು ತನ್ನ ಮನಸ್ಸು ಸಂಕಲ್ಪ ಮಲ್ತೊಂದುಲ್ಲೇರು. ಅಯ್ಯ ಒಂದು ಮಾತ ಶನಿದೇವರನ ಮಹಿಮೆ ರಾತ್ರಿದ ಬರ್ತದೆ ಒಂಜಿ ಒಬ್ಬಂಟಿಗೆ ಪೊಣ್ಣು ಈ ರಂಗಮಹಲ್ ಬಾಕಿಲು ಬಾರ್ದು ಬರ್ತದೆ ಎನ್ನೇದು ನರ್ತನ ಮಲ್ತೊಂದುಂಡು ನನ್ನ ಸೈಡ್ ವೀಣೆ ಬಾರಿಸದ ಗಾನ ಪಡೊಂದುಂಡು ದಾದ ವಿಚಿತ್ರಪ್ಪ ಒಂದು ಪಂಡದು ತನ್ನ ಮನಸ್ಸಿಗೆ ಸಂಕಲ್ಪನೆ ಮಲ್ತೊಂದು ತಾನು ತಾಲ ಪಾತಿರಂತೆ ತಾನು ಮನೀಪಂದ ಜೊತೆ ಯಾವ ರೀತಿ ನರ್ತನ ಮಲ್ತನಲ್ಲ ಯಾವ ರೀತಿ ಗಾನ ಪಂಡಲ ವಿಕ್ರಮಾದಿ ಚಕ್ರವರ್ತಿಲ್ಲ ಕೊಂದೆಜ್ಜರು ಸಂಕಲ್ಪನ ಆ ಲೋಲ ಈ ರೀತಿ ಆಯಾ ಸಬರ ಈ ವ್ಯಕ್ತಿಗೆ ಓಳು ದಾಂಚ್ಕೊಂಡು ಇದ್ರಬಹುದು ಯಾವ ರೀತಿ ನರ್ತನ ಮಲ್ತಂಡಲ್ಲ ಯಾವ ರೀತಿ ವೀಣೆ ಬಾರಿಸಂಡಲ್ಲ ಆ ಲಕ್ಕುನ ವಿಚಾರ ತೋಜಿಜೆ ಆವಡ ಜಪ್ಪಡ ಬೊಕ್ಕ ಎಚ್ಚರಿಕೆ ಆದಂಡಲ್ಲ ಆರು ಏನಡ ಪಾತ್ರ ಸಂಕಲ್ಪನ ಮಲ್ತಂದು ವೀಣನ ಅಲ್ಪನಿದೆ ಇದು ಭಾರಿ ದುಬಾರಿ ಹೆಂಗಿತ್ನ ಆ ಮುತ್ತದ ಸರಣ ಎತ್ತದ ಎದುರು ಅಂಶದ ಚಿತ್ರದ ಕೆಕ್ಕಿಳದ ಮಿತ್ತ ಪಾಡ್ಬೇರು ಅಂಶದ ಚಿತ್ರದ ಕೆಕ್ಕಿಳ ಪಾಡ್ದು ತಾನು ಪೋದು ನೇರವಾದ ಪೋದು ಒಲ್ಪ ವಿಕ್ರಮ ಚಕ್ರವರ್ತಿ ರತ್ನಖಚಿತವಾಯ್ತನ ರತ್ನ ಗಂಬಳಿದ ಮಿತ್ತ ಜೋದಿರ ಅಲ್ಪನೆ ಸಾಂಟದ ಜೊಪ್ಪು ಇಂಚಿಡ್ದು ವಿಕ್ರಮ ಚಕ್ರದ ಆಶ್ಚರ್ಯ ಆಪುಂಡು ಧಾತುಪ ಚಿತ್ರ ಒಂಜಿ ಪರಸ್ತ್ರೀನ ಸಂಪರ್ಕ ಮಲ್ಪರೆ ಬಲ್ಲಿ ಬಂದು ಮಹಾದೋಷ ಪ್ರಾಪ್ತಿ ಬಂದು ಶಾಸ್ತ್ರನೇ ಪನ್ಪುಡು ಇಂಚಿಡ್ದು ಈ ರಂಗಮಹಲ್ ತೂನಗ ಪ್ರತಿ ಒಂಜಿ ವಸ್ತುಲ ಜೀವಂತವಾದ ರಾವೊಂದು ಬತ್ತಿ ಲೆಕ್ಕ ತೋಜೊಂದುಂಡು ಎನ್ನ ತನು ಮದ್ದುಡು ಎಂಗ ತಾಂಟತೆ ಒಂಜಿ ಸ್ತ್ರೀ ಪೊಣ್ಣು ಮಗಳ ಎನ್ನಟ್ಟು ಜೊತೊಂದುಂಡು ದಾದಪ್ಪ ವಿಚಿತ್ರ ನೆತ್ತ ಬೆತ್ತಿರ ದಾದನ ಒಂಜಿ ವಿಶೇಷವಾದ ವಿಚಿತ್ರ ಉಂಡು ಸಂಕಲ್ಪ ಮಲ್ತೊಂದು ಒಂದು ಮಾತ ಶನಿದೇವನ ಮಹಿಮೆ ಪಡೆದ ಸಂಕಲ್ಪ ಮಲ್ತೊಂದು ಶನಿದೇವರ ಪ್ರಾರ್ಥನೆ ಮಲ್ತೊಂದು ತಾನು ಅಡೇಗೆ ಜಪ್ಪುವೇರು ಇಂಚಿಡ್ದು ವಿಕ್ರಮಾತಿ ಚಕ್ರವರ್ತಿಲಾ ನಿದ್ರೆ ಬರ್ಪುಂಡು ಅಂಚಿದ್ದು ಲೋಲಗ್ಲಾ ನಿದ್ರೆ ಬರ್ಪುಂಡು ಅಂಡಲ ಕ್ಷಣಕಾಲುಡು ವಿಕ್ರಮ ಚಕ್ರ ರಪಕ್ಕನ ಎಚ್ಚರಿಕೆ ಆಪುಂಡು ದೇಪಣ್ಣಗ ಆ ರಂಗಮಾಲ್ ಟಕ ಟಕ ಪಟಪಟ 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 ಅಂತ ಶಬ್ದಕ್ಕಿಂಡು ಅಂಚಿಂಚಿ ತೂನಗ ಆ ಅಂಶದ ಕೆಕ್ಕಿಲ್ರು ಪಾರ್ದ ಮುತ್ತು ಸರಣ ಅಂಶದ ಆ ಗೊಂಬೆ ಜೀವಂತವಾದ ಬತ್ತದ ತಾನು ಒಂದೊಂಜೆ ಮುತ್ತರನ್ನು ಪಟಪಟ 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 ತಿಂಗೊಂದುಂಡು. ಈ ರೀತಿ ತುನಗ ಚಕ್ರವರ್ತಿಲಿಗೆ ಭಾರಿ ಚಿತ್ರ ಆಪುಂಡು ದಾದಪ್ಪ ಒಂಜಿ ಗೊಂಬೆ ಜೀವಂತವಾದ ಬತ್ತದ ಆ ಮುತ್ತು ಸರಣ ದಿಂಗೊಂದುಲ್ಲ ತುಂಡತ್ತ ನನಂಜಿ ಬರಟಿ ಹೆಂಗೆ ತಾಂಟದೆ ಒಂಜಿ ಪೊಣ್ಣು ಮಗಲು ಎನ್ನೊಟ್ಟು ಜೊತೊಂದುಂಡತ್ತ ಒಂದು ಮಾತ ಶನಿದೇವರ ಮಹಿಮೆ ಎನ್ನ ಜೀವನ ಇಂಚಿನ ಆಪಡ ಅವು ಆದೇ ತೀರಡ ಪಣದು ಪುನರಪಿ ಆದ ತಾನು ಜೊಪ್ಪೇರು ಇಂಚಿದ ಚಕ್ರವರ್ತಿಲಿಗೆ ನಿದ್ರೆ ಬರ್ಪುಂಡು ಓಲು ದಾಂಚೆತ್ನ ನಿದ್ರೆ ಬರ್ಪುಂಡು ಪುಲ್ಯಾದ ಪೋಪುಡು ಪುಲ್ಯಾದ ಪೊಪ್ಪುತ್ನ ಬರ್ತುಡು ಲೋಲಗೆ ಎಚ್ಚರಿಕೆ ಆಪುಂಡು ಎಚ್ಚರಿಕೆ ಆಯ್ತನ ಲೋಲ ಲಗದು ತೋನಗ ತನ್ನ ಬರಿಡು ಜೋನಿತ್ನ ವಿಕ್ರಮ ಚಕ್ರವರ್ತಿಲಿಗೆ ಓಲು ದಾಂಚ ನಿದ್ರಿಟ್ಟು ಗೊರಕೆ ಪಾಡೊಂದುಲ್ಲೇರು ಲೋಲ ಲಕುದುಲೋ ಲಕದು ತೂಪಲೋ ತನ್ನ ತನು ಮಧ್ಯಡು ಇತ್ನ ತನ್ನ ತನಕ ತಾಂಡದ್ದು ಇತ್ನ ಆ ವ್ಯಕ್ತಿಗೆ ನಿದ್ರೆ ಬತ್ತದ ಗೊರಕೆ ಪಡೊಂದುಲ್ಲೆ ಮೆ ಕಿಜವಾದ್ಲ ಒಂಜಿ ಪುರುಷೆತ್ತು ನವಂಸಕೆ ಇಂಚಿನೊಂಜಿ ಯೌವನ ಪ್ರಾಯದ ಪೊರ್ಲ ಗಂಟದಂಜಿ ಪೊಣ್ಣು ಮಗಲು ತಾಂಡದ ಜಪ್ಪನತ್ತ ಪಡ್ತೊಂಜಿ ಪುರುಷ ಆದತ್ತನಂದ ಏಪಲ ಪಾತರದಂಜಿ ಮೀ ಮುಟ್ಟದೆ ಸಾಧ್ಯ ಮುಟ್ಟಂದ ಕುಲ್ಲರೆ ಸಾಧ್ಯನೆಜ್ಜಿ ಉಂಬೆ ನಿಜವಾದ್ಲ ಪುರುಷೆತ್ತು ನಪುಂಸಕೆ ಎನ್ನ ಅಮ್ಮೆರು ಪಂಡೆರು ಪಣದು ಯಾನ ಮದ್ಮೆ ಆತು ಬೋತೆಂದಂಡ ಎನ್ನ ಜೀವನ ಪೂರ ವ್ಯರ್ಥ ಆದ್ಬೋದು ಎನ್ನ ಆಸೆ ನಿರಾಸೆ ಆದ್ಬೋದು ಪರ ಸಾಧ್ಯ ಇತ್ತು ಉಂಬೆ ನಿಜವಾದ್ಲ ಪುರುಷೆತ್ತು ಉಂಬೆ ನಪುಂಸಕೆ ಉಂಬೆನ ಮದ್ಮೆ ಆಡಂಡ ಎನ್ನ ಜೀವನ ಮಾತು ಸರ್ವಲ ನಾಶಾದ ಪೋರ ಸರ್ ಜೀವನನ್ನೇ ವ್ಯರ್ಥಾದ ಪೋರ ಸಾಧ್ಯವನ್ನು ಸಂಕಲ್ಪ ಮಲ್ತೊಂದು ತಾನು ನೇರವಾದ ತನ್ನ ಇಲ್ಲಡಿಗೆ ಪೋಪೆ ಪಣದು ಆ ಅಂಶದ ಕೆಕ್ಕಿಲ್ದ ಮಿತ್ತಿತ್ನ ಆ ಮುತ್ತು ಸರನು ಪಾಡೊಂದು ಯಾನ ಪೋಪೆ ಪಣ ಸಂಕಲ್ಪ ಮಲ್ತೊಂದು ಮುತ್ತುದ ಸರ ಇತ್ತನ ಇದ್ದೆ ಪೋನಗ ಅಂಶದ ಕೆಕ್ಕಿಲ್ದ ಮುತ್ತದ ಸರ ಮಾಯಾದ ಪೋಪುಂಡು ಉನ್ನನ ಲೋಲ ಅಂಶದ ಕೆಕ್ಕಿಲ್ ಬಂತ ಮುತ್ಸರ ಮಾಯಾದ ಬೋತು ಬಂದು ಸಂಕಲ್ಪನ ಮಲ್ತೊಂದು ಏ ಕಲ್ವಾ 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 ಬಂದು ಬೊಬ್ಬೆ ಪಣ್ಣಗ ಆ ಚಕ್ರವರ್ತಿಲಿಗೆ ಓಲ್ದ ಅಂತ ಎಚ್ಚರಿಕೆ ಹಾಕೊಂಡು ಎಚ್ಚರಿಕೆ ಆಯ್ತು ನಾ ವಿಕ್ರಮ ಚಕ್ರವರ್ತಿಲೋ ಲೋಲಳಕೇನು ಅಯ್ಯ ಕಲ್ವನ ಪೋಡ್ಗೆ ಓಲುಂಡಪ್ಪ ನೆತ್ತ ಉಳೈ ಬನ್ನಗನೆ ಬೀಗ ಬಾರ್ದು ಬೋದು ಬಕ್ಕ ಏರ್ಲ ಬೋಜ್ಜಿರಿ ಈ ಬೊಕ್ಕ ಯಾನಿತ್ತಿನ ಮಾತ್ರ ಕಲ್ವಾ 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 ಪಣದುಲ್ಲತ ಕಲ್ವನ ಪೋಡ್ಗೆ ಓಲುಂಡು ಪನ್ನಗ ಆ ಲೋಲಗ ಬೊಕ್ಕಲಗ ಕಲ್ವಾ ಎನ್ನ ಮುತ್ತು ಸರನು ಕಂಡದಿತ್ತ ಕಲ್ವನ ಪೋಡ್ಗೆ ಓಲುಂಡು ಪಣದುಲ್ಲನ ನಿನ್ನ ಇನ್ನೇನು ವಿಚಾರನೋ ಎನ್ನ ಅಮ್ಮೆಡ್ಡ ಪಂದು ಎಂಕಲ್ನ ಊರ್ದ ರಾಜನ ಚಂದ್ರಸೇನ ಮಹಾರಾಜನ ದೂರು ಕೊರ್ಪೆ ಬಂದು ನೇರವಾದ ತನ್ನ ಇಲ್ಲಡಿಗೆ ತನ್ನ ಅಮ್ಮೆರೆ ಅಂದೇ ಶೆಟ್ಟಿ ಬಂದವರು ಅಮ್ಮೆರೆ ಕೋಡೆದಾತ್ ದಿನೋಟ ಬಯ್ಯ ಬಯ್ಯಡೆ ಕೋಡೆದಾತ್ ದಿನೋಟ ಆ ವ್ಯಕ್ತಿನ ಮಧ್ಯಾಹ್ನ ಬಂದಿರತ್ತ ಆ ವ್ಯಕ್ತಿ ಏರು ಬಂದು ಗೊತ್ತುಂಡ ಇರಗೆ ಆ ಎಂ ಮಹಾ ಕಲುವೆ ಯಾನು ಪೋಪಂತ ಪಡ್ತುಂಡು ಕಣ್ಣ ಕಟ್ಟದ ನಿದ್ರೆ ಮಲ್ತದು ಯಾನು ಜೊತ್ತದೆ ಬಕ್ಕ ಈರು ಬಾರಿ ಮೋಕೆಡು ಬಾರಿ ಎಡ್ಡ ರೀತಿ ಎಂಕ್ ಮೋಕೆಡು ಕಂದಿತ್ನ ಆ ಮುತ್ತು ಸರನು ಅಂಶದ ಮಿತ್ತು ದೀತಮ್ಮ ಮೇರೆ ಆ ಮುತ್ತು ಸರನು ಕಂಡದ ಯಾನು ಇಜ್ಜಿನ್ ಪಣದುಲ್ಲೆ ಯಾನು ಜೊತ್ತಿ ಬೊಕ್ಕ ಆಯೆ ಕಲ್ಪ ಕೋಮಡಿಗೆ ನಿದ್ರೆ ಮಲ್ತದೆ ಬೇ ಲಕ್ಕದ ಆ ಮುತ್ತು ಸರನು ಕಂಡದೆ ಇತ್ತು ಯಾನು ಇಜ್ಜಿನ್ ಪಣದುಲ್ಲೆ ನಿಜವಾದ್ಲಾಯೆ ಮಹಕ್ಕಲ್ವೆ ಆಯನ ಮದ್ಮೆ ಆತೆ ಪಣದಂಡ ಇರು ಪಂಡಿ ಪ್ರಕಾರವಾದ ಆಯನ ಮದ್ಮೆ ಆತ ಪಣದ ಎನ್ನ ಜೀವನ ಎರ್ಥಾದ ಪೋರ ಸಾಧ್ಯ ಉಂಟು ಎನ್ನ ಕಲ್ವನ ಮದ್ಮೆ ಆಪ್ಲಕ್ಕೆ ಅವರ ಸಾಧ್ಯ ಉಂಟು ಆಗಿ ನೆಕ್ಕತಕ್ಕ ವಿಚಾರಣ ತೋಜಾದ ಕೊರಡು ಪಂಪ ನಾ ವಿಚಾರಣ ಪನ್ನಗ ಆ ನಂದಜಿಟ್ಟು ನೇರವಾದ ರಂಗಮಹಲ್ ಬರ್ಪೇರು ಅಯ್ಯ ಬೀದಿ ಬಿಖಾರಿಯಾದ ಇತ್ತನ ಕಿತ್ತನ ನಿಕ್ಕ ಎನ್ನ ಅರಮನೆ ಎನ್ನ ಇಲ್ಲಡಿಲ್ಲ ತಂಬತ್ತದ ನಿಕ್ಕ ಅದು ಸತ್ಕಾರ ಮಲ್ತೆ ಇಲ್ಲ ವಿಶೇಷವಾದ ಎನ್ನ ಮಗಲಿನೇ ಮದ್ಯ ಮಲ್ಪ ಸಂಕಲ್ಪ ಮಲ್ತೆ ಒಬ್ಬ ಮಹಕ್ಕಲ್ವ ಎನ್ನ ಮಗಲ್ನ ಮುತ್ತು ಸರನು ಕಂಡದಾಗೆತ್ತ ಓಲ್ದೀತ ಕಂಡದು ಕೊರ್ಲ ಇಜ್ಜನ್ನಂಡ ನಿನ್ನ ನಿತ್ಯನೇ ಎಂಕಲ್ನ ಊರ್ದ ಅರಸುಲ ಅಂಗಿತ್ನ ಚಂದ್ರಸೇನ ಮಹಾರಾಜನ ದೂರು ಕೊರ್ಪೆ ಆರು ಕೊಪ್ಪತ್ನ ಕಷ್ಟಗೊಳಗಾವಡು ಪನ್ನಗ ಚಕ್ರವರ್ತಿನ ಪೇರೆ ಅಯ್ಯ ನಂದೇ ಶೆಟ್ರೆ ಯಾನು ಮುತ್ತು ಸರ ಕಂಡದಿಡ ಮಾತ್ರ ಕೊರಲು ಈಜನೆ ಯಾನು ಒಲ್ತು ಕೊರ್ಪುನು ಪನ್ನಗ ಆ ನಂದೇ ಶೆಟ್ಟಿಗೆ ಓಲ್ದ ಅಂಚಿನ ಕರುವರ್ಪಡು ನೇರವಾದ ಚಂದ್ರಸೇನ ಮಹಾರಾಜನ ಬೋದು ದೂರು ಕೊರ್ಪರು ಚಂದ್ರಸೇನ ಮಹಾರಾಜರು ಆ ನಂದೇ ಶೆಟ್ಟಿನ ದೂರನ ಪತ್ತೊಂದು ನೇರವಾದ ರಾಜಭಟೇರ್ ನಗಲು ಕಡಪದು ರಾಜಭಟೇರ್ ನಗಲು ಆ ರಂಗಮಹಲ್ ಚಕ್ರವರ್ತಿನ ಕೈ ಸಂಕೋಲೆ ಪಡೆದು ದರ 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 ಬಂದು ಅರಮನೆಗೆ ತುಂಬೋಪೇರು ಅರಮನೆ ಚಂದ್ರಸೇನ ಮಹಾರಾಜನ ಎದುರು ಉಂತವೇರು ಚಂದ್ರಸೇನ ಮಹಾರಾಜನ ಅರಮನೆಟ್ಟು ಎದುರು ಚಿತ್ನ ಆ ವಿಕ್ರಮಾತ್ಯ ಚಕ್ರವರ್ತಿನ ತೂದು ಏಕ್ಕಲ್ವ ಬೀದಿ ಬಿಖಾರಿಯ ನಿಕ್ಕ ಸತ್ಕಾರ ಮತ್ತು ನಂದಯ ಚಿಟ್ಟನ ಇಲ್ಲಡಿ ಆ ನಂದ ಚಿಟ್ಟನ ಮಗಲ್ನ ಮುತ್ತು ಸರನು ಕಂಡದಗೆತ್ತ ಈ ಸಂದರ್ಭಡು ಕೊರಿಯಾ ಕೊರಿಯಾ ಕೊರ್ಜಾ ಪಡದಂಡ ಯಾನ ಕೊರ್ಪತ್ತ ಕಷ್ಟ ಅನುಭವಿಸಡೆ ಪನ್ನಗ ವಿಕ್ರಮ ಚಕ್ರವರ್ತಿನ ಚಕ್ ಓ ಮಹಾರಾಜರೇ ಯಾನು ಕಂಡದಿಡ ಮಾತ್ರ ಯಾನು ಕಂಡದೆ ಅಂದ್ ಪನೊಲಿ ಯಾನು ಕಂಡಂದೆ ಆ ಯಾನು ಕಂಡದೆ ಅಂದ್ ಎಂಚ ಪನ್ಪುಡು ಪನ್ನಗ ಅಂಚ ಏರ್ಲು ದಾಂತಿ ಪುಣತ ಪುಡ್ತಾರೆ ಆ ಮೂತ್ಸರ ಒಡು ಪೋಣದ ಕೆನ್ನಗ ನಂದೆ ಶಿಟ್ ನನ್ ಚಂದ್ರಸೇನ ಮಹಾರಾಜಡ್ಡ ಆ ವಿಕ್ರಮ ಚಕ್ರವರ್ತಿ ಪನ್ಪರಯ್ಯ ಆ ಮುತ್ಸರನು ತೂತೆ ಅಂಡ ಅವಿನ ಒಂಜಿ ಅಂಶದ ಪಕ್ಕಿ ಪಕ್ಷಿ ಅಂಶದ ಚಿತ್ರ ದಿಂಗೊಂದಿತ್ತಿಂಡು ಆ ಮುತ್ತು ಸರತ ಮಿತ್ತು ಆ ಲೋಲ ಕೆಕ್ಕಿಲ್ ಬತ್ನ ಆ ಮುತ್ತು ಸರನು ಆ ಕೆಕ್ಕಿಲ್ ಬಾರ್ ಜೊತಿತ್ತಲೋ ಅಂಡ ಆ ಅಂಶದ ಚಿತ್ರ ಜೀವಂತವಾದ ಬತ್ತು ದಿಗ್ಗಿನ ಮಾತು ತೂತೆ ವಿನಯಾನ ಕಂಡದಿಜಿ ಬನ್ನಗ ಆ ಚಂದ್ರಸೇನ ಮಹಾರಾಜ ಕರುವರ್ಪಡು ಒಂಜಿ ಅಂಶದ ಚಿತ್ರ ಆ ಮುತ್ತು ಸರನು ದಿಂಗರ ಸಾಧ್ಯನ ಸಾಧ್ಯನೇ ಇಜ್ಜಿ ಇತ್ತಿನ ನಿಕ್ಕ ಕಷ್ಟ ಕೊರಪೆ ಬಣ್ಣದ ರಡ್ಡು ರಾಜಭಟನ್ ರಾಜಭಟನಗಲೆ ನಮ್ಮ ಚಂದ್ರಸೇನ ಮಹಾರಾಜನ ಓ ಓ ರಾಜಭಟೇರೆ ನಮ್ಮ ರಾಜ್ಯಡು ತಂದೆ ಸಿಟ್ಟಿನ ಅರ ಇಲ್ಲಡು ಕಾ ಮುತ್ತು ಸರಣ ಈ ಕಲ್ವನ ರಡ್ಡು ಕೈಲ್ಲ ರಡ್ಡು ಕಾಲ್ನ ಕರ್ತದ ಬರೋಡು ಕಾಲಿ ಕರ್ತದ ಬರ್ಪಣತ್ತು ಡಂಗುರ ಬರೋಡು ಏರು ಕೈಕಾರಕ್ರಮಿತ್ನ ಈ ವ್ಯಕ್ತಿಗೆ ಏರಲ್ಲ ನೀರು ಕೊರಿಯಂದ ಯಾವ ರೀತಿ ಆಯನ ಕೈಕಾರ ಕಡ್ತಾರೆ ಅವೇ ಪ್ರಕಾರವಾದ ನಿಗಲ್ನ ಕೈಕಾರಲ ಕಡಪೇರಿಗೆ ಅವನ್ಪತ್ನ ವಿಚಾರನೋ ಡಂಗುರ ಪಾಡೊಂದು ಬರೋಡು ಪಡೆದು ರಾಜಭಟರ್ ನಗಲ್ನ ಕೈಟು ಕೊರ್ಪೇರು ರಾಜಭಟರ್ ನಗಲು ಕೈಟು ಕೊರಿಯಿತ್ನ Vikrama ಚಕ್ರವರ್ತಿನ ಕೈಗೆ ಸಂಕೋಳೆ ಪಾಡ್ದು ದರ್ರ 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 ಪಂಡದು ನೇರವಾದ ಕಾಡುದು ತನಕ ಒದ್ದಿಕ್ಬೋದು ರಡ್ಡು ಕೈಲ ರಡ್ಡು ಕಾರನ್ಲ ಕರ್ತದು ಆ ಕೈಲಜ್ಜಿ ಕಾರ್ಲಜ್ಜಿ ದೇಹನು ಮುಂಚೆ ತೂರಿ ಮುಳ್ಳದ ತನ ಮದ್ದಿಗೆ ಒಯ್ತಿದಗದ್ದು ಪೋಪೇರು ಅವೆತ್ತು ಅಲ್ಪ ಅಲ್ಪ ಪೋ ದಂಗುರ ಪಾಡುವಿರು ಏರಂಡಲ ಆ ಕಲ್ವಾಗ ನುಪ್ಪು ನೀರು ಕೊರಿಯರ್ ಮಣ್ಣ ಯಾವ ರೀತಿ ರಾಜ ಮಹಾರಾಜರು ಆಯನ ಕೈಕಾರ ಕಟ್ತಿದ್ರ ಅವೇ ಪ್ರಕಾರವಾದ ನಿಗಲ್ನ ಕೈಕಾರನ ಕರ್ಪು ಕಡ್ಪೇರಿಗೆ ತಾವು ಡಂಗುರ ಪಾಡುವಿರು ಇಂಚಿಡ್ದು ಕೈಲಜ್ಜಿ ರಡ್ಡು ಕಾರ್ಲಜ್ಜಿ ರಕ್ತಮಯ ರಕ್ತದ ತನುಮದ್ಯುಡು ಆ ದೇಹ ನರಳೊಂದುಂಡು ಪಿರಡೊಂದುಂಡು ಆ ರೀತಿ ತಿನ್ನಲ ಆ ವಿಕ್ರಮಾ ಚಕ್ರವರ್ತಿಲು ಕೈಜ್ಜಿ ಕಾರಜ್ಜಿ ಅಂಡಲ ಶನಿದೇವರನ್ನು ಪ್ರಾರ್ಥನೆ ಮಲ್ಪೇರು. ಓ ಶನಿದೇವರೇ, ರಡ್ಡು ಕೈನ್ಲ ಕಲೆ ಉಂಡೆ, ರಡ್ಡು ಕಾರನ್ಲ ಕಲೆ ಉಂಡೆ, ಎಂಚಿನಪ್ಪ ಇರ್ನ ಒಂಜಿ ಮಹಿಮೆ, ಎಂಚಿನಪ್ಪ ಒಂಜಿ ಪರೀಕ್ಷೆ ಪಂಡದು ತಾನು ಶನಿದೇವರನ್ನು ಪ್ರಾರ್ಥನೆ ಮಲ್ಪೇರು. ಅವೇತ್ ಆ ಕೈನ ಕಾರಣ ಕಲಮಿತ್ನ ಆ ಚಕ್ರವರ್ತಿನ ದೇಹ ಕ್ಷೀಣವಾದ ನುಪ್ಪು ನೀರುದ ಅಂತೆ ಕ್ಷೀಣವಾದ ಗಾಳಿದ ತನ್ಮಧ್ಯುಡು ಯಾವ ರೀತಿ ದೀಪ ಅಂಚಿಂಚಿ ಅಲ್ಲಡು ಅಂಚ ಕ್ಷೀಣವಾದ ದೇಹ ಅಲ್ಲಾಡುಂದುಂಟು. ಇಂಚಿರ್ದು ರಡ್ಡು ಕೈಲಜ್ಜಿ ರಡ್ಡು ಕಾರ್ಲಜ್ಜಿ ರಕ್ತಮಯವಾಗಿತ್ನ ಆ ರಕ್ತದ ತನ್ಮಧ್ಯುಡು ದೇಹ ನರಳುಂದುಂಡು. ಆ ತನ್ಮಧ್ಯುಡ್ಲ ನೀಲಾಂಜನ ಸಮಾಭಾಸಂ ರವಿಪುತ್ರ ಮಾಗಜಂ ಛಾಯಾ ಮಾರ್ತಾಣ ಸಂಭೂತಂ ತಮ್ ನಮಾಮಿ ಶನೇಶ್ವರಂ ಪಣದು ತಾನು ಶನಿದೇವರ ಪ್ರಾರ್ಥನೆ ಮಲ್ಪೇರು. ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಿಸಿ ರಾಮದೇವರನ್ನು ಸ್ಮರಣೆ ಮಲ್ಪೇರು. ತನ್ನ ಆರಾಧ್ಯ ದೇವತ್ನ ಕಾಲಿನ ಸ್ಮರಣೆ ಮಲ್ಪೇರು. ತನ್ನ ಬೇತಾಳನ ಸ್ಮರಣೆ ಮಲ್ಪೇರು. ಸಿದ್ಧಿಪುರುಷ ಅಂತ ಬೇತಾಳನ ಸ್ಮರಣೆ ಮಲ್ಪುತ್ತ ಪಡ್ತುಡು. ಅಂಚಿದ ಅವೇ ಸಂದರ್ಭಡು ಉಜ್ಜಯಿನಿದ ಮಹಾಚಕ್ರವರ್ತಿ ಇರ್ಬೋದು ಕೆಲವು ಸಂದರ್ಭ ಆದ್ಬೋತುಂಡು ಒಡೆಪೋತೇರೆ ಇಜ್ಜಂತ ವಿಚಾರ ತಿನ್ನಿತ್ತ ಮೊಗುಲ್ಲ ಶನಿದೇವರ ಪ್ರಾರ್ಥನೆ ಮಾತ ಮಲ್ಪೇರು, ಶನಿದೇವರನ್ನ ಪೂಜನೆ ಮಾತ ಮಲ್ಪೇರು. ಅಗುಲಂಚಿಟ್ಟು ಶನಿದೇವರನ್ನ ಪೂಜೆ ಮಲ್ತಿನವರ ಇಂಚಿದ ಕೈಲ ರಡ್ಡು ಕಾರ್ಲ ಕಳಮಿತ್ತ ಚಕ್ರವರ್ತಿಲು ಆ ರಕ್ತಮಯ ರಕ್ತದ ತನ್ಮಧ್ಯುಡು ಒದ್ದಾಡ ನಿಂತಂಡಲ್ಲ ಶನಿದೇವರನ್ನ ಪವಿತ್ರಮೈತ್ನ ನಾಲ್ಕಿನ ಶನಿದೇವರನ್ನ ಪ್ರಾರ್ಥನೆ ಮಾಡ್ತಿದ್ದವರ ಶನಿದೇವರಿಗಂತೆ ಕರುಣೆ ಪುಟ್ಟುಡು. ಅವೇ ಸಂದರ್ಭಡು ಉಜ್ಜಯಿನಿದ ಒಂಜಿ ಗಾನಿಗನ ಮಗಲಿನ ಅವೇ ಅವೇ ಗಾನಿಗನ ಮಗಲಿನ ತಾಮಲಿಂದ ಅಪರೋಕ ಮದ್ಯ ಮಲ್ತು ಕೊಡ್ಪೇರು. ಏಪಲ ಯಾವುದೇ ಒಂಜಿ ಸ್ತ್ರೀಲ ಆ ಊರುಡು ಮದ್ಯ ಮಲ್ತದ್ದು ತನ್ನ ಕಣ್ಣಲ್ಲಿ ಪೋಪನಂಡ ಚಕ್ರವರ್ತಿನ ಆಶೀರ್ವಾದಕ್ಕೆ ತಂದು ಆರು ಕೊಡ್ಪತ್ನ ಯಾವುದು ಕಾಣಿಕೆ ಅಂಡ ಅವ್ರು ಭಾರಿ ಸಂತೋಷಡು ಪತಂಬೋಪನ ವಿಚಾರ ಇತ್ತಂಡು. ಅಂಡ ಸುಶೀಲಾಗ ತನಕ ಮದ್ಯ ಮಲ್ತದ್ದು ತನ್ನ ಕಣ್ಣಲ್ಲಿ ಪೋನಗ ಭಾರಿ ದುಃಖಡು ಬರಂದುಲ್ಲೋಡು. ದಾದ ಪಂಡಗ ಎನ್ನ ಮದ್ಯದ ಪೊರ್ತುಡು ಮಹಾರಾಜನ ಆಶೀರ್ವಾದಕ್ಕೆ ತನ್ನಂಚಿತ್ತ ಯೋಗ ಭಾಗ್ಯ ಇಂಕ ದಾಂತೆ ಪೋಣತ್ತ ಬಣ್ಣ ತಾನು ದುಃಖೊಡಿ ತನ್ನ ಕಣ್ಣಲ್ಲಿ ಬನ್ನಗ ಪಲ್ಲಕ್ಕಿದ ಮಿತ್ತ ಕುಳುಂದು ಬನ್ನಗ ಆ ಗಾಣಿಕನ ಮಗಳು ತನುಮದ್ಯುಡು ಬನ್ನಗ ಕಾಡದ ತನುಮದ್ಯುಡಂಜಿ ದುಃಖದ ಸ್ವರಕೇನುಂಡು. ದುಃಖದ ಸ್ವರಕೇನಗಿತ್ನ ಪಡ್ತಡು ಸುಶೀಲ ಗೊತ್ತಾ ಪಡ್ತು ನಿಜವಾದ್ಲ ಚಕ್ರವರ್ತಿನ ವಿಕ್ರಮಾದಿ ಚಕ್ರವರ್ತಿನ ಸ್ವರತ್ತ ಲೆಕ್ಕನೇಕೇನೊಂದುಂಟು. ಆನಿದ ದಿನೊಟ್ಟು ಕಪ್ಪ ಕಾಣಿಕೆಯನ್ನು ಕೊಡ್ದು ರಾಜವಾರನ ಪತ್ನ ನಂದ ಚಂದ್ರಸೇನ ಮಹಾರಾಜಗಳ ಮೋನೇನು ತುಂಡಲ್ಲ ಗೊತ್ತಾತಜಿ. ಇನ್ನೇ ಸುಶೀಲಾಗ ಒಂಜಿ ಆ ದುಃಖದ ಆ ಶಬ್ದೊಡೆ ಗೊತ್ತಾಪುಂಡು ಒಂದು ನಿಜವಾದ ಚಕ್ರವರ್ತಿಲು ಅಲ್ಪಕನೆ ಆ ಪಲ್ಲಕ್ಕಿಡ್ದಿಜ್ಜ ಪೋಲು ಒಂದು ಎಂಕಲ್ನ ಊರ್ದ ಉಜ್ಜಯಿನಿದ ದೇವರಿಗೆ ಸಮಾಯುಕ್ತಮಾಯಿತ್ನ ಎಂಕಲೆ ನುಪ್ಪು ಕೊಡ್ದು ತಾಂಕೆತ್ನ ಆ ರಾಜನ ಇತ್ನ ಚಕ್ರವರ್ತಿನ ಸ್ವರತ ಲೆಕ್ಕನೆ ಕೀನೊಂದು ಸಂಕಲ್ಪ ಮಲ್ತೊಂದು ಪಲ್ಲಕ್ಕಿಡ್ದ ದಾ ದುಂಬು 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 ಪೋನಗ ಕಾಡದ ತನ್ಮಜ್ಜಡು ತೂರಿ ಮುಲ್ಲಿದ ತನ್ಮಜ್ಜಡು ಒಂಜಿ ದೇಹ ನರಳುಂದುಂಡು ರಡ್ಡು ಕೈಲಜ್ಜಿ ರಡ್ಡು ಕಾರ್ಲಜ್ಜಿ ಅಂಡ್ರ ತೂನಗ ಆ ವಿಕ್ರಮ ಚಕ್ರವರ್ತಿನ ಬಂದು ತೋಜುಂಡು ಮುಟ್ಟಬೋದು ಚಕ್ರವರ್ತಿಲೆ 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 ಬರೆದ ಬುಳಿತದ ಕೆನ್ನಗ ಆ ವಿಕ್ರಮ ಚಕ್ರವರ್ತಿ ಬಂದ್ಪಿರ ಅಯ್ಯ ಈ ಸಾಮಾನ್ಯ ಒಂಜಿ ಸ್ತ್ರೀಯತ್ತಪ್ಪೈ ಎಂಕೆ ಕಪ್ಪ ಕಾಣಿಕೆಯನ್ನು ಕೊಡ್ದು ರಾಜವಾರಂ ಸಂದರ್ಶನ ಮಹಾರಾಜಗೆ ಮುಖತವಾದ ಯಾನು ಭೇಟಿಯಾದಿತ್ತನಲ್ಲ ಯಾನು ಏರು ಬಣ್ಣದ ಗೊತ್ತಾತಜಿ. ಈ ಎನ್ನ ಸ್ವರ ತೂದು ಬತ್ತಪ್ಪ ರಡ್ಡು ಕೈಲಜ್ಜಿ ರಡ್ಡು ಕಾರ್ಲಜ್ಜಿ ಅಂಡಲ ಯಾನ್ ಚಕ್ರವರ್ತಿನ ಬಂದ್ಪತ್ನ ಪರಿಚಯ ಅಂದ್ ಕೊಡಪ್ಪ ಈ ಸಾಮಾನ್ಯ ಸ್ತ್ರೀಯಪ್ಪ ಸ್ತ್ರೀಯತ್ತು ಬಣ್ಣಗ ಲೋಳಗ ಆ ಸುಶೀಲಾಗ ಓಳ್ದ ದುಃಖ ಬರ್ಪುಡು ದುಃಖ ಬరింತ ಪಡ್ತಿಡು. ಓ ಚಕ್ರವರ್ತಿಲೆ ಎಂಚಂಡಲ ಯಾನ್ ಇರಿನ್ ಲೆತ್ತೋಪೆ ಪನ್ನಗ ಚಕ್ರವರ್ತಿ ಪನ್ಪರಯ್ಯ ಎನ್ನ ರಡ್ಡು ಕೈಲ ರಡ್ಡು ಕಾರ್ಲ ಕರ್ತದ ಚಂದ್ರಸೇನ ಮಹಾರಾಜಿ ದಂಗುರ ಪಾರ್ದು ಏರನಲ್ಲ ಆಗ ನುಪ್ಪು ನೀರು ಕೊರಿಯಾರು ಪಣದಂಡ ಯಾವ ರೀತಿ ఆయన ಕೈಕಾರ ಕರ್ದಿನ ಅವೇ ಪ್ರಕಾರವಾದ ನಿಗಲ್ನ ಕೈಕಾರ ಕಟ್ಟ ದಂಗುರ ಪಾಡುವಿರ ಮಗ ಖಂಡಿತವಾದ್ಲ ಏನಲ್ಲ ಪೋಡ ಏನರ್ದವರ ಈ ಕಷ್ಟಗೊಳಗಾವಾಡ ಪನ್ನಗ ಸುಶೀಲ ಪನ್ಪುರ ಅಯ್ಯ ಎಂಗ್ಲಿಗೆ ನುಪ್ಪು ನೀರು ಕೊರದು ತಾಂಕಿದ ದೇವರಿಗೆ ದೇವರಾಯಿ ದೇವರಿಗೆ ಸಮಾನ ಇರೇನು ಬುಡ್ದು ಪೋಯ ಪಡದಂಡ ಯಾನ್ ಕಣ್ಣಲ್ಲಿ ಪೋಯಡ ಖಂಡಿತವಾದ ಪತಿವ್ರತ ಪತಿ ಅಂಕ ಸತಿವ್ರತ ತಿರರ್ಮುಡಿ ಇಂಕ ಭಾಳ ಭಾರಿ ಕಷ್ಟ. ಪತಿ ಸುಖಲ ಇಂಕ ದಿಕ್ಕಂದು ಆ ಪತಿವ್ರತಲೆಯ ನಾದುಪ್ಪರ ಸಾಧ್ಯಜ್ಜಿ ಆ ಪತಿ ಸುಖ ದಿಕ್ಕೊಡ್ದಂಡ ದಾಂಪತ್ಯ ಜೀವನದ ಸುಖ ದಿಕ್ಕೊಡ್ದಂಡ ಇರ್ನ ಆಶೀರ್ವಾದ ಇತ್ತನ ಮಾತ್ರ ಖಂಡಿತವಾದ್ಲ ಇರನ ಬುಡ್ದು ಪಯ ಪಣದಂಡ ಆ ದಾಂಪತ್ಯ ಜೀವನದ ಸುಖ ಎಂಕ ಖಂಡಿತವಾದ್ಲ ದಿಕ್ಕಂದು ಅಂಡಲಯಾನ ಇರನ ಎಂಚಂಡ ಲೆತುಬಪೆ ಆ ಚಂದ್ರಸೇನ ಮಹಾರಾಜನೇ ದಾದನ ಒಪ್ಪಿಗೆ ಪಡೆಯ ಬಂದ ನೇರವಾದ ಬತ್ತದ ತನ್ನ ಕಂಡನ ಅಮ್ಮೆಡ್ಡ ಬನ್ಪಿರು ಮಾಮಜಿ ಕಾಡದ ತನ್ನ ಮಧ್ಯುಡು ತೂರಿಮುಲ್ಲದ ತನ್ನ ಮಧ್ಯುಡು ಒಂಜಿ ದೇಹ ಉಂಡು ಎಂಕಲ್ನ ಊರುದ ಚಕ್ರವರ್ತಿ ಇತ್ನ ಇಕ್ರಮ ಚಕ್ರವರ್ತಿನ ದೇಹ ರಡ್ಡು ಕೈಲಜ್ಜಿ ರಡ್ಡು ಕಾರ್ಲಜ್ಜಿ ಅರಿನ ಎಂಚಂಡಲ ನಮ್ಮ ಇಲ್ಲಗ್ಲೆತ ಬರೋಡು ಪಣ್ಣಗ ಆ ಗಾಣಿಕೆ ಪಯ್ಯ ಮಹಾರಾಜನ ಅಪ್ಪನೇ ಆತನ ಎರಡಲ್ಲಿ ತೊಂಬತ್ತಿನದಂಡ ಆಯಗ ನುಪ್ಪು ನೀರು ಕೊಡದಂಡ ಯಾವ ರೀತಿ ಆಯನ ಕೈ ಕಾರನ್ನು ಕಡ್ದಿರ ಅವೇ ಪ್ರಕಾರವಾದ ನಿಗಲ್ನ ಕಡಪವೇರಿಗೆ ಅನ್ಪತ್ನ ಆರ್ನ ಅಪ್ಪಣೆ ಆತನ ಖಂಡಿತವಾದಲಿ ತುಂಬ ಸಾಧ್ಯ ಬನ್ನಗ ಸುಶೀಲ ಬನ್ಪ್ರಯ್ಯ ಯಾವುದಿತ್ತಲ್ಲ ನಮ್ಮ ದೇವಡ ಪ್ರಾರ್ಥನೆ ಮತ್ತು ಮಹಾಚಕ್ರ ರಾಜಡ್ಡ ಕೇನ್ಗ ಪಂದು ಇರುವೆಲ್ಲ ಪೋಪೆರು ರಾಜಡ್ಡ ಕೇನ್ನಗ ನಿಗಲಿಗ ಮನಸ್ಸಿತ್ತಂಡ ಬರಡು ಪಂಡ್ ಪನ್ ಲೆತೊಂಬ ಲೇಪನ್ ರವ್ಯತ್ತು ಆ ಶನಿದೇವೆಲ್ಲ ಇಂಚಿಡ್ದು ರಡ್ಡು ಕೈಲಜ್ಜಿ ರಡ್ಡು ಕಾರ್ಲಜ್ಜಿ ಅಂತ ಪೊಡ್ತರು ಶನಿದೇವಡ ಪ್ರಾರ್ಥನೆ ಮಲ್ತಿರದವರ ಅಂಚಿದ ಉಜ್ಜಯಿನಿದ ಪ್ರಜೆಕುಲು ಮಾತ ಆ ಶನಿದೇವರನ್ನು ಕೊಂಡಾಡದ ಪ್ರಾರ್ಥನೆ ಮಲ್ತಿರವರ ಶನಿದೇವತ ಪೂಜೆ ಮಲ್ತಿರದವರ ಆ ಇಕ್ರಮಾತ್ಯ ಆ ಚಂದ್ರಸೇನ ಮಹಾರಾಜಗೆ ಶನಿದೇವರೇ ಪೋದು ಮಾಯಾ ಮಾಯೋಡು ಪೋದು ಪಣ್ಪೆರು ಆಯ್ಕೆ ಮನಸ್ಸಿತ್ತಿನ ಎರನ ನುಪ್ಪು ನೀರು ಕೊರಡು ಪಂಡದು ಪರಿವರ್ತನೆ ಆಗಿತ್ತ ಆ ಚಂದ್ರಸೇನ ಮಹಾರಾಜೇ ನಿಗಲಿಗೆ ಮನಸ್ಸಿತ್ತಿನ ಕೊರಲೆ ಪನ್ಪೆರು ಮಹಾರಾಜರ ಪಂಡಿ ಪ್ರಕಾರನೇ ನೇರವಾದ ಕಾಡು ತನು ಮಧ್ಯ ಬರ್ತದೆ ತೂರುದ ತೂರಿಮುಲ್ಲದ ತನು ಮಧ್ಯುಡು ತೂರಿಮುಲ್ಲದ ಮಧ್ಯುಡು ಆ ದೀಹನು ಪತ್ತೊಂದು ಆ ಪಲ್ಲಕ್ಕಿಡಿಕುಲ್ಲ ಒಂದು ಬರೋಡು ಪನ್ನಗ ಆ ಪಗಲ ಒಪ್ಪಿಜರು ಆ ಈ ರೀತಿ ಒಪ್ಪಂದಕ್ಕೂ ಯತ್ನ ಪಡ್ತರು ಸ್ವಾಮಿ ಈರು ಬತ್ತಡ್ಡ ಮಾತ್ರ ಇಂಕ ದಾಂಪತ್ಯ ಜೀವನದ ಸುಖ ಇಜನಿಗೆ ಏಪಲ ಸುಖ ತಿಕ್ಕರ ಸಾಧ್ಯ ಪನ್ನಗ ಆ ಮಗ ಏನರ್ದತ್ರ ಅದಕ್ಕೆ ದಾಂಪತ್ಯ ಜೀವನ ಸುಖ ತಿಕ್ಕಂದೆ ಬೋಪನ್ ಬರ್ಚಿ ಏತಿ ಕಷ್ಟ ಬರಡು ರಾಜನ ಒಪ್ಪಿಗೆಯನ್ನು ಪಡೆದು ಬತ್ತತ್ತ ನಿಕ್ ದಾಂಪತ್ಯ ಜೀವನ ಸುಖ ಏಪಲ ನಿರಂತರವಾಗಿ ತಿಕ್ಕೊಡು ಸಂಕಲ್ಪ ಮಲ್ತಂದು ಯಾನ್ ಎಂಚ ಬರ್ಪುನ್ ಮಗ ಪನ್ನಗ ದಾಲ ಚಿಂತೆ ಮಲ್ಪುಡ್ತಿ ಯಾನ್ ಬೂತ್ನ ಪಲ್ಲಕಿಡಿ ಯಾನ್ ಕುಲ್ಲ ಒಂದು ನೇರವಾದ ಪೋಪೆ ಪಂಡದು ಪನ್ಪೋಲು ಈ ರೀತಿ ಬತ್ನ ಬಡ್ತರು ಚಕ್ರವರ್ತಿ ಆವು ಬಂದು ಒಪ್ಪಿರು ಆವು ಬಂದು ಒಪ್ಪಿತ್ನ ರಡ್ಡು ಕೈಲಜ್ಜಿ ರಡ್ಡು ಕಾರ್ಲಜ್ಜಿ ರಕ್ತಮಯವಾದ ದೇಹವನ್ನು ಕಂತದ ಆ ಪಲ್ಲಕ್ಕಿಡ ಕುಳ್ಳಾದ ನೇರವಾದ ಗಾಣಿಗನ ಇಲ್ಲಡೆ ಪೋದು ಶುಶ್ರೂಷೆ ಮಾತ ಮಲ್ತದ I ಬೊಕ್ಕ ಬಾಯಿಗೆ ನುಪ್ಪು ಕರ್ರೆ ಬನ್ನಗ ನುಪ್ಪುನಿಗೆ ತಂಡ ತಯಾರಿಸಿರು ಅಯ್ಯ ಯಾನ ನಿಗಲ ನುಪ್ಪು ನೀರಿಗೆ ತನ್ನುವುದಂಡ ಏಕ ದಾದಂಡಲ ಕೆಲಸ ಕೊರಡು ಯಾನ ಕೆಲಸದ ಅಂತೆ ಧರ್ಮದ ನುಪ್ಪುನು ಎನ್ನ ಜೀವನ ತಿಂದದೇ ಗೊತ್ತುಜ್ಜಿ ಇಡೀ ಮುತ್ತ ಕಂತು ಬಿಡ್ತಾರತ್ತ ಇಡೀ ಮುಟ್ಟ ಬತ್ತ ಶುಶ್ರೂಷೆ ಮಲ್ತಾರತ್ತ ಅವೇ ಮಲ್ಲ ಭಾಗ್ಯ ನಿಗುಲು ಕೆಲಸ ಕೊರಂದೆ ಯಾನ್ ನಿಗುಲು ಪತ್ನ ನುಪ್ಪು ನೀರನ್ನು ಖಂಡಿತವಾದ್ಲ ಗದನುಜಿ ಬನ್ನಗ ಗಾಣಿಗಿರ್ಲ ಸುಶೀಲಕ್ಕೆ ಏನ್ವಲೋ ಎಂಚಪ್ಪ ರಡ್ಡು ಕೈಲಜ್ಜಿ ರಡ್ಡು ಕಾರ್ಲಜ್ಜಿ ಇರು ಮಲ್ಪತ್ನ ಕೆಲಸಂಡಲ ದಾದಾ ಪಣದ ಕೆನ್ನಗ ಚಕ್ರವರ್ತಿ ಪನ್ಪೇರು ಅಯ್ಯ ಕೈಚಿಡ್ದಾನಿ ಕಾರಜ್ಜಿಡ್ದಾನಿ ದೇವರು ಗೊತ್ತ ಪವಿತ್ರವಂತೆ ನನ್ನ ನಾಲಗೆ ಉಂಟು ಎನ್ನ ದೇಹ ಉಂಡು ದೇಹದಾಲ ದೂರ ಪೋತುಜಿ ಎನ್ನ ಆತ್ಮ ಉಂಡು ಪವಿತ್ರಮೈತ ನಾಲಗೆ ಉಂಡು ಎಂಚದುಪ್ಪನಗ ದಾಲ ಪೋಡಡೆ ಎಂಕೊಂಜಿ ಕೆಲಸ ಉಂಡು ನಿಗುಲು ಗಾಣ ಉಂಡತ ಗಾಣದ ತನು ಮಧ್ಯುಡು ಬಾರಗು ಬಡದ ಕಲ್ಲು ದಿತ್ತ ಆ ಕಲ್ಲನ್ನು ದಿತ್ತದ ಆ ಗಾಣದ ಬಿತ್ತಿ ನನ್ನ ಕೊಲ್ಲಲೆ ದೇವರು ಗೊತ್ತ ಪವಿತ್ರಮೈತ ನಾಲಗೆಡಿ ಎನ್ನ ಗಾಣ ಪಂಡದು ಆ ಯಾನ್ ಗಾಣನು ತಿರ್ಗವೆ ಪನ್ನಗ ಮೊಗಲು ಆವು ಒಪ್ಪೇರು ಎಂಗಲ ಧರ್ಮದ ನುಪ್ಪು ತಿಂಡ ಸಾಧ್ಯಜಿಂದಂಡ ಎಂಚಲಾವಡ ಇರ್ನ ಆಶೀರ್ವಾದ ಎಂಕ್ಲೇ ಬೋಡು ಪನ್ ಸಂಕಲ್ಪ ಮಲ್ತೊಂದು ರಡ್ಡು ಕೈಲಜ್ಜಿ ರಡ್ಡು ಕಾರ್ಲಜ್ಜಿ ನಡಲ ಬಾಯಿಗೆ ನುಪ್ಪು ನೀರು ಕೊಡ್ದು ಆ ಗಾಣದ ಮಿತ್ತುಕೊಳ್ಳವೇರು ಗಾಣದ ಮಿತ್ತುಕೊಳ್ಳಾದ ಗಾಣ ದೇರ್ನ ಚಿತ್ನ ಪಡ್ತಡು ಆ ಗಾಣಿಕಾಗ ಓಲುದ ಚಿತ್ನ ಎಣ್ಣೆ ಬರ್ಪುಡು ಅವು ಎತ್ತು ವ್ಯಾಪಾರ ದಿನೋರ್ ದಿನ ದಿನೋರ್ ದಿನ ದಿನೋರ್ ದಿನ ದಿನೋರ್ ದಿನ ಜಾಸ್ತಿ ಒಂದುಂಡು ದೊಡ್ಡ ಎಣ್ಣೆದ ವ್ಯಾಪಾರ ಮಲ್ಪರ ಸಾಧ್ಯಜ್ಜಿ ಆತ ವ್ಯಾಪಾರ ಒಂದುಂಟು ಗಾಣಿಗಕ್ಕೆ ಭಾರಿ ಸಂತೋಷ ಆಗುಂಟು ಯಾಪ ಆ ಅರಸ ಚಕ್ರವರ್ತಿನ ಆ ಗಾಣದ ಮಿತ್ತುಕೊಳ್ಳದನ ಐದು ಬೊಕ್ಕೆ ಇಂಕ ವ್ಯಾಪಾರ ಜಾಸ್ತಿ ಒಂದೇಪನ ಸಂತೋಷ ಬರಿತಾರ ಅದಿಲ್ಲೇರು ಇಂಚಿಡ್ದ ಗಾಣದ ಮಿತ್ತು ಆ ಚಕ್ರವರ್ತಿಲು ಕುಳಿದೇರು ಅಮಾವಾಸ್ಯೆ ದಿನ ತಾನಿ ಇಲ್ಲ ಅಮಾವಾಸ್ಯನೆ ಬಯ್ಯಡ ಅಮಾವಾಸ್ಯನೆ ಎಲ್ಲ ಪಗಿಲ್ಡ ಅಮಾವಾಸ್ಯೆ ಅಮಾವಾಸ್ಯೆ ದಿನ ತಾನಿ ರಾತ್ರಿದ 16 ಗಂಟೆದ ಬಡ್ತುಡು ದೀಪಕ ರಾಗದ ನೆನಪಾಪುಂಡು ದೀಪಕ ರಾಗ ಅದಗನೆ ಗೊತ್ತಾಯ್ತು ಕತೆ ಜಿಂಜ ಬಡ್ತುಂಡು 7 ಗಂಟೆಗೆ ಉಂತವಡು ಬಂತೇರು ಜಿಂಜ ಕತೆ ಪಂಟೆಗೆ ಪುರ್ತ ಹಾಪುಂಡು ದೀಪಕ ರಾಗದ ಕತೆ ಎಂಚ ಬೋದು ಪಣ್ಪುಜ ಅಲ್ಲ ದೀಪಕ ರಾಗದ ಕತೆ ದೀಪಕ ರಾಗದ ನೆನಪಾಪುಂಡು ದೀಪಕ ರಾಗದ ನೆನಪ ಇತ್ತ ಐಕ್ರಮ ಚಕ್ರವರ್ತಿಲು ಈ 16 ಗಂಟೆದ ಬಡ್ತುಡು ದೀಪಕ ರಾಗ ಅವನ್ ಪಾಡ್ಗ ಅವನ ಸಂಕಲ್ಪನ ಮಲ್ತೊಂದು ದೀಪ ಮೂಲೇ ಬ್ರಹ್ಮ ದೀಪ ಮಧ್ಯೆ ವಿಷ್ಣು ದೀಪ ಅಗ್ರತೋ ಶಿವರೂಪಾಯ ದಿವ್ಯ ಜ್ಯೋತಿರ್ ನಮೋಸ್ತುತೇ ಬಣದು ತ್ರಿಮೂರ್ತಿಯನ್ನು ಮಾತ ಪ್ರಾರ್ಥನೆ ಮಲ್ತೊಂದು ದೀಪಕ ರಾಗುನು ತನ್ನ ಮನಸ್ಸ ಪೂರಕವಾದ ಪನ್ನಗ ಆ ಅಲ್ಪ ಅಲ್ಪ ತಿರ್ತು ಮಿತ್ತು ಅಲ್ಪ ಅಲ್ಪ ತುಂಡಲ ದೀಪಲು ತನರ್ತಾನೆ ತನರ್ತಾನೆ ಅಮಾವಾಸ್ಯದ 16 ಗಂಟೆದ ತನು ಮಧ್ಯಡು ದೀಪಲು ತನರ್ತಾನೆ ಪೊತ್ತುಂದುಲ್ಲ. ಇಂಚಿಡ್ದು ಅವೇ ಊರದ ಚಂದ್ರಶೇನ ಮಹಾರಾಜನ ಅರಮನೆಟ್ಲ ದೀಪುಳು ಅಲ್ಪ ಅಲ್ಪ ತೋಜಿಂದುಲ್ಲ. ಅರಮನೆಟ್ಟು ತಿಂತನ ಚಂದ್ರಶೇನನ ಮಗಲಾಯಿತ್ನ ಪದ್ಮಾವತಿಗೆ 12 ಗಂಟೆ ದೇವರ್ತುಡು ರಪಕ್ಕನೆ ಎಚ್ಚರಿಕೆ ಆಪನ ಎಚ್ಚರಿಕೆ ಆದ ಅಂಚಿಂಚಿ ತುನಗ ಅಲ್ಪ ಮುಲ್ಪ ಒಲ್ಪ ತುನಲ ದೀಪುಡು ತನರ್ತಾನೆ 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 ಪೊತ್ತುಂದು ಪುತ್ತ ಪಡ್ತುಡು. ಆ ಪದ್ಮಾವತಿಗೆ ಭಾರಿ ಸಂತೋಷ ಆಪನು ದಯಪಣ್ಣಗೆ ಪದ್ಮಾವತಿಗೆ ಅಲ್ಲ ಜಾತಕಂಡು ಜ್ಯೋತಿಷ್ಯರು ಬಂತಿರ ನಿನ್ನ ಮಗಳಿಗೆ ಜ್ಯೋತಿಷ್ಯರು ಬಂತಿರ ನಿಕ್ಕ ಮದ್ನೆ ಆಪನ ದಂಡ ದೀಪಕ ರಾಗ ಪಾಡನ ವ್ಯಕ್ತಿನೇ ಮದ್ನೆ ಆಪನ ಪಡದು. ದೀಪಕ ರಾಗ ಪಾಡನ ವ್ಯಕ್ತಿ ಏಪ ಬರ್ಪುಣಪ್ಪ ಏಪ ತಿಕ್ಕುಡಪ್ಪಂದು ತಾನು ಕಾಲನು ಸಮಯನ್ನು ಕಾತುಕೊಳ್ಳುದಿತ್ತಳು. ಆನಿದ ಆದಿನುಡು ಅಮಾವಾಸ್ಯೆ ದಿನ ತಾನೇ 16 ಗಂಟೆ ತನ್ನ ಮಧ್ಯೆ ರಾಜನ ಕೈಟೆ ಕೈಕಾರ್ ಕಳಂಜಿತ್ನ ಮಹಕ್ಕಳುವೆ ఆయన లితోమత్తా పడదంట ఎన్న రుండొల్న ఎంకల రుండొల్న దివయ్యారు పన్నగ పద్మావతి పనిపోలు అయ్యా కలువాడు కాకాడు ఆ ఏరే ఆవిడు దీపక రాక పాడిన వ్యక్తి ఉందండ ఆయన లెత్తుంది బరుడే నిగిలేకి ఎంకల్నా ఊరుడు కుల్లడుందండ ఆయన లితోమత్తడ మాత్ర నిగిలే కుల్లు నంచిత్న యోగ ఇజన్న ఎంకల్న ఊరుడు కుల్లు నంచిత్న సమయ నిగిలే సమయ బుడిపుజి పన్నగ ರಡ್ಡು ರಾಜಭಟ್ಟನ ಸಂಕಲ್ಪ ಅಯ್ಯ ಒಂಜಿ ಪೊಣ್ಣ ಮಗಲ್ನ ಕೈಟ್ ಪೆಟ್ಟು ತಿನ್ಪುನೆಕ್ ಮಹಾರಾಜನ ಕೈಟಿ ಎಂಗ್ಳು ಸೈತ್ಯ ಮಯರ್ ಮರಣದಂಡೆಲ್ಲ ತೊಂದರೆ ಜೀವನ ಸಂಕಲ್ಪ ಮಲ್ತೊಂದು ನೇರವಾದ ಗಾಣಿಗಲೆಲ್ಲಿ ಬರ್ತದೆ. ಆ ಗಾಣದ ಮಿತ್ತುಗಳು ಚಕ್ರವರ್ತಿ ಅನ್ಪರು ಅಯ್ಯ ಪದ್ಮಾವತಿನ ಅಪ್ಪಣೆ ಆತಂದ್ರೆ ಇರಿನ ಎಂಚಂಡಲ ಎಂಕುಲು ಆ ಗಾಣದ ಮಿತ್ ಗಾಣದ ಗಾಣದ ಮಿತ್ತಿತ್ತನ ಇರೇನು ಲೆತೊಂಬರ್ ಮುಂದೆ ಅಪ್ಪಣೆ ಮಲ್ದಿರ ಎಂಕ್ಲಿಗೆ ಆಜ್ಞೆ ಮಲ್ದಿರ್ರಿ ಇರಿನ ಲೆತೊಂಬ ಮಾತ್ರ ಎಂಕ್ಲಿಗೆ ಉಳಿಗಾಲ ಇಜಂಡ ಊರುಡೆ ಕುಲ್ಲು ನಂಚಿತ್ನ ಉಳಿಗಾಲ ಇಜ್ಜಿಂದ ಅಪ್ಪಣೆ ಆತಂದ್ರೆ ಅಂಚಾದ ನನಗೆ ಎಂಕಲ ಮಿತ್ತ ಕರುಣೆ ಪುಟ್ಟದು ಬರ್ಪರ ಪಣ್ಣಗ ಚಕ್ರವರ್ತಿ ಬನ್ಪಿರ ಅಯ್ಯ ಎಂಕೆಂಚಿನ ಅಂಡಲ ಮಲ್ಲೆ ಅಜ್ಜಿ ನಿಗುಲೆಗೆ ಅಂಚಿನ ಒಂಜಿ ಕಷ್ಟಲು ಬರ್ರೆ ಬಲ್ಲಿ ನಿಗುಲೆಗೆ ಊರುಡು ಗುಲ್ಲರೆಲ್ಲಿ ಬಲ್ಲಿ ಪನ್ಪಂತ ಅಪ್ಪಣೆ ಆತನ ಆ ನಿಗುಲೆಗೆ ಅಂಚಾವರ ಬಲ್ಲಿ ನಿಗುಲು ಏಪಲ ಊರುಡು ಕುಲ್ಲುಡು ಎಂಗೆ ಎಂಚಿನ ಜೀವನಡುಂಡ ಅವು ಅದೇ ತೀರೋಡು ಪನ್ಪನ ವಿಚಾರಣೆ ಪನ್ಪಿರು ಆವು ಪಣದ ಉಪ್ಪಿರು ಗಾಣದ ಯಾನು ಅರೇನು ಪಲ್ಲಕ್ಕಿಡ್ಕೊಲ್ಲಾದು ನೇರವಾದ ಅರಮನೆ ಕಿಳಿತಬೋದು ಪದ್ಮಾವತಿನ ಎದುರುಪೊಂದು ಕುಲ್ಲವೇರೆ ಎದುರುಪೊಂದು ಕುಲ್ಲಂಜಿತ್ನ ಬರ್ತುಡು. ಆ ಚಕ್ರವರ್ತಿನ ತೂನಗ ಆ ಪದ್ಮಾವತಿನ ಕನ್ನಡ ಕನನೇ ಜಪಡೋರು ಇಂಚಿನೊಂಜಿ ವಿದ್ವಾಂಸಗಲ ಎನ್ನ ಅಮ್ಮೇರು ಇಂಚಿನೊಂಜಿ ಕಷ್ಟ ಕೊಡ್ತೀರಾ ರಡ್ಡು ಕೈಲ ಕಡ್ದಿರು ರಡ್ಡು ಕಾರ್ಲ ಕಡ್ದಿರು ಇಂಚಿನ ಒಂಜಿ ಹಿಂಸೆ ಕೊಡ್ದು ಇಂಚಿನ ಒಂಜಿ ಕಷ್ಟೆಲ್ಲ ಕೊಡ್ತಿರತ್ತ ಬಂದು ತನ್ನ ಅಪ್ಪೆ ಅಮ್ಮೇರ ನಿಂದನೆ ಮಲ್ತೊಂದು ಶುಶ್ರೂಷೆ ಮಾತ ಮಲ್ತದೆ. ತಾನು ಆ ಚಕ್ರವರ್ತಿನ ಬಾಯಿಗೆ ವಿಕ್ರಮ ಚಕ್ರವರ್ತಿನ ಬಾಯಿಗೆ ನುಪ್ಪುದಿ ಒಂದು ತಾನು ಆರನೇ ಬಾಯಿಡು ಗಾನುನು ಮಾತ ದೀಪಕ ರಾಗನು ಕೀಣು ಪುತ್ತ ಪಡ್ತರು ಪಿದೈ ಪುತ್ನಂದಯ ಶೆಟ್ಟಿ ನೇರವಾದ ಪಿದೈ ಪುತ್ತ ಚಂದ್ರಸೇನ ಮಹಾರಾಜೆ ನೇರವಾದ ಅರಮನೆಗೆ ಬರ್ಪುತ್ತ ಪಡ್ತರು ಅರಮನೆದ ತನ್ನ ಮಧ್ಯಡು ತನ್ನ ಮಗಳಾಗಿತ್ನ ಆ ಪದ್ಮಾವತಿ ಆ ಕಳುವಗೆ ನುಪ್ಪು ಕೊರಂದುಲೇರು ಪನ್ಪುತ್ನ ಆ ವಿಚಾರ ತಿಳಿಯದು ತನ್ನ ಮಗಳನ್ನು ದೂರ ನೋಕುದು ಕಲ್ವ ಆನಿದಾತಿನೊಟ್ಟು ಅಸತ್ಕಾರ ಮಚಿತ್ನ ಆ ನಂದಯ ಶೆಟ್ಟಿನಿಲ್ಲಡ ಕಂಡದು ಕಲವದ ಅಪೋಗೊಳದ ಕೈ ಕಾರಣ ಕಲೆ ಉಂಡ ಅಂಡಲ ನೀ ಡಂಗುರ ಪಾಡಿ ಏರ್ಲ ನುಪ್ಪು ನೀರು ಕೊರ್ರೆ ಬಲ್ಲಿ ಬಂದದ್ದು ಅಂಡ ನಿನ್ನ ಮಿತ್ತ ಕರುಣೆ ಪಟ್ಟದು ಕುಣರಪಿಯಾದ ನಿಕ್ಕು ನುಪ್ಪು ನೀರು ಕೊರಪಿತ್ನ ಆಜ್ಞಲ್ಲೇ ಅನ್ ಪಾಡಿಯೆ ಅಂಡ ಆನಿದಾತಿನೊಟ್ಟು ಅಸತ್ಕಾರ ಮಚಿತ್ನ ಆಯಾಗಿ ವಿಷ ಪಾಡಿಯ ಆಯನ ಇಲ್ಲಗೆ ಪೇರಿಗೆ ವಿಷ ಪಾಡಿಯ ಇನಿ ನುಪ್ಪು ನೀರು ಕೊರ್ರೆ ಕೂಡ ಆಜ್ಞೆ ಮಲ್ತಿನ ಎನ್ನ ಇಲ್ಲಡೆ ಎನ್ನ ಮಗಲ್ನೊಟ್ಟು ವ್ಯಭಿಚಾರ ರೀತಿಯ ವರ್ತನೆ ಮಲ್ತಂದುಲ್ಲನ ಏ ಕಳುವ ಆನಿ ಕೈಕಾರನ ಕರ್ದಡ ಇತ್ತ ತರಣೆ ಕಡ್ಪೆ ಪನ್ನಗ ಚಕ್ರವರ್ತಿಗೆ ಓಳುದು ಅಂಚಿತ್ತ ಕನ್ನಡ ಕನ್ನಡ ಎಪ್ಪಂಡು ಸ್ವಾಮಿ ನೀಲಾಂಜನ ಸಮಾಭಾಸಂ ರವಿಪುತ್ರ ಮಾಗಜಂ ಛಾಯಾ ಮಾರ್ತಾಂಡ ಸಂಭೂತಂ ತಮ್ಮಾಮಿ ಶನೇಶ್ಚರಂ ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸಿ ಶ್ರೀರಾಮ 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 ಪಡೆದು ಆ ಆರಾಧ್ಯ ದೇವರಿನ ಶನಿದೇವರಿನ ಪ್ರಾರ್ಥನೆ ಮಲ್ತದು ತನ್ನ ಕನ್ನಡ ಕನ್ನಡೀರ್ಜ ಪಡೊಂದಿಲ್ಲರು. ಓ ಶನಿದೇವ, ಓ ಶನಿದೇವ, ಶನಿದೇವ ಈತ್ಲವಜಿ ಇರ್ನ ಪರೀಕ್ಷೆನ ರಡ್ಡು ಕೈನ ಕಲೆ ಉಂಡೆ, ರಡ್ಡು ಕಾರಣ ಕಲೆ ಉಂಡೆ, ಇತ್ತ ಮರಣದಂಡನೆ ಮುಟ್ಟ ಬತ್ತು ಒದಗುತ್ತೆ, ಮರಣದಂಡದ ಪರಿಸ್ಥಿತಿಗೆ ಒದಗುವುದೇ. ಓ ಶನಿದೇವರೇ, ಜಗತ್ತಿನ ಇಂಚಿನ ಕಷ್ಟ ಎರಗ್ಲಾ ಕೊರಡೆಪ್ಪ, ಎರಗ್ಲಾ ಕೊರಡೆ, ಇಂಚಿನ ಕಷ್ಟ ಎರಡ್ದಲ ಅನುಭವಿಸನೇ ಸಾಧ್ಯಜ್ಜಿ. ಅಂಡ ಈರ್ನ ಅನುಕೊಡ್ದವರ ಯಾನ್ ನಮ್ಮದಂತ ಆರಾಧ್ಯ ದೇವರನ್ನ ಮಹಿಮೆ ಹಿಡ್ದವರ ಯಾನ್ ಕೈ ಕಲೆ ಉಂಡಲ್ಲ, ಕಾರು ಕಲೆ ಉಂಡಲ್ಲ, ಯಾನ ಜೀವನ ಮತ್ತೊಂದಿಲ್ಲ ಮರಣದಂಡನೆ ಕೊಡೋದಕ್ಕಾಗಲ್ಲ. ದೇವ ಇಂಚಿನ ಕಷ್ಟ ಎರೆಗ್ಲ ಕೊರಡೆಪ್ಪ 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 ಅವೇತ್ ತನ್ನ ಮನಸ್ಸಿನ ಪನ್ಪೇರು ಅಯ್ಯ ಎಂಕ್ ಏತ್ ಕಷ್ಟ ಕೊಡ್ತಾರಲ್ಲ ಮಲ್ಲಿ ಹೆಜ್ಜಿ ಯಾನ ದೇವರ ಲೆಕ್ಕ ಜೋಕುಲ್ ಲೆಕ್ಕ ತಾಂಕಿತ್ನ ಪ್ರಜೆಕಿಲಿನ ತೂವಂತೆ 7.5 ವರ್ಷ ಸಮೀಪ ಒಂದು ಬತ್ತಂಡ್ರೆ ಎನ್ನ ರಾಜ್ಯದ ಪ್ರಜೆಕುಲು ಇಂಚ ಉಲ್ಲೇರಪ್ಪ, ಏತ್ ಕಷ್ಟಡುಲ್ಲೇಪ್ಪ, ಇಂಚಿನ ಪರಿಸ್ಥಿತಿಯಪ್ಪ, ಎನ್ನ ಜೀವನಡು 7.5 ವರ್ಷ ಆದ್ಕೋದು ಬತ್ತಂಡ್ರೆ ಯಾನ ಮರಣದಂಡನೆ ಒಳಗಾವಂದಿಲ್ಲ. ಎಂಕಿ ಏತ ಕಷ್ಟ ಕೊಡ್ತಾನಲ್ಲ ಐತ ಬಗ್ಗೆ ಯಾನ್ ಚಿಂತೆ ಮಲ್ತಂದ್ರಿಜ್ಜಿ, ಎನ್ನ ಪ್ರಜೆಗಳ ಬಗ್ಗೆ ಯಾನ್ ಚಿಂತನೆ ಮಲ್ತಂದಿಲ್ಲ. ದೇವ ದೇವ ಏತ ಕಷ್ಟ ಬತ್ತನ ಯಾನ್ ಚಿಂತೆ ಮಲ್ಪಂದಿಲ್ಲ. ಅಂಡ ಎಂಕ ಕೊನೆಯ ಸಂದರ್ಭ ಎನ್ನ ಮರಣದಂಡನೆ ಹಾಪನ ಪೊಡ್ಲ, ಎನ್ನ ಪ್ರಾಣ ಪೋಪನ ಚಿಂತನೆ ಪಡ್ತಿಲ್ಲ. ಯಾನ್ ಜೋಕುಲ್ ಲೆಕ್ಕ ತಾಂಕದಿತ್ತ ಜೋಕುಲಿನ ತೂಪುನಂಚಿತ್ನಲ್ಲ ಯೋಗ ಭಾಗ್ಯ ಪೋಂಡೆ, ಯೋಗ ಭಾಗ್ಯ ದಾಂತೆ ಪೋಂಡೆ, ಯೋಗ ಭಾಗ್ಯನೇ ದಾಂತೆ ಪೋಂಡೆ. ಆ ಜೋಕುಲು ಇಂಚ ಉಳ್ಳಿರಪ್ಪ ಬರೆದು ತಾನು ದೇವರನೇ ಪ್ರಾರ್ಥನೆ ಮಲ್ತಂದು ಶನೀಶ್ವರ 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 ಪಡೆದು ಆ ಪ್ರಾರ್ಥನೆ ಮಲ್ಪನಗ ದೇವರಿಗೆ ಬಿಡಿ ನಮಕ್ ಬಿಡಿ ಒಂಜಿ ರಾಕ್ಷಸ ಸ್ವಭಾವದ ಕಠೋರ ಸ್ವಭಾವದ ಮನುಷ್ಯಗ್ಲು ಒಂಜಿ ರಾಕ್ಷಸಗಲ ತನ್ನ ಕನ್ನಡ ಕನ್ನನೀರು ಜಪ್ಪೋಡು ಜಪ್ಪೋಡು ದಯಪಣ್ಣಗ ರಡ್ಡು ಕೈನ ಕಲೆ ಒಂದಿರು, ರಡ್ಡು ಕಾರಣ ಕಲೆ ಒಂದಿರು ಅಣ್ಣ ಮರಣದಂಡನ ಆಪುತ್ತ ಪೊಡ್ತುಲ್ಲ. ಆ ವಿಕ್ರಮ ಚಕ್ರವರ್ತಿಲು ತಾನು ತನ್ನ ಕಷ್ಟನ ಸುರಣ ಮಲ್ತಂದೆ ತನ್ನ ಪ್ರಜೆಕಲ್ನ ಬಗ್ಗೆ ಚಿಂತನೆ ಮಲ್ಪಂಡ ಅಂಚಿನ ಒಂಜಿ ರಾಜ್ಯ ಜಗತ್ತಿನ ಪುಟ್ಟರ ಸಾಧ್ಯನೇ ಹೆಚ್ಚಿ ಇದೆಲ್ಲ ಪುಟ್ಟರ ಸಾಧ್ಯಜ್ಜಿ ನನ್ನ ಪುಟ್ಟಲ್ಲಜ್ಜಿ ಅಂಚಿನ ಒಂಜಿ ಚಕ್ರವರ್ತಿಲ ಆರು ಆರು ಚಿಂತನೆ ಮಲ್ಪಿರು, ಭಗವಂತನ ಚಿಂತನೆ ಮಲ್ಪಿರು, ತನ್ನ ಪ್ರಜೆಗಳನ್ನು ಬೋಡ ಅದು ಚಿಂತನೆ ಮಲ್ತು ತಾನು ದೇವಟ ಪ್ರಾರ್ಥನೆ ಮಲ್ಪಿರು. ದೇವ ಇಂಚಿನ ಕಷ್ಟನ ಕೊರಡೆಪ್ಪ, ಆ ಪ್ರಜೆಗಳನ್ನ ಮೋನೆಲ್ಲ ತೂಪನಂಚಿನ ಯೋಗ ಭಾಗ್ಯ ದಾಂತೆ ಪೋಂಡೆತ್ತ ಬಂದು ತನ್ನ ಕನ್ನಡ ಕನ್ನನೀರ್ ಜಪಡಾದ ಪ್ರಜೆಗಳ ಪರವಾದ ಕನ್ನೀರ್ ಜಪಡಾವಂಚಿತ್ತ ಪೊಡ್ತನು. ಆ ಶನಿದೇವರಿಗೆ ಆ ವಿಕ್ರಮ ಚಕ್ರವರ್ತಿಲ ಮಿತ್ತ ಕರುಣೆ ಪುಟ್ಟುಡು. ಅಯ್ಯ ನಿನ್ನ ರಾಶಿ ಪ್ರವೇಶ ಮಲ್ತದ ಕನ್ಯಾ ರಾಶಿ ಪ್ರವೇಶ ಮಲ್ತದ 7.5 ವರ್ಷ ಕಷ್ಟ ಕೊರಪೆ ಬಂತೆ, 7.5 ಕಷ್ಟ ಕೊರನಲ್ಲ, ಏತು ಕಷ್ಟ ಕೊರನಲ್ಲ ಈ ದುಃಖ ಪಡೊಂದು ಜ ನಿನ್ನ ಪ್ರಜೆಗಳ ಬಗ್ಗೆ ಬರವ ದುಃಖ ಪಡೊಂದಿಲ್ಲತ್ತ ಕೈನ ಕಲೆ ಉಂಡ ಕಾರಣ ಕಲೆ ಉಂಡ ಮರಣದಂಡನೆ ಮುಟ್ಟ ಬದುಕೊಲ್ದ ನಿನ್ನ ಚಿಂತನೆ ಮಲ್ತಂದು ನನ್ನ ಪ್ರಜೆಗಳ ಚಿಂತನೆ ಮಲ್ತಂದಿಲ್ಲತ್ತ. ಹಬ್ಬಬ್ಬ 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 ಇಂಚಿನ ಒಂಜಿ ರಾಜ್ಯ ಜಗತ್ತಿನ ಪುಟ್ಟನೇ ಸಾಧ್ಯ ಜತ ಪುಟ್ಟದನೇ ಅಂಚಿನ ಒಂಜಿ ಮಹಾ ಚಕ್ರವರ್ತಿ. ಅಯ್ಯ ನಿನ್ನ ರಾಶಿ ಪ್ರವೇಶ ಮಲ್ಪಡುದಂಡ ಎತೋ ವರ್ಷನ ಸಂಕಲ್ಪ ಮಲ್ತೆ ಆಲೋಚನೆ ಮಲ್ತೆ ಯಾವ ರೀತಿಯ ಸಂಕಲ್ಪ ಮಲ್ತೆ ನಿನ್ನ ರಾಶಿ ಪ್ರವೇಶ ಮಲ್ಪರನೇ ಆಯ್ಚಿ ಅಂಚಾದ ನಿನ್ನ ನಿನ್ನ ದೇಹ ನಿನ್ನ ಆತ್ಮನೆಯನ್ನು ಪೊಗ್ಗುದು ನಿನ್ನ ಮನಸ್ಸನ್ನೇ ಪರಿವರ್ತನೆ ಮಲ್ತಿ ನಿನ್ನ ಒಂಜಿ ಗರ್ವ ಪುತ್ನ ಆ ಸುಸಂದರ್ಭನ ಕಾತದು ನಿನ್ನ ಬಾಯಿಡ ಅಪಶಬ್ದನ ಪನ್ಪಂಜಿತ್ನ ಪಾತ್ರ ಯಾನೇ ಪನ್ಪೈನ್ ಮಿಂತ ನೀನು ಪಂತನ ಅತ್ತು ಎತೋ ವರ್ಷದಂಚೆ ಪ್ರಯತ್ನ ಮಲ್ತುತ್ತೆ ರಾಶಿ ಪ್ರವೇಶ ಮಲ್ಪರೆ ಅಂಡ ನಿನ್ನ ರಾಶಿ ಪ್ರವೇಶನೇ ಮಲ್ಪರೆ ಅಜಿ ಒಂಜಿ ಕ್ಷಣ ಕಾಲಡು ನಿನ್ನ ಆತ್ಮನೇ ಪೊಗ್ಗುದು ನಿನ್ನ ಆತ್ಮನ ಪರಿವರ್ತನೆ ಮಲ್ತದೆ ನಿನ್ನ ಕೈ ಬೈಡ ಅಪವಾದ ಆ ನಿಂದೆ ಮಲ್ಪತ್ನ ಪರಿಸ್ಥಿತಿಯನ್ನು ಮಲ್ಪಾದ ಕುರಿಯೆ ಚಕ್ರವರ್ತಿ ನಿನ್ನ ಇಂಚನೆ ಬುಡಿಯ ಪಣದಂಡ ನಿನ್ನ ಮಹಿಮೇಡು ಎನ್ನ ನಿನ್ನ ಚರಿತ್ರೆ ಎನ್ನ ಮಹಿಮೆ ಪಡೆದ ಜಗತ್ತಿಗೆ ದಾಲ ಗೊತ್ತಾಪಚಿ ಒಂಜಿ ಸಾಮಾನ್ಯ ವ್ಯಕ್ತಿಗೆ ಆನ ಕಷ್ಟ ಕೊಡ್ತೆ ಬಣ್ಣ ಜಗತ್ತು ಗೊತ್ತಾಪುಜಿ ನಿನ್ನ ಅಂಚಿತ್ನ ಪ್ರಬಲವಂಚಿತ್ನ ಜಗತ್ತಿಗೆ ವಿಶೇಷವಾಂಚಿನ ಒಂದು ವ್ಯಕ್ತಿಗೆ ಕಷ್ಟ ಕೊರಿಯಡ ಮಾತ್ರ ಎನ್ನ ಮಹಿಮೆದಾದ ಪಂಪಂತ ಗೊತ್ತಮತ್ತೆ ವಿಚಾರಣೆ ಕೂಡಾದು ನಿನ್ನ ರಾಶಿ ಪ್ರವೇಶ ಮಲ್ತಿ ಕಷ್ಟ ಕೊರಿಯೆ ಅಯ್ಯ ಇಡಿಗೆ ಬುಡಿಯ ಪಣದಣ್ಣ ನಿನ್ನ ಚರಿತ್ರೆಯನ್ನು ಮಹಿಮೆ ಪಣದ ಜಾಗತ್ತಿಗೆ ದಾಲ ಬಂದು ಗೊತ್ತಾವಜಿ ನಿನ್ನ ಪೂತ್ನ ಕೈಲ ನಿನ್ನ ಪೂತ್ನ ಕಾರ್ಲ ಕೊರಡು ಬಂದು ಸಂಕಲ್ಪತ್ನ ಆ ಶನಿದೇವರು ಇತ್ತನೇ ಮರಣದಂಡನ ಉಂತವಡು ಪಣದ ಸಂಕಲ್ಪ ಮಲ್ಪೇರು ಇಂಚಿದ ಚಂದ್ರಶೇಖರ ಮಹಾರಾಜೆ ಓಂ ಮಹಾಕಲ್ವ ಅರಮನೆದ ತನ್ಮಧ್ಯಡು ಎನ್ನ ಮಗಲಾಯ್ತನ ಪದ್ಮಾವತಿ ತನ್ಮಧ್ಯಡು ವ್ಯಭಿಚಾರ ಈತನ ವರ್ತನೆ ಮಲ್ತಂದಿಲ್ಲತ್ತ ನಿನ್ನ ತರೆನಿ ಇತ್ತನೆ ಕಡಪೆ ಬಂದು ಕಡ್ಗನು ದಿರ್ತು ಪದ್ಧತಿನ ಎತ್ತಡ ಚಕ್ರವರ್ತಿಲ್ಲ ತನ್ಮಧ್ಯುಡ್ಲ ಆ ಚಂದ್ರಶೇಖರನ ತನ್ಮಧ್ಯುಳ್ಳ ಶನಿದೇವರು ಪ್ರತ್ಯಕ್ಷವಾದ ಬರ್ಪಿರ ಶನಿದೇವರ ಪಾದಾರವಿಂದಕ್ಕೆ ಗೋವಿಂದನ್ ಗೋವಿಂದ ಗೋವಿಂದ ಕೇಣದನೇ ಅಜ್ಜಿ ಆ ಶನಿದೇವರು ವಿಕ್ರಮಾತ್ಮ ದುಃಖಣಕ್ಕೆ ಏನಾಗಿತ್ತ ಪಡೆದ್ರು ಶನಿದೇವರು ಪ್ರತ್ಯಕ್ಷವಾದ ಬೋದೇರು ಶನಿದೇವರು ಪ್ರತ್ಯಕ್ಷವಾದ ಬಂದಾಗ ನಮನ ಗೋವಿಂದಲಾರಿಗೆ ಸರಿಯಾದ ಕಿರಣಂಡ ನಮಗ್ಲ ದೇವರ ಅನುಗ್ರಹ ಕಲಿಯುಗೋಡು ಏರ್ಲ ಏಪಲ ದೇವರ ಪ್ರತ್ಯಕ್ಷವಾದ ಬರ್ಪೂಜೆಯರಿಗೆ ಕಲಿಯುಗದ ಮಹಿಮೆ ಅಂಡ ನಮ್ಮನ್ನ ಕಷ್ಟದ ಪಡ್ತಾರೆ ದೇವತ ಭಗವಂತನ ಅನುಗ್ರಹ ತಿಂಡ ಒಂಜಿ ಮಾನವನ ರೂಪಡಂಡಲ ಯಾವುದೊಂಜಿ ರೂಪಡ್ ಬತ್ತನಲ್ಲ ಅರ ಕಷ್ಟ ನಿವಾರಣೆ ಮಲ್ಪಿಯರಿಗೆ ಅಂಚಾದ ನಮ್ಮಲ್ಲ ಗೋವಿಂದ ಅವರಿಗೆ ಸರಿಯಾದ ಕೇನು ಮೂಡು ಬಿದ್ದಿರದ ಆ ಪೇಟೆಗೆ ಏನು ಲೆಕ್ಕ ಅವಡು ಗೋವಿಂದ ಪೈಕಡೆ ಪಾತ್ರ ನಂಚಿತ್ನ ಶಬ್ದನೆಲ್ಲ ಇದು ಜಾಸ್ತಿ ಕೇಳೊಂದಿತ್ತನು ಗೋವಿಂದ ಆತಲ ಕೇಳೊಂದು ಜಾತಕ ಗೊತ್ತಾಪನ ದೇವರ ನಿಮಿತ್ತ ಎಂಗಳಿಗೆ ಏತು ಪ್ರೀತಿ ಉಂಡು ಪಂಡದ ಪಾತ್ರನ ಶಬ್ದ ಹೆಂಗೆ ಪಂಡ ಕತ್ತಿರ ಜಾಸ್ತಿ ಕೇಳೊಂದಿತ್ತಂದ್ರೆ ಗೋವಿಂದ ಆತಲ ಕೇನು ಜಿಮ್ಮುಲ್ತ ಇದೇ ಮಂಟಪಗಳಿಗೆ ಆತ ಮೆಲ್ಲ ಬಂತಾರೆ ಗೋವಿಂದ ಮೂಡು ಬಿದ್ದಿರದ ಆ ಪೇಟೆ ಲೆಕ್ಕ ಗೋವಿಂದ ಪಾಡುಡು ಶನಿದೇವರ ನಾವು ಪರಿಪೂರ್ಣದ ಅನುಗ್ರಹ ಮಲ್ತುಕೊರಡು ಶನಿದೇವರ ಪಾದಾರವಿಂದಕ್ಕೆ ಗೋವಿಂದನ್ ಗೋವಿಂದ ಇಂಚಿದ್ದು ಶನಿದೇವರು ಮೊಗಲ ತನಮಧ್ಯಡು ಪ್ರತ್ಯಕ್ಷವಾದ ಬತ್ತದ ಚಂದ್ರಶೇನ ಮಹಾರಾಜನ ದೂರ ನೋಕ್ವೇರಿ ಚಂದ್ರಶೇನ ಮಹಾರಾಜ ಈ ವ್ಯಕ್ತಿ ರಡ್ಡು ಕೈಲಜ್ಜಿ ರಡ್ಡು ಕಾರ್ಲಜ್ಜಿ ಈ ವ್ಯಕ್ತಿ ಏರು ಬಣದಲಿಕ್ಕೆ ಗೊತ್ತುಂಡ ಆಯಗೆ ಕಪ್ಪ ಕಾಣಿಕೆಯನ್ನು ಕೊಡ್ದು ಮಹಾ ಆ ರಾಜಭಾರಂಭತ್ನ ಮಹಾ ಚಕ್ರವರ್ತಿಯಾಯೇ ಆ ವ್ಯಕ್ತಿನ ಕೈಲ ಕಾರ್ಲ ಕಳೆ ಕಳೆಯೊಂದಿತ್ತೆ ದಾದ ಬಂಡಗ ಎನ್ನ ಮಾಯಾ ಮಹಿಮೆಗೊಳಗಾದ ಅಂಚಾದ ಪನಗ ನಿಕ್ಕ ದಾಲ ಕಷ್ಟ ಕೊರ್ಪಜೆ ಅಂಡಲ ಇಡಿಗೆ ಬುಡ್ದು ಬಿಡ್ಲ ನೆತ್ತ ವಿಚಾರ ಏನ ಉಂಡು ಯಾನ ತೂವೊಂದು ತೂವೆ ಬಂದು ಆ ಚಕ್ರವರ್ತಿ ರಡ್ಡು ಕೈಲಜ್ಜಿ ರಡ್ಡು ಕಾರ್ಲಜ್ಜಿ ಇಪ್ಪುನಂಜಿತ್ ನಾ ಪೊಡ್ತರು ಆ ವಿಕ್ರಮ ಚಕ್ರವರ್ತಿಲಕ್ಕೆ ಏನು ಚಕ್ರವರ್ತಿಲ ವಿಕ್ರಮಾ ಚಕ್ರವರ್ತಿಲ ಇನ್ನು ರಾಶಿ ಪ್ರವೇಶ ಮಲ್ತದೆ ಕನ್ಯಾ ರಾಶಿ ಪ್ರವೇಶ ಮಲ್ತದೆ 7.5 ವರ್ಷ ಕಷ್ಟ ಕೊರ್ದೇ ತಿರುವ ಈರು ಸೋಪುಡು ಜನ ಯಾನ ಸೋಪುಡು ಬಂದು ಬಂಡೆ ಚಕ್ರವರ್ತಿಲ ಇನಿ ಸೋತುನು ಈರತ್ತು ಯಾನೇ ಸೋತುನು ಯಾವ ರೀತಿಯ ಪರೀಕ್ಷೆ ಮಲ್ತಾಡನಲ್ಲ ಈರೇನು ಸೋಪವರನೆ ಆಯ್ಜಿ ವಿನಃ ಯಾನೇ ಸೋತಿದ್ದೆ ಪ್ರತ್ಯಕ್ಷವಾದಬಹುದೇ ಚಕ್ರವರ್ತಿಲೆ ಕೈ ಕಲೆ ಒಂಡರು ಕಾರು ಕಲೆ ಒಂಡರು ಮರಣದಂಡನೆ ಮುಟ್ಟ ಬದುಕುಳ್ದಾರು ಅಂಡಲ ಈರಿನ ಚಿಂತನೆ ಮಲ್ತದಿದ್ದರು ಪ್ರಜೆಕಲ್ನ ಬಗ್ಗೆ ಚಿಂತನೆ ಮಲ್ತಂದಿಲ್ಲರು ಅಂಚಿನ ಅಂಚಾದ ಪನಗೆ ಇಂಚಿನ ಒಂಜಿ ರಾಜೆ ಜಗತ್ತಿನ ಪುಟ್ಟರಿಗೆ ಸಾಧ್ಯಜ್ಜಿ ಅಂಚಾದಿತ್ತಿನದವರ ಪ್ರಬಲವಾಯಿತನ ಇರ್ನ ರಾಶಿ ಪ್ರವೇಶ ಮಲ್ತದೆ ಎನ್ನ ಮಹಿಮೆ ದಾದಪಡ ಜಗತ್ತು ಗೊತ್ತವನು ಸಂಕಲ್ಪ ಈ ಒಂದು ಈರ್ನ ರಾಶಿ ಪ್ರವೇಶ ಮಲ್ಪರ ಎತೋ ವರ್ಷ ಹೋರಾಟ ಮಲ್ತಂದಿತ್ತೆ ಅಂಡ ಒಂಜಿ ದಿನೊಟ್ಟು ಎಂಚಂಡಲಿ ರಾಶಿ ಪ್ರವೇಶ ಮಲ್ತದೆ ಯಾನ್ ಕಷ್ಟ ಕೊಟ್ಟು ಸಂಕಲ್ಪನ ಮಲ್ತಂದು ಈರ್ನ ದೇಹನ ಆತ್ಮನೇ ಪ್ರವೇಶ ಮಲ್ತದೆ ಈರ್ನ ಮನಸ್ಸನ್ನೇ ಪರಿವರ್ತನೆ ಮಲ್ತದೆ ಒಂಜಿ ಕ್ಷಣಕಾಲುಡಿ ನಿಂದೆ ಮಲ್ಪ ಆ ಸಮಯನೇ ಯಾನ್ ಕೊರಿಯೆ ಆ ಸಮಯಡೆ ನಿಂದೆ ಮಲ್ದರು ಈರು ನಿಂದೆ ಮಲ್ದಿನತ್ತು ಯಾನೇ ಈರ್ನ ಬಾಯಿಡ ನಿಂದೆ ಮಲ್ತನ ದಯಪಂಡ ಈರ್ನ ದಾದನ ತಪ್ಪುದ ಅಂತ ಇಂಕ ರಾಶಿ ಪ್ರವೇಶ ಮಲ್ಪರಾಯಿಜಿ ಈರ್ನ ರಾಶಿ ಪ್ರವೇಶ ಮಲ್ಪರಕ್ಕೆ ಬಾಡದು ಈರ್ನ ಬಾಯಿ ನಿಂದೆ ಮಲ್ತದ ಆ ತಪ್ಪುನ ಬತ್ತೊಂದು ಯಾನ್ ಈರ್ನ ರಾಶಿ ಪ್ರವೇಶ ಮಲ್ತೆ ಚಕ್ರವರ್ತಿಲೆ ಇಂಚಿತ್ತೊಂಜಿ ರಾಜೆ ಜಗತ್ತಿನ ಪುಟ್ಟರಿಗೆ ಸಾಧ್ಯಜ್ಜಿ ಅಥವಾ ನಾನು ಮುಟ್ಟರಿಗ್ಲ ಸಾಧ್ಯಜ್ಜಿ ಅಂಚಾತ ನಮ್ಮ ದೇವಡ್ಡ ಪನ್ಪುನು ಇಂಚಿನ ಚಕ್ರವರ್ತಿ ಲೆಕ್ಕ ನಮ್ಮ ದೇಶಡು ಒಂತೆ ರಾಜಕಾರಣಗಳು ಪುಟಿಯರು ಬಣದಂಡ ನಮ್ಮ ದೇಶ ಖಂಡಿತವಾದ್ಲ ಜಗತ್ತಿಡೆ ರಾಷ್ಟ್ರ ಗುರು ಹಾರ ಸಾಧ್ಯುಂಡು ಆ ಶನಿದೇವಡ ಪ್ರಾರ್ಥನೆ ಮಲ್ಪುಗ ಮೋಸ ವಂಚನೆಕಾರ ರಾಜಕಾರಣಿಗಳ ಒಂದೇ ವಿಕ್ರಮ ಚಕ್ರವರ್ತಿ ಲೆಕ್ಕ ರಾಜಕಾರಣಿಯಾದ ನಮ್ಮ ದೇಶ ರಾಷ್ಟ್ರ ಗುರು ಆಪ ಲೆಕ್ಕ ಶ್ರೇಷ್ಠವಾದ ನಿದೇವಡಲ್ಲ ಪ್ರಾರ್ಥನೆ ಅಂತಲ್ಲ ಮುಲ್ಲ ಶನಿದೇವರ ಫನ್ಪೇರು ಅಯ್ಯ ಈರ್ನಂಚಿತ್ತ ಚಕ್ರವರ್ತಿರ ಜಗತ್ತಿನ ಪುಟ್ಟನ ಸಾಧ್ಯಜ್ಜಿ ಈ ಪುಡ್ತುಡು ಯಾನು ಕೇಳೊಂದುಲ್ಲೆ ಇದಕ್ಕೆ ದಾದ ಪೋಡು ಪಂಡ ಕೈ ಪೋತುಂಡು ಕಾರು ಪೋತುಂಡು ಕೈ ಪೋತ್ನ ಕೈಲ್ಲ ಪೋತ್ನ ಕೈಲ್ಲ ಇತ್ತೇನೆ ಕೊರಪೆ ಬಂದಾಗ ಅಪಲ ಕೆನ್ನಾತಿ ಶನಿದೇವರೇ ಜಗತ್ತಿಗೆ ಎರೆಗ್ಲಾಯಿಂಚಿನ ಕಷ್ಟ ಕೊರಡೆ ಯಾನ್ ಈರ್ನ ಮಹಿಮೆ ಹಿಡ್ದವರ ಈರ್ನ ಅನುಗುಣದವರ ಯಾನ ಆರಂಭತ್ನ ಕಾಳಿಕಾದೇವಿನಲ್ಲ ಎನ್ನ ಪವ ಆರಾಧ್ಯ ದೇವತ್ನ ರಾಮಚಂದ್ರ ದೇವೆಡ್ಡಲ ಎನ್ನ ಬೇತಾಳ ಪುರುಷಡಲ ಅನುಗ್ರಹ ಇತ್ತಿನದವರ ಎಂಕ್ ಏತ್ ಕಷ್ಟ ಕೊಡ್ತಾರ ಅವಿನ ಸವಿಚಿತ್ನ ಶಕ್ತಿ ಸಾಮರ್ಥ್ಯ ಹೆನಡ ಇತ್ತಿನ ಅಂಡ ಜಗತ್ತು ಜನಗಳಿಗೆ ಏಪಲ ಇಂಜಿನ ಕಷ್ಟನು ಕಡೆಯವರ ಅಲ್ಲಿ ಅನುಭವಿಸಲೇ ಸಾಧ್ಯಜ್ಜಿ രണ്ട് ಕೈಂಕಳೆ ಒಂದು ಕಾರುಕಳೆ ಒಂದು 7.5 ವರ್ಷ ಅನುಗ್ರಹ ಯಾನ ಬದುಕೇ ಬಣದಂಡ ಜಗತ್ತಿನ ಜನಕ್ಕಲೆ ಖಂಡಿತವಾದ ಬದುಕರೆ ಅಸಾಧ್ಯ ಅಂಚಾದ ಪನಗ ಇಂಚಿನ ಕಷ್ಟನು ಎರೆಗ್ಲ ಕೊರಡೆ ಅಪ್ಪೆ ಪನಗ ಬೊಕ್ಕಲ ಶನಿದೇವರಿಗೆ ಕರುಣೆ ಪುಟ್ಟು ಹಬ್ಬಬ್ಬ. ಎಂಚಿನ ಒಂಜಿ ವ್ಯಕ್ತಿಯಪ್ಪ ಪ್ರತ್ಯಕ್ಷವಾದ ಬತ್ತು ಕೈ ಕೊರ್ಪೆ ಕಾರು ಕೊರ್ಪೆ ಬಣ್ಣಗಳ ಕೇಳಂಚಿನ ವ್ಯಕ್ತಿ ಜನ ಪ್ರಜೆಗಳ ಬಗ್ಗೆ ಚಿಂತನೆ ಮಲ್ಪ ಅಂದಂಡ ಇಂಚಿನ ವ್ಯಕ್ತಿ ಎಂಚಿನಪ್ಪ ಪಣದು ಸಂಕಲ್ಪ ಬಂದು ಪೋತನ ಕೈಲ ಪೋತನ ಕಾರು ಕೊರ್ಪೆ ಬಂದು ತಥಾತ್ವನ್ ಪರಿ ಯಾವ ರೀತಿ ತಥಾತ್ವ ಅಂದ್ರೆ ರಡ್ಡು ಕೈಲ ದೆತ್ತೆರ ಕೈ ದೆರ್ದೆರ ಪೋತನ ಕೈಲ ಪೋತನ ಕಾರ್ಲ ಪ್ರತ್ಯಕ್ಷವಾದ ಬರ್ತದೆ. ಆ ಕಿರೀಟ ಇತ್ತದು ಯಾವ ರೀತಿ ಕಿರೀಟ ಮಾಯಾದ ಬೋತದ ಪ್ರತ್ಯಕ್ಷವಾದ ಕಿರೀಟಲು ಮಾತು ಬರ್ತದೆ. ವಜ್ರಾಭರಣದಾಗಿತ್ನ ದೇಹಡು ಆಭರಣ ಮಾತು ಬರ್ತದೆ, ಕೈ ಖಡ್ಗ ಬರ್ತದೆ. ಯಾವ ರೀತಿ ಪ್ರಾರಂಭಡು ಚಕ್ರವರ್ತಿ ಶನಿದೇವನ ಮಾಯಾ ಮಹಿಮೆಗೊಳಗಾದ ಒಳಗಾವಡು ದುಂಬು ಯಾವ ರೀತಿ ಚಕ್ರವರ್ತಿಲ ಆದಿತ್ಯರ ಅವೇ ಪ್ರಕಾರವಾದ ದೇಹ ಬರ್ತದೆ ಅಂತುಂಡು. ಆ ದೇಹದ ತನ್ಮಧ್ಯಡು ಈ ಕ್ರಮ ತನ್ಮಧ್ಯಡು ಶನಿದೇವರು ಬಂದ್ಪೇರು ಓ ಚಕ್ರವರ್ತಿಲ ಈರ್ನ ಮಹಿಮೆಡು ಈರ್ನ ಚರಿತ್ರೆಯನ್ನು ಮಹಿಮೆ ಬೆಳಗೋಡು ಏಪ ಈರ್ನ ಚರಿತ್ರೆಯನ್ನು ಮಹಿಮೆಯನ್ನು ಕೊಂಡಾಡುವಿರ ಏರು ಈರ್ನ ಚರಿತ್ರೆಯನ್ನು ಮಹಿಮೆಯನ್ನು ಗುಣಗಾನ ಮಲ್ತು ಕೊಂಡಾಡುವಿರ ಏರು ಈರ್ನ ಚರಿತ್ರೆಯನ್ನು ಮಹಿಮೆಯನ್ನು ಕೇನುವೇರ ಯಾನ್ ಅಗಲೆ ಅಗಲೆ ಗೊತ್ತ ಯಾವುದೇ ಥರದ ಶನಿ ದೋಷ ಇರುತ್ತಲ್ಲ ಅಷ್ಟಮ ಶನಿಯಾಡು ಪಂಚಮ ಶನಿಯಾಡು ದ್ವಾದಶ ಶನಿಯಾಡು ಧನಸ್ಥಾನ ತನಿಯಾಡು ನೀಚಸ್ಥಾನ ತನಿಯಾಡು ಅಶುಭಸ್ಥಾನ ಶನಿಯಾಡು ಅಥವಾ ಶತ್ರುಕ್ಷೇತ್ರ ಶನಿಯಾಡು ಯಾವುದೇ ಥರದ ಶನಿಗ್ರಹಚಾರ ದೋಷ ಇರುತ್ತಲ್ಲ ಆ ವಿಕ್ರಮಾಚರಿತ್ರೆ ಶನಿದೇವರನ್ನ ಮಹಿಮೆ ಏರು ಕೊಂಡಾಡುವಿರ ಏರು ಪೂ ಕಥೆನ ಮನಸಾರ ಕಿವಿಯಾರ ಕೇನುವಿರ ಏರು ಪೂಜೆ ಸಂದರ್ಭ ಕಥೆನ ಕಥೆದ ಪ್ರಸಾದನ ಭಕ್ತಿ ಸ್ವೀಕಾರ ಮಲ್ಪೇರ ಅಗಲಿಗೆ ದಾಲಯನ ಈತ ಇಂಚಿನ ಕಷ್ಟನು ಕೊರ್ಪುಜಿ ಕಷ್ಟ ಕಷ್ಟನು ಕೊರ್ಪುಜಿ ಅಂಚಾದ ಪನ್ಗ ಇರೆಗೆ ಬೂತ್ನ ಕಷ್ಟ ಇಡೀಗೆ ನಿವಾರಣೆ ಮಲ್ಪೆ ಓ ವಿಕ್ರಮ ಚಕ್ರವರ್ತಿಲೆ ಇರೆಗೆ ಕಷ್ಟ ಕೊಡ್ತೀನಿ ಅತ್ಯಾನ ಸತ್ಯ ಹರಿಚಂದ್ರನ ಬಿಡ್ತಿದ್ದಿ ನಲ ಚಕ್ರವರ್ತಿನ ಬಿಡ್ತಿದ್ದಿ ಕೃಷ್ಣಲ್ಲ ಬಿಡ್ತಿದ್ದಿ ಅಂಚಾತನ ಜಗತ್ತಿನ ಬೂತ್ನ ಎರೆಗ್ಲ ಯಾನ ಬಿಡ್ತಿದ್ದಿ ಬಿಡ್ತಿದ್ದಿ ಬಣ್ಣ ಗಣಪತಿಗೆ ಬಕ್ಕ ಮಾ ಹನುಮಂತಗೆ ಮಾತ್ರ ಬಿಡ್ತೀನಿ ದಯಪಣ್ಣ ಗಣಪತಿಗೆ ಏಪ ಪೊಂಡಲ್ಲ ಪೂಜೆನೆ ತತ್ತಿಜಿ ವನ ಸಾವಂದಿ ಇತ್ತಂದ್ರೆ ಇಂಚಿದ ಹನುಮಂತನ ಅಡೆ ಪೋನಗ ರಾಮನಾಮ ತತ್ತದಿತ್ತಜಿ ಅಂಚದ ಹಿರಿಯರ್ ಇರುವೇರಿಗೆ ಬುಂಡ ಬೊಕ್ಕ ಎರೆಲ್ಲ ಬಿಡ್ತಿದ್ದಿ ವಿಕ್ರಮ ಚಕ್ರವರ್ತಿಲೆ ಇರೆಗೆ ಮಾತ್ರ ಮಾತೆಲ್ಲ ಯಾನ್ ಮಿತ್ತ ದೃಷ್ಟಿ ಜೊತೆ ಅಂಚಾದಪ್ಪನ ಈರ್ನ ಚರಿತ್ರೆಡು ಎನ್ನ ಮಹಿಮೆ ದಾದಾಪಣದ ಗೊತ್ತವಡು ಅಂಚಾದಪ್ಪನಾಗ ಇರು ನನ್ನ ಪುನರಭ್ಯಾದ ಪೋದು ಈರ್ನ ರಾಜ್ಯಡು ಯಾವ ರೀತಿ ರಾಜ್ಯಭಾರ ಮಲ್ದರ ಅವೇ ಪ್ರಕಾರ ರಾಜ್ಯಭಾರ ಮಲ್ಪಡು ಈರ್ನ ಕೊನೆಯ ಕಾಲ ಮುಟ್ಟಲಿ ಎನ್ನ ಮಹಿಮೆದ ಅನುಗ್ರಹದವರ ಕೀರ್ತಿವಂತವಾಂಚಿನ ಚಕ್ರವರ್ತಿ ಪತ್ನ ಪುದರ ಏಪ ಸೂರ್ಯಚಂದ್ರ ಏಪ ಸೂರ್ಯಚಂದ್ರ ಆಕಾಶ ಮಾರ್ಗಡು ಉಪ್ಪೇರ ಏಪ ನದಿ ಪರ್ವ ಕನ್ನೆದು ಅಪಮುಟ್ಟಲ ವಿಕ್ರಮ ಚಕ್ರವರ್ತಿ ಚಕ್ರವರ್ತಿನ ಚರಿತ್ರೆ ಎನ್ನ ಮಹಿಮೆ ಜಗತ್ತಿನ ಕೊಂಡಾಡುವ ವಿಚಾರ ತೋಜಾದ ಕೊರ್ಪೆ ಪಂಪನ ವಿಚಾರ ಪಣ್ಣೊಂದು ತಾನು ಮಾಯಾದ ತಾನು ಸ್ವಸ್ಥಾನ ಪೋಪೇರು ಇಂಚಿದ ಚಕ್ರವರ್ತಿಲು ತಾನು ಪದ್ಮಾವತಿನ ಚಂದ್ರಸೇನ ಮಗಲ ಇಂಚಿನ ಪದ್ಮಾವತಿನ ಮದ್ಮೆ ಅದು ನೇರವಾದ ಗಾಣಿಗೆ ನೆಲ್ಲಡಿಬೋದು ಶುಶ್ರೂಷೆ ಮಾತು ಮಲ್ತದ ಗಾನದ ಮಿತ್ತಕ್ಕುಳ್ಳಾದ ನುಪ್ಪು ನೀರು ಕೊಚ್ಚುತ್ತ ಆ ಗಾನದ ಗಾನದ ಗಾನಿಕಾಗ ಉಂಬಳಿನ ಬಿಡ್ದು ನೇರವಾದ ಚಂದ್ರಸೇನ ನಂದಾಯ ಅರ ಇಲ್ಲಾಗ ಪೋಪೇರು ನಂದಾಯ ಇಲ್ಲಾಗ ರಂಗಮಹಲ್ಟ್ ಪೋನಗ ಉಲೈದ ಉಲೈ ಪೋನಗ ಆ ಉಪ್ಪು ದಿಮ್ ಜಿಂಗದ ಇಂಗದಿನ ಚಿತ್ರ ಆ ಮುತ್ತು ಸರಣೋ ಹಂಸದ ಚಿತ್ರ ಒನಂಜಿನ ಮುತ್ತು ಸಂತನ ಉಬ್ಯೊಂದುಂಡು ಉಂದೇನು ತೂನಗ ಆ ನಂದಾಯ ಶೆಟ್ಟಿಗೆ ಆ ಸು ಗಾ ಲೋ ಲೋಲಗ್ ಮಾತೆಲ್ಗೆ ಆಶ್ಚರ್ಯ ಆಪುಂಡು ಇರುವೆಲ್ಲ ಕಾರು ಪಡ್ತದೆ ಆಶೀರ್ವಾದ ಕೀನ್ಬಿರು ಆ ಪುಡ್ತರು ವಿಕ್ರಮ ಚಕ್ರವರ್ತಿ ಬಂದ್ಬಿರು ಅಯ್ಯ ನಿಗಲ್ನ ತಪ್ಪತ್ತು ಒಂದು ಮಾತು ಶನಿದೇವನ ಮಹಿಮೇಡ್ದವರ ಆಯ್ನೆ ನಿಗಲ್ನ ದಾಲ ತಪ್ಪು ಇಜ್ಜಿ ಬಂತ ವಿಚಾರಣೆ ಪಣಂದು ಆಗ್ಲಿಗೆ ಆಶೀರ್ವಾದ ಮಲ್ತೊಂದು ನೇರವಾದ ತನ್ನ ಉಜ್ಜಯಿನಿಗೆ ಬೋದು ತನ್ನ ಉಜ್ಜಯಿನಿಡು ಶನಿದೇವರನ ಪೂಜೆಯನ್ನು ತನ್ನ ಪಟ್ಟದ ರಾಣಿ ಪ್ರಜೆಕ್ಲಿನ ಮಂತ್ರಿನ ಮಾತ ಒಳಗಿಡಿಸೊಂದು ಲೋಕಲ್ಯಾಣಾರ್ಥವಾದ ತನ್ನ ಜೀವನ ಪರ್ಯಂತರವಾದ ಶನಿದೇವನ ಮೇಮಿನ ರಾಜವಾನ್ ಪತ್ನ ಸುಯೋಗದ ಬತ್ತ ಆ ಸತ್ಯೇಂದ್ರ ಮಹಾರಾಜಲ ಜೀವನ ಪರ್ಯಂತರವಾದ ಶನಿದೇವತಾ ಪೂಜೆ ಮಾತ ಮಲ್ತೊಂದು ತನ್ನ ಕಷ್ಟನ ಮಾತು ದೂರ ಮಾತೊಂದು ಕೀರ್ತಿಶಾಲಿಯಾಗಿ ಅಂತ ಮಹಾರಾಜ ಅಂತ ವಿಚಾರಣೋ ನಾರದ ಮಹರ್ಷಿಲು ಕಥೆಟ್ಟು ಬನ್ಪೇರು ಅಂಚಿನ ಇನಿತ ದಿನಟ್ಟು ಕಡಂದಲದ ಗ್ರಾಮಡು ಮಾತೆಲ್ಲ ಸೇರೊಂದು ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವರ ಪಂಪತ್ನ ಆ ಗುರುನ ಸಾನ್ನಿಧ್ಯುಡು ಮಾತುಗಳೊಂದು ಪ್ರತಿ ವರ್ಷ ಲೋ ಕಲ್ಯಾಣಾರ್ಥವಾದ ಎಂಕ್ಲೆಗೆ ಮಾತತ್ತು ಎಂಕಲ್ನ ಊರದ ಏರು ಮಾತು ಉಲ್ಲೇರಾಗ್ಲಿಕ್ಕೆ ಮಾತಿನ ಯಾವುದೇ ಥರದ ಶನಿಗ್ರಹಚಾರ ದೋಷ ಶನಿಗ್ರಹಚಾರ ದೋಷ ಮತ್ತು ಪರಿಹಾರವಡು ಇಷ್ಟಾರ್ಥ ಸಿದ್ಧಿಯಾವಡು ಶನಿದೇವತ ಅನುಗ್ರಹ ಬರೋದವರ ಭಾಗ್ಯಡು ಮಲ್ಲ ಭಾಗ್ಯ ಆರೋಗ್ಯ ಭಾಗ್ಯ ದಿಕ್ಕೊಡು ದೇವಬಣ್ಣ ಮನುಷ್ಯನ ಜೀವನಡು ಜನನಮಕ್ಕ ಮರಣ ತನು ಮಧ್ಯದ ಜೀವನ ಆ ತನು ಮಧ್ಯದ ಜೀವನ ಎಡ್ಡ ರೀತಿ ರಾವಡು ನಂಡ ಆರೋಗ್ಯ ಭಾಗ್ಯ ಬೋಡು ನೆಮ್ಮದಿ ಜೀವನ ಬೋಡು ಆಸ್ತಿ ಬದುಕು ನಮ್ಮ ದಾಲ ಬಣ್ಣ ಕಣದಜ ಪೋಣಗ ದಾಲ ಕೊಣಪುಜ ಏತ ಆಸ್ತಿ ತಿನ್ನಲ್ಲ ಏತ ಬದುಕು ತಿನ್ನಲ್ಲ ಆರೋಗ್ಯ ಭಾಗ್ಯ ಜಿಂದಂಡ ನೆಮ್ಮದಿ ಜೀವನ ಜಿಂದ ಆ ದುಡ್ಡು ಆಸ್ತಿ ಬದುಕು ನಮಗೆ ಇತ್ತದಿಲ್ಲ ದಾಲ ಪ್ರಯೋಜನ ಪಜೆ ಅಂಚಾದ ಶನಿದೇವತಾ ಪೂಜೆ ಮಲ್ತದ ಮಾತಿರಲ್ಲ ಆರೋಗ್ಯ ಭಾಗ್ಯ ದಿಕ್ಕೊಡು ನೆಮ್ಮದಿದ ಜೀವನ ದಿಕ್ಕೊಡು ಏರ್ನ ರಾಶಿ ಜಾತೆ ಕೊಡು ಅಷ್ಟಮಡುಲ್ಲರ ದ್ವಾದಶಡುಲ್ಲರ ಧನಸ್ಥಾನಡುಲ್ಲರ ವ್ಯಯಸ್ಥಾನಡುಲ್ಲರ ಸ್ವಸ್ಥಾನಡುಲ್ಲರ ನೀಚ ರಾಶಿಡುಲ್ಲರ ಅಶುಭ ರಾಶಿಡುಲ್ಲರ ಅಥವಾ ಯಾವುದೇ ಥರದ ವಕ್ರದೃಷ್ಟಿ ಆಂಡಲ ಶನಿದೇವರು ಮಲ್ತತ್ನ ದೇವತಾ ಪೂಜೆರ್ದವರ ಸಮಸ್ತ ದೋಷಲು ಮಾತ ಪರಿಹಾರ ಮಲ್ತು ಕೊಡ್ದು ಆರ್ನ ಇಷ್ಟಾಸಿದ್ಧಿ ಮಾತ ಮಲ್ತು ಕೊಡ್ದು ಏಕಾದ ಸತ್ತಾನತವಾಯಿತ್ನ ಆ ಶುಭ ಫಲನೆ ಲಾಭ ಫಲನೆ ಮಾತೆರ್ಗ್ಲ ಅನುಗ್ರಹ ಮಲ್ತು ಕೊಡ್ದು ಮಾತೆರ್ಗ್ಲ ಧರ್ಮ ಅರ್ಥ ಕಾಮ ಮೋಕ್ಷ ಚತುರ್ವಿಧ ಪುಣ್ಯ ಪುರುಷ ಧಿಮಂತ ಕೇಮಹತ್ತೈರ್ಯ ಆಯುರಾರೋಗ್ಯ ಐಶ್ವರ್ಯ ವೃದ್ಧಿನ ಮಾತು ಅನುಗ್ರಹ ಮಲ್ತು ಕೊಡ್ದು ಆಧ್ಯಾತ್ಮಿಕ ಆದಿ ಭೌತಿಕ ಆದಿ ದೈವಿಕ ತಾಪತ್ರ ದೋಷ ಮಾತ ಪರಿಹಾರ ಮಲ್ತು ಕೊಡ್ದು ಯಾವುದು ಮಾತ ಕಷ್ಟ ಅರಿಕೆ ಮಲ್ತೊಂದು ದೇವತಾ ಪೂಜೆ ಮಲ್ತಿದ್ದೀರ. ಈ ಪೂಜೆ ಅವಳದಂಡ ಈ ಸಂಘದ ಗೌರವ ಅಧ್ಯಕ್ಷರು ಅಧ್ಯಕ್ಷರು ಪದಾಧಿಕಾರಿಗಳು ಮಾತು ಸೇರೊಂದು ಯಥೋದಿ ನೋಡಿದ ಚಿಹ್ನಕ್ಕೆ ವಾರಾಟ ಮಲ್ತದೆ ಎಂಕುಲು ಪೂಜೆ ಮಲ್ಪಡು ಆ ಪೂಜೆದ ಬಲ ನಿರಂತರವಾಗಿ ತಿಕ್ಕೊಡು ಮಾತಿನ ಪೂಜೆ ಕಾಲಾವಕಾಶ ಯೋಗ ಭಾಗ್ಯ ಕೂರ್ದ ಸಂಕಲ್ಪ ಒಂದು ಯಥೋದಿ ನೋಡಿದ ಪರಿಶ್ರಮ ಮಾತು ಮಲ್ತಿದ್ದೀರ. ಅವೇತ್ ಮಾತಿರಲ್ಲ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಮಲ್ತಿದ್ದೀರ. ಯಾವುದು ಮಾತ ಕಷ್ಟ ಇದು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಮಲ್ತಿದ್ದೀರಾ. ಏರು ಮಾತ ದೇವತಾ ಪೂಜೆ ಸಲ್ಲಿಸಿದ್ದೀರಾ. ಯಾವುದು ಮಾತು ಸಹಕಾರ ಮಲ್ತಿದ್ದೀರಾ. ಅಗ್ಲಿಗೆ ಮಾತಿರಗ್ಲ ಶನಿದೇವರ ಪರಿಪೂರ್ಣವಾದ ಅನುಗ್ರಹ ಮಲ್ತುಕೊಡ್ದು ಅಗಲ್ನಗಲ್ನ ಸಂಕಷ್ಟದ ಮಾತು ಯಾವುದುಂಡ ಅವನ ಮಾತು ಇರ್ನ ಕರುಣಾಮಯ ದೃಷ್ಟಿ ನಿವಾರಣೆ ಮಲ್ತೊಂದು ಮಿತ್ತಿಗೆ ಮಾತಿರಗ ಉತ್ತರೋತ್ತರ ಶೇಷನ ಮಾತು ಮಲ್ತುಕೊಡ್ದು ಜೀವನ ಪಾವನಮಯ ಆಪ್ಲೆಕ್ಕ ಈರ್ನ ಅನುಗ್ರಹದ ಈ ಪುಣ್ಯಮಿಡಿ ಕೀರ್ತಿಶಾಲಿಯಾದ ಬಾಲದ ನೆಮ್ಮದಿದ ಜೀವಪತ್ನ ಸುಯೋಗನೋ ಸೌಭಾಗ್ಯನೋ ಅನುಗ್ರಹ ಮಲ್ತು ಕಾಪಾತುಕೊಳ್ಳಿ ಭಗವಂತ ಪಣದ ಛಾಯಾಪುತ್ರ ಶನೀಶ್ವರ ದೇವಟ ಪ್ರಾರ್ಥನೆ ಮಲ್ತೊಂದು ಈ ಕಥಾಭಾಗಗೋ ಮಂಗಲಾಚರಣೆ ಮಲ್ಪ ಶನಿ ಸಮರ್ಪಯಾಮಿ ಆವಾಹನ ಸಮರ್ಪಯಾಮಿ ಆ ಸಮರ್ಪಯಾಮಿ ಅರ್ಘ್ಯಂ ಸಮರ್ಪಯಾಮಿ ಆಚರ್ಪಯಾಮಿ ಸ್ನಾನಮರ್ಪ ಸಮರ್ಪಯಾಮಿ ನಾನಾವಿಧ ಪರಿಮರ್ಪಯಾಮಿ ಶನಿ ದೇವತಾಭ್ಯೋ ನಮಃ. ನೀಲಾಂಜನ ಸಮಾನ ನೀಲಾಂಜನ ಸಮಾವಾಸಂ ರಿಮಾಗಜಂ ಛಾಯ ಮಾರ್ತಾಂಡ ಸಂಭೂತಂ ತನ್ವಾಮಿ ಶನೈಶ್ಚರಂ ಛಾಯಾಪುತ್ರನೀಶ್ವರಾಧಿವತಭ್ಯೋ ನಮೋ ನಮಃ. ಅಧ್ಯಾಯ ಪೂಜಾಂ ಸಮರ್ಪಯಾಮಿ. ಪೂಜೆ ಹಾಕೊಂಡು ಪೂಜೆ ಹಾಕೊಂಡು ಓಂ ಸಹಸ್ರಶೀರ್ಷ ಪುರುಷ सहस्राक्षः सहस्रपात् सा भूमृत्वाः अतिष्ठद्दशाङ्गुलम् पुरुषः ये वेदं ध्रुवं यद्दूतं यच्च भव्यम् उतामृतत्तच्छानयतन्नेनातिरोहते एतावानश्च महिमादो यायां च पूरुषः पादोश्वाभूतानि त्रिपादामृतं दिवेः कृपादूर्धबुधैतपुरुषः पादोच्चा भवात् पुनः विष्णं वक्रामतशासनानचिनभिः तस्माद्विरालजायताः विराजति पूरुषः अजात्वत्यरिच्य तपश्चात् भूमिमतो पुरः यत्पुरुषेण विशः देवा यज्ञमतन्वताः सन्तोऽस्ति राज्यं कृष्णः शरद्गविः सम्यक् परीशीलैक्यं पुरुषं जातमकृतः तेन देवायजन्तः साध्यार्यत्येः तस्मात् विज्ञातरोतः ऋतः सामानि युज्येः। नान्यः पन्त विद्यते यनायं प्रजापचरति गर्भ्यन्तः जायमा भुवा विजायते तस्य धीरः परिजानन्ति योनिमरीचीनं पदमिच्छन्ति वेदसः यो देवतपति यो देवानां पुरोहिताः पूर्वे देवजातः नमो रुचाय ब्रह्मे रुचं ब्रह्म्यं जनयन्तः देवा अग्रेहो रात्रिवाश्वक्षत्राणच्युनव्यात्तम् इष्टं मनीषां मनीषान सर्वं मनीषाणां मंत्रहीनं क्रियाहीनं भक्तिहीनं शनैश्वरं यत्पूजितमया देवा परिपूर्णं तदस्तु मे। सूर्यपुत्र दीर्घदेहो विशालागिरिः दीर्घजार्भसन्नात्मपीठं हरतु मे शनिः। छायात्मजायज्ञः नीलवर्णाय धीमहि तन्नो शौरिः प्रचोदयात्। ओम सूर्यपुत्र दीर्घदेहो विशालाक्षिप्रियः दीर्घचारप्रसन्नात्मपीडां हरतु मे शनिः। छायापुत्रा शनीश्वरा देवतभ्यो नमः। कायेन वाचा मनसेन्द्रैर्वा बुद्ध्यात्मनः वा प्रकृते स्वभावात् करोमि यद्यत्सकलं परस्मै नारायणयेति समर्पयामि। ओम असतो मा सद्गमय तमसा मा ज्योतिर्गमय मृत्योर्म अमृतं गमय। ओम शांति शांति शांति। लोकाः समत्ताः सुखिनो भवन्तु। लोकाः समत्ताः सुखिनो भवन्तु। लोकाः समत्ताः सुखिनो भवन्तु। छायापुत्रा शनीश्वरा देवतभ्यो नमः। प्रार्थनार्थे प्रार्थनां समर्पयामि। ಅಧ್ಯಕ್ಷರು ಮತ ಒಂಜಿ ಪ್ರಾರ್ಥನೆ ಮಲ್ಪುಗ. ದೇವರನ ಪೂಜೆನ ಪೂಜಾ ಪ್ರಾರಂಭ ಮಧ್ಯೆ ಚ ಅಂತ್ಯಕಾಲೆ ಪ್ರಾರ್ಥನಂ ಪುನಃ ಪುನಃ ಪನ್ಪುಂಡು. ದೇಹ ಪಣ್ಣಗ ನಮ್ಮ ಏತು ಮಲ್ತ ಪಂಡಲ್ಲ ಆ ಪರಿಪೂರ್ಣ ಆತ್ ಪರಿಪೂರ್ಣ ಆವಡಂಡ ಕಾಯ ವಾಚ ಮನಸ್ಸು ಮತ್ತು ಆ ತ್ರಿಕರ್ಣ ಶುದ್ಧಿ ನಮ್ಮ ಭಕ್ತಿ ಪ್ರಾರ್ಥನೆ ಮಲ್ತ ಪಂಡಂಡ ಆ ಪರಿಪೂರ್ಣ ಆಪುಣಿಗೆ. ಯಾವತ್ತು ಭಾವೋ ತಾವ ಸ್ವರೂಪ ತದ್ಭಾವಂ ಯದ್ಭವತಿ ಪಂಡಿ ಪ್ರಕಾರ ಪರಿಪೂರ್ಣವಾದ ಅನುಗ್ರಹ ತಿಕೊಡದಂಡ ನಮ್ಮ ಭಕ್ತಿರು ಪ್ರಾರ್ಥನೆ ಮಲ್ಪೊಡ್ಗೆ. ಇನ್ನಿತಾದ್ ನೋಡು ಶನಿದೇವಡ್ಡ ಭಕ್ತಿರು ಪ್ರಾರ್ಥನೆ ಮಲ್ತುಂತಾದ ಪಂಡಗ ಕಡಂದಲದ ಈ ಗ್ರಾಮಡು ಗ್ರಾಮದ ಅಧಿದೇವತೆ ಅಂಚಿತ್ನ ಸುಬ್ರಹ್ಮಣ್ಯ ದೇವರನ್ನು ತುಂಬುದಿಯೊಂದು ಕುಲೋಕೆ ಸಿಂಗಾರ ಬದುಕಿ ಬಂಗಾಂತ ಬ್ರಹ್ಮಶ್ರೀ ಬೆದರ್ಕಲ ಕೊಡಮಂತೆ ಆ ಸಾನ್ನಿಧ್ಯ ನಿತ್ನ ಸಮಸ್ತ ದೈವದೇವನ ತುಂಬುದಿಯೊಂದು ಈ ಗ್ರಾಮಕ್ಕೂ ಸಂಬಂಧಪಟ್ಟ ಸಮಸ್ತ ದೈವದೇವನ ಮುಂದೆಯೊಂದು ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವರು ಪಂಡದು ಮಾತೆಲ್ಲ ಸಂಕಷ್ಟನ್ನು ಮಾತು ದೂರ ಮಲ್ತದೆ. ಅಜ್ಞಾನದ ಅಂಧಕಾರಡು ಅಂಧಕಾರಡ್ದು ಸುಜ್ಞಾನದ ತಾಜಿನ ತೋಜಿಂಗಿತ್ನ ಚೇತನಾ ಮೂರ್ತಿ ಜಗದ್ಗುಣಗಿತ್ನ ಬ್ರಹ್ಮಶ್ರೀ ನಾರಾಯಣ ಸ್ವಾಮೀಜಿ ತುಂಬುದಿಯೊಂದು ಮಾತೆಲ್ಲ ಸೇರೊಂದು ಯಾವುದೇ ಥರದ ಗ್ರಹಚಾರ ದೋಷಿರ್ತನ ಮಾತು ಪರಿಹಾರವಡು ಶನಿಗ್ರಹಚಾರ ದೋಷಯುಕ್ತ ಮತ ಪರಿಹಾರವಡು ಶನಿಗ್ರಹಚಾರ ದೋಷ ಅಕಾಲ ಮೃತ್ಯು ಅಪಮೃತ್ಯು ದುರ್ಮೃತ್ಯು ವ್ಯಾಲಮೃತ್ಯು ಗುದ್ರಮೃತ್ಯು ಘೋರಮೃತ್ಯು ಭಯಂಕರ ಮೃತ್ಯು ದೋಷ ಪರಿಹಾರವಡು ಮಲ್ಪತ್ನ ಯಾವುದು ಮಾತ ಕರ್ತವ್ಯ ಕರ್ಮವಾಗಲು ಆ ಕರ್ತವ್ಯ ಕರ್ಮವಾಗಲು ಮಾತ್ರ ಶನಿದೇವರನ್ನ ಅನುಗ್ರಹದವರ ಪರಿಪೂರ್ಣವಾದ ಪದ್ನಾಜಿ ಪರಿಪೂರ್ಣವಾದ ಕೂಡಿದು ಬರಡು ಮಾತೆಗಳ ಆರೋಗ್ಯ ಭಾಗ್ಯ ತೆಗೆದು ಭಗವಂತನ ಈ ಪುಣ್ಯ ಕೀರ್ತಿಶಾಲಿಯಾದ ಭಾನುತ್ನ ಸ್ವಯ ಸುಯೋಗ ಒದಗುವ ಸಂಕಲ್ಪ ಒಂದು ಇನಿತಾತಿ ದಿನೊಟ್ಟು ಮಾತೆಲ್ಲ ಸೇರೊಂದು ಕಲಶ ಮಧ್ಯಡು ಪೀಠ ಮಧ್ಯಡು ಶನಿದೇವರನ್ನ ಆಹ್ವಾನ ಮಲ್ತೊಂದು ಷೋಡಶೋಪಚಾರ ವಿಧಿ ಪ್ರಕಾರವಾದ ಪೂಜಾ ಪುನಸ್ಕಾರ ಮಾತ ಮಲ್ತೊಂದು ಅಷ್ಟೋತ್ತರ ಅರ್ಚನಾ ಮಾತ ಮಲ್ತೊಂದು ಕಥಾ ಶ್ರವಣ ಮಾತ ಮಲ್ತೊಂದು ದೇವರಿಗೆ ನೈವೇದ್ಯ ಸಮರ್ಪಣೆ ಮಾತ ಮಲ್ತೊಂದು ಕೊನೆಯ ಸಂದರ್ಭ ಮಹಾಮಂಗಲಾರತಿ ಕಾಲ ದೇವರಿಗೆ ಷೋಡಶೋಪಚಾರ ಮಹಾಪೂಜೆಡು ಮಹಾಮಂಗಲಾರತಿ ಕಾಲ ಪನ್ನಕ ಪ್ರಸನ್ನ ಕಾಲ ಅಂತ ಪ್ರಸನ್ನ ಕಾಲ ಪನ್ನಕ ನಮ್ಮ ಆರಾಧನೆ ಮತ್ತು ದೇವರ ಸಂತೋಷ ಪುತ್ತ ಪುರ್ತಗೆ ಆ ಸಂತೋಷ ಪುತ್ತ ಪುರ್ತರು ಭಗವಂತಡ ನಮ್ಮ ಭಕ್ತಿರ ಪ್ರಾರ್ಥನೆ ಮಾತು ಮಲ್ತನ್ನಂಡ ಭಗವಂತೆ ಪರಿಪೂರ್ಣವಾದ ಅನುಗ್ರಹ ಮಲ್ತ ಕೊರಪೇರಿಗೆ ಅಂಚಾದ ಬನಕ ಶನಿದೇವಡ್ಡ ನಮ್ಮ ಮಾತೆಲ್ಲ ಸೇರೊಂದು ಭಕ್ತಿರ ಪ್ರಾರ್ಥನೆ ಮಾಡ್ತಾದ ಬಣ್ಣಗ ಇನ್ನು ಸನಿಯತ್ನ ಸೇವೆಡ್ದವರ ಅನೇಕ ಥರದ ಏರು ಪೇರು ಕುಂದು ಕೊರತೆ ಲೋಪ ದೋಷ ಉಪ್ಪರ ಸಾಧ್ಯ ಅಂಚಿನ ಲೋಪ ದೋಷ ಪತ್ತಂದೆ ಮಾತೆಲ್ಲ ಸೇರೊಂದು ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಸಲ್ಲಿಸಿದ ಸೇವೆಯನ್ನು ಪರ್ವತ ಬಣದ ಸ್ವೀಕಾರ ಮಲ್ತೊಂದು ಏರು ಮಾತ ಈ ದೇವ ಈರ್ನ ಸೇವೆಗೆ ಸಹಕಾರ ಮಲ್ತಿರ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಮತ್ತು ಮಾತಿರಗ್ಲ ಈ ಸಮಿತಿದ ಗೌರವ ಅಧ್ಯಕ್ಷರು ಅಧ್ಯಕ್ಷರು ಸಮಿತಿದ ಸದಸ್ಯರು ಅಂಚನೆ ಮಾತಿರಗ್ಲ ಶನಿದೇವರ ಪರಿಪೂರ್ಣವಾದ ಅನುಗ್ರಹ ಮಲ್ತು ಕೊಡ್ದು ಯಾವ ರೀತಿ ಸಂಕಲ್ಪನ ಮಾತು ಈ ಒಂದು ಪೂಜೆನ ಮಾತು ಕೊಡ್ತೀರ ಆ ಸಂಕಲ್ಪನ ಮಾತು ನಿರ್ವಹಿಸ್ಕೊಡ್ದು ಈರ್ನ ಅನುಗ್ರಹದವರ ಭಾಗ್ಯಡು ಮಲ್ಲ ಭಾಗ್ಯ ಆರೋಗ್ಯ ಭಾಗ್ಯನ ಮಾತು ಕೊಡ್ದು ಆಧ್ಯಾತ್ಮಿಕ ಆದಿ ಭೌತಿಕ ಆದಿ ದೈವಿಕ ತಾಪತ್ರ ದೋಷ ಮಾತು ಪರಿಹಾರ ಮಲ್ತು ಕೊಡ್ದು ಇಷ್ಟಾರ್ಥನು ಸಿದ್ಧಿ ಮಾತು ಮಲ್ತು ಕೊಡ್ದು ಏರ್ನ ರಾಶಿಡೀರ ಅಷ್ಟಮುಡುಲ್ಲರ ಅಥವಾ ದ್ವಾದಶುಡುಲ್ಲರ ಏಕಾದಶ ದಶಮುಡುಲ್ಲರ ಅಥವಾ ಕರ್ಮಸ್ಥಾನಡುಲ್ಲರ ನೀಚ ರಾಶಿಡುಲ್ಲರ ಯಾವ ಥರದ ಇತ್ತಂಡಲ್ಲ ಆ ದೋಷಗಳ ಮಾತು ಪರಿಹಾರ ಮಲ್ತು ಕೊಡ್ದು ಈರ್ನ ಅನುಗ್ರಹ ಏಕಾದಶ ಮತ್ತು ಶುಭ ಫಲನೆ ತೆಗೆದು ಮಾರೆ ಮಾತೆರೆಗ್ಲ ಧರ್ಮ ಅರ್ಥ ಕಾಮ ಮೋಕ್ಷ ಚತುರ್ವಿಧ ಪುಣ್ಯ ಪುರುಷ ಮಹತ್ತೈರ್ಯ ಆಯುರಾರೋಗ್ಯ ಐಶ್ವರ್ಯ ವೃದ್ಧಿನ ಮಾತು ಅನುಗ್ರಹ ಮಲ್ತು ಕೊಡ್ದು ಈರ್ನ ಅನುಗ್ರಹದರ ಪುಣ್ಯವಯಂತ ಈ ಭೂಮಿಯ ಕೀರ್ತಿಶಾಲಿ ಆದ ಬಾಲದ ನೆಮ್ಮದಿದ ಜೀವನ ಪತ್ನ ಸುಯೋಗನ ಸೌಭಾಗ್ಯನ ಮಾತ ಅನುಗ್ರಹ ಮಲ್ತು ಕಾಪಾಡ್ತುಕೊಳ್ಳೇ ಪಣದ ಶನಿದೇವೆಡ್ಡ ಏಕಲು ಮಾತೆಲ್ಲ ಭಕ್ತಿರ್ ಪ್ರಾರ್ಥನೆ ಮಲ್ಪಣ ಛಾಯಾಪುತ್ರ ಶನೇಶ್ವರ ದೇವರ ಪಾದಾರವಿಂದಕ್ಕೆ ಗೋವಿಂದನ್ ಗೋವಿಂದ ಗೋವಿಂದ ಛಾಯಾಪುತ್ರನೇಶ್ವರ ದೇವರ ಪಾದಾರವಿಂದಕ್ಕೆ ಗೋವಿಂದನ್ ಗೋವಿಂದ ಗೋವಿಂದ ಛಾಯಾಪುತ್ರನೇ ದೇವರ ಪಾದಾರವಿಂದಕ್ಕೆ ಗೋವಿಂದನ್ ಗೋವಿಂದ ಯಾನಿ ಕಾನಿ ಚ ಪಾಪಾನಿ ಜನ್ಮ ಜನ್ಮಾಂತರಧಾನಿ ಚ ತಾನಿ ಧಾನಿ ವಿನಶ್ಯಂತೆ ದಕ್ಷಿಣಾಪದೇ ಪದೇಹ ಪಾಪೋಹಂ ಪಾಪಕರ್ಮ ಪಾಪಾತ್ಮಾಪಸಂಭವಾಹಂ ಸಹಾಯಂ ಕೃಪಯಾ ದೇವ ಶರಣಾಗತವತ್ಸಲಹಂ ಛಾಯಾಪುತ್ರನೇಶ್ವರಾಯ ನಮಃ ಪ್ರದಕ್ಷಿಣಾ ನಮಸ್ಕಾರ ಸಮರ್ಪಯಾಮಿ ಪ್ರಾರ್ಥನಾರ್ಥೆ ಪ್ರಾರ್ಥನಾ ಸಮರ್ಪಯಾಮಿ. ಬ್ರಹ್ಮಾರ್ಪಣಮಸ್ತು ಕೈಪಲ್ಲೆ ತುಳಸಿ ಕೈಡದನ್ನ ಉಂಗುರ ದೆಪ್ಪಲೆ ಉಂಗುರನ್ನ ಬಂಗಾರದತ್ತ ಇಂಚೆ ಬರ್ಬೇಕು ಬ್ರಹ್ಮಾರ್ಪಣವಲ್ಲ ತುನ್ವಲ್ ಇಚ್ಛೆ ಅವಡು ತುನ್ವಲ್ ಕೊಡು ಬಲದ ಗೇಟ್ ಬರ್ತದೆ ಪರಿಮಳಗೆ ತಂದು ಅಣ್ಣಗೆ ಮುಟ್ಟಾವಡು ವಸು ತರಿಯೋಣ ಬನ್ನಿ. ಮತ್ತೆ ಅಲ್ಪ ಗಂಧದಲ್ಲಿ ಗಂಧ ಗಂಧ ಶನಿ ಪೂಜೆಯ ಆಶೀರ್ವಾದಗಳು ದಯಮಾಡಿ. ಸೇವಾ ಸಂಘದ ಉಪಾಧ್ಯಕ್ಷರಾದ ಶ್ರೀತ ನೀಲಧರ್ ಪೂಜಾರಿ, ಅಲ್ಲಿಂದ ಗೌರವ ಅಧ್ಯಕ್ಷ ಶ್ರೀತ ಪದ್ಮನಾಭ ಅಮೀನ್ ಕಡೆಕಾರ್, ನಾರಾಯಣ ಪೂಜಾರಿ ಕೊರಂಗಲ್, ಅಂಜನೆ ಉದಯ ಪೂಜಾರಿ, ಸೇವಾದಳದ ಅಧ್ಯಕ್ಷರಾದ ಸೌಮ್ಯ ಗಣೇಶ್, ಮಾತೆಲ್ಲ ಕಾರ್ಯದರ್ಶಿಗಳ ವೇದಿಕೆಗಳಲ್ಲಿ ಮಾತೆಲ್ಲ ಜೋರಾದ ಚಪ್ಪಾಳೆ. ಎದುರು ಆಸನ ಸ್ವೀಕಾರ ಮಾಲ್ಪಡಬಹುದು ವಿನಂತಿ ಮಾಡೋಲ್ಲ. ಬೈದಿನ ಮಾತಾ ಕಲಾಭಿಮಾನಿಗೆ ಬ್ರಹ್ಮಶ್ರೀ ನಾರಾಯಣಗುರು ಸೇವಾ ಸಂಘದ ಅಂಚನೆ ಸೇವಾದಳದ ಪರವಾದ ಪ್ರೀತಿ ಎತ್ಕೊಂಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆರಂಭ ಮಾಡ್ತದಲ್ಲ. ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಆರಂಭಡು ಪ್ರಾರ್ಥನೆ ಪಂಡಂಗಳು ಬರೋದಿಲ್ಲ. ರಶ್ಮಿ ರಾಜೇಶ್ ಮೇರೆಗೆ ಮಾತಾ ಕಲಾಭಿಮಾನ ಪರವಾದ ವೇದಿಕೆಗೆ ಪ್ರೀತಿ ಎತ್ಕೊಂಡಿಲ್ಲ. ಮಾತಾ ಬಂದುದು ಇದೇದು ಒಂಜಿ ನಿಮಿಷ ಒಂತುದು ಪ್ರಾರ್ಥನೆಗೆ ಮಾತಾ ಸಹಕಾರ ಮಾಲ್ಪಕ ವಿನಂತಿ ಮಾಡ್ತಲ್ಲ. ಏಕದಂತ ಕರುಣಾಭರಣ ಪಾಲಿಸೋ ಗಣನಾಯಕ, ಏಕದಂತ ಕರುಣಾಭರಣ ಪಾಲಿಸೋ ಗಣನಾಯಕ, ಹೋಮಹಂತ ಶೋಕಹಂತ, ಹೋಮಹಂತ ಶೋಕಹಂತ ಪಾಲಿಸೋ ವರದಾಯಕ, ಏಕದಂತ ಕರುಣಾಭರಣ ಪಾಲಿಸೋ ಗಣನಾಯಕ, ಏಕದಂತ ಕರುಣಾಭರಣ ಪಾಲಿಸೋ ಗಣನಾಯಕ. ಹೇ ಶಿವನಂದನ ಭವಾನಿ ನಂದನ ಹೇ ರಂಭಾ ವಿನಾಯಕ, ಓಂ ಗಣೇಶ ಶ್ರೀ ಗಣೇಶ ಜೈ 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 ಗಣನಾಯಕ. ಹೇ ಶಿವನಂದನ ಭವಾನಿ ನಂದನ ಹೇ ರಂಭಾ ವಿನಾಯಕ, ಓಂ ಗಣೇಶ ಶ್ರೀ ಗಣೇಶ ಜೈ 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 ಗಣನಾಯಕ. ಏಕದಂತ ಕರುಣಾಭರಣ ಪಾಲಿಸೋ ಗಣನಾಯಕ, ಏಕದಂತ ಕರುಣಾಭರಣ ಪಾಲಿಸೋ ಗಣನಾಯಕ, ಪಾಲಿಸೋ ಗಣನಾಯಕ, ಪಾಲಿಸೋ ಗಣನಾಯಕ. ಪ್ರಾರ್ಥನೆ ಮಲ್ತಿನ ಜನ ರಶ್ಮಿ ರಾಜೇಶ್ ಮೇರೆಗೆ ಸುಮ್ಮೀರು ಸಲ್ಲಿಸುವ ಒಂದು ಸಾಂಸ್ಕೃತಿಕ ಕಾರ್ಯಕ್ರಮವನ್ನು ಆರಂಭ ಮಾಡ್ತಲ್ಲ. ಪ್ರಪ್ರಥಮವಾದ ಅಂಗನವಾಡಿ ಜೋಕುಲ್ನ ಪುಟಾಣಿ ಜೋಕುಲ್ನ ನೃತ್ಯ ಕಾರ್ಯಕ್ರಮ ಆರಂಭ ಮಾತಾ ಕಲಾಭಿಮಾನಿಲು ಜೋಕುಲಿಗೆ ಇಕುಲು ಮಾತಾ ಚಪ್ಪಳದ ಪ್ರೋತ್ಸಾಹ ಕೊಡುಪೊಂದು ವಿನಂತಿ ಮಂತೊಂದು ಇತ್ತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆರಂಭ ಇತ್ತೆ ಅಂಗನವಾಡಿ ಜೋಕುಲು ಎದುರುಗು ದತ್ತೆ ಮಲ್ಪರೆ ಬರೊಂದುಲ್ಲೆರ್. ಹಲೋ ಸೇವಾದಳತ ಸದಸ್ಯರೇ, ಆ ವಾಲ್ದೌಲೈತಿನ ಚಾರಣ ಕಂತದೆ ಮೂಲು ಕುಲ್ಲರೆ ದಿವೋಡು ವೇದಿಕೆ ಎದುರುಡು ದಯ ಮಲ್ತದೆ. ಸೇವಾದಳತ ಸದಸ್ಯರು ಏರ್ ಖಾಲಿ ಉಲ್ಲೇರಿ ಬಲಸುನೈಟ ಬುರ್ದು ಬೇತ ಕಾಲಿತ್ತಿನಕುಲು ದಯ ಮಲ್ತದೆ. ಉಲಾಯಿತ್ತಿನ ಹಾಲ್ದೌಲೈತಿನ ಚಾರಣ ಕಂತದೆ ಮೂಲು ವೇದಿಕೆ ಎದುರುಡು ದಿವೋಡು ಮಾತ್ರ ಬತ್ತಿನಕಲಿಗೆ ಕುಲ್ಲರೆ ಅನುಮಲ್ತು ಕೊರಡು. ಬಾರಿ ಪೊರ್ಲುಡು ದತ್ತ ಮಲ್ತಿನಂಚಿನ ಎಂಕಲ್ಲ ಎಲ್ಲದ ಜೋಕುಲು ಅಂಗನವಾಡಿದ ಪುಟಾಣಿ ಜೋಕ್ಲೆಗೆ ಮಾತ ಕಲಾವಿದರ ಪರವಾದ ಪ್ರೀತಿ ಸೌಮ್ಯ ಸಲ್ಲಿಸೊಂದಿಲ್ಲ. ದನ ದುಂಬುಗು ಒಂಜಿ 10 ನಿಮಿಷದ ಸಭಾ ಕಾರ್ಯಕ್ರಮ, ಸನ್ಮಾನ ಕಾರ್ಯಕ್ರಮ ಬಕ್ಕ ಸಾಧಕರಿಗೆ ಗೌರವ ಪಲ್ಪದ ಕಾರ್ಯಕ್ರಮ ಉಂಡು. ಎಂಕಲ ಈ ಪೊರ್ಲುದ ವೇದಿಕೆಗೆ ಬ್ರಹ್ಮಶ್ರೀ ನಾಡಗುರು ಸಂಘದ ಅಧ್ಯಕ್ಷರು ಅಂಚನೆ ಮಾತ ಪದಾಧಿಕಾರಿಗಳು ಶ್ರೀಯುತ ಪದ್ಮನಾಭ ಅಮೀನ್ ಕಡಕ, ಸುಧಾಕರ್ ಅಂಚನ್, ಲೀಲಾಧರ್ ಪೂಜಾರಿ, ನಾರಾಯಣ ಕೊರಂಗಲ್, ಅಂಚನೆ ಉದಯ ಪೂಜಾರಿ, ಜಗದೀಶ್ ಕೋಟ್ಯಾನ್, ಜಗದೀಶ್ ಕಲ್ಲೊಟ್ಟು, ಅಂಚನೆ ನಿತಿನ್ ಕಾರ್ಯದರ್ಶಿ ಮಾತಾ ವೇದಿಕೆ ಬಡಪೊಂದು ವಿನಂತಿ ಮೊದಲ ರಡ್ಡ್ ಸಾಧಕರಿಗೆ ಬರಿ ಪೊರ್ಲುದ ಮಾನವಕ್ಕೆ ಮಲ್ಪಂಚಿನ ಕಾರ್ಯಕ್ರಮ ಉಂಡು. ಏಕಲ ಅತಿಥಿಗಳು ಬ್ರಹ್ಮಶ್ರೀ ನಾಡಗುರು ಸಂಘದ ಮಾತಾ ಪದಾಧಿಕಾರಿಗಳು ವೇದಿಕೆ ಬರ್ತದೆ ಈ ಒಂಜಿ ಕಾರ್ಯಕ್ರಮನ ಪೊರ್ಲು ಮಲ್ತು ಕೊಡಪೊಂದು ವಿನಂತಿ ಮಲ್ತೊಂದುಲ್ಲ. ಮಾತಾ ಬ್ರಹ್ಮಶ್ರೀ ನಾಡಗುರು ಸೇವಾ ಸಂಘದ ಮಾತಾ ಪದಾಧಿಕಾರಿಗಳು ಶ್ರೀಯುತ ಪದ್ಮನಾಭ ಅಮೀನ್ ಕಡಕಾರ್, ಗೌರವಾಧ್ಯಕ್ಷರು ಲೀಲಾಧರ್ ಪೂಜಾರಿ, ಸುಧಾಕರ್ ಅಂಚನ್, ನಾರಾಯಣ ಕೊರಂಗಲ್, ನಿತಿನ್ ಅಂಚನೆ ಸೇವಾದಳದ ಅಧ್ಯಕ್ಷರು ಜಗದೀಶ್ ಉದಯ ಪೂಜಾರಿ, ಮಾತಾ ವೇದಿಕೆ ಉದಯ ಪೂಜಾರಿ, ಸೌಮ್ಯ ಮಾತಾ ವೇದಿಕೆ ಬರಡಪೊಂದು ವಿನಂತಿ ಮೊದಲ. ಈ 10 ನಿಮಿಷದ ಸಭಾ ಕಾರ್ಯಕ್ರಮ ರಡ್ಡು ಸಾಧಕರಿಗೆ ಗೌರವ ಮಲ್ಪಂಚಿನ ಬ್ರಹ್ಮಶ್ರೀ ನಾಡಗುರು ಸಂಘದ ಈ ಒಂಜಿ ಬಾರಿ ಪೊರ್ಲುದ ವೇದಿಕೆ ನಮ್ಮ ಮಲ್ತೊಂದಲ್ಲ. ಶಿಕ್ಷಣ ಕ್ಷೇತ್ರಡು ಸಾಧನೆ ಅಂಚನೆ ಕರಾಟೆ ಕ್ಷೇತ್ರಡು ಬಾರಿ ಪೊರ್ಲುದ ಒಂಜಿ ಸಾಧನೆ ಮಲ್ತ ರಡ್ಡು ಜೋಕುಲೆಗೆ ಮಾನದಿಕ ಮಲ್ಪಂಚಿನ ಕಾರ್ಯಕ್ರಮ. ಎಂಕಲ ವೇದಿಕೆಡು ಅತಿಥಿಲು ದಯದೀದು ವೇದಿಕೆದ ಮಧ್ಯಕ್ಕೆ ಬಂದು ಬಂದು ವಿನಂತಿ ಮಾಡೋಲ್ಲ. ಎಂಕಲೊಟ್ಟಿಗೆ ವೇದಿಕೆಡು ಪದ್ಮನಾಭ ಅಮೀನ್ ಕಡೆಕಾರರು, ಲೀಲಾಧರ್ ಪೂಜಾರಿ ಕಡಂದಲೆ, ನಾರಾಯಣ ಕೊರಂಗಲ್, ಜಗದೀಶ್ ಕೋಟ್ಯಾನ್, ಅಂಚೆ ಜಗಲ್ಲೋಟ್ ಅಂಚನೆ ನಿತಿನ್ ಸುಧಾಕರ್ ಅಂಚನೆ ಮಾತಾ ವೇದಿಕೆ ಉಳ್ಳೇರು. ಇತ್ತೆ ರಡ್ಡು ಜನಕ್ಕೆ ಸನ್ಮಾನ ಮಲ್ಪಂಜ ಕಾರ್ಯಕ್ರಮ. ಎಂಕಲೊಟ್ಟಿಗೂ ಇನಿ ಸನ್ಮಾನ ಪಡೆಯುವಂಚಿನ ರಡ್ಡು ಜೋಕುಲು ಕರಾಟೆ ಕ್ಷೇತ್ರಡು ಸಾಧನೆ ಮಲ್ತಿನಂಚಿನ ಶ್ರೀಯುತ ಪ್ರಣವ್ ಎಸ್ ವೇದಿಕೆ ಬರುಡು, ಅಂಚನೆ ಪ್ರಣವ್ ಎಸ್ ಪ್ರಣವ್ ಸಾಲಿಯನ್, ಅಂಚನೆ ಶಿಕ್ಷಣ ಕ್ಷೇತ್ರಡು ಬಾರಿ ಪೊರ್ಲುದ ಸಾಧನೆ ಮಲ್ತಿನಂಚಿನ ನಮ್ಮ ಊರ್ದ ಪೊಣ್ಣು ಕುಮಾರಿ ನಿಧಿ ಆರ್ಲಾ ವೇದಿಕೆ ಬರಡು ಪಂದು ವಿನಂತಿ ಮಾ ಬರ ಕೇಳೋದಿಲ್ಲ. ಮಾತ ಕಲಾಭಿಮಾನಿ ಜೋರಾದ ಚಪ್ಪಾಳೆ ದೊಡ್ಡ ರಡ್ಡು ಸಾಧಕರಿಗೆ ನಿಗಲು ಕೊರ್ಪಿನಂಚಿನ ಚಪ್ಪಾಳಿನ ಬಾರಿ ಪೊರ್ಲುಡು ಕೊರಡು ಪಂದು ವಿನಂತಿ ಮಾಡೋದಿಲ್ಲ. ಕುಮಾರಿ ನಿಧಿ ಆರ್ಲಾ ವೇದಿಕೆ ಬರಡು. ಪ್ರಣವ್ ಮೇರ್ನ ಬಗ್ಗೆ ಒಂಜಿ ರಡ್ಡು ಪಾತ್ರ ಬಂದ್ಪುರ ಬಂದಾಂಡ ಕಡಂದಲೆ ಜನತಾನಗರದ ಸತೀಶ್ ಸಾಲಿಯನ್ ಗೀತಾ ಮೇರ ದಂಪತಿನ ಬಗೆಯಾದು ಒಂದೇ ಬ್ರಹ್ಮಶ್ರೀ ನಾಡಗುರು ಸೇವಾ ಸಂಘಡು ನಡಪನಂಚಿನ ಕರಾಟೆದ ಕ್ಲಾಸ್ ತರಬೇತಿಯನ್ನು ಪಡೆಯೊಂದು ಜಿಲ್ಲಾ ಮಟ್ಟಡು ಆಯ್ಕೆಯಾದ ಪ್ರಶಸ್ತಿಯನ್ನು ಪಡೆದು ಪ್ರಥಮ ಸ್ಥಾನ ಬರ್ತದ್ದು ರಾಜ್ಯ ಮಟ್ಟಕ್ಕೂ ಆಯ್ಕೆಯಾದರು. ಅಂಚನೆ ಬಕ್ಕೊಂಜಿ ಪೊಣ್ಣು ಕುಮಾರಿ ನಿಧಿ ಎಂಕಲ ಊರ್ದ ಪ್ರತಿಭೆ ಶಿಕ್ಷಣ ಕ್ಷೇತ್ರ ಬಾರಿ ಮರಲ ಸಾಧನೆ ಮಲ್ತದ್ದು BHA ಬಕ್ಕು MHA ಈ ರಡ್ಡು ರಾಜೀವ್ ಗಾಂಧಿ ಯೂನಿವರ್ಸಿಟಿ ಪಡೆದು ಇನಿ ಕರ್ನಾಟಕಡು ರಡ್ಡು ಪ್ರಥಮ ಚತುರ್ಥ ಬಕ್ಕ ದ್ವಿತೀಯ ರ್ಯಾಂಕ್ ಪಡೆಯಿನಂಚಿನ ಕುಮಾರಿ ನಿಧಿ ಮುರಳಿ ಅರೆಗಲ ಎಂಕುಲು ಬಾರಿ ಪೊರ್ಲುಡು ಸನ್ಮಾನ ಮಲ್ತೊಂದಲ್ಲ. ಈ ಪ್ರಣವ್ ಮೇರ್ನ ಸನ್ಮಾನ ಪತ್ರವನ್ನು ಶ್ರೀಮತಿ ಜಾನಕಿ ವಸಂತ್ ಮೇರ್ ವಾಚನ ಮಲ್ಪಡ ವಿನಂತಿ ಮಲ್ತೊಂದಲ್ಲ. ಅಂಚನೆ ಅಶ್ವಿನಿ ಅಮೀನ್ ವೇದಿಕೆ ಬರಡು. ಒಂದೇ ಜಾತಿ ಒಂದೇ ಮತ ಒಂದೇ ದೇವರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ರಿಜಿಸ್ಟರ್ ಕಡಂದಲೆ ಪಾಲರ್ಕ ದಿನಾಂಕ 28/1/2025 ನಡೆದ ನಮ್ಮ ಸಂಘದ ವಾರ್ಷಿಕೋತ್ಸವ ಮತ್ತು ಧಾರ್ಮಿಕ ಕಾರ್ಯಕ್ರಮದ ಸಭಾ ವೇದಿಕೆಯಲ್ಲಿ ಕರಾಟೆ ಸ್ಪರ್ಧೆಯಲ್ಲಿ ರಾಜ್ಯ ಮಟ್ಟಕ್ಕೆ ಆಯ್ಕೆಯಾಗಿರುವ ಬಾಲ ಪ್ರತಿಭೆ ಮತ್ತು ಅತ್ಯುತ್ತಮ ಕರಾಟೆ ಪಟುವಾಗಿರುವ ಮಾಸ್ಟರ್ ಆನಂದ್ ಪ್ರಣವ್ ಎಸ್ ಅವರಿಗೆ ಗಣ್ಯರ ಉಪಸ್ಥಿತಿಯಲ್ಲಿ ಅತ್ಯಂತ ಅಭಿಮಾನ ಮತ್ತು ಗೌರವಪೂರ್ವಕವಾಗಿ ಅರ್ಪಿಸುವ ಸನ್ಮಾನ ಪತ್ರ. ಗೌರವಾನ್ವಿತರೆ, ಮೂಡಬಿದ್ರೆ ತಾಲೂಕು ಕಡಂದಲೆ ಗ್ರಾಮ ಜನತಾನಗರದಲ್ಲಿ ಶ್ರೀಮತಿ ಗೀತಾ ಮತ್ತು ಶ್ರೀ ಸತೀಶ್ ಸಾಲಿಯನ್ ದಂಪತಿಗಳ ಹೆಮ್ಮೆಯ ಪುತ್ರನಾಗಿ ಜನಿಸಿ ಪ್ರಸ್ತುತ ಲಯನ್ಸ್ ಆಂಗ್ಲ ಮಾಧ್ಯಮ ಶಾಲೆ ಸಚ್ಚರ್ಪೇಟೆ ವಿದ್ಯಾಸಂಸ್ಥೆಯ ವಿದ್ಯಾರ್ಥಿಯಾಗಿ ತನ್ನ ವಿದ್ಯಾಭ್ಯಾಸದೊಂದಿಗೆ ಕಡಂದಲೆ ಬ್ರಹ್ಮಶ್ರೀ ನಾರಾಯಣಗುರು ಸಂಘದ ಕರಾಟೆ ತರಗತಿಯ ವಿದ್ಯಾರ್ಥಿಯಾಗಿ ಕರಾಟೆ ಗುರುಗಳಾಗಿರುವ ಶ್ರೀ ಸತೀಶ್ ಬೆಲ್ಮಾನ್ ಅವರ ತಂಡದ ಶಿಷ್ಯನಾಗಿರುವ ಶ್ರೀ ಪ್ರಣಮ್ ಅವರು ಕರಾಟೆ ವಿದ್ಯಾಭ್ಯಾಸದಲ್ಲಿ ಹಂತ ಹಂತವಾಗಿ ಬೆಲ್ಟ್ ವಿಭಾಗದಲ್ಲಿ ತೇರ್ಗಡೆ ಹೊಂದಿ ತರಬೇತಿಯನ್ನು ಪಡೆಯುತ್ತಾ ಹಲವಾರು ಪ್ರಶಸ್ತಿಗಳನ್ನು ಪಡೆದು ತನ್ನ ವಿದ್ಯಾಸಂಸ್ಥೆ ಮತ್ತು ಕರಾಟೆ ವಿದ್ಯಾಸಂಸ್ಥೆಗೆ ಕೀರ್ತಿಯನ್ನು ತಂದಿರುವಿರಿ. ಅದರೊಂದಿಗೆ ಮೊನ್ನೆ ನಡೆದ ಕರಾಟೆ ಸ್ಪರ್ಧೆಯಲ್ಲಿ ಜಿಲ್ಲಾ ಮಟ್ಟದಲ್ಲಿ ಪ್ರಥಮ ಸ್ಥಾನವನ್ನು ಪಡೆದು ರಾಜ್ಯ ಮಟ್ಟಕ್ಕೆ ಆಯ್ಕೆಯಾಗಿರುವುದು ನಿಜಕ್ಕೂ ಶ್ರೇಷ್ಠ ಸಾಧನೆಯಾಗಿರುತ್ತದೆ. ಆ ಮೂಲಕ ತಮ್ಮ ವಿದ್ಯಾಸಂಸ್ಥೆಗಳ ಕೀರ್ತಿಯನ್ನು ಎತ್ತರಕ್ಕೆ ಕೊಂಡೋಗಿರುವ ಸಾಧನೆ ತಮ್ಮದಾಗಿರುತ್ತದೆ. ತಮ್ಮ ಕರಾಟೆ ವಿದ್ಯಾಭ್ಯಾಸಕ್ಕೆ ಪ್ರೋತ್ಸಾಹ ನೀಡುತ್ತಿರುವ ತಮ್ಮ ತಂದೆ ತಾಯಿಯವರಿಗೆ ಅಭಿನಂದನೆಯನ್ನು ಸಲ್ಲಿಸುತ್ತಾ ಮುಂದೆ ರಾಜ್ಯ ಮಟ್ಟದಲ್ಲಿ ಪ್ರಶಸ್ತಿಯನ್ನು ಪಡೆದು ರಾಷ್ಟ್ರಮಟ್ಟಕ್ಕೆ ಆಯ್ಕೆಯಾಗಲಿ ಎಂದು ಹಾರೈಸುತ್ತೇವೆ. ತಮ್ಮ ಅಪ್ರತಿಮ ಸಾಧನೆಯನ್ನು ಕಂಡು ಬ್ರಹ್ಮಶ್ರೀ ನಾರಾಯಣಗುರು ಸಂಘದ ವತಿಯಿಂದ ಪ್ರೀತಿಯಿಂದ ಗೌರವಿಸುತ್ತೇವೆ. ಇನ್ನಷ್ಟು ಗೌರವ ಪ್ರಶಸ್ತಿಗಳು ತಮಗೆ ಬರಲಿ ಎಂದು ಹಾರೈಸುತ್ತಾ ಈ ಸನ್ಮಾನ ಪತ್ರವನ್ನು ಅರ್ಪಿಸುತ್ತಿದ್ದೇವೆ. ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು, ಸೇವಾದಳ, ಮಹಿಳಾ ಘಟಕ ಹಾಗೂ ಭಜನಾ ಮಂಡಳಿ, ಬ್ರಹ್ಮಶ್ರೀ ನಾರಾಯಣಗುರು ಸ್ವಾಮಿ ಸೇವಾ ಸಂಘ, ರಿಜಿಸ್ಟರ್, ಕಡಂದಲೆ, ಪಾಲರ್ಕ. ಧನ್ಯವಾದ ಶ್ರೀಮತಿ ಜಾನಕಿ ವಸಂತ್ ಮೇರೆಗೆ. ನಾನೊಂಜಿ ಪ್ರತಿಭೆ ಕುಮಾರಿ ನಿಧಿ ಎಂಕಲ ಬುರುಡು ಒಂದೇ ಬಾಗೋಡು ಇತ್ತದು ಮಲ್ಲ ಸಾಧನೆ ಮಲ್ದಿನ ಜನ ಕುಮಾರಿ ನಿಧಿ ಮೇರ್ನ ಸನ್ಮಾನ ಪತ್ರವನ್ನು ಅಶ್ವಿನಿ ಮೇರು ವಾಚನ ಮಲ್ಪಡಪೊಂದು ವಿನಂತಿ ಮಾಡ್ತದಲ್ಲ. ಒಂದೇ ಜಾತಿ, ಒಂದೇ ಮತ, ಒಂದೇ ದೇವರು. ಬ್ರಹ್ಮಶ್ರೀ ನಾರಾಯಣಗುರು ಸೇವಾ ಸಂಘ, ಕಡಂದಲೆ, ಪಾಲಡ್ಕ. ದಿನಾಂಕ 28/1/2025ರಂದು ನಡೆಯುವ ನಮ್ಮ ಸಂಘದ ವಾರ್ಷಿಕೋತ್ಸವ ಮತ್ತು ಧಾರ್ಮಿಕ ಕಾರ್ಯಕ್ರಮದ ಸಭಾ ವೇದಿಕೆಯಲ್ಲಿ ಶಿಕ್ಷಣ ಕ್ಷೇತ್ರದಲ್ಲಿ ಅಪ್ರತಿಮ ಸಾಧನೆ ಮಾಡಿರುವ ವಿದ್ಯಾಪ್ರತಿಭೆಯಾಗಿರುವ ಕುಮಾರಿ ನಿಧಿ ಅವರಿಗೆ ಗಣ್ಯರ ಉಪಸ್ಥಿತಿಯಲ್ಲಿ ಅತ್ಯಂತ ಅಭಿಮಾನ ಮತ್ತು ಗೌರವಪೂರ್ವಕವಾಗಿ ಅರ್ಪಿಸುವ ಸನ್ಮಾನ ಪತ್ರ. ಗೌರವಾನ್ವಿತರೆ, ಮೂಡಬಿದ್ರಿ ತಾಲೂಕು ಪಾಲಡ್ಕ ಗ್ರಾಮದ ಪಂಜುರ್ಲಿಪಾಡಿ ಎಂಬಲ್ಲಿ ಶ್ರೀಮತಿ ಅಮಿತಾ ಮತ್ತು ಶ್ರೀ ನೀಲಾಧರ್ ದಂಪತಿಯ ಹೆಮ್ಮೆಯ ಪುತ್ರಿಯಾಗಿ ಜನಿಸಿದ್ದೀರಿ. ತಮ್ಮ ಪ್ರಾಥಮಿಕ ಶಿಕ್ಷಣವನ್ನು ಅಲಂಗಾರ್ ಸೈಂಟ್ ಥಾಮಸ್ ವಿದ್ಯಾಸಂಸ್ಥೆಯಲ್ಲಿ ಹಾಗೂ ಪದವಿ ಪೂರ್ವ ಶಿಕ್ಷಣವನ್ನು ಪಾಂಪೆ ವಿದ್ಯಾಸಂಸ್ಥೆಯಲ್ಲಿ ಪಡೆದಿರುವಿರಿ ಹಾಗೂ ಪದವಿ ಶಿಕ್ಷಣವನ್ನು ಪ್ರತಿಷ್ಠಿತ ವಿದ್ಯಾಸಂಸ್ಥೆಯಾಗಿರುವ ಆಳ್ವಾಸ್ ವಿದ್ಯಾಸಂಸ್ಥೆಯಲ್ಲಿ ಪಡೆದಿರುವಿರಿ. ಮಾನವ ಜೀವನದಲ್ಲಿ ಕದಿಯಲಾರದ ವಸ್ತು ಎಂದರೆ ಅದು ವಿದ್ಯೆ ಎಂಬಂತೆ ತಾನು ಶಿಕ್ಷಣದಲ್ಲಿ ಏನಾದರೂ ಸಾಧನೆ ಮಾಡಬೇಕೆಂದು ಹಂಬಲವನ್ನಿಟ್ಟುಕೊಂಡು ವಿದ್ಯಾಭ್ಯಾಸವನ್ನು ಮುಂದುವರಿಸಿ bachelor of hospital administration BHA ಶಿಕ್ಷಣ ಮತ್ತು master of hospital administration MHA ಶಿಕ್ಷಣವನ್ನು ಆಳ್ವಾಸ್ನಲ್ಲಿ ವಿದ್ಯಾಭ್ಯಾಸವನ್ನು ಪಡೆದು 2 ಡಿಗ್ರಿಗಳಲ್ಲಿ 4ನೇ ಮತ್ತು 2ನೇ ಸ್ಥಾನದಲ್ಲಿ ರಾಜ್ಯ ಮಟ್ಟದಲ್ಲಿ ರ್ಯಾಂಕನ್ನು ಪಡೆದಿರುವಿರಿ. ಆ ಮೂಲಕ ತನ್ನ ವಿದ್ಯಾಸಂಸ್ಥೆಯ ಕೀರ್ತಿ ಮತ್ತು ನಮ್ಮೂರಿನ ಹೆಸರನ್ನು ರಾಜ್ಯ ಮಟ್ಟದಲ್ಲಿ ರಾರಾಜಿಸುವಂತೆ ಮಾಡಿರುವ ತಮ್ಮ ಸಾಧನೆ ನಿಜಕ್ಕೂ ಅವಿಸ್ಮರಣೀಯವಾದದ್ದು. ಪ್ರಸ್ತುತ ಆಳ್ವಾಸ್ ವಿದ್ಯಾಸಂಸ್ಥೆಯಲ್ಲಿ ವಿಜ್ಞಾನ ವಿಭಾಗದಲ್ಲಿ ಉಪನ್ಯಾಸಕಿಯಾಗಿ ಸೇವೆ ಮಾಡುವ ಮೂಲಕ ಎಲ್ಲ ವಿದ್ಯಾರ್ಥಿಗಳ ಪ್ರೀತಿಯ ಶಿಕ್ಷಕಿಯಾಗಿರುವಿರಿ. ಶಿಕ್ಷಣ ಕ್ಷೇತ್ರದಲ್ಲಿ ತಮ್ಮ ಅಮೋಘ ಸಾಧನೆಯನ್ನು ಕಂಡು ಬ್ರಹ್ಮಶ್ರೀ ನಾರಾಯಣಗುರು ಸೇವಾ ಸಂಘದ ವತಿಯಿಂದ ಗೌರವಿಸುತ್ತಿದ್ದೇವೆ. ತಮ್ಮ ಶಿಕ್ಷಣದ ಸಾಧನೆ ಇನ್ನಷ್ಟು ಬೆಳಗಲಿ, ಈ ಮೂಲಕ ವಿದ್ಯಾಕ್ಷೇತ್ರದಲ್ಲಿ ನಿಮ್ಮ ಹೆಸರು ಅಜರಾಮರವಾಗಿ ಉಳಿಯಲಿ ಎಂದು ಹಾರೈಸುತ್ತೇವೆ. ವಿದ್ಯಾ ಸರಸ್ವತಿಯ ಆಶೀರ್ವಾದ ಸದಾ ತಮ್ಮ ಮೇಲೆ ಇರಲಿ. ದೇವರು ನಿಮಗೆ ಆಯುರಾರೋಗ್ಯ ಕೊಟ್ಟು ಕರುಣಿಸಲಿ ಎಂದು ಪ್ರಾರ್ಥಿಸುತ್ತಾ ಈ ಸನ್ಮಾನ ಪತ್ರವನ್ನು ಅರ್ಪಿಸುತ್ತಿದ್ದೇವೆ. ಅಧ್ಯಕ್ಷರು ಹಾಗೂ ಸರ್ವ ಸದಸ್ಯರು, ಸೇವಾದಳ, ಮಹಿಳಾ ಘಟಕ ಹಾಗೂ ಭಜನಾ ಮಂಡಳಿ, ಬ್ರಹ್ಮಶ್ರೀ ನಾರಾಯಣಗುರು ಸ್ವಾಮಿ ಸೇವಾ ಸಂಘ. ಧನ್ಯವಾದಗಳು ಅಶ್ವಿನಿ ಅವರೇ. ವೇದಿಕೆ ಪ್ರಪಂಚ ಮಾತಾ ಎಂಕಲ ಬಿನ್ನೇರು ರಡ್ಡು ಸಾಧಕರಿಗೆ ಸನ್ಮಾನ ಗೌರವದ ಪ್ರೀತಿದ ಸನ್ಮಾನ ಮಲ್ಪಡಪೊಂದು ವಿನಂತಿ ಮೊದಲ. ಕರಾಟೆ ಕ್ಷೇತ್ರಡು ಜಿಲ್ಲಾ ಮಟ್ಟಡು ಪ್ರಥಮ ಸ್ಥಾನ ಪಡೆದು ರಾಜ್ಯ ಮಟ್ಟಕ್ಕೂ ಆಯ್ಕೆ ನಂಚಿನ ಪ್ರಣವ್ ಸಾಲಿಯನ್ ಅಂಚನೆ ವಿದ್ಯಾ ಪ್ರತಿಭೆ ಕುಮಾರಿ ನಿಧಿ ಮೇರೆಗೆ ಇನ್ನಿತ ಬಾರಿ ಪೊಲ್ಲುದ ಬ್ರಹ್ಮಶ್ರೀ ನಾಡಗುರು ಸೇವಾ ಸಂಘದ ನಮ್ಮ ಕಾರ್ಯಕ್ರಮದ ವೇದಿಕೆಡು ಮಾತಾ ಗೌರವೇರ ಮಾತಾ ಹಿರಿಯನ ಸಮ್ಮುಖಡು ಗೌರವ ಪ್ರಾಂಚನ ಪ್ರೀತಿ ಪ್ರೀತಿದ ಗೌರವಾರ್ಪಣೆ ನಾನಾತು ಸಾಧನೆ ಮಲ್ಪ ಶಕ್ತಿ ದೇವೇರು ಬ್ರಹ್ಮಶ್ರೀ ನಾರಾಯಣಗುರು ಸ್ವಾಮಿಗಳು ಅನುಗ್ರಹ ಮಲ್ಪಡು ಗ್ರಾಮದೇವರು ಶ್ರೀ ಸುಬ್ರಹ್ಮಣ್ಯ ಸ್ವಾಮಿ ದೇವರನ್ನ ಆಶೀರ್ವಾದ ಸದಾ ಪಡಪಂದು ವಿನಂತಿ ಮಲ್ತೊಂದು ವೇದಿಕೆ ಪಂಚನ ಎಂಗಲ ಬಿನ್ನೇರು ದೊಡ್ಡ ಸಾಧಕರಿಗೆ ಗೌರವ ಮಲ್ಪಡಪಂದು ವಿನಂತಿ ಮಲ್ತದಲ್ಲ. ಮಾತಾ ಕಲಾಭಿಮಾನಿ ಜೋರಾದ ಚಪ್ಪಡೆ ತಟ್ಟದು ನಾನಾತು ಸಾಧನೆ ಮಲ್ಪ ಶಕ್ತಿ ಈಗಲು ಕರುಡು ಪಂದು ವಿನಂತಿ ಮಾಡ್ತದಲ್ಲ. ತಟ್ಟು ಜನಕ್ಕೆ ಬರೀ ಪೊರ್ಲುದ ಬ್ರಹ್ಮಶ್ರೀ ನಾಡಗುರು ಸೇವಾ ಸಂಘದ ನಮ್ಮ ವಾರ್ಷಿಕೋತ್ಸವದ ಕಾರ್ಯಕ್ರಮಗಳು ಸನ್ಮಾನ ಮಾಡ್ತೇನೆ ಅತಿಥಿಗೆ ಪ್ರೀತಿ ಅಭಿನಂದನೆ ಸಲ್ಲಿಸುವ ಒಂದು ದೊಡ್ಡ ಸಾಧಕರಿಗೆಲ್ಲ ನನಾತ್ ಸಾಧನೆ ಮಲ್ಪ ಶಕ್ತಿ ದೇವರ ಕೊರಡಪೊಂದು ಪ್ರಾರ್ಥನೆ ಮಲ್ತೊಂದು ನಿಕಲ ಭವಿಷ್ಯ ಉಜ್ವಲವಾಡು ಅಂದು ವಿನಂತಿ ದೇವರ ಪ್ರಾರ್ಥನೆ ಮಲ್ತೊಂದಲ್ಲ. ತುಳುವೆರೆ ಪೆರ್ಮೆದ ಯುವ ವಾಹಿನಿಯ ಯುವ ವಾಹಿನಿದ ಅಧ್ಯಕ್ಷರು ಮಾನ್ಯ ಮುರಳೀಧರ್ ಕೋಟ್ಯನ್ನ ಮೊಟ್ಟುಗುಲ್ಲೇರು ಅರಿಣಿ ಈ ಪೊರ್ತುಡು ಎಂಕುಲು ಸಂಘದ ಪರವಾದ ಗುರುತಿಸ ಹೊಂದುಲ್ಲ. ಅಂಚನೆ ಯುವ ವಾಹಿನಿದ ಕಾರ್ಯದರ್ಶಿಲಾಯನ ವಿನೀತ್ ಸುವರ್ಣ ಆರ್ಲ ನಮ್ಮ ಒಟ್ಟುಗುಲ್ಲೇರು ಅರೆಣ್ಣ ಈ ಪೊರ್ತುಡು ವಿಶೇಷವಾದ ಗುರುತಿಸ ಹೊಂದುಲ್ಲ ಬಂದುಲೆ. ನನ ಶ್ರೀ ಜಗದೀಶ್ ಪೂಪಾಡಿಕಲ್ ಪತ್ರಕರ್ತರು ತುಳುನಾಡು ಪತ್ರಿಕೆ ಮೆರೆನ್ನ ಎಂಕುಲು ಈ ಪೊರ್ತುಡು ಮೆರೆನ್ ಗುರುತಿಸ ಒಂದು ಆರ್ಲಾ ವೇದಿಕೆಗೆ ಬರುಡು. ಅಂಚನೆ ಭಾಗ್ಯಶ್ರೀ ಅಂಚನ್ ಮೇರೆ ಅಧ್ಯಕ್ಷರು ಲಿಂಗಪ್ಪ ಧರ್ಮ ಚಾವಡಿ ಮೂಡ ಬರ್ಕೆ ಒಂಟಿಕಟ್ಟೆ ಪುತ್ತಿಗೆ. ಭಾಗ್ಯಶ್ರೀ ಅಂಚನ್ ಅಧ್ಯಕ್ಷರು ಲಿಂಗಜ್ಜ ಧರ್ಮ ಚಾವಡಿ ಮೂಡು ಬರ್ಕೆ ಒಂಟಿಕಟ್ಟೆ ಪುತ್ತಿಗೆ ಮೇರ್ಲಾ ಮೇರೆನ್ನ ಗುರುತಿಸವ ಮೇರ್ಲಾ ವೇದಿಕೆಗೆ ಬರಡೊಂದು ವಿನಂತಿ ಮಲ್ತೊಂದುಲ್ಲ. ನಮ್ಮ ತುಳುನಾಡು ಪತ್ರಿಕೆದ ನಮ್ಮನೆ ಸ್ಥಳೀಯರಾಯನಂಚಿನ ಮುಲ್ಪದಾರೆ ಜಗದೀಶ್ ಪೂಪಾಡಿಕಲ್ ಪತ್ರಕರ್ತರು ಮೇರ್ಲ ವೇದಿಕೆಗೆ ಬರಡು. ಅಂಚನೆ ಭಾಗ್ಯಶ್ರೀ ಅಂಚನ್ ಮೂಡು ಬರ್ಕೆ ಮೇರ್ಲ ಭಾಗ್ಯಶ್ರೀ ಅಂಚನ್ ಅಧ್ಯಕ್ಷರು ಲಿಂಗಜ್ಜ ಧರ್ಮ ಚಾವಡಿ ಮೂಡು ಬರ್ಕೆ ಒಂಟಿಗಟ್ಟೆ ಪುತ್ತಿಗೆ ಮೇರ್ಲ ದಯದೀದ್ ಮಿತ್ತ ಚಾವಡಿಗೆ ಬರಡು ಮೇರೆಗ್. ಶ್ರೀಮತಿ ಭಾಗ್ಯಶ್ರೀ ಅಂಚನ್ ಮೇರೆಗೆ ಏಕಲ ಶ್ರೀಯುತ ಜಗದೀಶ್ ಪೂಪಾಡಿಕಲ್ ಇನ್ನಿತ ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಎಪ್ಪಡು ನಮ್ಮೂರ್ದ ಒವ್ವೇ ಕಾರ್ಯಕ್ರಮ ಎಪ್ಪಡು ಎಂಕಲ ಮೂಲ ಕಾರ್ಯಕ್ರಮ ದೇಶ ವಿದೇಶಡು ತೋಡ್ ಪಂದಾಂಡ ಆಯ್ತ ಪಿರದು ಬಾರಿ ಮಲ್ಲ ಸಾಧನೆ ಪನಾರು ಶ್ರೀಯುತ ಜಗದೀಶ್ ಪೂಪಾಡಿಕಲ್ ಆರ್ನ ಬಗ್ಗೆ ಮಸ್ತ್ ಹೆಮ್ಮೆ ಆಪುಂಡು ಪಂಡ್ರೆ ಒವ್ವೇ ಒಂಜಿ ಕಾರ್ಯಕ್ರಮನು ತಾನು ಅಲ್ತ ಆಪಿನ ಕಾರ್ಯಕ್ರಮ ನೇರ ಪಸ ಮಲ್ಪೊಡು ಪಂದು ಬಾರಿ ಒಂಜಿ ಪೊರ್ಲುಡು ಆರು ಆಸಕ್ತಿಯಿಂದ ಒಂದು ಮಾತಾಡ ವಿನಂತಿ ಮತ್ತು ಕಾರ್ಯಕ್ರಮ ಎಂಕಲ್ಲ ಪ್ರೀತಿರು ಈ ಒಂಜಿ ಕಾರ್ಯಕ್ರಮ ಮಾತೆರೆ ಮುಟ್ಟೋಡು ಪಂದು ಉದ್ದೇಶ ಒಂದು ಎಂಕಲೊಟ್ಟಿಗೂ ಒವ್ವೇ ರೀತಿಯ ಸಹಕಾರ ಮಲ್ಪನ ಜೀವಿತ ಜಗದೀಶ್ ಪೂಪಾಡಿಕಲ್ ಮೇರೆಗೆ ಇನ್ನಿತ ಬ್ರಹ್ಮಶ್ರೀ ನಾಡಗುರು ಸೇವಾ ಸಂಘದ ಬಾರಿ ಪೊರ್ಲುದ ಕಾರ್ಯಕ್ರಮಡು ಇರೆಗ್ ಎಂಕಲ ಮಾತ ಬಂಧುಲ ಪರ್ವದ ಮೋಕಿಡು ಅಭಿನಂದನೆ ಮಲ್ತೊಂದುಲ್ಲ ಜಗದೀಶರೇ. ಇರೆಗ್ ನನಾತ್ ಮಾತ ಕಾರ್ಯಕ್ರಮನು ನೇರ ಪ್ರಸಾರ ಕೊರ್ಪಂತಿನ ಕಾರ್ಯಕ್ರಮ ಇರೆಗ್ ಮಸ್ತ್ ನನಾತ್ ದೇವರ ಅನುಗ್ರಹ ಮಲ್ಪಡು ಇನ್ನ ಪ್ರತಿಭೆ ನನಾತ್ ಬೆಳಗಡ ಪಂದು ದೇವರ ಪ್ರಾರ್ಥನೆ ಮಲ್ತೊಂದು ವೇದಿಕೆ ಪಂಚಿನ ಎಂಕಲ ಮಾತ ಬಂಧುಲು ಜಗದೀಶ್ ಪೊಪ್ಪಾಡಿಕಲ್ ಮೇರೆಗೆ ತುಳುನಾಡದ ವಾರ್ತೆದ ಪತ್ರಕರ್ತರು ಅಂಚೆ ನೇರ ಪ್ರಸಾರ ಕಾರ್ಯಕ್ರಮ ಮಲ್ಪಂಚಿನ ಜಗದೀಶ್ ಮೇರೆಗೆ ಎಂಕಲ ಬಂಧುಲ ಪರ್ವಾದ ಮಾತ ಕಲಾಭಿಮಾನ ಪರ್ವಾದ ಮೋಕಿಡಿ ಎತ್ಕೊಂದುಲ್ಲ ಜಗದೀಶರ ಇರೆಗ್ ನನಾತ್ ದೇವರ ಶಕ್ತಿ ಅನುಗ್ರಹ ಮಲ್ಪಡ ಪಂದು ವಿನಂತಿ ಮಲ್ತೊಂದು ಸೊನ್ಮೇಲೆ ಸಲ್ಲಿಸೋದಿಲ್ಲ. ವಂದನೆ ಜಗದೀಶರೇ. ಅಂಚನೆ ಇನ್ನಿತ ಎಂಕಲೊಟ್ಟಿಗೂ ಇಪ್ಪನಾರು ಭಾಗ್ಯಶ್ರೀ ಅಂಚನ್ ಅಧ್ಯಕ್ಷರು ಲಿಂಗಜ್ಜ ಧರ್ಮ ಚಾವಡಿ ಮೂಡುಬರ್ಕೆ ಒಂಟಿಕಟ್ಟೆ ಮೂಡುಬಿದ್ರಿ ಪುತ್ತಿಗೆ ಮೇರ್ಲ ಎಂಕಲೊಟ್ಟು ಉಲ್ಲೇರು ಅರೆಗಲ ನಮ್ಮ ಬ್ರಹ್ಮಶ್ರೀ ನಾಡಗುರು ಸೇವಾ ಸಂಘದ ಇನ್ನಿತ ವಾರ್ಷಿಕೋತ್ಸವದ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಅರೆಗಲ ಮಾನದಿಕ ಮಂತೋಲ್ಲ ಎಂಕಲ ವೇದಿಕೆ ಮಾತಾ ಅತಿಥಿಲು ಶ್ರೀತ ಪದ್ಮನಾಭ ಅಮೀನ್ ಮಾತಾ ಪದಾಧಿಕಾರಿಗಳು ಅರೆಗೆ ಪ್ರೀತಿ ಗೌರವ ಮಲ್ಪಡಪ್ಪ ವಿನಂತಿ ಮಂದೋಲ್ಲ. ಉಂದಾಯಿ ಬಕ್ಕ ಜೋಕುಲ್ನ ಕೆಲವೊಂಜಿ ನೃತ್ಯ ಬಾಕಿಯುಂಡು ಅವೆಲ್ಲ ಮಲ್ತದು ನಮ್ಮ ನಿರೀಕ್ಷೆದ ತುಳು ರಂಗಭೂಮಿದ ಶ್ರೇಷ್ಠ ತಂಡ ಶ್ರೀಮತಿ ಭಾಗ್ಯಶ್ರೀ ಅಂಜನೆ ಮೇರೆಗೆ ನಮ್ಮ ಬ್ರಹ್ಮಶ್ರೀ ನಾಡಗುರು ಸಂಘದ ವಾರ್ಷಿಕೋತ್ಸವದ ಧಾರ್ಮಿಕ ಕಾರ್ಯಕ್ರಮದ ಪೊರ್ಲುದ ವೇದಿಕೆಯು ಗೌರವ ಮಲ್ತೊಂದಲ್ಲ. ನನಾತ್ ಕ್ಷೇತ್ರಡು ಮಲ್ಪನಂತಿನ ಸೇವೆ ಮಲ್ಪನ ಶಕ್ತಿ ಧೀರೆಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಆಶೀರ್ವಾದ, ಸುಬ್ರಹ್ಮಣ್ಯ ದೇವರನ ಆಶೀರ್ವಾದ ಏನವತ್ತು ಎಪ್ಪಡ್ ಪಂದು ಮೋಕಿಡು ಇರೆಗ್ ಎತ್ಕೊಂದುಲ್ಲ ಭಾಗ್ಯಶ್ರೀ ಇರೆಗ್ ಸೊಲ್ಮೇಲೆ ಸಲ್ಲಿಸೊಂದುಲ್ಲ ವಂದನೆಗಳು. ನಾನ ಇನ್ನಿಂಕಲೊಟ್ಟಿಗೂ ಹೌದು ಇನಿ ಬರಿ ಪೊರ್ಲುದ ಒಂಜಿ ಗುರುತಿಸೋನಂಚಿನ ಗೌರವ ಮಲ್ಪಂಚಿನ ಕಾರ್ಯಕ್ರಮ ಅವನುಂಡು. ಬ್ರಹ್ಮಶ್ರೀ ನಾಡಗುರು ಸೇವಾ ಸಂಘದ ಪಿರಾಡ್ದು ಒಂಜಿ ತೆರೆ ಮರೆಟ್ಟು ಒಂಜಿ ಸೇವೆ ಮಲ್ತೊಂದು ಒವ್ವೇ ಒಂದು ಪುದರಿಕೆ ಒವ್ವೇ ಒಂಜಿ ಸ್ವಾರ್ಥ ದೀವಂದೆ ನಮ್ಮ ಮಾತಾ ಒಂಜಿ ಪುಡ್ಪಂದು ಬೇಲೆ ಮಲ್ಪಂಚಿನ ಎಂಗಲ ಸಾಧಕರಿಗೆ ಎಂಗಲ ಸೇವಕರಿಗೆ ಒಂಜಿ ಗುರುತಿಸೋನಂಚಿನ ಬೇಲೆ ಈ ಒಂಜಿ ನಿರೂಪಣೆಯನ್ನು ಶ್ರೀಯುತ ಜಗದೀಶ್ ಕೋಟೆಯನ್ನು ಮಲ್ಪಡ್ಪಂದು ಅರಡ ವಿನಂತಿ ಮಾತ್ರ. ವೇದಿಕೆ ಎಂಗಲ ಪದ್ಮನಾಭ ಅಭಿನ್ ಲೀಲಾಧರ ಪೂಜಾರಿ ಮಾತಾ ಪದಾಧಿಕಾರಿಗಳ ವೇದಿಕೆ ಬರ್ತದೆ. ಇನಿ ಈ ಬ್ರಹ್ಮಶ್ರೀ ನಾಡಗುರು ಸಂಘದ ಪಿರಾಡ್ದು ಮಲ್ಲ ಒಂಜಿ ಸಂಘ ಬುಲೆಡ್ ಪಂಡ ನಿಕಲ ಒಂಜಿ ಸೇವೆ ಅದು ಯಾವತ್ತು ಮದಪರೆ ಸಾಧ್ಯ ಇಜ್ಜಿ. ನಿಕಲಿಗೆ ಎಲ್ಲಿಯ ಮಾನದ ಕೊರ್ಪಣಂಚಿನ ಕಾರ್ಯಕ್ರಮ ಶ್ರೀಯುತ ಜಗದೀಶ್ ಕೋಟ್ಯಾನ್. ನಮ್ಮ ಸಂಗೋಡು ಮಾತ ಕಾರ್ಯಕ್ರಮದ ಪಿರವಡ್ದು ಕೆಲಸ ಮಲ್ತೊಂದು ಬರಪುನಂಚಿನ ನಮ್ಮ ಹಾಲ್ದ ಸ್ವಚ್ಛತೆ ಅಂಚನೆ ನಮ್ಮ ಪಿರವಡ್ದು ನಮ್ಮ ಪೂರಾ ಸ್ವಚ್ಛತಾ ಕಾರ್ಯಕ್ರಮಡು ನಿರಂತರವಾದ ಸಹಕಾರ ಕೊರೊಂದು ಕೆಲಸವನ್ನು ಮಲ್ತೊಂದು ಬರೊಂದು ತಿರಂಚಿನ ವಸಂತ ಸಾಲಿಯಾನ್ ಪೂಪಾಡಿಕಲ್, ಶ್ರೀಮತಿ ಅಂಬಿಕಾ ಸಾಲಿಯಾನ್ ಪೂಪಾಡಿಕಲ್, ರತಿ ಪೂಜಾರ್ತಿ ಪೂಪಾಡಿಕಲ್, ಶ್ರೀಮತಿ ಸುಮೇಧ ಪೂಪಾಡಿಕಲ್ ಮೊಕುಲ್ 4 ಜನ ವೇದಿಕೆದ ಕೈತಳ್ಡು ನಿಕಲ್ ಬರೋಡು. ಅಂಚನೆ ವಸಂತಿ ಸಾಲಿಯಾನ್ ಪೂಪಾಡಿಕಲ್ ಮೇರ್ ವೇದಿಕೆಗೆ ಬರೋಡು. ಒಂಜೊಂಜಿ ಮಹಿಳೆಯರಿನಿ ಅಂಕ್ಲ್ ವೇದಿಕೆಗೆ ಮಿತ್ತ ಚಾವಡಿಗೆ ಲೆಪ್ಪುವ ಅಂಚ ಎಂಕುಲ್ ಲೆತ್ತಿನಕುಲು ದಯದೀದು ಮಾನದಿಗೆ ಸ್ವೀಕಾರ ಮಲ್ಪೊಡೊಂದು ವಿನಂತಿ ಮಲ್ಪುವ. ಆ 4 ಜನಲ್ಲ ಬರೋಡು ಪನ್ಪೆನಂಚಿನ ಅಭಿಪ್ರಾಯ. ವಸಂತ್ ಸಾಲಿಯಾನ್ ಪೂಪಾಡಿಕಲ್ ಮೇರ್ಲ ವೇದಿಕೆಗೆ ಬಲೆ ಒಟ್ಟುಗು ಬಲೆ ಶ್ರೀಮತಿ ಅಂಬಿಕಾ ಸಾಲಿಯಾನ್ ಪೂಪಾಡಿಕಲ್, ಶ್ರೀಮತಿ ರತಿ ಪೂಜಾರ್ತಿ ಪೂಪಾಡಿಕಲ್, ಶ್ರೀಮತಿ ಸುಮೇಧ ಪೂಪಾಡಿಕಲ್ ಮೊಕ್ಲು ನಿರಂತರವಾದ ನಮ್ಮ ಸಂಘದ ಪಿರವೊಡ್ದು ಸ್ವಚ್ಛತಾ ಕಾರ್ಯಕ್ರಮಡು ಪ್ರತಿ ಒಂಜಿ ಕಾರ್ಯಕ್ರಮದ ಎಂಚಿನ ಮಾತ ಮದಮೆದ ಬೇತೆ ಬೇತೆ ಸೇವಾ ಸಂಸ್ಥೆದ ಕಾರ್ಯಕ್ರಮ ಈ ಸಂಘ ಸಂಸ್ಥೆ ಡಾಪುಡು ಐತ ಪಿರವೊಡ್ದು ನಿರಂತರವಾದ ಕೆಲಸ ಮಲ್ತೊಂದುಲ್ಲೇರು. ಅಕ್ಲೇನು ಗುರುತಿಸವನಂಚಿನ ಕೆಲಸ ಸಂಘ ಇನಿ ಸೇವಾದಳ ಕಾರ್ಯಕಾರಿ ಸಮಿತಿ ಮಹಿಳಾ ಘಟಕ ಸೇರ್ದು ಮಲ್ತೊಂದುಲ್ಲೇರು. ಶ್ರೀಮತಿ ವಸಂತಿ ಸಾಲಿಯಾನ್ ಪೂಪಾಡಿಕಲ್, ಶ್ರೀಮತಿ ಅಂಬಿಕಾ ಸಾಲಿಯಾನ್ ಪೂಪಾಡಿಕಲ್, ಶ್ರೀಮತಿ ರತಿ ಪೂಜಾರ್ತಿ ಪೂಪಾಡಿಕಲ್, ಶ್ರೀಮತಿ ಸುಮೇಧಾ ಪೂಪಾಡಿಕಲ್. ಸೊಲ್ಮೇಲು ನಿಕಲೆಗ್ ನನಾತ್ ಶಕ್ತಿನ ನಮ್ಮ ಬ್ರಹ್ಮಗುರು ನಾರಾಯಣ ಬ್ರಹ್ಮಗುರು ನಾರಾಯಣ ಸ್ವಾಮಿಲು ನನಾತ್ ಶಕ್ತಿನ ಅಂಚನೆ ಆ ಯೋಗ ಭಾಗ್ಯನು ನಿಕಲೆ ಕೈಗೂಡಾದ ಕೊರಡಂದು ವಿನಂತಿ ಮಲ್ಪನ ಒಟ್ಟುಗು ದುಂಬುದ ಕಾರ್ಯಕ್ರಮಡು ಸೀತಾರಾಮ್ ಸಾಲಿಯಾನ್ ಮೇರೆ ನಮ್ಮ ನಿತ್ಯ ಗುರು ಬ್ರಹ್ಮಗುರು ನಾರಾಯಣ ಸ್ವಾಮಿನ ಗುರುನಾರಾಯಣ ಸ್ವಾಮಿನ ನಿತ್ಯ ಅರ್ಚಕರಾದ ಸೇವೆ ಮಲ್ತೊಂದು ಸೀತಾರಾಮ್ ಸಾಲಿಯಾನ್ ಆರ್ಲ ವೇದಿಕೆ ಬರುಡು ಅಂಚನೆ ಆರ್ನ ಒಟ್ಟುಗು ಸುಧಾಕರ್ ಬಿ ಅಂಚನ್ ಆರ್ಲ ವಾರದ ಪೂಜೆದ ಅರ್ಚಕರಾದ ಅಂಚನೆ ನಮ್ಮ ಸಂಘದ ಪಿರವಡ್ದು ಮಾಜಿ ಅಧ್ಯಕ್ಷರಾದ ಸಹಕಾರ ಕೊರೊಂದು ವ್ಯಕ್ತಿ ಸುಧಾಕರ್ ಬಿ ಅಂಚನ್ ಸೀತಾರಾಮ್ ಸಾಲಿಯಾನ್ ನಿತ್ಯ ಅರ್ಚಕರು ನಮ್ಮ ಗುರು ದೇವರನ ನಮ್ಮ ಬ್ರಹ್ಮಗುರುನಾರಾಯಣ ಸ್ವಾಮಿನ ನಿತ್ಯ ಸೇವೆ ಮಲ್ಪನಾರು ನಿತ್ಯ ಪೂಜಾ ಅರ್ಚಕರಾದುಲ್ಲೇರು ಸೀತಾರಾಮ್ ಸಾಲಿಯಾನ್ ಸುಧಾಕರ್ ಬಿ ಅಂಚನ್ ಆರು ವಾರದ ಪೂಜೆದ ಅರ್ಚಕರಾದ ಮಾಜಿ ಅಧ್ಯಕ್ಷರಾದುಲ್ಲೇರು ಅರೇನು ಗುರುತಿಸವನಂಚನ ಕೆಲಸ ಇನಿ ನಮ್ಮ ಸಂಘ ಮಲ್ತೊಂದುಂಡು. ಸೀತಾರಾಮ್ ಸಾಲಿಯಾನ್ ಸುಧಾಕರ್ ಬಿ ಅಂಚನ್ ಸೀತಾರಾಮ್ ಸಾಲಿಯಾನ್ ಸೀತಾರಾಮ್ ಸಾಲಿಯಾನ್ ಮಿತ್ತ ಚಾವಡಿಗೆ ಬರೋಡು. ಬ್ರಹ್ಮಗುರು ನಾರಾಯಣ ಸ್ವಾಮಿನ ನಿತ್ಯ ಅರ್ಚಕರಾದ ಸೇವೆ ಮಲ್ತೊಂದುತ್ತಿನಂಚಿನ ಗೌರವಾನ್ವಿತ ಸೀತಾರಾಮ್ ಸಾಲಿಯಾನ್ ಮಿತ್ತ ಚಾವಡಿಗೆ ಬರೋಡು. ಸೀತಾರಾಮ್ ಸಾಲಿಯಾನ್ ನೆಕ್ಸ್ಟ್ ಸುನೀಲ್. ಸುನೀಲ್ ಪರವಾಗಿ ರವಿ ರವಿ ರವಿಗೆ ಒಂದು ಮಾನಾದಿಗೆ ಆಯ್ಪೆಟ್ಟಿಗೆ ಸುನೀಲ್ ಮಡಿಕೆ ಮೆರ್ನ ಪರವಾದ ರವಿ ನೆಲ್ಲೆಡ್ಕೆ ಆರ್ ತಯಾರುಪೋಡು ಬಂದುಲೆ ದಯದೀದು ನಿಕುಲು ಆಯ್ನಾತ್ ಎಂಗ್ಲೆ ಸಹಕಾರ ಕೊರ್ಲೆ ಆಯ್ನಾತ್ ಬೇಗೋಡು ಕಾರ್ಯಕ್ರಮ ನಮ್ಮ ಪೊರ್ತುಗು ಮಲ್ಪೊಡೊಂದು ಪ್ರಯತ್ನ ಮಲ್ತೊಂದುಲ್ಲ. ಸುನೀಲ್ ಮಡಿಕೆ ಮೇರ್ನ ಪರವಾದ ರವಿ ನೆಲ್ಲಡ್ಕೆ ಮೇರ್ ಬರೋಡು ವೇದಿಕೆದ ಬರಿಟ್ ಉಂತೋಡೊಂದು ವಿನಂತಿ ಮಲ್ತೊಂದುಲ್ಲ ಬಂದುಲೆ. ಸುನೀಲ್ ಇತ್ತರ್ಡ ಸುನೀಲೇ ಬರೋಡು ವೇದಿಕೆದ ಬರಿಕ್ ಬಲೆ. ಇತ್ತೆ ನಮ್ಮ ಸಂಘದ ಬ್ರಹ್ಮಗುರು ನಾರಾಯಣ ಸೇವಾ ಸಂಘದ ಗುರುನಾರಾಯಣ ಸ್ವಾಮಿನ ಸೇವೆ ಮಲ್ತೊಂದು ಬರೋಂತರಂಚಿನ ನಿತ್ಯ ಅರ್ಚಕರಾದ ಮಾನ್ಯ ಗೌರವಾನ್ವಿತ ಸೀತಾರಾಮ್ ಸಾಲಿಯಾನ್ ಮೇರೆಗ್ ಅಂಚನೆ ಗೌರವಾನ್ವಿತ ಮಾಜಿ ಅಧ್ಯಕ್ಷರು ನಮ್ಮ ಸುಧಾಕರ್ ಬಿ ಅಂಚನ ಆರು ವಾರದ ಅರ್ಚಕರಾದ ಪೂಜೆ ಮಲ್ತೊಂದುಲೇರು. ಮಾತೆರ್ನ ಪರವಾದ ತುಂಬು ಹೃದಯದ ಸೊಲ್ಮೆನು ಆಕ್ಲೆಗೆ ಸಂದ ಒಂದು ದುಂಬುದ ಕಾರ್ಯಕ್ರಮ. ಮಾತೆರ್ಲ ತಾಟಿ ಬಿಟ್ಟೋಡು ಮಾತೆರ್ಲ ದಯಮನ್ನಗ ಬಾರಿ ಮಲ್ಲ ಸೇವೆ ಒಂಜಿ ಈ ಸಂಘದ ಪಿರವೊಡ್ದು ನಿರಂತರ ಸೇವೆ ಮಲ್ತೊಂದು ತಿನಕಲು. ಸುನೀಲ್ ಮಡಿಕೆ ಓಲುತ್ತುಂಡಲ ವೇದಿಕೆದ ಕೈತಲ್ ಬರೋಡು ವಿಳಂಬ ಮಲ್ಪಂದೆ ಪೊರ್ತು ಉಂತುಜಿ ಅಂಚಾದ ದಯದೀದ ನಿಕಲ್ಡ ವಿನಂತಿ. ಸುನೀಲ್ ಮಡಿಕೆ ಆರು ಇಜ್ಜೆರಿಂದಂಡ ಅರ್ನ ಒಟ್ಟುಗು ಅರ್ನ ಒಟ್ಟುಗೆ ಇತ್ತಿನಂಚಿನ ಮಾನ್ಯ ರವಿ ನೆಲ್ಲಡ್ಕೆ ರವಿ ನೆಲ್ಲಡ್ಕೆ ಬತ್ತದ ಅರ್ನ ಪರವಾಯಿನಂಚಿನ ಮಾನಾದಿಗೆ ನೋಡುದು ವಿನಂತಿ ಮಲ್ತೊಂದುಲ್ಲ. ಸೊಲ್ಮೇಲು ರವಿ ನೆಲ್ಲಡ್ಕೆ ಮೇರೆಗೆ ಸೊಲ್ಮೇಲು. ನಿತಿನ್ ಕುಮಾರ್ ಸಾಲಿಯಾನ್ ವಿಶೇಷ ಸಹಕಾರ ಕೊಡ್ತಿನಾರು. ನಿತಿನ್ ಕುಮಾರ್ ಸಾಲಿಯಾನ್ ವಿಶೇಷ ಸಹಕಾರ ಕೊಡ್ತಿನಾರು. ಅಕ್ಲು ಆಯ್ನಾಥ್ ಬೇಗ ವೇದಿಕೆ ಬರೋಡು. ದುಂಬುದ ದುಂಬುದ ಮಾನದಿಗೆ ಪಡೆಯವರುತ್ತಿನ ಅಕ್ಲು ನಮ್ಮ ಈ ಶನಿ ಪೂಜೆದ ಶನೀಶ್ವರ ಪೂಜೆದ ನಿತ್ಯ ನಿರಂತರವಾದ ಪೂಜೆದ ಪೂತ ಪೂರ ಖರ್ಚಿನ ವಯಸ್ಸಾದ ಆ ಪೊರ್ಲುದ ಮಂಟಪವನ್ನು ಮಲ್ದಿನಂಚಿನ ಗೌರವಾನ್ವಿತ ವರ್ಣಬೆಟ್ಟದ ಸೋಮನಾಥೇಶ್ವರ ಭಜನಾ ಮಂಡಳದ ಸದಸ್ಯರಾಯನಂಚಿನ ಗೌರವಾನ್ವಿತ ಕೇಶವ ಪೂಜಾರಿ, ಹರೀಶ್ ಪೂಜಾರಿ, ದಿವಾಕರ್ ಪೂಜಾರಿ ಕೆಂಜ ಮುಕ್ಲು ವಿಶೇಷವಾದ ವರ್ಣಬೆಟ್ಟದ ಸೋಮನಾಥೇಶ್ವರ ಭಜನಾ ಮಂಡಳದ ಸದಸ್ಯರಾದ ಇನಿ ಬಾರಿ ಪೊರ್ಲುದ ಶನೀಶ್ವರ ದೇವರಿನ ಅಲಂಕಾರ ಮಲ್ದಿರು ಪೊರ್ಲುದ ಮಂಟಪನು ಅಕಲ್ನ ಸ್ವಂತ ಖರ್ಚಿಡು ಆತ ಪೊರ್ಲುದ ಒಂಜಿ ಮಂಟಪನು ತಯಾರು ಮಲ್ದಿರು. ಮೊಕಲೇನು ಗುರುತಿಸಾವಡ ನಮ್ಮ ಆದ್ಯ ಕರ್ತವ್ಯ. ಕೇಶವ ಪೂಜಾರಿ, ಹರೀಶ್ ಪೂಜಾರಿ, ದಿವಾಕರ್ ಪೂಜಾರಿ ಕೆಂಜ ಮಕ್ಕಳು ನಮ್ಮ ವರ್ಣಬೆಟ್ಟು ಸೋಮನಾಥೇಶ್ವರ ಭಜನಾ ಮಂಡಳದ ಸದಸ್ಯರ ನಕಲು ದಯದೀದು ಬಿತ್ತ ಚಾವಡಿಗೆ ಬರೋಡು. ಕೇಶವ ಪೂಜಾರಿ, ಹರೀಶ್ ಪೂಜಾರಿ, ದಿವಾಕರ್ ಪೂಜಾರಿ ಕೆಂಜ ದಯದೀದು ಮಿತ್ತ ಚಾವಡಿಗೆ ಬರೋಡು. ನಿಕಲಿಗೆ ಭಕ್ತಿದ ಮಾನದಿಗೆ ನಿಕಲು ಮಲ್ದಿನಂಚಿನ ಅಸಾಮಾನ್ಯ ಕೆಲಸ ಬಾರಿ ಪೊರ್ಲುದ ಶನೀಶ್ವರ ದೇವರನ್ನ ಪೊರ್ಲುದ ಮಂಟಪದ ಅಲಂಕಾರನು ಸ್ವಂತ ಖರ್ಚಿಡ್ ಮಲ್ತದ ಕೊಡ್ತಾರೆ. ಪ್ರತಿ ವರ್ಷಲ ಮಲ್ತೊಂದುಲ್ಲರ ಬಂದುಲೆ ಮುಕುಲೆಗೆ ನಮ್ಮ ಮಾತೇರ್ನ ಲೆಕ್ಕೊಡು ಭಕ್ತಿದ ಪುರ್ಪದ ಕಾಣಿಕೆ ಅಂಚನೆ ಶಾಲ್ ಪಾಡ್ದು ಗೌರವಿಸುವನ ಅಂಚಿನ ಪೊರ್ತು. ಅಂಚನೆ ನನ್ನ ದುಂಬುದ ಸುರೇಖ ಮೇರ್ಲಾ ವೇದಿಕೆದ ಕೈತಲ್ ಬರೋಡು ದಯನ್ ಪನ್ನಗ ಪೊರ್ತು ಉಂತುಜಿ. ನಮ್ಮ ಶನೀಶ್ವರ ದೇವರಿಗೆ ಕೆಪುಲ ಪೂರ್ಪದ ಬಾರಿ ಪೊರ್ಲುದ ಹಾರನ್ನು ಪ್ರತಿ ವರ್ಷ ಮಲ್ತುಕೊರೊಂದಿತ್ತನಂಚಿನ ರಡ್ಡ್ ಜೋಕುಲು ದೀಕ್ಷಾ ಬೊಕ್ಕ ದೀಪ್ತಿ ಬಿಟಿ ರೋಡು ಮೊಕಲ್ನ ಪರವಾದ ಸುರೇಖಾ ಮೇರ್ ಗೌರವನು ಗೆತ್ತು ನೋಡೊಂದು ಪಂದು ವಿನಂತಿ ಮಲ್ತೊಂದುಲ್ಲ. ಪ್ರತಿ ವರ್ಷ ಶನೀಶ್ವರ ದೇವರನ ಅಲಂಕಾರೋಡು ಕೆಪುರ ಕೆಪುಲ ಪುರ್ಪದ ಬಾರಿ ಪೊರ್ಲುದ ಹಾರನ್ನು ತಯಾರು ಮಲ್ತೊಂದು ಶನೀಶ್ವರಗ್ ಅರ್ಪಿಸಾವುನ ಅಂಚಿನ ರಡ್ಡ್ ಜೋಕುಲು ದೀಕ್ಷಾ ಬೊಕ್ಕ ದೀಪ್ತಿ. ದುಂಬುದ ಕಾರ್ಯಕ್ರಮಡು ಪೂಜಾ ಬೊಕ್ಕ ಸೌಮ್ಯ, ಪೂಜಾ ಬೊಕ್ಕ ಸೌಮ್ಯ ವೇದಿಕೆದ ಕೈತಲ್ ಬರೋಡು ಮಿತ್ತ ಚಾವಡಿಗೆ ಪೋರೆ ತಯಾರುಪ್ಪೋಡು. ಪೂಜಾ ಬೊಕ್ಕ ಸೌಮ್ಯ ಡಾನ್ಸ್ ಕಲ್ಪಾದಿನ ಜೋಕ್ಲೆಗ್ ಡಾನ್ಸ್ ಕಲ್ಪಾದಿನಂಚಿನ ಟೀಚರ್ ನಕ್ಲು ಡಾನ್ಸ್ the ತರಬೇತಿ ಕೊಡ್ತಿನ ಪೂಜಾ ಬೊಕ್ಕ ಸೌಮ್ಯ ವೇದಿಕೆದ ಕೈತಲ್ ಬರೋಡು. ಜೋಕ್ಲೆಗ್ ಡಾನ್ಸ್ ಮಲ್ಪರೆಗ್ ಬಾರಿ ಪೊರ್ಲುದ ತರಬೇತಿನ ಕೊಡ್ತಿನಂಚಿನ ಪೂಜಾ ಬೊಕ್ಕ ಸೌಮ್ಯ. ದುಂಬುದ ಕಾರ್ಯಕ್ರಮಡು ಪೂಜಾ ಬೊಕ್ಕ ಸೌಮ್ಯ ಡಾನ್ಸ್ ಕಲ್ಪಾದಿನ ಜೋಕ್ಲೆಗ್ ಡಾನ್ಸ್ ಕಲ್ಪಾದಿನ ತರಬೇತಿದಾರರು ತರಬೇತಿ ಮಲ್ತದ ಬಾರಿ ಪೊರ್ಲುದ ತರಬೇತಿ ಡಾನ್ಸ್ ಕಲ್ಪಾದಿರ. ಬೊಕ್ಕ ದುಂಬುದ ಕಾರ್ಯಕ್ರಮಡು ಹರಿಶ್ಚಂದ್ರ ಪೂಜಾರಿ ಮರ್ಕಜೆ ಮೇರು ಕರಿನಾ ಹರಿಶ್ಚಂದ್ರ ಪೂಜಾರಿ ಮರ್ಕಜೆ ಅಂಚನೆ ಶೇಖರ್ ಅಂಚನ್ ಅನ್ನಪೂರ್ಣ ನಿಲಯ ಅನ್ನದಾನದ ಖರ್ಚಿನ ಕರಿನ ವರ್ಷ ಮಲ್ದೇರು. ಅಂಚನೆ ಐತಪ್ಪ ಅಮೀನ್ ಸಾಯಿ ಕೃಪಾ ಕೆಎಂಆರ್ ಕಳೆದ ವರ್ಷ ವಾರ್ಷಿಕೋತ್ಸವಕ್ಕೆ ಪೂಜಾ ಅರ್ಚಕರ ವೆಚ್ಚ ಅರ್ಚಕರ ವೆಚ್ಚನು ಈ ಸರ್ತಿಲ ಮಲ್ತು ಕೊಡ್ತೀರಿ. ಐತಪ್ಪ ಅಮೀನ್ ಸಾಯಿ ಕೃಪಾ ಕೇಮಾರು ಮೇರ್ಲಾ ವೇದಿಕೆದ ಕೈತಲ್ ಬರೋಡು. ಶೇಖರಂಚನ್ನ ಇಲ್ಲದಾರು ಶಾಲಿನಿ ಬನ್ಪಿನ ಮೇಡಮ್ ಮೇರ್ಲಾ ದಯದೀದ್ ವೇದಿಕೆದ ಕೈತಲ್ ಬರೋಡು. ಶಾಲಿನಿ ಶೇಖರಂಚನ್ನ ಪರವಾದ ಮಾಮಲ್ಲ ಸಹಕಾರ ಕೊಡ್ತಿನಾರು ಶೇಖರಂಚನ್. ಅಂಚನೆ ಐತಪ್ಪ ಅಮೀನ್ ಸಾಯಿ ಕೃಪಾ ಕೇಮಾರ್ ಮೇರ್ ಪ್ರತಿ ವರ್ಷಲ ಪೂಜಾ ಅರ್ಚಕರ್ನ ವೆಚ್ಚನು ಈ ಸಂದರ್ಭಡು ಕೊಡ್ತೀರಿ, ಕರಿನ ವರ್ಷಲ ಕೊಡ್ತೀರಿ. ಇಂಚಿನ ವ್ಯಕ್ತಿನ ಕಲೆ ನಮ್ಮ ಗುರುತಿಸಾವಿಡ ಆದ್ಯ ಕರ್ತವ್ಯ. ಶೇಖರಂಚನ್ನ ಪರವಾದ ಶಾಲಿನಿ ಐತಪ್ಪ ಅಮೀನ್ ಆರ್ಬರೋಡು ಸಾಯಿ ಕೃಪಾ ಕೇಮಾರ್ದಾರು. ಅಂಚನೆ ಹರಿಶ್ಚಂದ್ರ ಪೂಜಾರಿ ಮರ್ಕಜೆ ಮೇರು ಕರಿನ ವರ್ಷ ಆಟದ ಸಂದರ್ಭಡು ಯಕ್ಷಗಾನದ ಸಂದರ್ಭಡು ಚೌಕಿ ಪೂಜೆದ ಖರ್ಚಿನ ವಯಸ್ಸಾದಿರ್ ಅರೇನು ಗುರುತಿಸವನಂಚಿನ ಕೆಲಸ ಸಂಘ ಮಲ್ತೊಂದುಂಡು. ಹರಿಶ್ಚಂದ್ರ ಪೂಜಾರಿ ಮರ್ಕಜೆ ಮೇರ್ಲಾ ವೇದಿಕೆದ ಕೈತಲ್ ಬರು. ಆರು ಹರಿಶ್ಚಂದ್ರ ಪೂಜಾರಿ ಇಜ್ಜರ್ ನಂಡಾರ್ನ ಮರ್ಮಲಾಯನಂಚಿನ ಪಾವನ ಮೇಡಮ್ ಆರ್ಲಾ ವೇದಿಕೆ ಬರೋಡು ಪಂದು ವಿನಂತಿ ಮಲ್ತೊಂದುಲ್ಲ. ಹರಿಶ್ಚಂದ್ರ ಪೂಜಾರಿ ಮರ್ಕಜೆ ಮೇರು ಕರಿನ ವರ್ಷ ಆಟದ ಚೌಕಿ ಪೂಜೆದ ಖರ್ಚಿನ ವಯಸ್ಸಾದಿರ್. ಹರಿಶ್ಚಂದ್ರ ಪೂಜಾರಿ ಮರ್ಕಜೆ. ಅಂಚನೆ ದುಂಬುದ ಸುರೇಂದ್ರ ಭಟ್, ಸುರೇಂದ್ರ ಭಟ್ ಆರು ನಮ್ಮ ಒಟ್ಟುಗೂ ನಿರಂತರವಾದ ಉಲ್ಲೇರು ನಮ್ಮ ನಿರೂಪಣೆ ಮಲ್ತೊಂದು ಅಂಚನೆ ಬಾತ ಕಾರ್ಯಕ್ರಮ ಒಡ್ಲ ಯಶಸ್ವಿ ಒಂಜಿ ಸಹಕಾರ ಕೊರೊಂದು ತಿರಂಚಿನ ವ್ಯಕ್ತಿ ಗೌರವಾನ್ವಿತ ಜೆಸಿಐ ಸುರೇಂದ್ರ ಭಟ್ರು. ಸುರೇಂದ್ರ ಭಟ್ರಿನ ಈ ಪೊರ್ತುಡು ನಮ್ಮ ಸಹಕಾರ ನಮ್ಮ ಮಾತೆರ್ನ ಪರವಾದ ಅರೇನು ಈ ಪೊರ್ತುಡು ಅರೇನು ಪೊರ್ಲುಡು ಮಿತ್ತ ಚಾವಡಿದ್ರು ಅರೇನು ನಮ್ಮ ಸ್ಥಾಪಕರು ಸ್ಥಾಪಕ ಅಧ್ಯಕ್ಷರ್ಲ ಉಲ್ಲೇರು ಗೌರವಾನ್ವಿತ ಪದ್ಮನಾಭ ಎಸ್ ಸ್ವಾಮಿನ ಉಲ್ಲೇರು. ಅಂಚನೆ ನಮ್ಮ ಲೀಲಾಧರ್ ಪೂಜಾರಿ ಅಧ್ಯಕ್ಷರು ಉಲ್ಲೇರು. ಅಂಚನೆ ಸೇವಾದಳದ ಅಧ್ಯಕ್ಷರು ಉದಯ್ ಪೂಜಾರಿ ಉಲ್ಲೇರು. ಮಾತರ್ನ ಲೆಕ್ಕೊಡು ಮೋಕೆದ ಮಾನದಿಗೆ ಗೌರವಾನ್ವಿತ ಜೆಸಿಐ ಸುರೇಂದ್ರ ಭಟ್ ಮೇರೆಗೆ. ಬಂಧುಲೆ, ಈ ಕಾರ್ಯಕ್ರಮದ ಪಿರವುಡ್ದು ನಮ್ಮ ಊರ್ದ ಪರ ಊರ್ದ ಮಾಮಲ್ಲ ಸಹಕಾರನು ಕೊರ್ತಿನ ಬಂಧುಲೆನ್ ಈ ಪೊರ್ತುಡು ಎಂಕ್ಲು ಅಕ್ಲೆ ಮಾತೆರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೇನು ಸೇವಾದಳತ ಕಾರ್ಯಕಾರಿ ಸಮಿತಿದ ಮಹಿಳಾ ಘಟಕದ ಪರವಾದ ನಿಕಲು ಉಡಲ್ ದಿಂಜಿದ ಸೊಲ್ಮೇನು ಊರ್ದ ಪರ ಊರ್ದ ಜನಕುಲ್ನ ಸಹಕಾರ ಅಂಚನೆ ನಮ್ಮ ಮಹಿಳಾ ಘಟಕದ ಆಡಳಿತ ವರ್ಗ ಅಂಚನೆ ಮಹಿಳಾ ಘಟಕದ ಸದಸ್ಯರನಕುಲು ಮಸ್ತ್ ನೆತ್ತಪಿರ ಅವ್ರದ್ದು ಕೆಲಸ ಮಲ್ದಿರು. ಅಂಚನೆ ಸೇವಾದಳತ ಮುಖ್ಯವಾದ ಸೇವಾದಳತ ಮುತುವರ್ಜಿಡು ಹೆಚ್ಚಿನ ಸಹಕಾರೋಡು ಈ ನಿತ್ತ ಈ ಕಾರ್ಯಕ್ರಮ ನಡತೊಂದು ಬೈದನು. ಅಂಚನೆ ದುಂಬುದ ಕಾರ್ಯಕ್ರಮ ಡಾನ್ಸ್ ಕಾರ್ಯಕ್ರಮ ಈ ಕಾರ್ಯಕ್ರಮದ ನಿರೂಪಣೆ ನಮಗ್ ಸಮಯ ಪೊರ್ತುಂತುಜಿ. ಈ ಕಾರ್ಯಕ್ರಮವನ್ನು ಆಯ್ನತ್ ಬೇಗೋಡು ಮುಗಿಪುನಂಚಿನ ಪ್ರಯತ್ನ ಮಲ್ಪ ಮಾನ್ಯ ಸುರೇಂದ್ರ ಭಟ್ರು ಅರೆಗ್ ಬುರ್ದು ಕೊರೊಂದುಲ್ಲೆ. ಬಾರಿ ಪೊರ್ಲುಡು ಬ್ರಹ್ಮಶ್ರೀ ನಾಡಗುರು ಸೇವಾ ಸಂಘದ ಪಿರಡ್ದು ಬೆಂತಿನಕಲಿಗೆ ಬಾರಿ ಪೊರ್ಲುದ ಒಂಜಿ ಮಾನತ್ಕ ಮಂತ್ರಿ ಮಾತ ಬ್ರಹ್ಮಶ್ರೀ ನಾಡಗುರು ಸೇವಾ ಸಂಘದ ಮಾತ ಪದಾಧಿಕಾರಿಗಳಿಗೆ ಎಂಕಲ ಮಾತ ಕಲಾಭಿಮಲ ಪರ್ವದ ಮೋಕಿಡು ಎತ್ಕೊಂದುಲ್ಲ. ನನ್ನ ದುಂಬುದ ದತ್ತೆ ಮಲ್ಪರೆ ವೇದಿಕೆ ಬರಂದುಲ್ಲೇರು ಏಕಲ ಎಲ್ಲೆಲ್ಲಿಯ ಜೋಕುಲು ದತ್ತೆ ಮಲ್ಪರೆ ಮಾತ ಕಲಾಭಿಮ ಜೋರಾದ ಚಪ್ಪಡೆ ತಟ್ಟದು ಪ್ರತಿಭೆಯನ್ನು ಪ್ರೋತ್ಸಾಹ ಮಲ್ಪಡ ವಿನಂತಿ ಬಂದಲ್ಲ. ಎಂಕಲ ಇಲ್ಲದ ಜೋಕುಲು ಬಾರಿ ಪೊರ್ಲುದ ಒಂಜಿ ವೇದಿಕೆ ದತ್ತೆ ಮಲ್ಪನ ತೂವರೆ ಎಂಕಲಿಗೆ ಬಾರಿ ಪೊರ್ಲು ಅಂಚನೆ ನಿಕುಲು ಕೊರ್ಪಿನಂಚಿನ ಆಶೀರ್ವಾದ ಪಂಡ ಅವು ಚಪ್ಪಾಳೆ ದಯದೀದ ಮಾತ ಜೋರಾದ ಚಪ್ಪಾಳೆ ತಟ್ಟದು ಜೋಕುಲಿನ ಪ್ರೋತ್ಸಾಹ ಮಲ್ಪಡ ವಿನಂತಿ ಬಂದೊಂದು ಇತ್ತೆ ಎಂಕಲೆದುರು ಜೋಕುಲು ಬರಂದುಲ್ಲ. जरा सा महसूस हुआ एक लाइफ की गाड़ी ने कस के मारा ब्रेक। हो रहा है क्यों कंफ्यूज मेरे दिल, मशवरा मेरा तू आजमा के देख। यही उम्र है कर ले गलती से मिस्टेक, यही उम्र है कर ले गलती से मिस्टेक, यही उम्र है कर ले गलती से मिस्टेक, यही उम्र है कर ले गलती से मिस्टेक बेटा। मेरे होठों से से धुआंधार निकलती है जो बोली, जैसे जैसे बंदूक की गोली। मेरे तेवर में है तहजीब की रंगीन रंगोली, जैसे जैसे हो ईद में होली। मेरे होठों से धुआंधार निकलती है जो बोली, जैसे जैसे बंदूक की गोली। मेरे तेवर में है तहजीब की रंगीन रंगोली, जैसे जैसे हो ईद में होली। मेरी जीवन की दशा, थोड़ा रस्तों का नशा, थोड़ी मंजिल की प्यास है, बाकी सब फर्स्ट क्लास है, बाकी सब फर्स्ट क्लास है, बाकी सब फर्स्ट क्लास है, हाँ कसम से बाकी सब फर्स्ट क्लास है। ಬರೀ ಪುರ್ಲುಡು ದತ್ತ ಮಲ್ತಿನ ಜನ ಏಕಲ ಜೋಕಲಿಗೆ ಕುಡೋರ ಸೋಲ್ಮೇಲ್ ಸರಿಸ ಒಂದು ನಾನು ದುಮ್ಮುದ ನೃತ್ಯ ಮಲ್ಪರೆ ವೇದಿಕೆ ಬಂದ್ರೆ ತನ್ವಿ ಬಕ್ಕ ಗೌತಮಿ ರಡ್ಡು ಜೋಕಲಿಗೆಲ್ಲ ಮಾತ ಅನೇಕ ಕಲಾಭಿಮಾನಿಗಳು ನಮ್ಮ ಜೋರಾದ ಒಕ್ಕೋರ ಚಪ್ಪಳೆ ತಡೆದು ಸ್ವಾಗತ ಮಲ್ಪಡ ವಿನಂತಿ ಮತ್ತೊಂದು ಇತ್ತೆ ಯಾಕಂದ್ರೆ ವೇದಿಕೆ ತನ್ವಿ ಬಕ್ಕ ಗೌತಮಿ. रघुकुल रीत सदा चली आई, प्राण जाए पर वचन न जाई। रघुवर तेरे राह निहारे, रघुवर तेरे राह निहारे, सातों जन्म से सिया, घर मोरे परदेसिया, आओ पधारो पिया, घर मोरे परदेसिया, आओ पधारो पिया। ना तो मैया की लोरी, ना ही फागुन की होरी, मोहे कुछ दूसरा ना भाए रे। जब से नैना ये जाके एक धनुर धर से लागे, तब से बिरहा मोहे सताए रे। हाँ, ना तो मैया की लोरी, ना ही फागुन की होरी, मोहे कुछ दूसरा ना भाए रे। जब से नैना ये जाके एक धनुर धर से लागे, तब से बिरहा मोहे सताए रे। दुविधा मेरी सब जग जाने, दुविधा मेरी सब जग जाने, जाने न निर्मोहिया, घर मोरे परदेसिया, आओ पधारो पिया, घर मोरे परदेसिया, आओ पधारो पिया। ಬಾರಿ ಪುರ್ಲುಡು ನೃತ್ಯ ಮಲ್ತಿನ ಜನ ತನ್ವಿ ಬಕ್ಕ ಗೌತಮಿ ರಡ್ಡು ಜೋಕಲಗಲ ಮೋಕೆಡೆ ಸೊಮ್ಮೆಲ್ ಸರಿಸ ಒಂದು ನನ್ನ ದುಮ್ಮುದ ನೃತ್ಯ ಮಲ್ಪರೆ ಬರಂದುಲೇರು. ತುಳು ಗೀತೆಗೆ ತಂಟದ ಬಾಕ್ಯಾರ್ಡ್ ನಮ್ಮ ಗೊಬ್ಬುಗ ಪಂಪಿನ ಬಾರಿ ಪುರ್ಲುದ ಒಂಜಿ ಗೀತೆಗೆ ನೃತ್ಯ ಮಲ್ಪರೆ ಬರಂದುಲೇರು ನಮ್ಮ ಜೋಕುಲು. ನಿಕುಲು ಮಾತ ಒಣಸಾತನ ಮಾತನ ಜೋರಾದ ವರ ಚಪ್ಪಡೆ ತಟ್ಟದು ಜೋಕಲಿಗೆ ಪ್ರೋತ್ಸಾಹ ಮಲ್ಪಡ್ತೊಂದು ವಿನಂತಿ ಮಂತುಲ್ಲ. ಇತ್ತೆ ತುಳು ಗೀತೆಗೆ ನೃತ್ಯ ಮಲ್ಪರೆ ಜೋಕುಲು ಅಡಿಯತ್ತೇರು. ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ, ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ, ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡುದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ನಮ್ಮ ಚೆಂಡುದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ. ಪರ್ಬದ ಮನದಾನಿ ಪಾಡ್ಯದ ದಿನತಾನಿ ಪರ್ಬದ ಮನದಾನಿ ಪಾಡ್ಯದ ದಿನತಾನಿ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಕುರಿ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಕೋರಿ ಉರಿಯ ಕೊರ್ಗೆ ಮೈಪೇ ಕಕ್ಕೆದೆದುರು ಸೈತೆ ಉರಿಯ ಕೊರ್ಗೆ ಮೈಪೇ ಕಕ್ಕೆದೆದುರು ಸೈತೆ ತೋರಿ ಮುಟ್ಟು ಪೊರ್ಲು ತೂಲೆ ಜವನೆರ್ನ ಉಮೇದು ತೂಲೆ ಕೋರಿ ಮುಟ್ಟು ಪೊರ್ಲು ತೂಲೆ ಜವನೆರ್ನ ಉಮೇದು ತೂಲೆ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ. ಶಬ್ದ ಕೇಳಲೆ ಪುರಲು ಉರ್ಪುನ ಗಾನು ಕೇಳಲೆ ಡೋಲು ಗುದ್ದುನ ಶಬ್ದ ಕೇಳಲೆ ಪುರಲು ಉರ್ಪುನ ಗಾನು ಕೇಳಲೆ ಹಿರಿಯೇರು ಮಲ್ತಿ ಕಟ್ಟು ಮದಪೂನು ಬೊಚ್ಚಿಯೇ ಹಿರಿಯೇರು ಮಲ್ತಿ ಕಟ್ಟು ಮದಪೂನು ಬೊಚ್ಚಿಯೇ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡುದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ನಮ್ಮ ಚೆಂಡುದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ. ಬಾರಿ ಪೊರ್ಲುಡು ತುಳು ಗೀತೆಗೆ ತುಂಬೇದ ಬಾಕ್ಯಾರ್ಡು ನಮ್ಮ ಗೊಬ್ಬುಗ ಪಂಪನ ಗೀತೆಗೆ ದತ್ತೆ ಮಲ್ತಿನ ಜೋಕ್ಲಿಗೆ ಸುಮ್ಮೆಲ್ ಸಲ್ಲಿಸುವಂದು ನಾನು ದುಮ್ಮುದ ನೃತ್ಯ ಮಲ್ಪರೆ ತುಳುನಾಡ್ದ ಸೀಮೆದ ನೃತ್ಯ ಮಲ್ಪರೆ ಗರಟುಗು ಜೋಕು ಬರಂದುಲೇರು ಮಾತ ಕಲಾಭಿಮಾನಿ ಜೋರಾದು ವರ ಜೋಕುಲಿಗೆ ಚಪ್ಪಾಳೆ ತಟ್ಲೆ ಎಂಕಲ ಜೋಕುಲು ಎಲ್ಲಿಯ ಪ್ರತಿಭೆ ಕೊರ್ಪಿರಂತ ವೇದಿಕೆ ನನ್ನ ದುಂಬಗಲ ಮಲ್ಲ ವೇದಿಕೆ ತಿಕ್ಕುನಂತ ಅವಕಾಶ ಜೋಕುಲು ತಿಕ್ಕಾಡ್ಪಂದು ಸ್ವಾಗತ ಮಲ್ತೊಂದು ಇತ್ತೆ ತುಳುನಾಡ್ದ ಸೀಮೆದ ನೃತ್ಯಗೂ ಜೋಕುಲಿಗೆ ವೇದಿಕೆ ಸ್ವಾಗತ ಮಾಡ್ತೋಲ್ಲ. ತುಳುನಾಡ ಸೀಮೆ ಪಡುಮಲೆ ಬೂಡು ಕಾಯರೆ ಕಾಡುಡು ಏ ತುಳುನಾಡ ಸೀಮೆ ಪಡುಮಲೆ ಬೂಡು ಕಾಯರೆ ಕಾಡುಡು ಏ ಪಕ್ಕಿದ ಬುಲಿಪು ಕೋರಿದ ಕೆಲೆಪು ಬಾರಿಡುಕೇನುಂಡುಯೇ ಬಕ್ಕಿದ ಪುಲಿಪು ಕೋರಿದ ಕೆಲೆಪು ಬಾರಿಡುಕೇನುಂಡುಯೇ ತುಳುನಾಡ ಸೀಮೆ ಪಡುಮಲೆ ಬೂಡು ಕಾಯರೆ ಕಾಡುಡುಯೇ ಕಾಯರ ಕಾಡುಡುಯೇ. ಗಗ್ಗರ ದಿಚ್ಚಿ ಕೋಲದ ತೆಂಬರೆ ತೋಲುಡು ಪಾಡ್ದನಯೇ ಗಗ್ಗರ ದಿಚ್ಚಿ ಕೋಲದ ತೆಂಬರೆ ತೋಲುಡು ಪಾಡ್ದನಯೇ ಕೋಲೋಗು ನೇಮ ನೇಮ ಕೊಂಜಿ ಓಮ ಅಂಕೋಗು ಆಯನಯೇ ಕೋಲೋಗು ನೇಮ ನೇಮ ಕೊಂಜಿ ಓಮ ಅಂಕೋಗು ಆಯನಯೇ ತುಳುನಾಡ ಸೀಮೆ ಪಡುಮಲೆ ಬೂಡು ಕಾಯರೆ ಕಾಡುಡುಯೇ ಕಾಯರ ಕಾಡುಡುಯೇ. திங்கொடு பத்திரு முற்கொத போண்டெகு பெருமாள் பல்லாடு ஏ திங்கொடு பத்திரு முற்கொத போண்டெகு பெருமாள் பல்லாடு ஏ பிங்கொடு பத்திரு முற்கொத போண்டெகு பெருமாள் பல்லாடு ஏ பிங்கோடு பத்திரு முற்கொத போண்டெகு பெருமாள் பல்லாடு ஏ ತುಳುನಾಡ ಸೀಮೆ ಪಡುಮಲೆ ಬೂಡು ಕಾಯರ ಕಾಡುಡುಯೇ ಕಾಯರ ಕಾಡುಡುಯೇ. ಅಲ್ಪತುಲೆ ಮುಲ್ಪತುಲೆ ಏಳು ಗಿಡದ ಸಂಕಮಲೆ ಗಟ್ಟಗರು ಕಾಡಬೆರು ಪನ್ಪುಂಡಲ್ಪ ಗುರು ಗುರು ಅಲ್ಪತುಲೆ ಮುಲ್ಪತುಲೆ ಏಳು ಗಿಡದ ಸಂಕಮಲೆ ಗಟ್ಟಗರು ಕಾಡಬೆರು ಪನ್ಪುಂಡಲ್ಪ ಗುರು ಗುರು ಬಿಲಿಬಲಿಪೆ ಪುಂಡದೆ ಪಂದುಂಡಲ್ಪ ಕಂದೊಡಿ ಬಿಲಿಬಲಿಪೆ ಪುಂಡದೆ ಪಂದುಂಡಲ್ಪ ಕಂದೊಡಿ ಅಟ್ಟೆ ಬಲೆ ಮಾರಿ ಬಲೆ ಪಾಡಿ ಅಲ್ಪ ಕಂತಲೆ ಅಟ್ಟೆ ಬಲೆ ಮಾರಿ ಬಲೆ ಪಾಡಿ ಅಲ್ಪ ಕಂತಲೆ ತಿರುಪಗರಿ ಮಡುಕುಡರಿ ತೀಲೆ ಅಲ್ಪ ಕುತ್ತರಿ ತಿರುಪಗರಿ ಮಡುಕುಡರಿ ತೀಲೆ ಅಲ್ಪ ಕುತ್ತರಿ ಬಿಲಿಬಲಿಪೆ ಪುಂಡದೆ ಪಂದುಂಡಲ್ಪ ಕಂದೊಡಿ ಅಟ್ಟೆ ಬಲೆ ಮಾರಿ ಬಲೆ ಪಾಡಿ ಅಲ್ಪ ಕಂತಲೆ ಸೀಮೆ ಪಡುಮಲೆ ಕೂಡು ಕಾಯರೆ ಕಾಡುಡುಯೇ ಕಾಯರ ಕಾಡುಡುಯೇ. ಬಾರಿ ಪೊರ್ಲುಡು ಒಂಜಿ ಗೀತೆಗೆ ತುಳು ಗೀತೆಗೆ ನೃತ್ಯ ಮಲ್ತೆ ಅಂತ ಎಂಗ ಜೋಕ್ಲೆಗೆ ಮಾತಾ ಕಲಾಭಿಮಲ್ಲ ಪರ್ವ ಸೊಮ್ಮೆಲು ಸರಿಸೊಂದು ನನ್ನ ದುಮ್ಮುದ ನೃತ್ಯ ಮಲ್ಪರೆ ಬರನುಲೇರಿ ಮೂಡೈ ಉಳಿತೊಂದು ಉಲ್ಲೆ ಸೂರ್ಯ ದೇವೇರ ಪನ್ಪಿನ ಗೀತೆಗೆ ಇತ್ತೆ ತನ್ವಿ ಬಕ್ಕ ತಂಡ ವೇದಿಕೆ ಬರನುಲೆ ಮಾತಾ ಕಲಾಭಿಮಾನಿ ಜೋರಾದ ವರ ಚಪ್ಪಳ ತೊಡನ ಕೆಲವೇ ನೃತ್ಯ ಬಾಕಿ ಉಂಟು ಅವಾಯ್ ಬಕ್ಕ ನಿರೀಕ್ಷಿತ ನಾಟಕ ಆರಂಭ ಆಪುಂಡು. ಮೂಡಾಯಿಡ ಉದಿತೊಂದುಪ್ಪಿ ಸೂರ್ಯ ದೇವೇರ. ದೇವೆರೆ ಮಾಯಾ ತೋಜಾಲೆ ಮೂಡಾಯಿಡು ಉದಿತೊಂದುಪ್ಪಿ ಸೂರ್ಯ ದೇವೆರೆ ಮಾಯೋದೊಂಜಿ ಮೈಮೇನ ತೋಜಾವೊಂದುಲ್ಲೆರ್ ಬಾನೋಡೆತ್ತಿ ಮೊಗಲ ಬೈಂದ್ ಮಾತಾ ಒಚ್ಚಿದ ಲೋಕೋಗೆ ಕಾರ್ನಿಕೊದ ಬೊಲ್ಪು ಕನತೊಂದುಲ್ಲೆರ್. ಮಾಮಲ್ಲ ಅಣಿ ಸಿಂಗಾರೋ ಡೆನ್ನ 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 ಐತಾದ ಉದಿತು ಬತ್ತೆರು ಡೆನ್ನ ಡೆನ್ನ ನಾನ್ ಪಕ್ಕಿಲನ ಪಾತೆರನೆ ದೇವೆರೆ ಗಗ್ಗರ ಕರೆಗಾಲಿ ಬೀಜುಂಡು ಪುಂಚಾಲ ಕೋಗಿಲದ ಕಂಠೋನೆ ಉರಲದ ಸ್ವರ ಬಂಗಾರದ ಛತ್ರೋನೆ ಮೂಗಲ ಕೇನೇರ ರಂಗೀತ ಉಲ್ಯೋದ ಸಂಗೀತ ಮೂಡೈದ ಸಿಂಗಾರ ತೂಯೆರಲ ಪೊರ್ಲತ್ತ ಮೂಡಾಯಿಡು ಉದಿತೊಂದುಪ್ಪಿ ಸೂರ್ಯ ದೇವೆರ ಮಾಯೋದೊಂಜಿ ಮೈಮೇನ ತೋಜಾವೊಂದುಲ್ಲೆರ್ ಬಾನೋಡಿತ್ತಿ ಮೊಗಲ ಬೈಂದ್ ಮಾತಾ ಒಚ್ಚಿದ ಲೋಕೋಗೆ ಕಾರ್ನಿಕೊದ ಬೊಲ್ಪು ಕನತೊಂದುಲ್ಲೆರ್. ಲೇ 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 ಲೇಯೋ ಓಯಾ ಓಯಾ ಲೇ ಲೇ ಗಾಲೇಯೋ ಲೇ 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 ಲೇಯೋ ಓಯಾ ಓಯಾ ಲೇ ಲೇ ಗಾಲೇಯೋ. ಮೂಡೈ ಉರಿತೊಂದು ಉಲ್ಲೇರು ಸೂರ್ಯದೇವಿಯರ ಪಂಪಿನ ಗೀತೆಗೆ ಬಾರಿ ಪೊಲ್ಲುಡು ದತ್ತೆ ಮಲ್ತಿನ ತನ್ಮಿ ಬಕ್ಕ ಬಳಗೋಗು ಸೊಮ್ಮೆಲ್ ಸೊಂದು ನನ್ನ ದುಮ್ಮದ ನಮಮಿ ನಮಮಿ ಈ ಒಂಜಿ ಬಾರಿ ಪೊರ್ಲುದ ಗೀತೆಗೆ ನೃತ್ಯ ಮಲ್ಪ ಬರನುಲ್ಲೇರು ಕಶ್ವಿ ಬಕ್ಕ ತಂಡಗು ವೇದಿಕೆಗೆ ಸ್ವಾಗತ ಮಾಡೋಲ್ಲ. ನಟರಾಜ ನಟರಾಜ. ನಮಾಮಿ ನಮಾಮಿ ಈಶ್ವರನಾಟ್ಯ ಪೂಜಿತಂ. ನಮಾಮಿ ನಮಾಮಿ ಶಂಕರಪಾದ ವಂದಿತಂ. ಗೆಜ್ಜೆಗಳ ನಾದ ತೋಂತನಂ, ಪಾದಗಳ ಕುಣಿತ ಧೀರ್ತನಂ. ಸಂಗೀತ ಸಾಹಿತ್ಯ ಆನಂದ ಆಲಾಪವೇ ತನ ಧಿರನ ಧಿರನ ತನಧೇ. ರಾಗ ತಾಳ ನಾಟ್ಯಂ ನಟರಾಜ ಸುಂದರಂ, ನಾದ ವೇದ ಕಾವ್ಯಂ ನಟರಾಜ ಸುಂದರಂ. ರಾಗ ತಾಳ ನಾಟ್ಯಂ ನಟರಾಜ ಸುಂದರಂ, ನಾದ ವೇದ ಕಾವ್ಯಂ ನಟರಾಜ ಸುಂದರಂ. ಮನೋಹರ ಓಂಕಾರಂ, ಸರಿಗಮ ಶ್ರೀಕಾರಂ, ಹೆಜ್ಜೆಗೆ ಹೆಜ್ಜೆಯ ತನನಂ ಸಂಗೀತ ಲೀಲೋತ್ಸವಂ. ಸೊಗೆಯೋ ಸತ್ತಿರೋ ತಾಣ ಎಲ್ಲ ನೋಡುವ ಕಣ್ಣಿಗೆ ಯಾಣ, ಹಾಡಿನ ದಿಬ್ಬಣ ತಾಣ, ಇಂದು ಹಬ್ಬವೇ ನಮ್ಮಲ್ಲಿ ಜಾಣ. ಮಾಧುರ್ಯವೇ ಸಂತೋಷವೇ ಆಂತರ್ಯವೇ ಶೃಂಗಾರವೇ ನಿನಾದ ನಿನ್ನಲ್ಲಿ ಕೈಸೆರೆ. ನಮಾಮಿ ನಮಾಮಿ ನೃತ್ಯ ಈ ಒಂಜಿ ಬಾರಿ ಪೊರ್ಲುದ ಗೀತೆಗೆ ನೃತ್ಯ ಮಲ್ತಿನ ಜನ ಕಶ್ವಿ ಬಕ್ಕ ತಂಡಗು ಮಾತ ಕಲಾಭಿಮ ಪರವಾದ ಸೊಮ್ಮೆಲ್ ಸಲ್ಲಿಸೊಂದು ನಾ ದುಂಬುದ ನೃತ್ಯ ಮಲ್ಪರೆ ಓ ಬಹಲೆ ಕೇದಗೆ ಪಂಪಿನ ಗೀತೆಗೆ ನೃತ್ಯ ಮಲ್ಪ ಬರನುಲೇರು ವಿಶಿಕಾ ಬಕ್ಕ ತಂಡಗು ಪ್ರೀತಿ ವೇದಿಕೆಗೆ ಸ್ವಾಗತ ಮಾಡೋಲ್ಲ. ನನ್ನ ಕೇವಲ ಮೂಜಿ ನೃತ್ಯ ಆಯ್ ಬಕ್ಕ ನಮ್ಮ ನಮ್ಮ ನಿರೀಕ್ಷಿತ ನಾಟಕ ಆರಂಭ ಆಪುಂಡು. ಮಾತ ಕಲಾಭಿಮಾನ ಸಹಕಾರ ಕೊರೊಂದುಲ್ಲ. ಓ ಬಾಲೆ ಕೇದಗೆ ಈ ಒಂಜಿ ಬಾರಿ ಪೊರ್ಲುದ ಗೀತೆಗೆ ನೃತ್ಯ ಮಲ್ತಿನ ಜನ ವಶಿಕ ಬಕ್ಕ ವಿಶಿಕ ಬಕ್ಕ ತಂಡಗು ಸೊಲ್ಮೆಲ್ ಸಲ್ಲಿಸೊಂದು ದುಮ್ಮದ ನೃತ್ಯ ಭರತನಾಟ್ಯ ಮಲ್ಪ ಬಂದು ತನ್ವಿ ಬಕ್ಕ ತಂಡ ರೆಡಿ ಆಯ್ಪೋಡು. ಅಂಚನೆ ಸೇವಾದಳದ ಮಹಿಳಾ ಸದಸ್ಯರು ವೇದಿಕೆದ ಸೈಡ್ ರೆಡಿ ಪೋಡು ಮಾತಾಡಲ್ಲ. ಅಂಚನೆ ಸೇವಾದಳದ ಸದಸ್ಯರ ಮೂರು ವೇದಿಕೆದ ಸೈಡ್ ರೆಡಿ ಪೋಡು ವಿನಂತಿ ಮಾಡೋಲ್ಲ. ಇತ್ತೆ ಭರತನಾಟ್ಯ ಕಾರ್ಯಕ್ರಮ ತನ್ವಿ ಮಕ್ಕ ಬಳಗೊಳ್ಳಿ. భవ్యమైన ఆత్మభావం రమ్యమైన జీవరాగం నవ్య దివ్యమైన నిత్యతాళం నిఖిల జగతి మూలం. వక్రతుండ మహాకాయ సూర్యకోటి సమప్రభా నిర్విఘ్నం కురు మే దేవ సర్వకార్యేషు సర్వదా. ప్రణమ్య శిరసా దేవం గౌరీపుత్రం వినాయకం భక్తావాసం స్మరే నిత్యం ఆయుర్కామార్థ సిద్ధయే. ప్రణమ్య శిరసా దేవం గౌరీపుత్రం వినాయకం భక్తావాసం స్మరే నిత్యం ఆయుర్కామార్థ సిద్ధయే. ప్రథమం వక్రతుండం చ ఏకదంతం ద్వితీయకం తృతీయం కృష్ణపింగాక్షం గజవక్త్రం చతుర్థకం. ప్రథమం వక్రతుండం చ ఏకదంతం ద్వితీయకం తృతీయం కృష్ణపింగాక్షం గజవక్త్రం చతుర్థకం. ఓం శివోహం ఓం శివోహం రుద్రనామం భజేహం. ఓం శివోహం ఓం శివోహం రుద్రనామం భజేహం. వీరభద్రాయ అగ్నినేత్రాయ ఘోర సంహారః సకలలోకాయ సర్వభూతాయ సత్య సాక్షాత్కరా. ఓం శివోహం ఓం శివోహం రుద్రనామం భజేహం భజేహం. ఆకాశలింగమై ఆవహించరా ఢమ ఢమ ఢమమని డమరుక ధ్వని సలిపి చడదని వదిలించరా శ్రీవాయులింగమై సంచరించరా అణువణువణువున తన తనువున నిలిచి చలనమే కలిగించరా భస్మం చేసే అసురునే అగ్నిలింగమై ప్రవికారా వరదై ముంచై జలలింగమై ఘోరా వరమై వధమై ప్రబలమౌ భూలింగమై బలమిడరా జగమే నడిపే పంచభూతలింగేశ్వర కరుణించరా శివ శివ శంకర హర హర శంకర జయ జయ శంకర దిగిరారా ప్రియ తాండవ శంకర ప్రకట శుభంకర ప్రళయ భయంకర దిగిరారా. తగిట తగిట తగట తగిట తగిట తగట తగిట తగిట దిమి తగిట తగిట దిమి తగిట తగిట దిమి తాండవం. சுடலை சாம்பலதை உடலில் பூசிக்கொண்டு கைலைநாதன் வரும் தாண்டவம். ஜனனம் தாண்டி வந்து மரணம் வேண்டி வந்து இறைவன் ஆடி வரும் தாண்டவம். இரவு நடுங்கிவிட பகலும் ஒடுங்கிவிட சுழன்று சுழன்று வரும் தாண்டவம். இறுகி இறுகி ஒரு இரும்பை போல மனம் திருகி தேடி வரும் தாண்டவம். ஊழி காத்தடிக்க ஆழி கூத்தடிக்க அகிலம் நடுங்கிவிடும் தாண்டவம். பாவம் செய்தவனை கோபம் கொண்டு ஒரு சாபம் தீர்க்க வரும் தாண்டவம். தர்மம் காக்கும் நடனம் இது, நியாயம் வெல்லும் தருணம். ரத்தம் பருகும் நடனம் இதன் முற்றுப்புள்ளி மரணம். அற்புத தாண்டவம், பரவரத தாண்டவம், ஆனந்த தாண்டவம், பிரளய தாண்டவம், சம்ஹார தாண்டவம். நன்மை வெல்வதற்கு, தீமை கொல்வதற்கு சிவனின் கோபம் இந்த தாண்டவம். சிவ தாண்டவம், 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 சிவ தாண்டவம். ಬಾರಿ ಪೊರ್ಲುಡು ಬಾರಿ ಗಂಭೀರ ನೃತ್ಯ ಎತ್ತ ಪಿರದು ಬಾರಿ ಮಸ್ತ್ ಬಂಗಲನ್ನು ನೃತ್ಯ ಕಲ್ಪನೆ ಬಾರಿ ಪೊರ್ಲು ನೃತ್ಯ ಮಲ್ತಿನ ತನ್ಮಿ ಬಕ್ಕ ಬಳಗೋಗು ಸೊಮ್ಮೆ ಸಲ್ಲಿಸುವ ನಾನು ದುಮ್ಮುದ ಲಡ್ಡು ನೃತ್ಯ ಮಾತ್ರ ಬಾಕಿ ಉಂಡು. ಬ್ರಹ್ಮಶ್ರೀ ನಾಡಗುರು ಸೇವಾ ಸಂಘದ ಭಜನಾ ತಂಡ ಇಡೀ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಬಾರಿ ಪುದರ್ ಪಡೆದ ಒಂಜಿ ತಂಡ. ಹಲವಾರು ಕೋಡಿ ಪ್ರಶಸ್ತಿ ಪಡೆಯೊಂದು ಈ ಒಂಜಿ ಬ್ರಹ್ಮಶ್ರೀ ನಾಡಗುರು ಸಂಘೋಗು ಅಂಚನೆ ಊರುಗು ಬಾರಿ ಮಲ್ಲ ಪುದರ್ ಕಂದಿನ ಕಂದಿನಂಚಿನ ತಂಡ ಬ್ರಹ್ಮಶ್ರೀ ನಾಡಗುರು ಭಜನಾ ತಂಡ. ಈ ಒಂಜಿ ತಂಡೊಡ್ದು ನಮ್ಮ ತುಳುನಾಡದ ಬಾರಿ ಪುರ್ಲುದ ಒಂಜಿ ನೃತ್ಯ ಆಟಿ ಕಳಿಂಜ ಈ ಒಂಜಿ ಗೀತೆಗೆ ನೃತ್ಯ ಮಲ್ಪ ಬರೊಂದುಲ್ಲೆರ್ ಬ್ರಹ್ಮಶ್ರೀ ನಾಡಗುರು ಸೇವಾ ಸಂಘದ ಮಹಿಳಾ ಸದಸ್ಯರು ಮಾತಾ ಕಲಾಭಿಮಾನ ಪರ್ವದ ಮೋಕೆಡ್ ಎತ್ಕೊಂದಲ್ಲ ಜೋರಾದ ಬರ ಚಪ್ಪಾಳೆ. ಆಡೊಂದು ಬತ್ತುಂಡು ಆಟಿ ನಾಡೊಂದು ಮಲ್ತುಂಡು ಲೂಟಿ ಮಾರಿ ಬೀರಿ ದಿಂಜಿ ಅಸುರ ದಿಗಿಲು ಬೆರ್ಮೆರೆ ಕಾಪುಲೆ ತುಳುವೆರೆ ಉಸುಲು. ತುಳುನಾಡದ ಬಾರಿ ಪೊರ್ಲುದ ಒಂಜಿ ಗೀತೆ ಆಟಿಕಳಿಂಜ ಈ ಒಂಜಿ ಗೀತೆಗೆ ನೃತ್ಯ ಮಲ್ತಿನಂಚಿನ ಬ್ರಹ್ಮಶ್ರೀ ನಾಡಗುರು ಸೇವಾ ಸಂಘದ ಭಜನಾ ತಂಡದ ಮಾತ ಮಹಿಳಾ ಸದಸ್ಯರಿಗೆ ಸೊಮ್ಮೆಲ್ ಸಲ್ಲಿಸುವ ಒಂದು ಇತ್ತೆ ಕಡತ ನೃತ್ಯ ಆಪಿನ ದುಂಬು ಒಂಜಿ ಎಲ್ಲಿ 5 ನಿಮಿಷದ ಒಂಜಿ ಗೌರವ ಕೊರ್ಪಂಚಿನ ಕೆಲಸ ಕಾರ್ಯಕ್ರಮ ಆಪುಂಡು. ಬ್ರಹ್ಮಶ್ರೀ ನಾಡಗುರು ಸೇವಾ ಸಂಘದ ಮಾತ ಸೇವಾದಳದ ಸದಸ್ಯರು ಧೈರ್ಯದ ವೇದಿಕೆ ಬರಡಪ್ಪಂದು ವಿನಂತಿ ಮಾಡ್ತದಲ್ಲ. ಅಜ್ಜನೆ ಎಂಗಳೊಟ್ಟಿಗೂ ಇನಿ ಎಂಗಲ ಬ್ರಹ್ಮಶ್ರೀ ನಾಡಗುರು ಸೇವಾ ಸಂಘದ ಬಾರಿ ಪೊರ್ಲುದ ಕಾರ್ಯಕ್ರಮಗಳು ಗೌರವ ಪಡೆಯುವನಾರು ಇನಿತ ಇನಿತ ವೇದಿಕೆಡು ಎಂಗಳೊಟ್ಟಿಗೂ ಪಡೆಯುವನಾರು ಮಾನಸಿಕ ಪಡೆಯುವನಾರು ತುಳು ರಂಗಭೂಮಿಡು ಬಾರಿ ಮಲ್ಲ ಪುದರ್ಕೆ ಪಡೆಯನಂಚಿನ ದಕ್ಷಿಣ ಕನ್ನಡ ಉಡುಪಿ ದೇಶ ವಿದೇಶಡು ತನ್ನ ವಿಶೇಷವಾದ ಸಂದೇಶಕರೊಂದು ಮಾತ ಕಲಾವಿದರಿಗೆ ಪ್ರೀತಿ ಪಾತ್ರ ಎಂತಿನ ತಿರಿಕಿದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ ಮೇರೆಗೆ ಗೌರವ ಮಲ್ಪಂಚಿನ ಪೊರ್ತು ಎಂಗಳೊಟ್ಟಿಗೂ ಲಕ್ಕುಮಿ ತಂಡದ ಸದಸ್ಯರ ಎಂಚಿನ ನಮ್ಮ ತುಳುರಂಗದ ಕಲಾವಿದರು ಚಿವುತ ಶರಶೆಟ್ಟು ಸತ್ಯರ್ಪೇಟೆ ಮೇರೆಗಲ ಮೇರ್ಲ ಉಲ್ಲೇರು ಅರೆಗಲ ಎಂಗಲ ಬ್ರಹ್ಮಶ್ರೀ ನಾಡಗುರು ಸಂಘದ ಪರವಾದ ಮೊಕ್ಕೆಡೆ ಸ್ವಾಗತ ಒಂದು ಶರತಣ್ಣ. ಅಜ್ಜನೆ ಎಂಗಲ ಜೆಸಿ ಮಣ್ಕು ಭಾರ್ಗವದ ಅಧ್ಯಕ್ಷ ಅಂಚಿನ ಶ್ರೀಯುತ ವಸಂತ ಪೂಜಾರಿ ಗುಡ್ಡಬೆಟ್ಟು ಅರೆಗಲ ಎಂಗಲ ಮಾತಾ ಕಲಾವಿದರ ಪರವಾದ ಪ್ರೀತಿ ಈ ಒಂದು ಕಾರ್ಯಕ್ರಮ ಸ್ವಾಗತ ಮಾಡೋಲ್ಲ. ಐತೆ ಸೇವಾದಳ ಸದಸ್ಯರ ಇದೀಗ ಮಾತಾ ವೇದಿಕೆ ಬರೋಡು. ಹಲೋ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ಕಡಂದಲ ಮುನ್ಕೂರು ನೆತ್ತ 13 ವರ್ಷದ ಶನೀಶ್ವರ ಪೂಜೆಗೆ ಸೇರಿದ ಊರ್ದ ಬೊಕ್ಕ ಪರ ಊರ್ದ ಮಾತ ಬಿನ್ನೆರೆಗಳ ಸೋಲೈತದ್ದು ಸೋಲ್ಮೇನ ತಂದಾಯ್ತ ಮಲ್ತೊಂದು ಬಂದೊಲೆ ಇತ ನಮ್ಮ ಮಾತೆಲ್ಲ ನಿರೀಕ್ಷೆ ಕಾತೊಂದು ತಿನಚಿನ ಪೊರ್ತು ಬಂದೊಲೆ ತುಳು ರಂಗಭೂಮಿಡಿ ಊರು ಬೊಕ್ಕ ಪರ ಊರುಡು ಅಂಚನೆ ದೇಶ ಬೊಕ್ಕ ವಿದೇಶಡು ತುಳು ನಾಡುಗ ತಿರುಗು ತೂಪಿಲಕ ಮಲ್ತಿನ ಅಂಚನಾರು ನಮ್ಮ ನಮ್ಮ ಪೆರ್ಮೆದ ತೆಳಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಾಡು ಮೇರೆ ಚಾಪರ್ಕ ಕಲಾವಿದರು ಅಂಚನೆ ತುಳು ರಂಗಭೂಮಿಡು ತುಳು ರಂಗಭೂಮಿಡು ಹೊಸತೊಂಜಿ ಸಂಚಾಲನೆ ಮಲ್ತಿನ ಅಂಚಿನ ದೇವದಾಸ್ ಕಾಪಿಕಾಡು ಮಾಸ್ಟರ್ ಮಿತ್ತರ್ಮದ ಚಾವಡಿಗೆ ಬರ್ತದೆ. ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ಮೊಕಲ್ಡ ಕೊರ್ಪಿನಂಚಿನ ಮಾನದಿಗೆ ದೆತ್ತೊಂಡು ಬಂದು ಎರಡ ನಮ್ರ ವಿನಂತಿನ ಮಲ್ತೊಂದಲ ಬಂದಲೆ ಜೋರಾಯಿನ ಚಪ್ಪಾಳೆ ದೊಟ್ಟುಗು ತುಳು ರಂಗಭೂಮಿದ ತೆಳಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ ಮೇರನೆ ಮಿತ್ತರ್ಮದ ಚಾವಡಿಗೆ ಎಂಗುಲು ಎತ್ಕೊಂದಿಲ್ಲ. ತುಳುನಾಡ್ದ ಅವೇತೋ ಕಲಾವಿದರನ್ನು ರಂಗಭೂಮಿ ಕಂತಿನಂಚಿನ ವ್ಯಕ್ತಿ ಇನಿ ಚಾಪರ್ಕ ತಂಡಡು ಗರಡಿ ಬಲತದೆ. ಇನಿ ತುಳು ರಂಗಭೂಮಿ ಅದುಪು ತುಳು ಸಿನಿಮಾಡ್ಲ ಅಡಿತರ ಕಲಾವಿದರು ಮಂಡನ್ ಮೆನ್ಕಾದು ಇನಿ ಮಲ್ಲ ಪುದರ ಮಲ್ದೇರ್ ಬಂಡ್ರೆ ಇನಿ ಮಸ್ತ್ ಖುಷಿ ಒಂದನ ಬಂದಲೆ. ಅಂಚನೆ ಸೇವಾದಳದ ಸದಸ್ಯರು ಮಿತ್ತರ್ಮದ ಚಾವಡಿಗೆ ಬರಡ್ ಬಂದು ನಿಕಟ ನಮ್ರ ವಿನಂತಿನ ಮಲ್ತೊಂದಲ್ಲ. ಅಂಚನೆ ನಮ್ಮತೆ ನಮ್ಮನ ಇಂಥ ಪೊರ್ಲ ಗಂಟದ ಕಾರ್ಯಕ್ರಮನು ದೇಶ ವಿದೇಶಗಳ ಅಂಚನೆ ಊರೊರ್ಮೆ ಪಸಾರ ಒಂದು ಪುರಂಚಿನ ತುಳುನಾಡು ವಾರ್ತೆ ವಾಹಿನಿಗಳ ಈ ಪೊರ್ತುಡೆಂಕುಲು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘದ ಪರವಾದ ಉಡಲು ಚಿಂಜಿನ ಸೋಲ್ಮೆನ ಸಂದಾಯಿತ ಮಲ್ತೊಂದಲ ಬಂದುಲೆ ಜೋರಾಯಿನ ಚಪ್ಪಾಳೆ ದೊಟ್ಟುಗು ತುಳು ರಂಗಭೂಮಿದ ತೆಳಿಕೆದ ಬೊಳ್ಳಿ ದೇವದಾಸ್ ಕಾಪಿಕಾಡ ಮೇರೆಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ಮುಲ್ಪಡ್ದು ಉದಯನೆ ಮಾನಾದಿಗೆ ಮತ್ತೊಂದರೆ ರಂಜನೆ ಸೇವಾ ದಳದ ಮಾತಾ ಸದಸ್ಯರ್ಲ ಮೇರೆಗೆ ಒಟ್ಟು ಗುಂತದ್ದು ಮಾನಾದಿಗೆ ಮಲ್ಪಡ ಬಂದ ನಿಕಲಿಗೆ ಮೇರೆಗೆ ವಿನಂತಿನ ಮಲ್ತೊಂದಲ್ಲ. ನನ್ನಾತು ಎಡ್ಡೆಡ್ಡೆ ನಾಟಕಗಳು ಮೆರಡು ಬರೆದು ಬಂದು ಆ ಸುಬ್ರಹ್ಮಣ್ಯ ದೇವರಡ ನಟ್ಟೊಂದು ನನ್ನಾತು ಎಡ್ಡೆಡ್ಡೆ ಕಾರ್ಯಕ್ರಮಗಳು ಮೆರಡು ಮೂಡು ಬರಡು ಎಡ್ಡೆಡ್ಡೆ ನಾಟಕಗಳು ಅವಡು ಯಶಸ್ವಿ ಪ್ರಯೋಗಗಳು ಅವಡ ಬಂದು ಆ ದೇವರ ನಟ್ಟೊಂದಿಲ್ಲ. ಅಂಚನೆ ಬಂದರೆ ಅಂಚನೆ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್ನ ಗಡಡೆಡು ಬಲದಿನಂಚಿನ ಕುಡಂಜಿ ಮಲ್ಲ ಪ್ರತಿಭೆ ಒವೇ ಒಂಜಿ ಪಾತ್ರ ಮಲ್ತಂಡಲ ಸೈ ಪನ್ಪಿನಂಚಿನ ಕಲಾವಿದೆ ಸುಜತಕ್ಕ ಇರಣ್ಣ ಮಿತ್ತರ್ಮೆದ ಚಾವಡಿಗ ಎಂಗಲು ಲೆತ್ತೊಂದಿಲ್ಲ ಇರ್ಲ ಬತ್ತದೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ಮೊಕಲಿರದ ಮಹಿಳಾ ಸದಸ್ಯರ ಮಿತ್ತರ್ಮದ ಚಾವಡಿಗೆ ಬರಡು ಮಹಿಳಾ ಘಟಕ ಮಿತ್ತರ್ಮದ ಚಾವಡಿಗೆ ಬತ್ತದು ಸುಜತಕ್ಕ ಮಾನಾದಿಗೆ ಮಲ್ಪಡ್ ಬಂದು ವಿನಂತಿ ಮಲ್ತೊಂದಲ ಬಂದುಲೆ ಪೊರ್ತು ನಮ್ಮನ್ನು ಕಾಪುಜಿ ಪೊರ್ತುದ ಪಿರವು ನಮ್ಮ ಬಲ್ಪಡಿಗೆ ಅಂಚನೆ ಮಹಿಳಾ ಘಟಕದಗಳು ಓಲಿತಂಡಲ ಬೇಗ ಬರ್ತದೆ ಈ ಕಾರ್ಯಕ್ರಮ ಮುಂದುವರಿಸ ಕೊರಡು ಬಂದ ನಿಕಲ ವಿನಂತಿನ ಮಲ್ತೊಂದಿಲ್ಲ. ಉವೆ ಒಂಜಿ ಪಾತ್ರನ್ ಕೊರನಂಚಿನ ಪೊರ್ಲ ರೀತಿ ಮಲ್ತದೆ ತುಳು ರಂಗಭೂಮಿಡೊಂಜಿ ಮಲ್ಲ ಪುದರ ಬಲ್ನಂಚಿನ ಸುಜಾತಕ್ಕ ಇರಣ ಮಿತ್ರಮದ ಚಾವಡಿಗೆ ಲೆತ್ತೊಂದುಲ ಅಂಚನೆ ಮಾನದಿಗೆ ಮಲ್ಪರೆ ಮಹಿಳಾ ಘಟಕದಗಳು ಐನಾತ್ ಬೇಗ ಬರಡು ಪಂದರಿಕಡ ವಿನಂತಿನ ಮಲ್ತೊಂದಿಲ್ಲ. ಬಂದುಲೆ ಜೋರೈನ ಚಪ್ಪರಿ ದಟ್ಟುಗು ಕುಡುಂಜಿ ಮಾಮಲ್ಲ ಪ್ರತಿಭೆ ದೇವದಾಸ್ ಕಾಪಿಕಾಡ್ ಮೇರ್ನ ಗರಡಿಡು ಬಲತಿನಚ್ಚಿನ ಸುಜಾತಕ್ಕಗ ಮಾನಾದಿಗೆ ಮಲ್ಪನಚ್ಚಿನ ಪೊರ್ತು ಮೋನೆಗೆ ಬಣ್ಣ ಪಾರ್ದು ರಂಗಭೂಮಿಗೆ ಬರ್ಪಿನಚ್ಚಿನ ಕಲಾವಿದೆ ಆಯನ ಹತ್ರ ಆರ ಮಾನದಿಗೆ ಉಳ್ಳಾಡಿಯದೆತ್ತೋನೆ ಬಂಡೇರು ಮೆರೆಗ್ಲ ಈ ಪುರ್ತು ನಿಂಗಳು ಉಡಲ್ ಚಿಂಜಿನ ಸೋಲ್ಮೇನ ಸಂದೇತ ಮತ್ತೊಂದು ಬಂದುಲೆ ಎಂಗ ಲಡ್ಡುಗೆ ಅಕ್ಕಡದಿಂಚಿ ನಿರಂತರವಾದ ಕಾರ್ಯಕ್ರಮದ ನಿರೂಪಣೆ ಮಲ್ತೊಂದಿತ್ತಿನ ರಡ್ಡು ಜನ ಬಿನ್ನೇರು ಎಂಗಲ ಬಿನ್ನೇರು ಬಂಡ ತಪ್ಪಾವು ದೇವಣ್ಣ ಎಂಕಲ ಕುಲೆ ಜಗದೀಶ್ ಕೋಟ್ಯಾನ್ ಬೊಕ್ಕ ಸುರೇಂದ್ರ ಭಟ್ ಕಡಂದಲೆ ಮಕ್ಕಳಿಗೆಲ್ಲ ಈ ಪುರ್ತುಡು ಉಡಲ್ ಚಿಂಜಿನ ಸೋಲ್ಮೇನ ಸಂದಾಯತ ಮಲ್ತೊಂದು ಕಾರ್ಯಕ್ರಮವನ್ನು ದುಮ್ಕೊಂಡ್ರೆ ಸುರೇಂದ್ರ ಭಟ್ ಮೇರೆಗೆ ಮೈಕೊನು ಅನುಮತ್ ಕೊರಂದಲ್ಲ ಸೋಲ್ಮೇಲೋ. ಧನ್ಯವಾದ ಶರತ್ ಶೆಟ್ರೆ. ದನ ಕಡೆತ ನೃತ್ಯ ಬಾಕಿ ಉಂಡು. ಸೇವಾದಳತ ಸದಸ್ಯರು ವೇದಿಕೆ ಬರ್ತದೆ. ಕಡೆತ ನೃತ್ಯ ಮಲ್ಪರೆ ಬರೋದ್ರೆ ಮಾತಾ ಕಲಾಭಿಮಾನಿಗಳು ಜೋರಾದ ಚಪ್ಪಡಿ ತಟ್ಟದು ಸೇವಾದಳದ ಸದಸ್ಯರು ನೃತ್ಯ ಮಲ್ತೊಲ್ಲೇರು. ನಿಕಲಿಗೆ ವೇದಿಕೆಗೆ ಸ್ವಾಗತ ಮಾಡ್ತದಲ್ಲ. ಚಂದಿರನೇತಕ್ಕೆ ಓಡುವ ನಮ್ಮ ಮೋಡಕ್ಕೆ ಹೆದರಿಹನೆ. ಚಂದಿರನೇತಕ್ಕೆ ಓಡುವ ನಮ್ಮ ಮೋಡಕ್ಕೆ ಹೆದರಿಹನೆ. ಬೆಳ್ಳಿಯ ಮೋಡದ ಅಲೆಗಳ ಕಂಡು ಚಂದಿರ ಬೆದರಿಹನೆ. ಬೆಳ್ಳಿಯ ಮೋಡದ ಅಲೆಗಳ ಕಂಡು ಚಂದಿರ ಬೆದರಿಹನೆ. Muévete para aquí, muévete para allá. Dame tu cosita, ay toma. Cosita, cosita, dame tu cosita, ay toma. Cosita. ಯಾನಮೇನ ತಮ್ಮಲೆ ఆయన ಪಪ್ಪ ಕೃಷ್ಣಪ್ಪ ನಿಕುಲೇನನ್ನ ಕ್ರೀಶ್ ಬಂದುಲೆಪ್ಪಲಿ ಎಂಚ ಕ್ರೀಶ್ ಪಪರ ಪರರರರರ, ಪಪರ ಪರರರರರ. कति सारी माया लाउने ए मेरी पुकुली माया को, ए मेरी पुकुली माया को, पुकुली पुकुली मेरी पुकुली माया को, पुकुली। के को पुकुली छोड्ने बेला छोडे क्या अहिले पुकुली पुकुली गलामा जे मानिन्छ मलाई खान्छ। ತಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯಾನ, ಆಸೆದ ಕಣ್ಣಡು ಊರುದ ಪೊಣ್ಣುಲು ತೆಲಿಪುನ ಮರ್ಲು ತುಯಾನ. ತಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯಾನ, ಆಸೆದ ಕಣ್ಣಡು ಊರುದ ಪೊಣ್ಣುಲು ತೆಲಿಪುನ ಮರ್ಲು ತುಯಾನ. ಅರೆ ಹೋ ಗಯ ದೀವಾನ ಬಲ ನಲಿಪುಲಯ ಜವಾನ, ನನ್ನ ಬಾರಿ ಜಾಲಿಯ ನಮ್ಮನೆ ದಿನ. ದಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯಾನ, ಆಸೆದ ಕಣ್ಣಡು ಊರುದ ಪೊಣ್ಣುಲು ತೆಲಿಪುನ ಮರ್ಲು ತುಯಾನ. ಬಾರಿ ಪೊರ್ಲುಡು ಮಾತಾ ಕಲಾಭಿಮಾನಿ ಮನರಂಜನೆ ಸೇವಾದಳದ ಸದಸ್ಯರಿಗೆ ಕೂಡ ಜೋರಾದ ಚಪ್ಪಾಳೆ ತಡೆದು ಆಕಲ ಪ್ರತಿಭೆನಿಕರು ಪ್ರೋತ್ಸಾಹ ಮಾಲ್ಪಡ್ಬೋದು ವಿನಂತಿ ಮೊದಲ. ಆತ್ಮೀಯ ಮಾತಾ ಕಲಾಭಿಮಾನಿ ಇನ್ನಿತ 13ನೇ ವರ್ಷದ ಬ್ರಹ್ಮಶ್ರೀ ನಾಡಗುರು ಸೇವಾ ಸಂಘದ ವಾರ್ಷಿಕೋತ್ಸವದ ಧಾರ್ಮಿಕ ಕಾರ್ಯಕ್ರಮ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡೆದನು. ಈ ಒಂಜಿ ಬಾರಿ ಪೊರ್ಲುದ ವೇದಿಕೆಯನ್ನು ಮಾತಾ ಕಲಾವಿದರಿಗೆ ಅವಕಾಶ ಮಲ್ತು ದಿನ ಬ್ರಹ್ಮಶ್ರೀ ನಾಡಗುರು ಸೇವಾ ಸಂಘದ ಅಧ್ಯಕ್ಷರ ಬಕ್ಕ ಮಾತಾ ಸದಸ್ಯರಿಗೆ, ಸೇವಾದಳದ ಸದಸ್ಯರಿಗೆ, ಮಹಿಳಾ ಸದಸ್ಯರಿಗೆಲ್ಲ ಮಾತಾ ಕಲಾಭಿಮಾನ ಪರ್ವದ ಮೊಕ್ಕೆಡೆ ಸೊಮ್ಮೆಲ್ ಸಲ್ಲಿಸುವ ಒಂದು ಸಾಂಸ್ಕೃತಿಕ ಕಾರ್ಯಕ್ರಮವನ್ನು ಮುಗಿತೊಂದುಲ್ಲ. ಅಂಚನೆ ಎಂಕಲೊಟ್ಟಿಗೂ ಸಹಕಾರ ಮಲ್ದಿನಾರು ಇನ್ನಿತ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ನೇರ ಪ್ರಸಾರ ಮಲ್ತಿನ ಅಂಚಿನ ಇನಿ ಮೂಲು ಕಾರ್ಯಕ್ರಮ ನಡತನಲ್ಲ ದೇಶ ವಿದೇಶಡು ಇಂಕಲ ಮೊಬೈಲ್ ತುಪ್ಪಿನಂಚಿನ ಯೂಟ್ಯೂಬ್ ತುಪ್ಪಿನಂಚಿನ ವ್ಯವಸ್ಥೆ ಮಲ್ತಿನಂಚಿನ ಜಗದೀಶ್ ತುಳುನಾಡು ವಾರ್ತದ ಮಾತಾ ಸದಸ್ಯರಿಗೆ ಈಗ ತಂಡಗೂ ಸೊಮ್ಮೆಲ್ ಸಲ್ಲಿಸುವ ಒಂದು ಅಂಚೆ ಬಾರಿ ಪೊರ್ಲುದ ಒಂಜಿ ವಿದ್ಯುತ್ ವಿದ್ಯುತ್ ನಮ್ಮೊಟ್ಟಿಗೂ ಧ್ವನಿವರ್ಧಕ ಸಹಕಾರ ಮಲ್ತಿನಂಚಿನ ಮಾತೃಶ್ರೀ ಸೌಂಡ್ ಸಿಸ್ಟಮ್ ಕಡಂದಲೆ ಅಕ್ಲೆಗಲ ಇಲ್ಲಿ ತಂಡಗೂ ಸೊಲ್ಮೇಲ್ ಸಲ್ಲಿಸುವ ಒಂದು ಎಂಕಲೊಟ್ಟಿಗೂ ಕಾರ್ಯಕ್ರಮ ನಿರೂಪಣೆ ಮಲ್ತಿನಂಚಿನ ಜಗದೀಶ್ ಕೋಟ್ಯಾನ್ ಶರತ್ ಶೆಟ್ಟಿ ಮೇರೆಗಲ ಎಂಕಲ ಕಲಾಭಿಮಾನ ಪರ್ವದು ಸೊಲ್ಮೇಲ್ ಸಲ್ಲಿಸುವ ಒಂದು ಅಂಚನೆ ಈ ಒಂಜಿ ಬಾರಿ ಮಲ್ಲದ ವೇದಿಕೆದ ಅವಕಾಶ ಮಲ್ತು ಕೊಡ್ತಿನ ಬ್ರಹ್ಮಶ್ರೀ ನಾಡಗೂರು ಸೇವಾ ಸಂಘದ ಅಧ್ಯಕ್ಷರ ಬಕ್ಕ ಮಾತಾ ಪದಾಧಿಕಾರಿಗಳ ಮಾತಾ ಕಲಾಭಿಮಾನ ಪರ್ವದು ಸೊಮ್ಮೇಲು ಸಲ್ಲಿಸುವ ಒಂದುಲ್ಲ.